ಸಾರ್ ಅಂಚನೆ ಬಿನ್ನೇರ್ನ ಒಟ್ಟುಗು ನಮ್ಮೊಟ್ಟುಗು ಸೇರೆ ಉಳ್ಳೇರು ನವರಸ ರಾಜೆ ಭೋಜರಾಜ್ ವಾಮಂಚೂರು ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾಯನಂಚಿನ ಲೋಕೇಶ್ ಬೊಳ್ಳಾಜೆ ಕಲಾ ಪೋಷಕರಾಯನಂಚಿನ ಸತೀಶ್ ಶೆಟ್ಟಿ ಮೂಡುಜಪ್ಪುಗುತ್ತು ಅಂಚನೆ ರಾಜೇಶ್ ಕೊಟ್ಟಾರಿ ವಾಮಂಚೂರು ಅಂಚನೆ ನಾಟಕದ ಸಂಚಾಲಕರಾಯಂಚಿನ ಉಮೇಶ್ ಕೋಟ್ಯಾನ್ ಮೊಕಲ್ ಮಾತೆರ್ಲ ವೇದಿಕೆ ಬತ್ತದು ಮೋಕೆಡು ಒಲಗಾವಡು ಪಂದಕೇನಂದಲೇ ಶೋಭಾ ಶೆಟ್ಟಿ ಹಿರಿಯ ಕಲಾವಿದೆ ಮೇರ್ಲ ಒಲಗಾವಡು ಪಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ಬಂದುಲೆ ನಮ್ಮ ಮಾತಾ ಸಂಭ್ರಮ ಸಡಗರಡುಲ್ಲ ತುಳು ನಾಟಕ ಪರ್ಬ 2022 ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಳ್ಳಿ ಪರ್ಬದ ಈ ವಿಶೇಷ ಸಂದರ್ಭಡು ರಾಷ್ಟ್ರದ ಅಮೃತ ಮಹೋತ್ಸವದ ಈ ವಿಶೇಷ ಸಂದರ್ಭಡು ಇನಿ ಕಲಾವಿದರಿಗೂ ಅವತ್ತಂದೆ ಗ್ರಾಮೀಣ ಭಾಗದ ಕಲಾವಿದರಿಗೂ ಒಂಜಾತು ವೇದಿಕೆಯನ್ನು ನಿರ್ಮಾಣ ಮಲ್ತದು ಅಕಲ್ನ ಕಲಾ ಪ್ರತಿಭೆನು ತೋಜಾವಡು ಪನ್ಪಿನ ಒಂಜಿ ಆಶಯನ ಆಸೆನ ದಿ ಬಂದು ಇನಿ 7 ದಿನದ ಒರ್ಮ ನಾಟಕದ ವಿಶೇಷ ಕಾರ್ಯಕ್ರಮಗಳು ನಮ್ಮ ಮಾತೆರ್ಲ ಸೇರೊಂದ 14ನೇ ತಾರೀಕದಾನಿ ಶುರುವಾಯಿನಂಚಿನ ತುಳು ನಾಟಕ ಈ ಪರ್ಬ ಆನಿ 2 ನಾಟಕ ಪ್ರದರ್ಶನ ಆತಂಡು ಐದು ಬೊಕ್ಕ 17ನೇ ತಾರೀಕದಾನಿ ಒಂಜಿ ಇನಿ 17ನೇ ತಾರೀಕದಾನಿ 3ನೇ ದಿನದ ನಾಟಕ ಕಲಾಮೃತ ಕಲಾವಿದರು ವಾಮಂಚೂರು ಮಕ್ಕಳು ಅಭಿನಯ ಮಲ್ಪನ ಕತೆ ಏರ್ ಬರೆಪೇರು ಪಂಪಿನ ತುಳು ನಾಟಕ ಪ್ರದರ್ಶನ ಅವರೇ ಬಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಖಾ ಎಲ್ಲ ನೆಂಚಿನ ದಿವಂಗತ ಸೀತಾರಾಮ್ ಕುಲಾಲ್ ಮೇರ ನೆನಪುಗು ಅರ್ನ ವೇದಿಕೆಡು ಇನಿ ತುಳು ನಾಟಕ ಪರ್ಬ 2022ನೇ 3ನೇ ದಿನದ ಕಾರ್ಯಕ್ರಮ ಶುರುವಾವರೆ ಉಂಡು ಈ ಒಂಜಿ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನೆರವೇರಡು ನಾಟಕ ಎಡ್ಡ ರೀತಿಯ ಪ್ರದರ್ಶನ ಆವಡು ಕಲಾವಿದರನ್ನ ಚಾತುರ್ಪನ ಲೋಕೊರ್ಮೆ ಪಸರಿಸಾಡು ಪನ್ಪಿನ ಆಶಯದಿ ಬಂದು ದೇವೇರ್ನ ಸುಗ್ಗಿಪಿನ ಮಲ್ಪರೆ ಉಲ್ಲೇರು ನಮ್ಮ ಕಲಾಮೃತ ಕಲಾವಿದರು ವಾಮಂಚೂರು ನೆಟ್ಟ ನಾಟಕದ ಸಂಚಾಲಕರ್ಲ ಅದು ಪುನಂಚಿನ ಕಲಾವಿದರಾಯನಂಚಿನ ಕಲಾ ಸಂಘಟಕ ಆಯನಂಚಿನ ಶ್ರೀಯುತ ಉಮೇಶ್ ಕೋಟ್ಯಾನ್ ಮೇರು ಪ್ರಾರ್ಥನೆ ದೊಟ್ಟುಗು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಸೊಲ್ಮೆಲು ಉಮೇಶ್ ಅಣ್ಣಗ ಬಂದುಲೆ ತುಳು ನಾಟಕ ಪರ್ಬ 2022 ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿ ಚಾವಡಿಡು ನೆರವೇರೊಂದುಂಡು ನೆತ್ತ ಪೊಲಬನು ಮಲ್ಪರೆ ಉಳ್ಳೇರು ಐತೊಟ್ಟುಗು ಮಾತೆರ್ಲ ಬತ್ತಿನ ಬಿನ್ನೆರೆಯನ್ನು ಮೋಕೆಡಿದುಕೊಂಡ್ರೆ ಉಳ್ಳೇರು ಈ ತುಳು ನಾಟಕ ಪರ್ಬದ ಸದಸ್ಯ ಸಂಚಾಲಕರು ಅಂಚನೆ ತುಳುನಾಡ ಸಂಸ್ಕೃತಿ ಪಂಪಿನ ವಿಭಿನ್ನ ಕಾರ್ಯಕ್ರಮನು ಕಲಾಕೊಂಬ ಸಾಂಸ್ಕೃತಿಕ ವೇದಿಕೆ ಕುಳಾಯಿ ನೆತ್ತ ಹೊರಟು ಊರೊರ್ಮೆ ಪಸರಿಸಾಯಿ ನಂಚಿನ ಐತ ಅಧ್ಯಕ್ಷೆ ಗುರ್ಖಾರೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೇರ್ಲ ಆಯ್ನಂಚಿನ ನಾಗೇಶ್ ಕುಳಾಯಿ ಮೇರು ಇತ್ತೆ ಮಾತೆರೆಲ್ಲ ಎದುಕೊಂಡ್ರೆ ಉಳ್ಳೇರು. ತುಳುಪ್ಪೆಗೆ ಪುಡ್ಯ ಪಡೊಂದು ಈ ಒಂಜಿ ತುಳು ನಾಟಕ ಪರ್ಬ 2022ನೇ ಒಂಜಿ ಈ ಒಂಜಿ ದಿನತ್ತು ಇನಿ 4 ದಿನ ನಾಟಕದ ಉದೀಪಂದ ಪೊರ್ತು ಈ ಒಂಜಿ ಲೇಸ್ಡ್ ನಮ್ಮ ಗುರ್ಕಾರ್ ಮೈಸೂರಿನ ತುಳ ಬುಲ್ಲಿ ದೈನಂಜಿ ಕತ್ತಸರಣೆ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಳ್ಳೋದಿಲ್ಲ ಅಂಚನೆ ನವರಸ ನಾಯಕ ಏನಂಚಿನ ನಮ್ಮ ಮಾತಿನ ಪ್ರೀತಿದ ಮೋಕೆದ ಭೋಜರಾಜ್ ವಾಮಂಜೂರು ಬೇರೆ ನಮ್ಮೊಟ್ಟಿಗೆ ಒಳ್ಳೆರು ಅರೇನ್ಲ ಈ ಒಂಜಿ ಲೇಸಿಗೆ ಮಾತಿನ ಪರವಾದ ಮೋಕೆಡು ಉಡಲ್ ಜಿಂಜಿನ ಸುಲ್ಮೆ ಸಂದ ಒಂದು ಎದ್ಕೊಳ್ಳೋದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ರಂಗ ಅಭಿನಯಡು ಪುಗರ್ತ ಪಡಿ ನಂಚಿನ ಕೋಡದ ದಿನೊಟ್ಟೆ ಒಂಜಿ ಮಾನದಿಗಿತ್ತು ನಂಚಿನ ಶೋಭಾ ಶೆಟ್ರು
ನಮ್ಮೊಟ್ಟಿಗೆ ಒಳ್ಳೆಯರು ಇಂಥ ದಿನಟು ಸಿದ್ದರಾಮ್ ಕುಲಾಲ್ನ ಈ ಕಲಾ ವೇದಿಕೆ ಅರ್ನ ಶಿಷ್ಯ ಆದಿತ್ತೊಂದು ಅರ್ನ ಒಂಜಿ ಭಾರಿ ಮುಟ್ಟದಾರಿತ್ತೊಂದು ಒಂಜಿ ನಾಟಕಡು ಎಂಚ ತನ್ನನ್ನು ತಾನು ಬುಳೆಪಾಯರ್ ಬಂಪಿನಂಚಿನ ಒಂಜಿ ನೆನೆಬುದ್ಧಿ ಒಂದು ಇಂಥ ದಿನಟು ನಮ್ಮ ಮಲ್ಲ ಬಿನ್ನಿರದು ಸೇರಿನಂಜನ ಶೋಭಾ ಶೆಟ್ಟಿಗೆ ಮೇರೆಗೆ ನಮ್ಮ ಮಾತಿನ ಪರದಲ್ಲ ಉಡಲ್ ಜಿಂಜೆ ಸೊಲ್ಮೆಸಂದು ನಮ್ಮ ಕೆಡು ಎದ್ಕೊಂಡಲ್ಲ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಜೊತೆಗೆ ಈ ಒಂಜಿ ನಾಟಕ ಪರ್ವ ಆವೊಂದುಂಡು ಆಯ್ತಾ ಇಂಥ ಭಿನ್ನಾದ ಮನೆಟ್ಕೊಳ್ಳಿ ಅಂಚಿನ ಲೋಕೇಶ್ ಬೊಳ್ಳಾಜಿ ಅಧ್ಯಕ್ಷರು ಸಾಯಿ ಸಮಿತಿ ಆದಿತ್ತೊಂದು ಆರ್ಲ ಈ ಲೇಸಡ್ ಮಟ್ಟಿಗೆ ಒಲಗತ್ತೇರು ಅರೆಲ್ಲ ಈ ಪುರ್ತುಡು ಮಾತಿನ ಪರವಾದ ಸೋಲಿದ ಸೊಲ್ಮೆಸಂದು ಮೋಕೆಡು ಎದ್ಕೊಂಡಲ್ಲೇ ಅಂಚನೆ ನಮ್ಮೊಟ್ಟಿಗೆ ಕುಡಂಜಿ ಬಿನ್ನೆರಿಪ್ಪನಾರು ಸತೀಶ್ ಶೆಟ್ಟಿ ಮೂಡು ಜಪ್ಪು ಗೊತ್ತು ಮೇರು ಸಿವಿಲ್ ಕಾಂಟ್ರಾಕ್ಟ್ ಇರ್ತಂದು ನಮ್ಮ ಕಲಾ ತಂಡದ ಮಹಾಪೋಷಕರಾದ ನಂಚಿನ ಮೇರೆಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಂಡಲ್ಲೇ ರಾಜೇಶ್ ಕೊಟ್ಟಾರ್ಲ ನಮಗೆ ನಮ್ಮೊಟ್ಟಿಗೆ ಸೇನ್ರ ಒಳ್ಳೆಯರು ಅಂಚನೆ ಈ ನಾಟಕದ ಸಂಚಾಲಕರ ನಂಚಿನ ಉಮೇಶ್ ಕೋಟ್ಯಾನ್ ಮೇರೆಲ್ಲ ಈ ಪೊರ್ತುಡು ಮಾತಿನ ಪರವಾದ ಉಡಲ್ಜಿಂಜಿ ಸೊಲ್ಮೆಸಂದು ಮೋಕೆಡು ಎದ್ಕೊಂಡಲ್ಲೇ ಬಹುಶಃ ನಮ್ಮ ಇಂಥ ದಿನಟು ಈ ಒಂಜಿ ನಾಟಕ ಪರ್ಪಡು ಮಾನದಿಗೆ ತನ್ನ ಬೈದಿನಿಂಚಿನ ನಮ್ಮೊಟ್ಟಿಗೆ ಪುನರ್ ಶ್ರೀಮತಿ ಮಂಜುಳಾ ಅಂಚನೆ ಶ್ರೀಧರ ಪ್ರಭು ಅಂಚನೆ ತಿಮ್ಮಪ್ಪ ಗುಲಾಲ್ ಬೀಸಿರೋಡು ಮಕ್ಕಳು ಇಂಥ ದಿನಡು ಈ ಒಂಜಿ ಮಲ್ಲ ಮನೆಟ್ಟು ಮಾನದಿಗೆ ತಂದ್ರೆ ಅಕುಲ್ಲ ಈ ಪೊರ್ತು ನಮ್ಮೊಟ್ಟಿಗೆ ಓಲಗಾತಿರು ಅಕಲಿನ ನಿಕಲ ಮಾತಿನ ಪರವಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪರವಾದು ಅಕಲಿನ ಮೋಕೆದ ಸೊಲ್ಮೆನ್ ಸಂದಾಂದು ಈ ಒಂಜಿ ಲೇಸಿಗೆ ಅಕಲಿನ ಎದ್ಕೊಂಡುಲ್ಲೆ ಅಂಚನೆ ಸೇರಿನಂಚಿನ ಮಾತ ಬಂದು ಅಂಚನೆ ಮಾಧ್ಯಮಡು ತೂಪಿನಂಚಿನ ಮಾತ ವೀಕ್ಷಕ ಬಂದು ನಕಲಿಗೆ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಂಡು ಅಕಲೆ ಮಾತಾಡಲ್ಲ ಸೊಲ್ಮೆ ಸಂದಾಂದುಲ್ಲೆ ಅಂಚನೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾದ ಸಹಕಾರ ಮಲ್ಪನಂಚಿನ ಮಾತಾಡಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡ್ಕೊಂಡು ಮಾಧ್ಯಮ ಮಿತ್ರ ನಮ್ಮೊಟ್ಟಿಗೆ ಎಡ್ವರ್ಡ್ ಕರ್ಕರ್ ಅರೆಲ್ಲ ಈ ಪೊರ್ತುಡು ಮೋಕೆಡ್ಕೊಂಡು ಎನ್ನ ಒಂಜಿ ಸ್ವಾಗತ ಭಾಷಣ ಮುಗಿತಂದುಲ್ಲೆ ಮಾತೆರೆನ್ಲ ಮೋಕೆಡಿದುಕೊಂಡಂಚಿನ ನಾಗೇಶ್ ಕುಲಾಲ್ ಕುಳ ಹಿರೇಗ್ಲ ಆತ್ಮೀಯತೆಯ ಸ್ವಾಗತ ಮಲ್ತೊಂದು ಬಂದುಲೆ ಬೈದಿನಂಚಿನ ಬಿನ್ನೇರಿನ ಅರ್ತಿ ಬಿರ್ತಿಡು ಮೋಕೆಡೆದುಕೊನ್ನ ಕರ್ತವ್ಯ ಸುರುಕಾದ ಇನಿತ ನಾಟಕದ ಪರ್ಬನು ಉದೀಪನ ಮಲ್ಪರೆ ಉಲ್ಲೇರಿನ ಮೊಟ್ಟುಗು ನವರಸ ರಾಜೆ ಶ್ರೀಯುತ ಭೋಜರಾಜ್ ವಾಮಂಜೂರು ಮೇರೆಗೆ ನಮ್ಮ ಗುರ್ಕಾರ್ಲಾರಿಂಚಿನ ದಯಾನಂದಜಿ ಕತ್ತಲ್ ಸಾರ್ ಮೇರು ಗೌರವಾರ್ಪಣೆ ಮಲ್ಪಡು ಬಂದು ಅರಡ ಭಿನ್ನಪ್ಪ ಮಲ್ತೊಂದೊಲ್ಲೆ ಶಾಲು ಪೊದಿತದು ತುಳು ಬೂಕುನು ಕೊರ್ದು ಅವರಿಗೆ ಗೌರವಾರ್ಪಣೆ ಮಲ್ಪಡು ಬಂದು ಏನೊಂದುಲ್ಲೆ ಅಂಚನೆ ಬಿನ್ನೇರ್ನ ಮಲ್ಯ ಮನಟ್ಟು ಕುಲ್ದಿನಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ವಿಶೇಷವಾದ ಮಂಗಳೂರು ಮಹಾನಗರ ಪಾಲಿಕೆದ ಸಾಂಸ್ಕೃತಿಕ ನಿಧಿನ ನಂಕ ಅಕಾಡೆಮಿ ಕೊರ್ದು ಒಂಜಾತ್ ಪೊಲಬುನ್ ಮಲ್ಪುನಂಚಿನ ಈ ಒಂಜಿ ಮಹಾನಗರ ಪಾಲಿಕೆದ ಪದುಕೇರ್ಲ ಆಯ್ನಂಚಿನ ಲೋಕೇಶ್ ಬೊಳ್ಳಾಜೆ ಮೇರೆಲ್ಲ ನಮ್ಮ ಗುರ್ಕಾರ್ಲು ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕೆ ಏನಂದುಲ್ಲೆ ಬೆರಿತಾಂಗದ ಎಂಕಲೆಗೆ ಈ ಒಂಜಿ ಮಂಗಳೂರು ಮಹಾನಗರ ಪಾಲಿಕೆ ಸಕಾಯ ಕೊರ್ತುಂಡು ಐಕ್ ಲೊಕೇಶನ್ನ ಮಸ್ತ್ ಸಹಕಾರ ಉಂಡು ಅರ್ನ ಬೆರಿಸಾಯ ಮಸ್ತ್ ಉಪ್ಪುನಿನ ನೆನಪು ಮಲ್ತೊಂದು ಅಂಚನೆ ವೇದಿಕೆಡು ನಮ್ಮೊಟ್ಟಿಗೂ ಬಿನ್ನೆರಾದ ಬೈದಿನಂಚಿನ ಸತೀಶ್ ಶೆಟ್ಟಿ ಮೂಡು ಜಪ್ಪುಗುತ್ತು ಮೇರೆಗೆ ನಾಗೇಶ್ ಕುಲಾಲ್ ಮೇರೆ ಗೌರವಾರ್ಪಣೆ ಮಲ್ಪಡು ಬಂದು ಅರಡಕ್ಕೇನೊಂದುಲ್ಲೆ ವೃತ್ತಿಡು ಸಿವಿಲ್ ಕಾಂಟ್ರಾಕ್ಟರ್ ಆದಿತ್ತಂಡ ಪರೋಕ್ಷವಾದ ಕಲಾ ಪೋಷಕರ ಆದುಪ್ಪುನಂಚಿನ ಶ್ರೀಯುತ ಸತೀಶ್ ಶೆಟ್ಟಿ ಮೂಡು ಜಪ್ಪುಗುತ್ತು ಮೇರೆ ಕಲಾಮೃತ ಕಲಾವಿದರಿಗೆ ಬಾರಿ ಬೆರಿತಾಂಗದ ಸಕಾಯ ಮಲ್ಪುನರು ಹರೇಗಳ ಆತ್ಮೀಯ ಸ್ವಾಗತ ಮಲ್ತೊಂದು ಅಂಚನೆ ಹಿರಿಯ ರಂಗ ನಟಿ ಐತೊಟ್ಟಿಗೂ ಬೇತೆ ಬೇತೆ ಮರಗಿಳ್ಳ ಕಲಾ ಸಂಘಟನೆಗಳ ತೊಡಗಿನ ಸಾಯನಂಚಿನ ಶ್ರೀ ಕುಮಾರಿ ಶೋಭಾ ಶೆಟ್ಟಿ ಕುಡ್ಲ ಮೆರೆಗ್ಲ ನಾಗೇಶ್ ಕುಲಾಲ್ ಗೌರವಾರ್ಪಣೆ ಮಲ್ಪಡು ಬಂದು ಅರಡ ಕೇರೊಂದುಲೆ ಕೋಡದಿನಟ್ಟು ನಮ್ಮ ಎಡ್ಡೆ ಈ ಸಿರಿ ಚಾವಡಿಡ್ಲ ಒಂಜಿ ಗೌರವಾರ್ಪಣೆನ ಸ್ವೀಕಾರ ಮಲ್ದೇರು ಶೋಭಕ್ಕಗ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲೆ ಮಾತ ಸಂಸ್ಥೆದ ಪರವಾದ ಅಂಚನೆ ನಾಟಕದ ಸಂಚಾಲಕರ್ಲ ಅಂದು ಕಲಾವಿದರ್ಲ ಅಂದು ಎಲ್ಲಿಯ ಜೀವ ಅಂಡಲ ಮಲ್ಲ ಮನಸ್ಸದ ಶ್ರೀಯುತ ಉಮೇಶ್ ಕೋಟ್ಯಾನ್ ಮೇರೆಗ್ಲ ನಮ್ಮ ದಿನೇಶ್ ಕುಂಪಲ ಮೇರೆ ವೇದಿಕೆ ಬತ್ತುದು ಗೌರವಾರ್ಪಣೆ ಮಲ್ಪಡು ಬಂದಕ್ಕೇನಂದುಲ್ಲೆ ನಮ್ಮ ಅಕಾಡೆಮಿದ ಒಂಜಿ ನಾಟಕ ಪರ್ಬಗ್ ಮಸ್ತ್ ರೀತಿದ ಸಹಕಾರ ಕೊರ್ತಿನಾರು ದಿನೇಶ್ ಕುಂಪಲ ಸ್ವತಃ ಕಲಾವಿದೆಲ್ಲ ಅಂದು ಅರೆಗೆ ಅರೆಡ್ದು ಒಂಜಿ ಗೌರವಾರ್ಪಣೆ ಬೈದಿನಂಚಿನ ಮಾತೆರೆಲ್ಲ ಮೋಕ ಹಿಡಿದುಕೊಂಡು ಇತ್ತೆ ನೇರವಾದ ಉದೀಪನದ ಲೇಸ್ ಈ ಉದೀಪನದ ಲೇಸನ ವೇದಿಕೆ ಹಿಡಿತಿನ ಗಣ್ಯರು ವಿಶೇಷವಾದ ಭೋಜರಾಜ್ ವಾಮಂಚೂರು ಮೇರೆ ನೆರವೇರಿಸಾದ ಕೊರಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ ಖಾಲಿ ಒಂಜಿ 30 ನಿಮಿಷದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ
ಐದು ಬೊಕ್ಕ ನಿಕಲ್ನ ನಿರೀಕ್ಷದ ತುಳುನಾಟಕ ಕಲಾಮೃತ ಕಲಾವಿದರು ವಾಮಂಚೂರು ನೆತ್ತ ಕತೆ ಏರ್ ಬರೆಪೆರು ಪಂಪಿನ ತುಳುನಾಟಕ ಪ್ರದರ್ಶನ ಅವರೇ ಉಂಡು. ಬಂದುಲೆ ಭೋಜರಾಜ ವಾಮಂಜೂರನು ಸರಿಯಾದ ಮೂಜಿ ಮುಪ್ಪಗು ಎಂಕುಲು ಬುಡ್ದು ಕೊರ್ಪ ಅಂತ ವಾಗ್ದಾನ ಕೊರ್ತ ಅಂಚಾದ ನನ್ನ 16 ನಿಮಿಷ ನಮ್ಮೊಟ್ಟು ಗುಲ್ಲೇರು ಆ 16 ನಿಮಿಷ ಒರಿದಿನ ಕಾರ್ಯಕ್ರಮನ ಮುಂದುವರಿಪುವ ನೇರವಾದ ತಮ್ಮನ ಬೊಲ್ಮನ ಕಾರ್ಯಕ್ರಮಗೂ ನಮ್ಮ ತಯಾರಾಗೊಂದಿಲ್ಲ. ಸುರುಕಾದ ಶ್ರೀಮತಿ ಮಂಜುಳಾ ಜನಾರ್ದನ್ ದಯಮಲ್ತದ ಈ ವೇದಿಕೆ ಬರೋಡು ಪಂದಕ್ಕೆ ಏನೊಂದುಲ್ಲೆ ತುಳುನಾಡದ ಪೆರ್ಮೆದ ಅಪರೂಪದ ಅಭಿನಯ ಚತುರೆ ಚಾಪರ್ಕ ರಂಗಸಂಗಾತಿ ಭೂಮಿಕಾ ಹಾರಾಡಿ ಈ ತಂಡೋಡು ಪ್ರಬುದ್ಧ ಕಲಾವಿದೆ ಅದು ನಾಟಕದ ಪಂತೋಡು ಇನಾಮ ಪಡೆತೊಂದು ಭಾರಿ ಪುಗಾರ್ತಿದ ಕಲಾವಿದೆ ಅದು ಮೆನ್ಕೊಂದುಪ್ಪುನ ಇರೆನ ಈ ಕಲಾ ಸಾಧನೆ ನನಾತ್ ಮೆನ್ಕೋಡು ಪನ್ಪಿನ ಆಶಯದಿ ಒಂದು ಇನಿ ಸಿರಿ ಚಾವಡಿಡು ಇದೀಗ ಮಾನಾದಿಗೆ ಮಲ್ತೊಂದುಲ್ಲ ವೇದಿಕೆ ಇತ್ತಿನ ಮಾತ ಗಣ್ಯರು ಈ ಪ್ರಬುದ್ಧ ಕಲಾವಿದೇನು ಗೌರವಾರ್ಪಣೆ ಮಲ್ಪಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. ಅಂಚಾದ ವಿಶೇಷವಾದ ನಂಗೆ ಶಕ್ತಿ ಕೊರ್ಪಿನಂಚಿನ ಜೀನಿ ನೆತ್ತಲ ಒಂಜಿ ದವಸ ಧಾನ್ಯದ ಈ ಜೀನಿನ್ಲ ಇನಿ ಪ್ರತಿ ಒಂಜಿ ತಮ್ಮನ ಬೊಲ್ಮನಗಳ ಕಲಾವಿದರಿಗೆ ಕೊರ್ದು ಪ್ರೋತ್ಸಾಹ ಮಲ್ತೊಂದುಲ್ಲೇರು ಅವೆಲ್ಲ ಸ್ವೀಕಾರ ಮಲ್ಪೊಡು ಪಂದು ಕೇರೊಂದುಲ್ಲೆ. ಶ್ರೀಮತಿ ಮಂಜುಳಾ ಜನಾರ್ದನ್ ಮೇರೆಗೆ ವಿಶೇಷವಾದ ಗೌರವಾರ್ಪಣೆ. ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದು ನನ್ನೊರಿ ಮಲ್ಲ ಕಲಾವಿದೆ ಮಲ್ಲ ಜೀವದ ಬಾಲೆ ಮನಸ್ಸದ ತಿಮ್ಮಪ್ಪ ಕುಲಾಲ್ ಬಿಸಿರೋಡು ದಯಮಲ್ತದ ವೇದಿಕೆ ಬರೋಡು ಪಂದಕ್ಕೆ ನಂದುಲ್ಲೆ. ತುಳು ರಂಗಭೂಮಿದ ಪೆರ್ಮೆದ ಪ್ರಬುದ್ಧ ಪ್ರಸಿದ್ಧ ಕಲಾವಿದರು ಕುಡ್ಲದ ಚಾಪರ್ಕ ತಂಡದ ಸಮರ್ಥ ಕಲಾವಿದರು ಆಯ್ತೊಟ್ಟಿಗೂ ತುಳು ಕನ್ನಡ ರಂಗಭೂಮಿ ಬೊಕ್ಕ ಸಿನಿಮಾ ಕ್ಷೇತ್ರಡು ಮೆನ್ಕೊಂದು ಪುನಂಚಿನ ಪೆರ್ಮೆದ ಕಲಾವಿದರು ಕಲಾ ಸಂಘಟಕ್ಕೆರ್ಲ ಅಂದು ರಂಗಭೂಷಣ ಬಿರುದನ್ನು ಪಡೆಯಿನಂಚಿನ ಸನ್ಮಾನ್ಯ ಶ್ರೀ ತಿಮ್ಮಪ್ಪ ಕುಲಾಲ್ ಬಿಸಿರೋಡು ಮೇರೆಗೆ ಸಂದಾಯಿತ ಮಲ್ಪುನ ಮಾನಾದಿಗಿದ ಈ ಪೊರ್ಲುದ ಸಿರಿ ಚಾವಡಿದ ತಮ್ಮನ ಬೊಲ್ಮನ ಸ್ವೀಕಾರ ಮಲ್ಪೊಡು ಬಂದ ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. ತಿಮ್ಮಪ್ಪಣ್ಣಗ ಅವೇ ಚಾಪರ್ಕ ಕಲಾ ತಂಡದ ನವರಸ ರಾಜೆ ಭೋಜರಾಜ್ ವಾಮಂಚೂರು ಮೇರೆಡ್ದು ಗೌರವಾರ್ಪಣೆ. ತಿಮ್ಮಪ್ಪಣ್ಣನ ಒಂಜಿ ಗುಣ ವಿಶೇಷತೆನೆಯನ್ನು ಪನೋಡಾಪುಂಡು
ಅರೆಗ್ ಕನ್ನಡ ಚಿತ್ರರಂಗಡ್ ಶಿವರಾಜ್ ಕುಮಾರ್ನ ಮಲ್ಲ ಕನ್ನಡ ಒಂಜಿ ಚಿತ್ರರಂಗಡ್ ಒಂಜಿ ಎಡ್ಡೆ ಪಾತ್ರದ ಅವಕಾಶ ಇತ್ತಂಡು ಆಂಡ ಆರು ರಂಗಭೂಮಿ ಹಿಡಿತಿನ ಹತ್ರ ನಾಟಕನ ಬುಡಂದೆ ನಾಟಕಡೆ ಜೀವ ಕೊರ್ದು ಆ ಚಲನಚಿತ್ರನ ರಿಜೆಕ್ಟ್ ಮಲ್ದಿನಾರು ಅಂಚಿದ ಪ್ರಬುದ್ಧ ಕಲಾವಿದೆ ತಿಮ್ಮಪ್ಪ ಕುಲಾಲ್ ಮಿಸಿರೋಡ್ ಮೇರೆಗೆ ತಮ್ಮನ ಮಲ್ಪರೆ ಬೋಲ್ ಪೆರ್ಮೆ ಆಪುಂಡು ಸೊಲ್ಮೇಲು ತಿಮ್ಮಪ್ಪಣ್ಣ ಇರ್ನ ರಂಗಭೂಮಿದ ಕಲೆ ನನಾತು ಮೆನ್ಕಾಡು ನನಂಜಿ ಪ್ರಬುದ್ಧ ಕಲಾವಿದೆ ರಂಗಭೂಮಿನಾರು ಕಲಾವಿದೆ ಅದು ಮೆನ್ಕಿನಾರು ಸನ್ಮಾನ್ಯ ಶ್ರೀ ಶ್ರೀಧರ ಪ್ರಭು ಬಜ್ಪೆ ದಯಮಲ್ತದ ವೇದಿಕೆ ಬರೋಡು ಪಂದಕಿನಂದುಲ್ಲೆ ತುಳು ರಂಗಭೂಮಿಡು ಪೊಣ್ಣ ಪಾತ್ರೋಡು ಪರಾಕಾಯ ಪ್ರವೇಶ ಮಲ್ತೊಂದು ಇನಿಕ್ ಸುಮಾರು 50,000 ಮಿತ್ತು ನಾಟಕಡು ಅಭಿನಯ ಮಲ್ದಿನಂಚಿನ ಗ್ರಾಮೀಣ ಭಾಗದ ಪೆರ್ಮೆದ ಕಲಾವಿದರು ರಂಗಭೂಮಿದ ನಿಷ್ಠೆ ಪ್ರಾಮಾಣಿಕೆ ರಂಗ ಚಾತುರ್ಪುನ ಮೆರೆಯೊಂದು ಪುನಃ ಪ್ರಬುದ್ಧ ರಂಗ ಕಲಾವಿದರ ಅಂಚಿನ ಸನ್ಮಾನ್ಯ ಶ್ರೀ ಶ್ರೀಧರ ಪ್ರಭು ಬಜ್ಪೆ ಮಿತಭಾಷಿ ಆಂಡ ನಾಟಕಡು ಅತ್ಯದ್ಭುತ ಅಭಿನಯ ಮಲ್ದಿನಾರು ಶ್ರೀಧರ ಪ್ರಭು ಬಜ್ಪೆ ಬೇತೆ ಬೇತೆ ತಂಡಡು ಇತ್ತೊಂದು ತನ್ನ ಅಭಿನಯ ಚಾತುರ್ಪುನು ಕೊರ್ತಿನಾರು ಕೆನರಾ ಕಾಲೇಜಿಡು ಸಿಬ್ಬಂದಿ ಆದ್ಲ ತನ್ನ ವೃತ್ತಿನ್ಲ ಮಲ್ತೊಂದುಪ್ಪುನು ಐತೊಟ್ಟಿಗೂ ರಂಗಭೂಮಿದ ಚಟುವಟಿಕೆಗಳ ಉಪ್ಪುನಾರು ಶ್ರೀಧರ ಪ್ರಭು ಬಜ್ಪೆ ಮೇರೆಗೆ ಸಿರಿ ಚಾವಡಿಡು ಗಣ್ಯರ ನಡುಟು ಮಾನ್ಯರ ನಡುಟು ಒಂಜಿ ವಿಶೇಷ ಗೌರವಾರ್ಪಣೆ ಮಾತಾ ಸಾಧಕರಿಗೆ ಸೊಲ್ಮೆನ ಸಂದಾಯತ ಮಲ್ತೊಂದುಲ್ಲೆ ಬಂದುಲೆ ಈ ತುಳು ನಾಟಕ ಪರ್ಬ 2022 ಒಟ್ಟಿಗೂ ಒರ್ಂಬ ಮಹನೀಯರು ಕಲಾವಿದರೇನು ಎಂಕುಲು ನೆನಪು ಮಲ್ತೊಂದುಲ್ಲ ಒರ್ಂಬ ನಾಟಕ ಪ್ರದರ್ಶನ ಉಂಡು ಒಟ್ಟಿಗೂ 23 ಸಾಧಕರಿಗೆ ಕಲಾವಿದರಿಗೆ ಸಮ್ಮನ ಬಲ್ಮನ ಮಲ್ಪುನಂಚುಲ್ಲ ಇಂಚಿನ ಕಾರ್ಯಕ್ರಮಡ್ ಇನಿತ ಮೂಜಿನ ದಿನತ ಈ ಉದ್ದೀಪನ ಮಲ್ದಿನಂಚಿನ ಶ್ರೀಯುತ ಭೋಜರಾಜ್ ವಾಮಂಚೂರು ಮೇರ್ನ ಉದ್ದೀಪನದ ಈ ಒಂಜಿ ರಡ್ಡು ಪಾತೆರೋಡು ಬಂದು ಕೇನೊಂದುಲ್ಲೆ ಮಾತ್ರೆಗಳ ಸೊಲ್ಮೇಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಮಹಾನಗರ ಪಾಲಿಕೆ ಇನಿ ನಮ್ಮ ತುಳು ನಾಟಕ ಪರ್ಬ 2022 ತುಳು ಪಂಚ ಸರಿದಿಗೆ ನಮ್ಗೆ ಕೊಂಚರು ದಾದನ ತುಳು ಪನ್ನಗ ನಂಗೆ ದಾದನ ಒಂಜಿ ಖುಷಿ ಅವನುಂಡು ಮನಸ್ಸಿಗೆ ನೆಮ್ಮದಿ ಅವನುಂಡು ತುಳು ಭಾಷೆ ಪನ್ನಗ ಆಯ್ತು ಎಷ್ಟೋ ವರ್ಷದ ಇತಿಹಾಸ ಒಪ್ಪನಂಚಿನ ತುಳು ಭಾಷೆ ಇನಿ ನಮ್ಮ ಉಲೈಡೆ ಉಂಡು ನಮ್ಮ ತುಳುನಾಡೆ ಉಂಡು ನಲ್ಲಾತ ಕಡೆಗೆ ಅವು ಪರಡು ಆ ತುಳು ಭಾಷೆ ನಮ್ಮ ಇನ್ಮನೆ ಪರಿಚಯಗೂ ಸೇರಿನಂಚಿನ ನಮ್ಮ ತುಳು ಭಾಷೆಗೆ ಆ ಶಕ್ತಿ ಸಾಮರ್ಥ್ಯ ಇತ್ತುಂಡಲ್ಲ ಇನಿ ಸೇರೊಂದುಜ್ಜಿ ದಯಮಲ್ತದ ನಮ್ಮ ತುಳು ಭಾಷೆಗೊಂಜಿ ಗೌರವ ತುಳು ಪರಿಚಯದೊಟ್ಟಿಗೆ ಸೇರಿನಂಚಿನ ಎನ್ಮನೆ ಪರಿಚಯದೊಟ್ಟಿಗೆ ಸೇರಿನಂಚಿನ ಅಧೀನ ಆಯ್ನಾತ್ ಬೇಗ ಬರಡು ಮಾತೆಲ್ಲ ಒಟ್ಟಿಗೆ ಅದು ಏನು ಮಲ್ಪುಗ ಇನಿ ದಯಣ್ಣೆ ಬಂದಾಗ ಹಿಂಗೆ ತುಂಬ ಎಷ್ಟೋ ವರ್ಷ ದುಂಚ ದಯಣ್ಣೆಲ್ಲ ಎಲ್ಲ ಮಸ್ತ್ ಒಡನಾಟ ಹೊಡಿತೀನಗಳು ಅರ್ನ ಮುತ್ತಾಳಿಕೆಡು ಕಲಾವಿದರಿಗೆ ಮಸ್ತ್ ಸಪೋರ್ಟು ಸಹಕಾರ ಬಿರಿಸಾಯ ತಿಕೊಂಡು ಎಷ್ಟೋ ಜನ ಕಲಾವಿದರನ್ನು ಈ ಕರ್ನಾಟಕ ತುಳು ಅಕಾಡೆಮಿದ ಈ ಚಾವಡಿಗೆ ಅಕ್ಲಿನಲ್ಲಿ ಪುಡಾದೆ ಅಕ್ಲಿಗೆ ತಮ್ಮನ ಬಮ್ಮನ ಮಲ್ಪನ ತೊಟ್ಟಿಗೆ ಎಷ್ಟೋ ಜನ ಕಲಾವಿದರಿಗೆ ಸನ್ಮಾನ ಮಲ್ಪನ ತೊಟ್ಟಿಗೆ ಸಮಾಜ ಅಕುಲ್ಲ ಒಂಜಿ ಅಕ್ಲಿಗಳೊಂಜಿ ಆ ಕಲೆಗೆ ಗೌರವ ಕೊರ್ಪಿನ ಪುಣ್ಯದ ಕೆಲಸ ಇನಿ ದಯಣ್ಣೆ ಮಲ್ತೊಂದುಲ್ಲೇರು ಎಷ್ಟೋ ನಾಟಕ ಎಷ್ಟೋ ಯಕ್ಷಗಾನ ಎಷ್ಟೋ ಹರಿಕತೆ ಯೋಗ ಶಿಕ್ಷಣ ಯೋಗಾಭ್ಯಾಸ ಮಸ್ತ್
ನಮ್ಮ ಜನಕ್ಲಿಗೆ ಇಂಚಿನ ಮಾತ ಬೋಡು ನಮ್ಮ ತುಳುನಾಡಿಗೆ ಇಂಚಿನ ಮಾತ ಅಗತ್ಯ ಉಂಡು ಐನ್ ಪೂರ ಈ ವೇದಿಕೆಡಾರು ಮಲ್ಪ ಒಂದುಲ್ಲಿರನ್ನ ಮುತ್ತಾಳಿಕೇಡು ಇಂಗ್ಲಿ ಮಸ್ತ್ ಹೆಮ್ಮೆ ಒಂದುಂಡು ಅಂಚಿನ ಅಧ್ಯಕ್ಷತೆಯನ್ನು ಪಡೆಯಿನ ಇಂಗ್ಲ ಸರ್ತಗಾಣ ಇಂಗ್ಲ ತುಳುವೇರು ನಿಜವಾದ ಐತ ಬಗ್ಗೆ ಮಸ್ತ್ ಬೆನ್ನೊಂದುಲ್ಲರು ದಯಣ್ಣ ಇರ್ನ ಟೀಮ್ ಇರ್ನ ತಂಡ ಉಂಡು ಮಾತಿರ್ಲ ಐಕೆ ಸಕಾಯ ಕೊಡ್ತೀರಿ ಒಬ್ಬೇ ಒಂಜಿ ಸ್ವಾರ್ಥ ಇಜ್ಜಂದ ಐನಿ ಎತ್ತ ಬೆನ್ನೊಂದುಲ್ಲರು ಇರೆಗೆ ತುಳು ಅಪ್ಪೆ ದೇವರು ಇರಿಗೆ ನಲ್ಲಾತಿರಿ ನೆಡ್ಡೆ ಮಲ್ಪಾಡು ಬಂದು ದೇವರ ಆರೈಕೆ ಮಲ್ತಂದ್ರೆ ದೇವರ ನಟೊಂದುಲ್ಲೇನು ಇನಿ ತುಳು ಪರ್ಬದ ಮೂಜಿನ ದಿನ ಮೂಜಿ ಗಣ್ಯ ವ್ಯಕ್ತಿಗಳಿಗೆ ಹಿರಿಯ ಕಲಾವಿದರಿಗೆ ಸನ್ಮಾನ ಹಿಂಗೆ ಮಸ್ತ್ ಹೆಮ್ಮೆ ಒಂದುಂಡು ದೇವನಾಗ ತಿಮ್ಮಪ್ಪ ಕುಲಾಲ್ರು ಅದ್ಭುತ ಒಂಜಿ ಕಲಾವಿದೆ ಈತ ವರ್ಷದ ಮುಂಚ ಹಿಂಗೆ ಒಡನಾಟಿನಗಳು ಚಾಪರ್ಕ ತೊಂಡೋಡು ಒಟ್ಟಿಗೆ ಎತ್ತಿನಂಚಿನ ಬೆನ್ನೊಂದುಲ್ಲ ಹಿಂಗಳು ಅದ್ಭುತ ಒಂಜಿ ಕಲಾವಿದೆ ಮಂಜುಳಾ ಮಸ್ತ್ ವರ್ಷದಿಂಚಲ ಕಲಾರಂಗ ಮತ್ತೊಂದು ಕಲಾ ಸೇವೆಡು ಉಪ್ಪುನಂಚಿನ ಮಂಜುಳಾ ಅಂಚನೆ ನಮ್ಮ ಬಜ್ಪೆದ ಶ್ರೀಧರ್ ಪ್ರಭುಕುಲು ಶ್ರೀಧರ್ ಪ್ರಭುಂಚಿನ ಮಸ್ತ್ ಕಲಾವಿದರು ಉಲ್ಲೇರು ಬೊಲ್ಪಗೂ ಬರೊಂದಜ್ಜೇರು ರೆಡ್ಡೆ ಕಲಾವಿದರು ಇಲ್ಲೇರು ದೇವನಾಗ ಹಿಂಗೆ ಮಸ್ತ್ ಕಡೆ ಬೇಜಾರಾನದೆ ಅಣ್ಣ ಆ ಇಂಚಿನ ಒಂಜಿ ಅದ್ಭುತ ಕಲಾವಿದೆ ತೋರ್ಸು ತುಂಬು ಇಂಗ್ಲ ತಿಗದಿರಾರು ಅವ್ರನ್ನ ಅಭಿನಯದ ಬಗ್ಗೆ ಹಿಂಗೆ ಗೊತ್ತುಂಡು ಅಂಚಿನ ಕಲಾವಿದಾಗ ಒಂದು ಪ್ರಥಮವಾದ ಇತ್ತೆ ಸನ್ಮಾನ ಇನಿ ಆಪನು ತನ್ನಗ ಹಿಂಗೆ ಖುಷಿಲಾಂಡು ದುಃಖಲಾಂಡು ದೇವನಾಗ ಅರಗಿತ್ತೆ ಸಾಧಾರಣ ಈತ ಪ್ರಾಯ ಒಂಜಿ 54 ವರ್ಷ ಪ್ರಾಯ 54 ವರ್ಷ ಪ್ರಾಪ ಇತ್ತು ಸಾಧನೆ ಮಲ್ತಿನಂಚಿನ ಕಲಾವಿದಾಗಿ ಇನಿ ಪ್ರಥಮ ಸನ್ಮಾನ ಮಲ್ಪುಂದ ಬಂದಾಗ ಒಂಜಿ ಕಲಾವಿದಾಗ ನಲ್ಲಾತು ಬುಳೆಲೆ ನಲ್ಲಾತು ದೇರು ಇರೆಗೆ ಶಕ್ತಿ ಸಾಮರ್ಥ್ಯವನ್ನು ಕೊರಡು ನಲ್ಲಾತು ಇರೆಗೆ ಹುಮ್ಮಸ್ಸನ್ನು ಕೊರದು ಆ ಕಲಾವಿದಾಗ ಬೆರಿಬೊಟ್ಟದು ಆಶೀರ್ವಾದ ಮಲ್ಪುನ ಸನ್ಮಾನ ಆತ ಮಲ್ತಂಡೆವು ಬಂದಾಗ ಕಲಾವಿದ ಏಪಲ ಕಾಸನ್ನು ಬದುಕೆರೆ ಬೋಡೋದು ಕಾಸು ಬೋಡು ಅಂದ ಕಾಸನೇ ಬೈಕುನೇ ಕಲಾವಿದೆ ಎತ್ತು ಬದುಕೆರೆ ಬೋಡೋದು ಕಾಸು ಬೋಡು ಅಂಚಿನ ನಿರ್ಮಲ ಮನಸ್ಸಿನ ಕಲಾವಿದರೇನು ಬರಲಿ ಎತ್ತದು ಸನ್ಮಾನ ಮಲ್ಪನಾಗ ಆಕಲ ಮನಸ್ಸಿಗೆ ಆಪಿನ ಖುಷಿ ನೆಮ್ಮದಿ ಆ ಸಾರ್ಥಕತೆ ಒಂಜಿ ತುಪ್ಪುಂಡ ಇಟ್ಟು ಅಂಚದು ಪುನಃ ಇದು ಪುರ್ಲದ ವೇದಿಕೆಡು ಇನಿ ಕುಲ್ಲಾದು ಮೂಜಿ ಜನ ಸನ್ಮಾನ ಮಲ್ತಾರೆ ಮಸ್ತ್ ಹೆಮ್ಮೆ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ವೇದಿಕೆಡು ನಮ್ಮ ಊರ್ದನೇ ನಾಟಕ ಕತೆ ಏರು ಬರೀತೀನಿ ಕತೆ ರಾಜೇಶ್ ಆಚಾರ್ಯ ನಾನು ಬಂದಾಗ ಒಳ್ಳೆಯರು ರಾಜೇಶನೇ ನಮ್ಮ ಊರ್ದನೇ ನಾಟಕ ಐಟ್ಲು ನನ್ನ ಸ್ವಾರ್ಥ ಉಂಟು ದೇವನಾಗ ನಮ್ಮ ಊರ್ದ ತಂಡ ನಮ್ಮ ಮಾತಾ ತಂಡವನ್ನು ಪ್ರೀತಿ ಮಲ್ಪ ಮಾತಾ ನಾಟಕದ ಕಲಾವಿದರೆಲ್ಲ ಮೋಕೆ ಮಲ್ಪ ನಮ್ಮ ಊರ್ದ ತಂಡದ ಕಲಾವಿದರು ನಾನು ಬಂದಾಗ ಈತ ಉಮೇಶ್ ಕೋಟೆನವಾಡು ಪೂವಪ್ಪೇರಾವಡು ಇಂಗುಲು ಮತ್ತು ಹಳೆ ವಿದ್ಯಾರ್ಥಿ ಸಂಘಗಳು ನಾಟಕ ಮಲ್ತೊಂದಿನಗಳು ಅವು ಇತ್ತೆಲ್ಲ ನೆನಪು ಹೆಂಗೆ ಅಪ್ಪನುಂಡು ಸತೀಶಣ್ಣೆ ಒಂಜಿ ಕಲಾ ಪ್ರೋತ್ಸಾಹಕ್ಕೆ ಇತ್ತ ಮಸ್ತ್ ವರ್ಷ ಒಂಜಲ್ಲ ಅರ್ನ ಒಂಜಿ ಓಲ್ತಿಕಲ್ಲ ಒಂಜಿ ಬ್ಲೆಸ್ಸಿಂಗ್ ಅಂಜ ಪ್ರೀತಿ ಕಲಾವಿದರು ಮಸ್ತ್ ಮೋಕೆ ಮಲ್ಪನ ಸತೀಶ್ ಅಣ್ಣಿಂಗ್ಲ ಮಾಮಂಜೂರ್ದ ಊರ್ದಾರೆ ಅರ್ನ ಮಸ್ತ್ ಬಗ್ಗೆ ಮಸ್ತ್ ಗೌರವ ಉಂಡು ಇಂಕ್ ಸಾಕಾರ ಕೊರ್ನಾರು ಲೋಕೇಶ್ ಅಣ್ಣೆ ನಮ್ಮ ಕಾರ್ಪೊರೇಟ್ರ್ ಶೋಭಾ ಶೆಟ್ಟಿ ಅದ್ಭುತ ಒಂಜಿ ಕಲಾವಿದರು ಇರೇಗ್ಲ ಕೋಡೆ ಸನ್ಮಾನಿಗೆ ಇಂಗ್ಲ ಖುಷಿಯ ಒಂದುಂಡು ಉಮೇಶ್ ಕೋಟೆ ಅಲ್ಲ ಮಸ್ತ್ ವರ್ಷದಂಚ ಕಲಾರಂಗೋಡು ಕತೆ ಬರೆದು ನಿರ್ದೇಶನ ಮಲ್ಪುನಂಚಿನ ಶಕ್ತಿ ಸಾಮರ್ಥ್ಯ ದೇವರಿಗೆ ಕೊಡ್ತೇರು ನಮ್ಮ ಇನಿ ತುಳು ಭಾಷೆದ ನಾಟಕ ಇನಿ ಯಾವೊಂದು ನನಗೆ ಮಸ್ತ್ ಹೆಮ್ಮೆ ಒಂದು ಎತ್ತೋ ಟೀಮುಲು ತಂಡೋಲು ಬರೋದಿಲ್ಲ ನಲ್ಲಾತ ತಂಡೋಲಿನಲ್ಲಿ ಎತ್ತದು ದಯಣ್ಣ ಇಂಚಿನೇ ಕಾರ್ಯಕ್ರಮವನ್ನು ಮಲ್ಪಲೆ ಕಲಾವಿದರಿಗೆ ಪ್ರೋತ್ಸಾಹವನ್ನು ಕೊರಲೆ ಕಲೆನಿ ವರಿಪವನ್ನ ತೊಟ್ಟಿಗೆ ನಮ್ಮ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿನ ವರಿಪುನಂಚಿನ ಪುರ್ಲದ ಕೆಲಸ ಇನಿ ಅಕಾಡೆಮಿಡ್ದ ಆ ಒಂದುಂಡನ್ನು ಮಸ್ತ್ ಧನ್ಯವಾದಗಳು ಇರೇಗೆ ಸೊಲ್ಮೇಲು ಇನ್ನು ನಲ್ಲಾತು ಎಡ್ಡೆ ಕೆಲಸವನ್ನು ಮಸ್ತ್ ಎಡ್ಡೆ ಕೆಲಸ ಮಲ್ದಾರಿ ನಲ್ಲಾತು ದೇವರಿಗೆ ಎಡ್ಡೆ ಮಲ್ಪಾಡು ಇನಿ ವೇದಿಕೆಡು ಯಾನು ನೆನಪಿಜ್ಜ ನಿಂಗೆ ಯಾನು ಒಂದು ಮೀನು ಬತ್ತೊಂದು ಕಾರ್ಡ್ ಇಲ್ಲ ಪೋತೀನಿ ರಡ್ಡು ಕಾದು ಮಧ್ಯಾಹ್ನಕ್ಕೆ ಫೋನ್ ಮಾಡಿ ನಂಗೆ ಗೋಚರೆ ಭೋಜನ ಬರ್ಪುಜರಕ್ಕೆ ನಗರಪ್ಪ ಅಲ್ತದೆ ಟರ್ನ್ ಒಂಜಿ ಮುಲ್ ಬತ್ತನಾಗ ನಮ್ಮ ಊರ್ದನೆ ನಾಟಕ ಖುಷಿ ಆಣೆಂಗೆ ಮಸ್ತ್ ಸಂತೋಷ ಒಂದುಂಡು ಮಾತ್ರೆಗಳ ಎಡ್ಡೆವಾಡು ನಮ್ಮ ಈ ತಂಡಗೂ ಆಲ್ ದ ಬೆಸ್ಟ್ ಪನೊಂದು
ನಲ್ಲಾತ್ ಕಲಾವಿದರೇನು ಹೊಸ ಹೊಸ ಕಲಾವಿದರಲ್ಲಿ ಎತ್ತದೆ ಅವಕಾಶ ಕೊರಲಿ ನಲ್ಲಾತ್ ಸನ್ಮಾನ ಬೊಮ್ಮನ ಮಲ್ಪಲೆ ಕಲಾವಿದರಿಗೆ ಓಣ ಸೀತಾರಾಮ್ ಕುಲಾಲ್ ವೇದಿಕೆ ಸೀತಾರಾಮ್ ಕುಲಾಲ್ರು ಬಂದಾಗ ಓಣ ಸೀತಾರಾಮ್ ಕುಲಾಲ್ರು ಬಂದಾಗ ಅದ್ಭುತమైన వచ్చిన ಕಲಾವಿದೆ ಅರ್ನ ಪುದರಡೇನಿ ವೇದಿಕೆ ಉಂಡೊಂದು ಬಂದಾಗ ಹಿರಿಯಕುಲು ಮಲ್ತೊಂದು ಬೈದಿನ ತುಳು ಭಾಷೆದ ಮಿತ್ತು ದೀತಿನ ಮೋಕೆ ಪ್ರೀತಿ ಅಕುಲು ಪಾಡ್ನಂಚಿನ ಫೌಂಡೇಶನ್ ಇಂಕುಲೇನಿ ನಲ್ತೊಂದುಲ್ಲ ಮಲಬಲ್ಲ ಕಲಾವಿದರು ನಿಕ್ಕ ಬೋಡಾದ ಹಿರಿಯಕುಲು ಬೆಂತೇರು ಅಕ್ಲ ನೆನಪಿಗೋಸ್ಕರ ದಿನಕ್ಕೊಜ್ಜಿ ಹಿರಿಯಕ್ಲೇನು ಕಲಾವಿದರೇನು ನೆನಪಿಗೋಸ್ಕರ ಇನ್ನು ಸೀತಾರಾಮ್ ಕುಲಾಲ್ ಅರ್ನ ವೇದಿಕೆನಿ ಅರ್ನಲ್ಲ ಆಶೀರ್ವಾದ ನಮ್ಮ ಮಾತೆರ್ನ ಮಿತ್ತು ಅರ್ನ ಆಶೀರ್ವಾದ ಒಪ್ಪಡು ಎನ್ನ ಪಾತಿರನು ಅದು ಮೋಕೆ ಸಿಂಗರಿ ಟ್ರ್ಯಾಕ್ ನಂಜಿ ಒಂಜಿ ಲೈನ್ ಪಂಪೆ ಮೋಕೆದ ಸಿಂಗಾರಿ ಒಂತುದೆ ಬಯ್ಯಾರಿ ಯಾನ ಮೂಲೆ ಕಾತುದುಲ್ಲೆ ಮದಪೇ ಪೋಪನ ಓ ಪೊಣ್ಣೆಯನ್ನ ಮೋನೆ ತೂದುದಾಯೇ ಕೋಪನ ಮೋಕ್ಯದ ಸಿಂಗಾರಿ ಹೊಂತುದೆ ಬಯ್ಯಾರಿ ಯಾನ ಮೂಲೆ ಕಾತುದುಲ್ಲೆ ತಾಯೇ ಕೋಪನ ಮೋಕ್ಯದ ಜಾಜಿ ಪೂಡು ಮೋನೆ ನಿನ್ನ ಕನ್ನೋಪದೇ ಆಜಿ ಕೇಡು ಮೋನೆ ನಿನ್ನ ಸ್ವರ್ಗ ಮೂಲೆದೆ ಮೋಕೆದ ಸಿಂಗಾರಿ ಮೂಲೆ ಕಾತುದುಲ್ಲೆ ಐ ಕೋಪನ ಭಾಗ್ಯ ಇತ್ತೆಗಲ ತುಳು ಪದ್ಯದ ಯಾವನು ನಿಗಲ ಪ್ರೀತ ಕ್ರಮನಲ್ನಾಥ್ ಎಡೆಡ್ಡೆ ತುಳು ಅಪ್ಪೆನ ಮಟ್ಟೆಳ್ಳು ಅಧ್ಯಕ್ಷರಾದಿನಿ ಉಲ್ಲರು ನನ್ನ ಭೋಜನ ಒಂಜಿ ಸನ್ಮಾನ ಉಂಡು ತಿನೇರವಾದ ಇನ್ನಿತ್ತ ಕಲಾಮೃತ ಆರು ಈ ಒಂಜಿ ಸಿರಿ ಚಾವಡಿಡು ನಾಟಕ ಪರ್ಬತ್ ಇನ್ನಿತ್ತ ಈ ಲೇಸಡ್ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು ಅಗತೊಂದುಲ್ಲೇರು ಅರೆಗೆ ಈ ಸಂದರ್ಭದ ವಿಶೇಷವಾದ ಸೊಲ್ ಬಂದುಲೆ ಕರ್ನಾಟಕ ತುಳು ಸಾಹಿತ್ಯ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆ ನಡಪುನಂಚಿನ ಈ ಒಂಜಿ ತುಳು ನಾಟಕ ಪರ್ಬ ಮೂಜಿನೆ ದಿನತ್ತ ಬಾರಿ ಪೊರ್ಲುಡು ಆ ಒಂದುಂಡು ಸಿರಿ ಚಾವಡಿಡು ಇನ್ನಿತ ಉದ್ದೀಪನದ ಲೇಸುಡುಪ್ಪುನಂಚಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಗೌರವಾನ್ವಿತ ಸದಸ್ಯರ್ಲ ಅಂಚನೆ ಈ ತುಳು ನಾಟಕ ಪರಬಗ್ ಬೇರೆ ತಾಂಗದ ಎಂಗಲಿಗೆ ಸಕಾಯ ಕೊರ್ತಿನಂಚಿನ ಲೋಕೇಶ್ ಪೊಳ್ಳಾಜೆ ಮೇರು ರಡ್ಡು ಮದಿಪು ಮಲ್ಪಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ತುಳುವ ಅಪ್ಪೆಗೆ ನಮಸ್ಕಾರ ಮಲ್ತೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಮಹಾನಗರ ಪಾಲಿಕೆ ಇಂದತ ನೇತೃತ್ವಡು ನಡತಿನಂಚಿನ ಒಂಜಿ ವಾರದ ತುಳು ನಾಟಕ ಪರ್ಬ 2022 ಈ ವೇದಿಕೆಡು ಉಪಸ್ಥಿತ ಉಪ್ಪುನಂಚಿನ ಮಾತಾ ಗಣ್ಯರೇ ಸೇರ್ದಿನಂಚಿನ ತುಳುವಪ್ಪೆ ಜೋಕುಲೆ ಇನಿ ತುಳುವ ಕ್ಷೇತ್ರಡು ಬಾರಿ ಮಲ್ಲ ಸಾಧನೆ ಮಲ್ದಿನಂಚಿನ ವ್ಯಕ್ತಿ ಏರ್ಕೆಂಡ ಇನಿ ನಮ್ಮ ಅಣ್ಣೆ ದಯಾನಂದ್ ಕತ್ತಲ್ ಸರ್ ದಾಯಿಗೆ ಪಂಡ ತುಳು ಕ್ಷೇತ್ರಡು ಮಾತೆರ್ಲ ಅಕಲ್ನ ಪಾಡಿಗೆ ಅಕಲು ಬೇಲೆ ಮಲ್ತಿದ್ದಂಡ ಅಕಲೇನ ಗುರುತಿಸಾದ ನನಾತ್ ನಮ್ಮ ಗುರಿ ಮುಟ್ಟರೆ ಉಂಡು ಪನ್ಪಿನ ಅಂಚಿನ ನೆನಪು ಮಲ್ತು ಕೊರ್ತಿನಂಚಿನ ವ್ಯಕ್ತಿ ಇರುತ್ತಂಡ ದಯಾನಂದ್ ಕತ್ತಲ್ ಸರ್
ಇನಿ ವೇದಿಕೆಡು ನಡಪುನಂಚಿನ ಮಾತಾ ಸನ್ಮಾನಲ ವಾರೀತಿ ನಡೆದ ಬಂಡ ಇಂದಕ್ಕೆ ದುಂಬಗು ಅಕಲು ನಮ್ಮ ತುಳುನಾಡಿಗೆ ಭಾರಿ ಒಂಜಿ ಪುದರ್ ಕಣಂಚಿನ ವ್ಯಕ್ತಿ ನಕಲಿಗೆ ಹಿನ ಸನ್ಮಾನ ಆಡು ತುಳು ಕ್ಷೇತ್ರಡು ಒಂಜಿ ಆತ ನಾಟಕ ರಂಗಡು ಬೇಲೆ ಮಲ್ದಿನಕಲು ತುಳುಕು ಇನಿ ಭಾರಿ ಮಹತ್ವ ಉಂಡು ಪಣದಂಡ ಅವ ತುಳು ನಾಟಕ ಮಾತೆರ್ಲ ನಮ್ಮ ತುಳುನಾಡದಕಲು ತೂಪೇರು ಪಣದಂಡ ಐಟು ಬರ್ಪಿನಂಚಿನ ಒಂಜಿ ಅಭಿನಯ ಪಣೋಲಿ ಇನಿ ವೇದಿಕೆಗಳ ಒಂಜಿ ಭಾರಿ ಅರ್ಥಪೂರ್ಣ ಆಯ್ನಂಚಿನ ಒಂಜಿ ಪುದರ್ನ ಕೊಡ್ತೀರು ಸೀತಾರಾಮ ಕುಲಾಲ್ ಪಣದು ಆರ್ಲ ಯಾನ ತುಯಿನಂಚಿನ ನಾಟಕಡು ಆರು ಭಾರಿ ಹಿರಿಯ ಒಂಜಿ ಕಲಾವಿದೆ ಭಾರಿ ಶೋಕಡು ಒಂಜಿ ಆ ಪ್ರಾಯಡ್ಲ ಒಂಜಿ ನಾಟಕದ ಅಭಿನಯ ತೂನಾಗ ನಮ್ಮ ದಾಲ ಅತ್ತಂದ ಇಂಕಲು ಒಂಜಿ ಆತ ಸಮಾಜಡು ಇಂಕಲನೇನೆ ಸಮಸ್ಯೆ ಒಂಜಿ ಆತ ಬಿಸಿಟ್ ಬೇಲೆ ಮಲ್ತಂದತ್ತಂಡ ಇನಿ ನಮ್ಮ ಅಣ್ಣೆ ದಯಾನಂದ್ ಕತ್ತಲ್ ಸಾರು ತುಳುವ ಕ್ಷೇತ್ರಡು ಇಂಕ ಕೊಡ್ತಿನ ಜವಾಬ್ದಾರಿನ ಯಾನು ಮಲ್ಪೋಡು ಪಣದಂಡ ಒಂಜಿ ಆತು ಬೇಲೆ ಉಂಡು ಇನಿ ಎಂಕುಲು ಪಾತೆರ್ನಾಗ ಒಂಜಿ ಆತು ಆರ್ನ ಬಾಯಿಡ್ದು ಒಂಜಿ ಪಾತೆರೆ ಬತ್ತುಂಡು ಒಂದು ದಾದ ಪಂಡ ನಮಕ್ ರೀಚರ್ ಆರ್ನ ಕಲ್ಪನೆಡು ಮೀಡ್ದು ಆರ್ಡ ಐತ ವಿಷಯ ಉಂಡು ರೀಚರೇ ಕಷ್ಟ ಆವೊಂದುಂಡು ಆತು ಬೇಲೆ ಬರೋದುಂಡು ಇನಿ ತುಳುವ ಕ್ಷೇತ್ರಡು ಈ ಮಟ್ಟಡು ಬೇಲೆ ಪಣ ಪಣದಂಡ ಒಂದು ದುಂಬುಡು ದಿಂಚಿತ್ತಿಲ್ಲ ಇತ್ತನು ಆಂಡ ಅವು ಒಂಜಿ ನಾಮಕಾವಸ್ಥೆವಾಗಿ ಇತ್ತಿಲಕ ಇತ್ತಂಡು ಆಂಡ ಇನಿ ಐಕ್ ಒಂಜಿ ಸ್ಪೀಡ್ ಎಂಚಿನ ಬಂಡ ಒಂಜಿ ಚಾಲನೆ ಒಂಜಿ ತಿಕ್ಕಿಲಕ ಆತನು ಇನಿ ನಮ್ಮ ಭಾಷೆನ ಎನ್ಮನೆ ಭಾಷೆ ಅದು ಆವಡು ಪಣದಂಡ ಒಂಜಿ ಆತು ಪ್ರಯತ್ನ ಮಸ್ತ್ ಕಡಿಟ ಆವೊಂದುಂಡು ಇಂಕಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆ ಹಿಡಿದಲ್ಲ ಇಂಕಲ ಒಂಜಿ ಬೇಡಿಕೆಯನ್ನು ಇಂಕೊಲ್ಲ ಅಲ್ಪದೀತ ಅವು ಇಂಕಲ ಹಿಡ್ದು ಬೈದಿನ ವಿಷಯ ಅತ್ತು ಆಂಡ ಅವೇನು ನೆನಪು ಮಾಲ್ತದ್ದು ಐಕೆ ಒಂಜಿ ಮಹತ್ವ ಕೊರ್ಪಿನಂಚಿನ ಬೇಲೆಯನ್ನು ಒಂಜಿ ಆತು ಒಂಜಿ ತುಳುನಾಡ ಪ್ರಮುಖರು ಮಲ್ತೊಂದುಲ್ಲೇರು ಐಕೋಸ್ಕರ ಇನಿ ತುಳುನಾಡದ ಸಂಸ್ಕೃತಿ ತುಳುನಾಡು ಪದ್ಧತಿ ಒರಿಯೋಡು ಪಣದು ಭಾರಿ ಪ್ರಯತ್ನ ನಮ್ಮನ್ನೇ ಮಲ್ತೊಂದುಲ್ಲೇರು ಐಕೋಸ್ಕರ ನಮ್ಮ ಮಾತೆರ್ಲ ಕೈ ಜೋಡಿಸಾವಡು ಪಂಡ ಇನಿ ನಾಟಕದ ರಂಗಡು ಒಂಜಿ ಆತು ಕಲಾವಿದರು ತುಳು ಅಪ್ಪೆಗೆ ಎಂಕಲನಾಯನಂಚಿನ ಕೊಡುಗೆಯನ್ನು ಕೊರೊಂದುಲ್ಲೇರು ನಮಡ್ದು ಅದ ಮಲ್ಪರೆ ಸಾಧ್ಯ ಉಂಡು ಅಕುಲು ಆ ಕ್ಷೇತ್ರಡು ಬೇಲೆ ಮಲ್ತಿರ್ನಂಡ ದಯಾನಂದ್ ಕತ್ತಲ್ ಸರ್ ಮಾತೆರೆಲ್ಲ ಒಟ್ಟು ಸೇರ್ದು ನಮ್ಮ ತುಳುನಾಡಿನ ಭಾರಿ ಮಿತ್ತ ಪೆರ್ಮೆಗೆ ಕೊನೋಡು ಪಂಡದು ಭಾರಿ ಪ್ರಯತ್ನ ಮಲ್ತದುಲ್ಲೇರು ನಮ್ಮ ಅಕಲಿಗೆ ಪುಗೇಲು ಕೊರ್ಪಿನಂಚಿನ ಬೇಲೆ ನಮ್ಮಡ್ದು ಆವಡು ಎಂಕಲು ಮಂಗಳೂರು ಮಹಾನಗರ ಪಾಲಿಕೆ ಹಿಡ್ದು ಎಂಕ್ಲೇರ್ದು ಸಾಧ್ಯ ಅಭಿನಂಚಿನ ಒಂಜಿ ಆತು ಬೇಲೆನ ಎಂಕಲ ಕಡೆ ಹಿಡ್ದು ಮೆಂಗುಲ್ ಮಲ್ಪೇರೆ ತಯಾರುಲ್ಲ ಎಂಕಲ ಓರುಡು ನಡಪುನಂಚಿನ ಓವೇ ಕಾರ್ಯಕ್ರಮ ಆಡು ಐಕ್ ತುಳು ಲಿಪಿಡೆ ಬೆರೆಪಿನಂಚಿನ ಎಂಕಲು ಒಂಜಿ ನಗರಗು ಪುದರ್ದಿ ಪುಣ್ಣಂಡ ಐಕ್ ಫಸ್ಟ್ ಅದು ತುಳು ಭಾಷೆಡು ಫಸ್ಟ್ ಅವೇನು ಬರೆಪಿನಿ ಅಲ್ಪಡ್ದು ಬೊಕ್ಕ ಕನ್ನಡ ಬರೆಪಿನಿ ಈ ರೀತಿ ಏಪ ಎಂಕಲೆಗೆ ಹಣಿಸಿನ ಪಂಡ ಇಂಚಿನ ಒಂಜಿ ವರ್ಷದ ಇಂಚಿ ಎಂಕಲೆಗೆ ಮಾತ್ರ ಅಣಿಸಿಂದ ಐದು ದುಂಬುದಾಯ ಅಣಿಸಿದಿಂದ ಎಂಕಲೆಗೆ ಗೊತ್ತುಚ್ಚಿ ಅವೇನು ಅಣಿಸುಲಕ ಆ ರೀತಿದ ಬೇಲೆನ ಮಲ್ತಿನಂಚಿನಾರು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಸುಮಾರು ಬೇಲೆ ಇನಿ ಸಮಾಜೋಡು ಆಣಗ ಮಾತ ಕಡೆಟ್ಲ ತುಳು ಲಿಪಿ ಆವೊಂದುಂಡು ಇಂಕಲ್ನ ಎನ್ನ ವಾರ್ಡ್ಗೆ ಸಂಬಂಧಪಟ್ಟಿನಂಚಿನ ಒಂಜಿ ಶಿಕ್ಷಣಲ ಎಂಕಲ್ನ ವಾರ್ಡ್ ನಡತಂಡು ಕರಿನ ಒಂಜಿ ವರ್ಷದಿಂಚಿ ಯಾನು ಲಾಸ್ಟ್ ಟೈಮು ಈ ಕಾರ್ಯಕ್ರಮ ಬತ್ತುಪ್ಪನಾಗಲ್ಲ ಯಾನ್ ಪಂತೆ ಎಂಕಲ್ಲ ಶಿಕ್ಷಕರ್ಲ ಮೂಲೆ ಎತ್ತೀರಿ ಯಾನ್ಲ ಐಕ್ ಒಂತೆ ದಿನ ಮಾತ್ರ ಇಂಕ ತುಳು ಲಿಪಿ ಕಲ್ಪೆರೆ ಪೋರೆ ಅಂಡು ಬಾಕಿದ ಇಂಕ ಪೋರೆ ಆಯ್ಜ್ ಎನ್ನ ಕಾರ್ಯಕ್ರಮದ ಒತ್ತಡ ತಿನ್ನಡ್ದಾದ್ರೆ ಇಂಕ ಪೋರೆ ಆಯ್ಜ್ ಎಂಕಲ್ಲ ವಾರ್ಡೆ ಎಂಕಲು ಒಂಜಿ ಕಡೆಟ್ಟು ಭಜನಾ ಮಂದಿರೋಡು ಸೇರ್ದು ಸಾಧಾರಣ ಒಂಜಿ 5 ಜನಕ್ಕೆ ತುಳು ಲಿಪಿನ ಕಲ್ಪವಣಂಚಿನ ಬೇಲೆ ನಮ್ಮ ನೇತೃತ್ವಡು ಎಂಕಲ್ಲ ವಾರ್ಡ್ ನಡತನು ಇನಿ ಪ್ರತಿ ಒಂಜಿ ಎಂಕಲ್ಲ ವಾರ್ಡ್ ನಡಪಣಂಚಿನ ಕಾರ್ಯಕ್ರಮಗೂ ಫಸ್ಟ್ ಆದ ಮಿತ್ತಡು ಬರ್ಪಿನಿ ತುಳು ಲಿಪಿ ಬರ್ಪುಂಡು ಅವು ದಾಯಗ ಪಂಡ ಐಟು ಒಂಜಿ 10 ಜನ ಕಾರ್ಯಕರ್ತರು ಒಂಜಿ 10 ಜನ ತುಳು ಲಿಪಿ ಕಲ್ತಿನಕುಲು ಇನಿ ಪ್ರತಿ ಒಂಜಿ ಅಂಶವಲ್ಲ ಮಿತ್ತಿರು ಒಂಜಿ ಹೆಡ್ಲೈನ್ ಆದ ತುಳುಟು ಬರೆಯೊಂದುಲ್ಲೇರು ಇನ್ನು ಮಾತಿರಗಲ ಉದಾದ ಅಕ್ಷರ ಪಂಪಿನೇನು ಜ್ಞಾನ ಪೋವೊಂದುಂಡು ಆಂಡ ಅಕ್ಷರದ ಗುರ್ತ ಮಸ್ತ್ ಜನಕ್ಕೆ ಕಮ್ಮಿ ಇಪ್ಪುಂಡು ಇನಿ ಹಂತವಾದ ಒರಿಯರಿಗೆ ತೆರಿಪವನಂಚಿನ ಬೇಲೆ ನಮ್ಮ ಕಡೆ ಹಿಡ್ದಾವಡು
ತುಳು ನಮ ಕಲ್ಪೋಡು ತುಳು ಕಲ್ಪಾರೆ ಭಾರಿ ಜನ ನಮ್ಮ ಕಡೆ ಹಿಡ್ದು ಭಾರಿ ಉತ್ಸವ ಹಿಡ್ದು ಬರೋದಿಲ್ಲೇರು ನಮ್ಮ ಸೇರ್ದು ನಮ್ಮ ಅಲ್ಪ ಒಂದು 10 ಜನ ಕಾರ್ಯಕರ್ತನ ಸೇರೋದು ನಮ್ಮ ಕಲ್ಪೆರೆ ಮಾತ್ರ ಬಾಕಿ ಇಪ್ಪುನು ಖಂಡಿತವಾದಲ ಇನಿ ಎನ್ನ ವಾರ್ಡಡೆ ಕಾರ್ಯಕರ್ತರು ಕಮ್ಮಿಡ್ಲ ಒಂದು 10-15 ಜನ ಇನಿ ಸಶಕ್ತರಾದುಲ್ಲೇರು ದಾಯ ಪಂಡ ತುಳು ಲಿಪಿ ಮುಲ್ಪೋಡ್ದು ಕಡಪು ನಂಚಿನ 1 ಜನ ಎಂಕ್ಲೆ ಕಲ್ಪನೆ ನಡೆದಾದ್ರೆ ಇನಿ 15 ಜನ 40-50 ಜನ ಕಲ್ತಿರ್ನಾಡಲ್ಲ ಆಯ್ತು ಸುಮಾರು ಜನ ಕಲ್ತಿದ್ದೇರು ಅಂತೂ ಪಿದೇಬೋದು ಪಂಪಿನಂಚಿನತ್ತು ವ್ಯವಸ್ಥೆ ಅಕಲ್ಡೈಜಿ ಆಂಡ ಒಂದು 15 ಜನ ಇನಿಕ್ಕಲ ಎಂಕಲ್ ನೆಟ್ಟು ಎಂಕಲ್ನ ವಾರ್ಡ್ ತಯಾರಾತೀರು ಈ ಬೇಲೆ ನಮ್ಮ ಪುಗೀಲು ಕೊಡ್ದು ಬೇಲೆ ಮಲ್ಪನಂಚಿನ ನಮ್ಮ ಬೇಲೆಯನ್ನು ನಮ್ಮ ಮಲ್ಪಡು ನಮ್ಮರ್ದು ತುಳುವ ಕ್ಷೇತ್ರಗೂ ದಾದಾಂಡಲ ಬೇತೆ ಬೇತೆ ಕೊಡುಗೆ ಇತ್ತಂಡ ನಮ್ಮ ಕಡೆ ಹಿಡ್ದು ಮಲ್ಪಡು ನನ್ನ ದುಂಬಗ್ ನಡಪುಣಂಚಿನ ಓವೇ ಕಾರ್ಯಕ್ರಮ ಆಡು ಓವೇ ಕೆಲಸ ಕಾರ್ಯಗಳಾಡು ಅವು ಇನಿ ದಯಾನಂದನ್ನೇ ಪಂಡೇರಿ ಆರ್ನ ಕೊಠಡಿ ಪೋನಾಗ ಎಂಕುಲು ಮೂಲ ತುಳು ಮಾತ್ರ ಪಾತಿರ ಬೇತೆ ಊಲ ಪಾತಿರ ಹೆಜ್ಜಿಂದು ಭಾರಿ ಎಡ್ಡ ವಿಷಯ ದಾಯಗ ಬಂಡ ಕನ್ನಡ ಎಂಕುಲು ಎಂಕೊಂಜಿ ಫೋನ್ ಬರ್ತೇನೆ ಕನ್ನಡ ಯಾನಪಗ ದಯಾನಂದನ ಮೋನದಿಯೇ ನಾನು ತುಗೊಂದಿಲ್ಲರದ ನಾನು ದಯ ಬಂಡ ಎಂಕ್ಲೆಗೆ ಒಂಜಿ ಭಟ್ರು ಒಂಜಿ ಫೋನ್ ಮಾಡ್ತೀರಿ ಆರು ಎಂಕಲು ಇಜಿನೆಲ್ಲ ಕನ್ನಡ ಪಾತಿರೋ ಇಲ್ಲ ಎಂಕ ಅನಿವಾರ್ಯವಾದ ಕನ್ನಡ ಪಾತಿರೋಡ ದಯ ಬಂಡ ಎಂಕಲ ಆರು ತುಳು ಬರ್ಪುಂಡು ಎಂಕಲ ತುಳು ಬರ್ಪುಂಡು ಆಂಡ ಆರು ಏನಡ ತುಳುಟು ಪಾತಿರ್ತೀನಿ ಎಂಕ ಅಲ್ಪ ತುಳುಟು ಎಂಚ ಪಾತಿನ ಹೊರ ಪಿದೇ ಬರ್ಪೇನೆ ಆಂಡ ಎಂಕಲ ವೇದಿಕೆ ಪೂರೆಲ್ಲ ತಿನ್ನದಿ ನಾ ಪಿದೇ ಬರ್ತೀವಿ ಒಂತೆ ಪಾತಿರಿ ಬಕ್ಕ ದಯಾನಂದನ ಮೋನತಿಯೇ ಆರು ಬೇತೆ ಒಂಜಿ ಜ್ಞಾನ ಹೊಡಿತೀರಿ ಅಂಚಾದ ಪಡ ಒಂಜಿ ಸಮಾಧಾನ ಆಂಡ ಈ ಒಂಜಿ ವಿಷಯ ಎಂಕ್ಲೆ ಪನ್ನೆಡ್ದ ಹತ್ರ ಎಂಕ್ಲೆಗೆ ಆಯ್ತ ಮಹತ್ವ ಗೊತ್ತಾಂಡು ಇನಿ ಒಂಜಿ ಆತ ವಿಷಯ ಎಂಕ್ಲೆಗೆ ಆರೇರು ತಿಕ್ಕಂಡು ಎಂಕ್ಲೆಗೆ ಅನಿಸಿಂಡು ದಾಯಗ ಬಂಡ ದಯಾನಂದನ ಒಟ್ಟಗು ಯಾಪ ಆಂಡಲ ಒಂಜಿ ತೆರೆಯ ಮರೆಟ್ಟು ಎಂಕುಲು ಚೂರು ಚೂರು ಬೇಲೆ ಮಲ್ತಂಡ ಅವೇ ಒಂಜಿ ತುಳುವ ಕ್ಷೇತ್ರಗೂ ಎಂಕುಲು ಕೊರ್ಪಿನಂಚಿನ ಕೊಡುಗೆ ಬಂಡದು ಆರ್ನೊಟ್ಟು ಒಂಜಿ ಆತ ವಿಷಯ ಉಂಡು ಎಂಕುಲು ಪ್ರತಿ ಒಂಜಿ ಕಾರ್ಯಕ್ರಮ ಇನ್ನಿ ಬೇತೆ ಬೇತೆ ಕ್ಷೇತ್ರಡು ಇನಿ ಬೇಲೆ ಎಂದೋ ಅವನುಂಡು ಕೆಸರುಗದ್ದೆ ಕಾರ್ಯಕ್ರಮ ಅವನುಂಡು ಕೆಸರುಗದ್ದೆ ಕಾರ್ಯಕ್ರಮ ಆಪುಂಡ ಎನ್ನ ಕ್ಷೇತ್ರಡು ನಡಪುಣಂಚಿನ 20ನೇ ವರ್ಷದ ಎಂಚಿನ ಮೊಸರು ಕುಡಿಗೆ ಕಾರ್ಯಕ್ರಮ ಈಗ ಪ್ರತಿ ವರ್ಷಲ ಎಂಕುಲು ಕೆಸರುಗದ್ದೆ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಭಾರಿ ವಿಜೃಂಭಣೆ ಆಡೊಂದುಂಡು ಆ ಒಂಜಿ ಯೋಜನೆನು ನಮ್ಮ ಇತ್ತದ ಒಂಜಿ ಯೋಜನೆ ಮಲ್ತದ್ದು ನಮಗೆ ಕೊಡ್ತೀರಿ ನಮ್ಮವೇನು ಭಾರಿ ಬರಲು ನಡೆದೊಂದಿಲ್ಲ ಐಕಲ ಎಂಕಲ್ನ ಎಲ್ಲಂಜಿದ ಕಾರ್ಯಕ್ರಮ ಕೊಡು ಎಂಕ್ಲೆಗೆ ವಿಶೇಷ ರೀತಿಯ ದಯಾನಂದನೇ ಬರೋದಿಲ್ಲ ಇರು ಸಮಯ ಹೆಜ್ಜಿ ಬಂದ್ಪೇರು ಆಂಡಲ ಎಂಕಲ್ನ ಒಂಜಿ ಕಾರ್ಯಕ್ರಮಕ್ಕೆ ಖಂಡಿತವಾದ್ಲ ಬರೋಡು ಬಂಡದು ಬಂತೆ ದಾಯಗ ಬಂಡ ಎಂದಿರ್ದ ದುಂಬುಗು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಲ್ಲ ಎಂಕಲ್ನ ಪ್ರಾರಂಭ ಅಂತೋಡು ಎಂಕಲ್ನ ಕಾರ್ಯಕ್ರಮಕ್ಕೂ ಪ್ರತಿ ಒಂಜಿಕ್ಲ ತಪ್ಪಂದೆ ಬೈದೇರು ಅದಕ್ಕೋಸ್ಕರ ಈ ಸತಿ ದಯಾನಂದನ್ನೇ ಬೇತೆ ಬೇತೆ ಇರ್ತಿದ್ರೆ ಮಸ್ತ್ ಕಾರ್ಯಕ್ರಮ ಯೋಜನೆ ಮಲ್ದೇರಿ ಆಂಡಲ ಎಂಕಲ್ನ ಕಾರ್ಯಕ್ರಮವನ್ನು ತಪ್ಪಂದೇ ಬರಡು ಬಣ್ಣದು ಯಾನು ದಯಾನಂದನ್ನಡ ನೀರು ದುಂಬಲ ವಿನಂತಿ ಮಲ್ದೆ ಏನಿಲ್ಲ ವಿನಂತಿ ಮಲ್ತೊಂದಲ್ಲೇ ನಮ್ಮ ಮಾತಿರ್ಲ ತುಳುವ ಕ್ಷೇತ್ರಡು ತುಳು ನಾಡುಗು ನಮ್ಮನೆ ನಂಚಿನ ಕೊಡುಗೆನ ನಮ್ಮ ಮಾತಿರ್ಲ ಕೊರ್ಕ ನನ್ನ ದುಂಬಗು ಎಂಕಲ್ನ ಕಡೆ ಹಿಡ್ದು ಎಂಕಲ್ನ ಮಂಗಳೂರು ಮಹಾನಗರ ಪಾಲಿಕೆ ಹಿಡ್ದು ಎಂಚಿನ ಹಾವಡು ಪಣದು ದಯಾನಂದನ್ನೇ ಪಣ್ಪೇರ ಖಂಡಿತವಾದಲ ತುಳು ಸಾಹಿತ್ಯ ಅಕಾಡೆಮಿದೊಟ್ಟಿಗೂ ಎಂಕುಲು ಉಲ್ಲಾ ಪಣ್ಪಿನ ಪಾತಿರನ್ನು ಪಣಂದು ಎನ್ನ ರೆಡ್ಡು ಪಾತಿರ ಮುಕ್ತಾಯ ಹೊಂದಿದ ಜೈ ಹಿಂದ್ ಸೊಲ್ಮೇಲು ಲೋಕೇಶ್ ಅಣ್ಣಗೆ ಬಂದುಲೆ ತುಳು ನಾಟಕ ಪರ್ಬ 2022 ಇವೊಂಜಿ ಮೂಜಿನೇ ದಿನ ತಾನೇ ತಮ್ಮನ ಬೊಲ್ಮನ ದಿತ್ತೊಂದಿನ ಸಾಧಕರು ಒಂಜಾತ್ ಅಕಲ್ನ ಅಭಿಪ್ರಾಯನ ಪನ್ರೆ ಉಳ್ಳೇರು ಸುರುಕಾದ ದಯಮಲ್ತದ ಶ್ರೀಮತಿ ಮಂಜುಳಾ ಜನಾರ್ದನ್ ಇರು ಒಂಜಿ ರಡ್ಡು ಇರ್ನ ಅನಿಸಿಕೆಯನ್ನು ಪನೋಡು ಬಂದು ಎರಡು ಭಿನ್ನಪ ಮಲ್ತೊಂದುಲ್ಲ ಮಾತಿರಿಗಳ ಉಡಲ್ದಿಂಜಿನ ಸೊಲ್ಮೇಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಕಾರ್ಯಕ್ರಮ ಇಂಕ ಸತ್ಯಲ ಒಂದು ಅಕಾಡೆಮಿದ ಕಾರ್ಯಕ್ರಮದಲಕ ಒಂದಿಜ್ಜಿ ಒಂಜಿ ಕುಟುಂಬಡು ಪೂರೆರ್ಲ ಸೇರ್ದ ಎಂಕ್ಲಿನ ಒಂಜಿ ಗುರಿತ ಸಾದ ಅವು ಪೂರ ಕೊರ್ದು ಒಂಚೂರು ಮಾನದಿಗೆ ಮಲ್ತೊಂದುಲ್ಲೇರಿ ಎಂಕ ಅಂಚೆನೆ ತೋಜೊಂದುಂಡು ದಾಯಪಂಡ ಒಂಜಿ ಪಾತೆರ ಉಂಡು ಕಲಾವಿದರು ಪೂರ ಒಂಜೇ ಕುಟುಂಬಕ್ಕೆ ಸೇರ್ದಿನಾಕ್ಲು ಪಂಡದು ಅಂಚಾದ ಒಂಜಿ ಕುಟುಂಬದ ಕಾರ್ಯಕ್ರಮ ಒಂಜಿ ಪೊಣ್ಣು ಮಗಳನ್ನು ಗುರ್ತ ಮಲ್ತಿದ್ದಾರೆ ನೀನಡೊಂಜಿ ಪ್ರತಿಭೆ ಉಂಡು ಐಕೆ ಎಂಕಲು ಪೂರ ಸೇರ್ದು ನಿಕ್ಕ ಮಾನಾದಿಗೆ ಮಲ್ತೊಂದುಲ್ಲ ಪಂದು ಅಂಚಿನ ಎಂಕೊಂಜಿ ಮೂಲು ಎಂಕ ಮನಸ್ಸಿಗೆ ಬರೋದುಂಡು ದಾಯಪಂಡ ಪೂರ ಗುರ್ತೈತಿನಾಕ್ಲೆ ಎಂಕ ಅಂಚದೊಂದು ಎಂಕ ಬನ್ನಗ ಪೋಡಿಗೆ ಅವನಿತ್ತು ಎತ್ತ ಏನು ಫಸ್ಟ್ ಟೈಮ್ ಬರ್ಪುನಿ ತುಳು ಭವನದ ಉಲೆ ಕಾರ್ದೀನಿ ಫಸ್ಟ್ ಟೈಮ್ ಅಂಚದು ಎಂಚೊಪ್ಪ ದೇವರೇ ಬಂದು ಇಜ್ಜಿ ಭಾರಿ ಖುಷಿ ಆಂಡ್ ಬೊಕೊಂಜಿ ಪಂಡ ಎನ್ನ ರಡ್ಡು ವೃತ್ತಿ ಒಂಜಿ ಕಾಲೇಜ್ ವೃತ್ತಿ ಒಂಜಿ ನಟನಾ ವೃತ್ತಿ ಕೆನರಾ PU ಕಾಲೇಜ್ ಯಾನ್ ಲೆಕ್ಚರ್ ಆದುಲ್ಲ ಸೊ ಎನ್ನ ಸಹೋದ್ಯೋಗಿ ಶ್ರೀಧರ ಪ್ರಭು ಸರ್ ಆರು ಡಿಗ್ರಿ ಕಾಲೇಜ್ ಇಡಲೇರಿ ಯಾನು PU ಕಾಲೇಜ್ ಇಡಲೆ ಆರ್ನೊಟ್ಟಿಗೂ ಒಂಜಿ ವೇದಿಕೆಡ್ ಪಾಲು ಪಡೆಯನ್ನ
ಅವು ಒಂಜಿ ಸೈಡ್ ಆಂಡ ನಟನೆಯನ್ನ ಕೊಡೊಂಜಿ ಬರುತ್ತೆ ಐಟ್ ಪನ್ಪುನೇನೆ ಬೊಡ್ಚಿ ಎನ್ನೊಟ್ಟಿಗೆ ಆ್ಯಕ್ಟ್ ಮಲ್ತಿನಾಗ್ಲು ಭೋಜಣ್ಣ ತಿಮ್ಮಪ್ಪಣ್ಣ ಶೋಭಾ ಎನ್ನ ಮುಖ್ಯದ ಒಂಜಿ ಎನ್ನ ಗೆಳತಿ ಆಲೆ ಶೋಭಾ ಉಮೇಶ್ ಪೂರೆರ್ರ ಒಲ್ಲೇರು ಮುಕುಲ್ನ ಒಟ್ಟಿಗೆ ಆನ ಉಪ್ಪುನನೆ ಎಂಕೊಂಜಿ ಭಾಗ್ಯ ಅಂದ ತೋಜೊಂದುಂಡು ಐತ ಎಡಿಟ್ ದಯಣ್ಣನ ಪಾತೆರೆಯನ್ನು ಮಸ್ತ್ ಟಿ ವಿಡಿಕೆ ಎಂದಿತ್ತೆ ಅರೇನು ಇಂಚೆಯನ್ನು ಪಾತೆರ್ದಿನ ಭಾರಿ ಕಮ್ಮಿ ಇನಿ ನಾನು ಕ್ಯಾಬಿಂಡ್ ಕುಲ್ದು ಅರಡ ಪಾತೆರ್ದಿನಿ ಒಬ್ಬ ಹಿಂಗೆ ಫಸ್ಟಿಗೆ ಒಂದು ಅಟ್ಯಾಕ್ ಮಾಡ್ತಾರೆ ಅನ್ನು ಪೊಯ್ ಕೊಡ್ಲಿ ಕನ್ನಡ ನೋ ಬಂಡೇರು ಪಾತೆರ್ರೆ ನೀಜಿಂದು ಗೊತ್ತಾಂಡು ನನ್ನ ಒಲ್ಲ ಪಾತೆರುಜ್ಜಿ ಅನು ಒಲ್ಲ ಒಲ್ಲ ತುಳ್ಳಿಟ ಪಾತೆರ್ದಂಡು ಎಂಗ್ಲಿಗೆ ಒಂಚೂರು ಕನ್ನಡ ಪಾತೆರದ ಅಭ್ಯಾಸ ಚಾಪರ್ಕ ಟೀಮಡು ದಾಯಂದು ಗೊತ್ತುಜಿ ಕಾಪಿಕಾಡ್ ಸಾರಡ್ದು ಪತ್ತದು ಪ್ರತಿಯೊರಿ ಆರ್ಟಿಸ್ಟ್ಲೆ ನೋಡ ಕನ್ನಡನೇ ಪಾತೆರೊಂದಿತ್ತೀನಿ ನಾನು ಸ್ಟೇಜ್ ಮಾಡಿ ದಾಯ ಪಂಡ ಹಿಂಗೆ ಬಂದಾಗ ಹಿಂಗೆ ತುಳು ಬರೊಂದಿತ್ತಿಜಿ ಹಿಂಗೆ ಅಂಚಪೂರೆಲ್ಲ ಕನ್ನಡ ಪಾತೆರೊಂದಿತ್ತೀರು ಬೊಕ್ಕ ತುಳು ಅಭ್ಯಾಸ ಅಂಡು ನನ್ನ ಕತ್ತಲ್ ಸಾರ್ ನಾವು ವಾರ್ನಿಂಗ್ ಒಡೆ ಪೋಂಡಲ್ಲ ಹಿಂಗೆ ಇಂಚ ತಾಗೊಂದು ಪುಣ್ ತುಳ್ಟೆ ಪಾತಿರುವೆ ಖುಷಿ ಅಂಡ ಅಂಚದು ಬೊಕ್ಕ ಎಂಕ್ಲಂಚಿನ ಪ್ರತಿಭೆನು ನಿಕ್ಲು ಗುರುತಿಸಾದ ಮೂಲ ಮಾನಾದಿಗೆ ಮಲ್ತೊಂದುಲ್ಲಾರು ಅವೊಂಜಿ ಖುಷಿತ ವಿಷಯ ಇಂಚಿನ ಪ್ರತಿಭೆಲು ನನಾತಿ ವೇದಿಕೆಗೆ ಬರಡು ಈ ಮೂಕೆ ದಿಂಜಿನ ಒಂಜಿ ಇಂಕ ಕೊತ್ತಿನ ಮಾನಾದಿಗೆ ಮಾತೆರೆಗಿಲ ಉಡಲ್ ದಿಂಜಿನ ಸೊಲ್ಮೇಲೆ ಖಂಡಿತವಾದ್ಲ ಮಂಜುಳಕ್ಕ ಪನ್ಲೇಕ 23 ಜನಕ್ಕೆ ತುಳುನಾಟಕ ಪರಬಡು ತಮ್ಮನ್ನ ಬೊಲ್ಮನ ಆಪುಂಡು ಅಂಡ ಒಂಜೇ ಅರ್ಜಿ ಎಂಕುಲ್ ದೆತ್ತೊಂದುಜ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾಲಂಚಿನ ದಯಾನಂದ್ ಕತ್ತಲ್ ಸರ್ ಆರ್ನೊಟ್ಟಿಗೂ ಸದಸ್ಯ ಸಂಚಾಲಕರಾಯನಂಚಿನ ನಾಗೇಶ್ ಕುಲಾಲ್ ಬಕ್ಕ ದಿನೇಶ್ ರೈ ಕಡಬ ಮುಕುಲ್ ಮಾತೆರ್ಲ ಒಂಜಾತ್ ಅಕಾಡೆಮಿದ ಸದಸ್ಯರು ಸೇರೊಂದು ಅಕಲೇನ ಅಜಪುಗ ಮೊಕಲೆಗೆ ಅವು ಅವಕಾಶ ಇತ್ತಂಡಲ ಅಕಲೇನ ಏರ್ಲ ಗುರುತಿಸಿದ ಜೇರ್ ಬನ್ಪಿನ ಒಂಜಿ ಪಾತೆರ ಕಥ ಮಲ್ತೊಂದು ಇನಿ ನಮ್ಮ ತಮ್ಮನ ಬೊಲ್ಮನ ಮಲ್ತೊಂದುಲ್ಲ ಒಂದು ಅಕಾಡೆಮಿದ ಒಂಜಿ ಈ ವರ್ಷದ ಒಂಜಿ ಕಾರ್ಯಕ್ರಮಲ ಅಂದ ಪನೊಲಿ ಬಾರಿ ಪೆರ್ಮೆದ ಕಾರ್ಯಕ್ರಮ ಅಂದ ಪನೊಲಿ ಪನೊಂದು ಈ ಒಂಜಿ ಇನಿತ ದಿನಟ್ ನಮ್ಕ್ ತಮ್ಮನ ದೆತ್ತೊಂದಿನಂಚಿನ ಶ್ರೀಯುತ ತಿಮ್ಮಪ್ಪ ಕುಲಾಲ್ ಬಿಸಿ ರೋಡ್ ಮೇರೊಂಜಿ ರಡ್ಡು ಅನಿಸಿಕೆ ಪನೋಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ಮಾತೆರೆಗಳ ನಮಸ್ಕಾರ. ವೇದಿಕೆ ಪುಣ ಮಾತಾ ಗಣ್ಯರೇ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಕಾರ್ಯಕ್ರಮಗೂ ಒಂಜಿ ಕಲಾವಿದ ಅದು ಏನ ಲೆತ್ತದು ಎಂಕ ಮೂಲು ತಮ್ಮಂದು ಒನಸು ಪಾಡಿಯರು ಬಂಜಾರದ ಎಡ್ಡೆ ಒನಸು ಮನಸ್ಸಿಗೆ ಭಾರಿ ಖುಷಿಯಾನ ಏನು ಒಟ್ಟಿಗೆ ಏನು ಪೊಗ್ಗುನಗನೇ ದಯನ್ನೇ ಪಂಡಿರಿ ಎಂಕಲ್ ಪಂಡ ದಯನ್ನೇ ಎಂದೇ ಪನ್ಪುಣಿ ದಯ ಪಂಡ ಎಂಕಲಿಗೆ ದುಂಬುದ ಗುರ್ತುಡ್ದ ದಯನ್ನೇ ಇತ್ತೆ ದಯಾನಂದ ಕತ್ತಲ್ ಸಾರ ಆತೇರ ಎಂಕಲ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿದ ಪೊಗ್ಗುನಗಡೆ ಪಂಡೇರು ರಂಜಿನಿ ಶಿವರಂಜಿನಿ ಬಂಡೇರಿ ಆ ಪೊಗ್ಗಿ ಉಳ್ಳೆ ಯಾನು ಉರಿಯತ್ತು ರಂಜಿನಿಲ ಉಳ್ಳೇರು ಎನ್ನ ಪಿರೋಡು ತೂಲೆ ಬಂಡೆ ಒಂದು ದಾದ ವಿಶೇಷ ಅಂದ್ ಗೊತ್ತಿಜ್ಜಿ ನಾನು ಬಂದಾಗ ಮಂಜುಲಲ್ಲ ಏನೊಟ್ಟಿಗೆ ಉಳ್ಳೇರು ಮಂಜುಲ ಕಲ ಅಂಚ ಭಾರಿ ಖುಷಿ ಅವನುಂಡು ಸುಮಾರು ವರ್ಷ ಮಂಜುಲ ಕಲನ ತೂ ಅಂದೆ ಅಂಚ ಅದು ಒಟ್ಟಿಗೆ ಸನ್ಮಾನ ದೇತೊಂದು ಬಂದಾಗ ಒಂದೇ ನಾಟಕ ಕೂಡ ಅಭಿನಯ ಮಂತನಕಲು ಎಂಕಲು ಆಯ್ತ ಒಟ್ಟಿಗೆ ಕೆನರಾ ಕಾಲೇಜಿದ ಪ್ರಭುಕುಲು ಎಂಕೊಂಜಿ ಸಂದರ್ಭಡು ಅರ್ನ ನಿಜವಾದ ಅರ್ನ ನಾಟಕ ತೂತುಜಿ ತುಯ್ಯರ್ ಎಂಗೆ ಅವಕಾಶ ತಿಕ್ಕೀಜಿ ಅರಡೊಂಜಿ ಸಂದರ್ಭ ಎಂಗೆ ಪಾತೆರ್ನ ಅವಕಾಶ ತಿಕ್ಕಂದು ಅರ್ನ ಕಾಲೇಜಿಗೆ ಬೋದು ಎನ್ನ ಮಗಲೇನೆ ಅನ್ನ ಕಾಲೇಜಿಗೆ ಸೇರ್ಸಾನಾಗ ಅರಡಬೋದು ಸುರು ಪಾತೆರಿಯಾನ್ ಆರ್ ಪಾತೆರ್ನ ರೀತಿ ಯಾರು ಒಂಜಿ ಕಲಾವಿದರೆ ಕೊರ್ಪುನ ಮರ್ಯಾದೆ ಆ ಕಲಾವಿದೆ ಬಂಡ ಎಂಚ ಪನ್ಪುನೇನು ಅರಡ ತೂದು ಕಲ್ಪೋಡು ನಮ್ಮ ಆತು ಒಂಜಿ ತಾಳ್ಮೆದ ಮನುಷ್ಯ ಎಂಕಲೆ ಕಾಣಲವರವರ ಕೋಪ ಹರ್ಪುಂಡು ಈ ಸ್ವರ ಪೋದು ಮಲ್ಲ ಸ್ವರ ಬರ್ಪುಂಡು ಅರ್ನ ಸ್ವರ ಏತು ಕೋಪ ಆತನಲ್ಲ ಆತಿ ನೀವೇನು ಹೆದರ್ಬೇಡಿ ನಾನು ಇದ್ದೇನಲ್ಲ ನಾನೆಲ್ಲ ಮಾಡ್ತೇನೆ ಆತು ಸಾಫ್ಟ್ವೇರ್ ಪನ್ಪೇರಾರ ಅಂಚಾದಿ ಪುನಗ ಅರೆಗಲ ಎಂಕಲ್ನೊಟ್ಟಿಗೆ ಒಂಜಿ ಸನ್ಮಾನ ದಿಕ್ಕನಂಜಿ ಸಂತೋಷ ಒಂದುಂಡು ಬೊಕ್ಕ ತುಳುತ ಬಗ್ಗೆ ತಮ್ಮನದೆ ತೊಂದು ಮಸ್ತ್ ಖುಷಿಯಾಗ ಒಂದುಂಡು ಐತೊಟ್ಟಿ ಒಂಜಿ ಎಲ್ಲಿ ಬೇಜಾರ ಒಂದುಂಡು ನಮ್ಮ ತುಳುನಾಡು ತುಳು ಈ ಕಾರ್ಯಕ್ರಮಗೂ ಈತೆ ಜನ ಉಪ್ಪುಣ್ಣ ತುಳುನಾಡು ಒಂದು ಬೇಜಾರಾಪು ಒಂದು ದಾಯೆ ತುಳುಕು ನಮ್ಮ ದಾಯಿ ಮರ್ಯಾದೆ ಕೊರ್ಪುಜ ತುಳುತ ಮಿತ ದಾಯಿ ನಮ್ಮ ಒಂದು ಪೂಜ ಅಂದ್ಬಂದು ಇಂಕ ಬೇಜಾರ ಒಂದು ನಾನು ಮೂಲ ಆಫೀಸ್ನ ಕ್ಯಾಬಿನ್ ಕೆಲವೊಂದು ಪಾತ್ರನ ಕೆಲವು ವಿಷಯಗಳನ್ನು ಪಂಡೇರು ನಿಜವಾದ ಎಡ್ಡ ವಿಷಯ ಅಡೆ ಕೆಲವು ಕಲ್ಪನಾ ಮಸ್ತ್ ವಿಷಯ ಉಂಟು ದಯಾನಂದ ನಡ ನಾನು ಖಂಡಿತವಾದ ನಾನು ಓಲ್ ಪೊಂಡ್ಲ ಕನ್ನಡ ಪಾತೆರ್ಲೆ ಮಾಡಲ ಪಾತೆರ್ಜಿ ತುಳುವೆ ಪಾತೆರ್ ನಾನು ಒಂದು ಈರ್ನ ಮಿತ್ತು ಒಂಜಿ ನೆನೆಪ್ಪುಗೆ ಏಪಲ ಬೊಕ್ಕ ಎನ್ನೊಂಜಿ ಆತ್ಮೀಯರುಳ್ಳರಿ ವಿನೀತ್ ಇನ್ನು ಭಾರಿ ಸೌಂಡ್ ಹಾಕೊಂಡುಂಡು ಕುಡ್ಲಾಡು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆಯ್ತಾ ನಾಯಕ ನಾಟಿ ಯಾನ ಅರ್ನೊಟ್ಟಿಗೆ ಮಸ್ತ್ ಒಡನಾಡು ಹೊಡಿತನಾಯಿ
ನೆಕ್ಸ್ಟ್ ಸಿನಿಮಾಡು ಪಂತೇರು ಇರಿಗೆ ಈ ಸರ್ತಿ ಇರಿಗೆ ಆಪನ ಪಾತ್ರ ಇಜ್ಜೆ ಇಟ್ಟು ಬೇಜಾರು ಮನ್ಪೋಚಿ ನೆಕ್ಸ್ಟ್ ಎನ್ನ ಸಿನಿಮಾಡು ಇರು ಉಲ್ಲಾರು ಪಂತೇರು ತೂಕ ಒಂದು ಮಾತೇರ್ನ ಎದುರೇ ಬಂಡಿನಿ ದಯಂದು ಪಂಡ ಬಕ್ಕ ಎಲ್ಲಾರು ಕೊಡ್ಜೇರಂಡ ಅಂಚ ಬಕ್ಕೊಂಜಿ ಕುಸಿತ ವಿಷಯದಾದ ಬನ್ನಾಗ ಇನ್ಯಾನ್ ತಿಮ್ಮಪ್ಪ ಕುಲಾಲ್ ಆದು ಈ ವೇದಿಕೆಡು ಉಂತೋಡ್ದಾಂಡ ಯಾನು ಕುಲಾಲ್ ಒಂದು ಸೇರ್ಪೋಡ್ದಾಂಡ ಕಾರಣ ಆ ಮಹಾತ್ಮೆ ಸೀತಾರಾಮ್ ಕುಲಾಲ್ ದಯಂದು ಪನ್ಪೇನು ಬನ್ನಾಗ ಯಾನು ಎಲ್ಲಿಯ ಪುನಗ ಶಾಲೆಗೆ ಪೂಪನೇರು ದುಮ್ಮುಲ ಎಲ್ಲಿಯ ಪುನಗ ನಮ್ಮ ಇಲ್ಲಾಡು ಪುರ ಐತನಿ ರೇಡಿಯೋಡು ವಾ ತುಳು ಪದ್ಯ ಬತ್ತನಲ್ಲ ರಚನೆ ಸೀತಾರಾಮ್ ಕುಲಾಲ್ ವಾ ಪದ್ಯ ಎಲ್ಲ ಬರಡಿ ಎಂಕ ಭಾರಿ ಆಶ್ಚರ್ಯ ಅಂದು ಈ ಸೀತಾರಾಮ್ ಕುಲಾಲ್ ಪನ್ಪನ ವ್ಯಕ್ತಿ ಈತಲ ಒಂಜಿ ಪವರ್ಫುಲ್ ಅಂದು ಬೇಕಾದ್ರೆ ನಿಜ ತೂನಗ ಮಾತ್ರ ಅಂದಾಜ ಈ ಜನ ಭಾರಿ ಪವರ್ಫುಲ್ಲು ಅಂದು ಯಾನ ಅಪಗ ಮನಸ್ಸು ಇನ್ನೆ ಯಾನ ಅಪಗ ಬುಧರು ಶಾಲೆಡ್ ಬುಧರು ತಿಮ್ಮಪ್ಪ ಬಂಗೇರ ಅಂದು ಅರ್ನ ಸೀತಾರಾಮ್ ಕುಲಾಲ್ನ ಪುದರ್ನ ಫೇಮಸ್ ಅಂತೂದು ಯಾನ್ ನಾಟಕಗೂ ಕಾರ್ದಿನಾಗ ರಂಗಭೂಮಿ ಕಾರ್ದಿನಾಗ ಎನ್ನ ಪುದರ್ನ ತಿಮ್ಮಪ್ಪ ಕುಲಾಲ್ ಸೇರ್ಸಾದನೆ ಇಂದು ಆರೆಡ್ದಾದ ಬತ್ತನ ಕುಲಾಲ್ ಬೊಕ್ಕೊಂಜಿದಾದ ಬಣ್ಣಗ ಇನಿಯಾನಿ ಈತ ಮೂಲ ಪಾತೆರೋಡು ಅಂದಾಂಡ ನೆಕ್ ಕಾರಣ ಎಂಕಲ್ನ ಗುರುಕುಲು ಶ್ರೀಮಾನ್ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಇನಿಯಾನ್ ದಾಯ ಪಣಂದುಲ್ಲೆ ಮಂಡ ಇನಿ ಈ ಸನ್ಮಾನ ಎಂಕ ಮಾತ್ರ ಅತ್ತೆ ಎನ್ನ ಈ ಚಾಪರ್ಕ ತಂಡುಗು ಸಂದನ ಸನ್ಮಾನ ಅಂತ ಪಣಂದುಲ್ಲೆ ಇನಿಯಾನ್ ತಿಮ್ಮಪ್ಪ ಕುಲಾಲ ಆತು ಇತ್ತಂದ ಖಾಲಿ ಕುಲಾಲ ಅಂದ ಓಲಾ ಒಂಜಿ ಬೇಕರಿಡ ಯಾನಿತ್ತು ಬೇಕರಿಡ ಕಲ್ಪನಾ ಸ್ವೀಟ್ಸ್ ಮಾರ್ಕೆಟ್ ರೋಡ್ ಮಂಗಳೂರು ಅವಳು ಬೇಲೆ ಮಂತಂತೆ ಅವಲೇ ಬೇಲೆ ಮಂತೊಂದು ಇತ್ತದುವೆ ಈ ತಿಮ್ಮಪ್ಪ ಕುಲಾಲ್ನು ತಿದ್ದದು ಈತ ಮಲ್ಲ ಕಲಾವಿದೆ ಮಂತಿನಾರು ಈತ ಜಂತ ಎದುರು ಉಂತದಿನ ಮಲ್ಲ ಕಲಾವಿದೆ ಹತ್ತು ನಲ್ಲ ಕಲ್ಪರೆ ಮಸ್ತುಂಡು ಈತ ಮಲ್ಲ ಗಣ್ಯರ್ನ ಎದುರು ಉಂತಾದ ಒಂಜಿ ಸನ್ಮಾನದ ಎತ್ತನ್ನು ನಂಚಿನ ಒಂಜಿ ಮಂತಿನಾರು ಎನ್ನ ಗುರುಕುಲು ದೇವದಾಸ್ ಕಾಪಿಕಾಡ್ ಅವರಿಗೆ ಮುಲ್ಪಡದೆ ತರೆ ತಗ್ಗದು ಸ್ವಲ್ಪ ಸಂದ ಒಂದಲ್ಲೇ ವೇದಿಕೆಡು ಅವಕಾಶ ಕೊರನೆಕ್ ಎರಡು ಪಾತ್ರದ ಅವಕಾಶ ಕೊರನೆಕ್ ತುಳು ಸಾಹಿತ್ಯ ಅಕಾಡೆಮಿಗೆ ತರೆದಗ್ಗಾದು ಬೊಕ್ಕೊಂಜಿ ವಿಷಯ ಪಂಡ್ರೆ ಮರತೆ ನಡುಟು ಎಂಕ್ ಒಂಜಿ ನಂಬರ್ ಫೋನ್ ಬತ್ತುಂಡು ಎನ್ನ ಇಜ್ಜಿ ನಂಬರ್ ವಾ ನಂಬರಪ್ಪ ಅಂತೂನಾಗ ಹಲೋ ನಮಸ್ಕಾರ ಯಾನು ನಾಗೇಶ್ ಕುಲಾಲ್ ಪಾತಿರ್ನಿ ಕುಲ ಹಿಡ್ದು ದಾನೆನ್ನ ಬಂಡ್ಯಾನ್ ಎನ್ನ ಪರಿಚಯ ದುಮ್ಮೆ ಉಂಡು ದಾನೆನ್ನ ಇರಿಗೊಂಜಿ ಸನ್ಮಾನ ಮನ್ಪೋಡು ಇಂಜಿಂಗ್ ತೀರ್ಮಾನ ಬಂತ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ಎಂಕ್ ಭಾರಿ ಆಶ್ಚರ್ಯ ಅನ್ನು ತುಳು ಸಾಹಿತ್ಯ ಅಕಾಡೆಮಿದ ವಾ ಕಾರ್ಯಕ್ರಮಗಳ ಎಂಕ್ ಪನ್ಪೆ ಬರ್ಪುಜಿ ಇನ್ವಿಟೇಷನ್ ಬರ್ಪುಜಿ ಒಂಜಿ ರಡ್ನೇನ ಲೆತ್ತದ ಸನ್ಮಾನ ಮಂತೊಂದುಲ್ಲೇರು ಭಾರಿ ಖುಷಿ ಆಂಡು ಯಾನ್ ಸೀದ ಪಂಡೆ ಬರ್ಪೆ ನಾಗೇಶನ್ನ ಖಂಡಿತ ಬರ್ಪೆ ಅವರಂದು ಕೊಲ್ಲು ಜಾನು ಸಾಹಿತ್ಯ ಅಕಾಡೆಮಿ ಅವರ ಪೊಗ್ಗೋಡಿ ಎಂಕಲ ಬರೋಡೊಂದು ಉಂಡು ಆಸೆ ಬರ್ಪೆ ಬಂಡ್ಯಾನ್ ಬೈದೆ ಅಂಚನೆ ಬಕೈತೆ ನಮ್ಮೊಟ್ಟಿಗೆ ತೂನಾಗ MC ಮನ್ಪುನಾರು ಎನ್ನ ಮೆಗ್ಗಿ ನರೇಂದ್ರ ಕರೆಕಾಡು ಅವಳ ರಕ್ಕಸ ಸೊರತಾನೆ ತೊಂದರೆ ಅಜ್ಜಿ ನಾಟಕ ಕಲಾವಿದೆ ಅಂಚದು ಮಾತೆರೆಗಳ ಸ್ವಲ್ಪ ಸಂದಾದು ರೆಡ್ ಪಾತ್ರೆ ಮುಗ್ಪೆ ಜೈ ತುಳುನಾಡು ತಿಮ್ಮಪ್ಪಣ್ಣ ಪನ್ಲೆಕ್ಕನೆ ಇನಿತ ದಿನ ಚಾಪರ್ಕ ಕಲಾವಿದರ್ನ ದಿನ ಅಂದ ಪನ್ನೊಲಿ ದಯಪಣ್ಣಗ ಶೋಭಕ್ಕ ಆವಡು ತಿಮ್ಮಪ್ಪಣ್ಣೆ ಆವಡು ಮಂಜುಳಕ್ಕ ಆವಡು ಅಂಚನೆ ಭೋಜಣ್ಣೆ ಆವಡು ಮುಗುಲು ಮಾತೆರ್ಲ ಚಾಪರ್ಕ ಆ ತಂಡಡು ಇತ್ತೊಂದು ಸಂಪರ್ಕ ಮಲ್ತೊಂದು ಪಿನಕಲು ಇನಿ ಚಾಪರ್ಕ ದಿನ ಅಂದ ಪನ್ನೊಲಿ ಪನೊಂದು ಬರಿ ಪೊರ್ಲುಡು ಅನಿಚಿಕೆ ಪನ್ನಂಚಿನ ತಿಮ್ಮಪ್ಪಣ್ಣಗ ಸೊಲ್ಮೆನು ಕುಡೋರ ಸಂದಾಯ ಮಲ್ತೊಂದುಲ್ಲೆ ನಮ್ಮ ಕುಡೋರಿ ಸನ್ಮಾನದ ತೊಂದಿನಂಚಿನ ಶ್ರೀಯುತ ಶ್ರೀಧರ್ ಪ್ರಭು ಬಜ್ಪೆ ಏನಾರಡ ಪಂಡಿತ್ತೆ ಪಾತೆರೆ ದಾಲ ಇಜ್ಜೆಂದು ಆಂಡ ಇತ್ತೆ ತಯಾರಾತೇರು ಅರ್ನ ಒಂಜಿ ಗುಣ ವಿಶೇಷತೆ ಏನೊಂಜಿ ಬದ್ಧತೆ ಬನ್ಪೆ ಆರು ಹವ್ಯಾಸಿ ಕಲಾವಿದೆ ಆಂಡಲ ಆರು ಬೇತೆ ಬೇತೆ ಊರುಡು ನಾಟಕಕ್ಕೆ ಪೋಪೇರು ಯುವಕ ಸಂಘ ಆಡು ವಾರ್ಷಿಕೋತ್ಸವ ಬೇತೆ ಬೇತೆ ಜಾತ್ರಾ ಮಹೋತ್ಸವಡು ಬಹುಶಃ ಆರು ಇಲ್ಲಾಗ ಬನ್ನಾಗ ಪುಲ್ಲೆಲ್ಲ ಆಪುಂಡು ಆಜಿಲ ಆಪುಂಡು 7 ಗಂಟೆಲ್ಲ ಆಪುಂಡು ಆಂಡ ಕರೆಕ್ಟಾದ ಆರು ಕೂಡ ಡ್ಯೂಟಿಗೆ 2 ಗಂಟೆಗೆ ಕಾಲೇಜಿಗೆ ಪೋಡು ಇಂಚಿತ್ತಿನ ಬದ್ಧತೆ ಉಪ್ಪುನಂಚಿನ ಕಲಾವಿದೆಲ್ಲ ಅಕಾಡೆಮಿ ಒಂಜಿ ಗುರುತಿಸಣದ ಪನ್ಪಿನ ಎಂಕಲೆಗೆ ಪೆರ್ಮೆ ಒಂದುಂಡು ಶ್ರೀಧರ್ ಪ್ರಭು ಬಜ್ಪೆ ಇರೇಗ ಅವಕಾಶ ವೇದಿಕೆಡು ಉಪ್ಪುನ ಗಣ್ಯರೇ ಅಂಚನೆ ಮಾತಾ ಕಲಾಭಿಮಾನಿಲೆ ಸುರುಕಾದಿಯನ್ನ ನಮಸ್ಕಾರ ಫಸ್ಟ್ ಪಂಪಯ್ಯನ ಇಂದು ಎನ್ನ ಸುರುತ್ತ ಸನ್ಮಾನ ವಂಜನೆತ್ತ ರಡ್ಡನೆತ್ತ ತುಳುಟ್ಟು ಪಾತ್ರನೆ ಯಾನು ಇಂದುವೇ ಫಸ್ಟ್ ಟೈಮ್ ಯಾನು ಸುಮಾರು ಪಂಡ್ರೆ ಬಲ್ಲಿ ಆ್ಯಕ್ಚುಲಿ ಒಂಜರೆಡ್ದು ರಡ್ಡರ ಸಾರ ಮುಟ್ಟ ಯಾನು ಡ್ರಾಮಾ ಮಲ್ತೆ ಒಂಜಿ ಸಾಧಾರಣ ಒಂಜಿ 15-20 ಟೀಮ್ ನೋಡಿ ಯಾನು ಇತ್ತೆ ಆಂಡ ತುಳುಟ್ಟು ಪಾತ್ರನೆ ಯಾನು ಇಂದೇ ಫಸ್ಟ್
ಈ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಪುಣ್ಯ ವೇದಿಕೆಡು ನಾಟಕಡು ಯಾನು ಸ್ಟೇಜ್ಡ್ ಮಾತ್ರ ಏತ್ ಬೋರ್ಡಲ್ಲ ತುಳುಟು ಪಾತ್ರವೇ ಆಂಡ ಕಲಾವಿ ಎಂಕಲ ಕೋ ಆರ್ಟಿಸ್ಟ್ ನಕ್ಲಡು ಒಂಜಿ ದಿನ ಅಂಡಲ ಒಂಜಿ ಗಳಿಗೆ ಅಂಡಲ ತುಳುಟು ಯಾನು ಪಾತಿರ್ದಿಜಿ ಒಬ್ಬ ಮೇರು ತಿಮ್ಮಪ್ಪಣ್ಣೆ ಪಂಡೇರು ಸಾಫ್ಟ್ ಅದು ಪಾತೆರೆ ಇರಂದು ಪಂಡ ಎಂಕುಲು ಒಲ್ಪ ಎಂಚ ಪಾತೆರಡ ಅಂಚನೆ ಪಾತೆರಡ ಅಪ್ಪುಂಡು ಪಂಡ ಕಾಲೇಜಿಗೆ ಬಂದಾಗ ಅಂಚ ದಾಲ ಇಚ್ಚಿ ಸಾಫ್ಟ್ ಎಂಕುಲು ಪಾತೆರಂದಿಲ್ಲ ಅಂಚನೆ ಕೋಡೆ ಫೋನ್ ಬಂದಾಗ ಇಂಕ ಒಂದು ಸರ್ತಿ ಆಶ್ಚರ್ಯ ಅಂಡು ದಾಯ ಪನ್ನಗ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಮಾನಾದಿಗೆ ಉಂಡು ಪನ್ನಗ ಇಂಕೊಂದು ಸರ್ತಿ ಪೋಡಿಗಾಂಡು ಸತ್ಯನ ಸುಳ್ಳಂದು ಯಾನು ಫಸ್ಟಿಗೆ ಕೇಂಡ ಯಾನು ದಾಯ ಪನ್ನಗ ಕನ್ನಡ ತುಳು ಕೊಂಕಣಿ ಇಂಗ್ಲೀಷ್ 4 ಭಾಷೆಡ್ಲ ಯಾನು ಡ್ರಾಮಾಡು ಆ್ಯಕ್ಟ್ ಮಲ್ದೆ ಆಂಡ ಹೆಚ್ಚ ಎಂಕ ಪ್ರೋತ್ಸಾಹ ಕೊಡ್ತೀನಿ ಒಂದುವೇ ತುಳು ನಾಟಕ ಹಲವು ಪ್ರಶಸ್ತಿಲೇನೆ ಪಡೆದೆ ಅವಲ ಪಡೆತೀನಿ ಈ ತುಳು ನಾಟಕ ಎನ್ನ ಕೊಂಕಣಿ ಆವೋಡು ಆತನ ಕನ್ನಡಲ ಆವೋಡು ಆಂಡ ಒಂಜಿನೆತ ದಾನ ಪಂಡ ಈ ತುಳುಕು ಯಾನು ಖಂಡಿತವಾದ್ಲ ಎಂಗೆ ಪಂಡ್ರೆ ವರ್ಡ್ಸ್ ಬರ್ಪುಜಿ ತೊಂದರೆಜಿ ಮಾತ್ರೆಗ್ಲ ಉಡಲ್ ಜಿಂಜಿಲ ಸಲ್ಮೇಲಿನ ಸಂದಾವೆ ದಯಮಲ್ತು ಯಾನು ಭಾಷಣ ಕರ್ತೆ ಆಯ್ತು ಕ್ಲಾಸ್ಡು ಬೋಡಣ್ಣ ಏತು ಬೋಡಣ್ಣ ಯಾನು ಪಾಠ ಮಲ್ಪುವೆ ಗಂಟೆ ಬೆಲ್ಲ ಹಾಕಿನಾಗ ಮಾತ್ರ ಉಂತಾವನು ಅಂಡ್ ಭಾಷಣ ಪನ್ನಗ ಒಂಚೂರು ಪಿರಜಾವು ನರೇಂದ್ರಣ್ಣ ಗೊತ್ತು ಪಿರಯ್ಯಾವ ದಯಪಣ್ಣ ಆರೋಗ್ಯ ಎನ್ನ ತುಳು ಕೇನಾಗ ಒಂಚೂರು ಆಶ್ಚರ್ಯ ಇಲ್ಲ ತೆಲ್ಪರಲ್ಲ ದಯಪಣ್ಣಗ ಅಕ್ಕನ ಟೀಮ್ಡ್ ಯಾನು ಇರೋ ವರ್ಷ ಇತ್ತೆ ವಿಜಯ ಯುವಕ ಸಂಘ ಕಿನ್ನುಗಳಿಡು ಆಂಡ ಒಂಜಿ ದಿನ ಅಂಡಲ ಒಂಜಿ ಗಳಿಗಂಡಲ ಅಕ್ಲಡ ಯಾನು ಕನ್ನಡ ಯಾನು ಪಾತಿರ್ದಿಚ್ಚಿ ಇಂದುವೇ ಫಸ್ಟ್ ಟೈಮ್ ಎಂಗೆ ಪೋಡಿಗಂಡ ದಾಯಿ ಪಂಡಗ ಉಲೈ ಬನ್ನಗ ದಯಣೆ ಪಂಡೇರು ಮುಲ್ಪ ತುಳುಟ್ಟೆ ಪಾತೆರಡು ಪಂದು ಅದಕ್ಕೋಸ್ಕರ ಎಂಕ ಪೋಡಿಗೆ ಅದು ಯಾನು ತುಳುಟು ಪಾತೆರೆ ದಯಮಲ್ತದ ಎನ್ನ ತುಳುಟು ದಾದಾಂಡಲ ವ್ಯತ್ಯಾಸ ಈ ಜನ ತಪ್ಪು ಇತ್ತಂಡ ದಯಮಲ್ತದ ಎಂಕ ಕ್ಷಮೆ ಕೊಲ್ಲೆ ನನ್ನೊಂದು ಸರ್ತಿ ನಿಕ್ಲಿಗೆ ಮಾತಿರಗ್ಲ ಎಂಕ್ಲ ಎನ್ನ ಉಡಲ್ ಜಿಂಜಿ ಸಲ್ಮೇಲೆ ಮಸ್ತ್ ಥ್ಯಾಂಕ್ಸ್ ಸಲ್ಮೇಲು ಶ್ರೀಧರ್ ಪ್ರಭು ಬಚ್ಬೆ ಬಂದುಲೆ ನಾಟಕ ರಂಗಭೂಮಿ ಪನ್ನಗ ಐಕ್ ಜಾತಿ ಮತ ಭೇದ ಧರ್ಮ ಒವುಲ ಇಜ್ಜಿಗೆ ಪಾತ್ರಧಾರಿಗ್ಲ ಒವುಲ ಅಡೆತಡೆ ಉಪ್ಪುಜಿಗೆ ದಾಲ ಬರವು ಕಲ್ಪಂದಿನ ಇಲ್ಲ ಇನಿ ಡಾಕ್ಟರ್ನ ರೋಲ್ ಮಲ್ಪೊಲಿ ಲಾಯರ್ನ ರೋಲ್ ಮಲ್ಪೊಲಿ ಅತ್ ಬೇತೆ ಬೇತೆ ಮಲಮಲ್ಲ ರೋಲ್ನ ಮಲ್ಪೊಲಿ ಇಂಚಿತ್ತಿನ ಅವಕಾಶ ಬಹುಶಃ ರಂಗಭೂಮಿಡ್ಲ ಸಿನಿಮಾ ಕ್ಷೇತ್ರಡ್ ಮಾತ್ರ ಪನೊಂದು ಇನ್ನಿತ ಈ ನಾಟಕ ಪರ್ವ ತುಳು ನಾಟಕ ಪರ್ವ 2022 ಈ ಸಾಲಡ್ ಬಿನ್ನೆರಾದ ನಮ್ಮೊಟ್ಟು ಉಪ್ಪುನಂಚಿನ ಕೋಡ ದಿನಟ್ಟು ಎಡ್ಡೆ ಮಾನಾದಿಗೇನ್ಲದೆ ತೊಂದಿನಂಚಿನ ಶೋಭಕ ರಡ್ ಬಿನ್ನೆರ್ನ ಮದಿಪು ಮಲ್ಪೊಡು ಪಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ಕಲಾಮಾತೆ ಶಾರದನ ಪಾದಗು ಅಡ್ಡ ಬೂರೊಂದು ಅಂಚೆನೆ ವೇದಿಕೆಡಿತಿನ ಮಾತ ಮಲಮಲ್ಲ ಗಣ್ಯರೆಗು ಎದುರುಡು ಕುತ್ತಿನ ಬಿನ್ನೆರೆಗು ಉಡಲ್ದಿಂಜಿ ಸೊಲ್ಮೇಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಸೇರಿಗೆಡು ಒಟ್ಟು ಸೇರೊಂದು ಒಂಜಿ ತುಳು ನಾಟಕ ಪರ್ಬ ಪನ್ಪುನ ಒಂಜಿ ಮಲ್ಲ ಮಟ್ಟದ ಕಾರ್ಯಕ್ರಮನು ಪೊರ್ಲುಡು ನಡಪ ಒಂದುಲ್ಲೇರು ಐತೊಟ್ಟುಗು ನಾಟಕ ಅತ್ತಂದೆ ಒಟ್ಟುಗು ಸಮಾಜೋಡು ಸೇವೆ ಮಲ್ತಿನಂಚಿನ ಗಣ್ಯರಿಗೂ ನಾಟಕಡು ಸೇವೆ ಮಲ್ತಿನ ಕಲಾವಿದರನ್ನೆತ್ತದು ಅಕ್ಲೆಗ್ ತಮ್ಮನ ಬಲ್ಮನ ಮಲ್ತೊಂದುಲ್ಲೇರು ಐತ ಒಟ್ಟುಗು ನಮ್ಮನ್ನು ಬುರ್ದು ದೂರ ಸೇರ್ದಿನಂಚಿನ ನಮ್ಮನ್ನು ಅಗತದು ಪೋತಿನ ಮಲಮಲ್ಲ ಸಾಧಕೀರ್ನ ನೆಂಪುನು ಈ ಪೊರ್ತುಡು ಮಲ್ತೊಂದುಲ್ಲೇರು ಅಕುಲು ಓ ಮಲ್ಲ ಬೇಲೆ ನಮ್ಮನ್ನು ಬುರ್ದು ಪೋಯಿನಕ್ಲೇನು ನಮ್ಮ ಅಕುಲು ಪೋಯಿನಪ್ಪಗನೆ ನಮ್ಮ ಅಕ್ಲೇನು ಮದತದು ಬುಡ್ಪ ಅಂಚಿನ ಪೊರ್ತುಡು ಅಕ್ಕಲ್ನ ಪುದರನ ಈ ವೇದಿಕೆಡಿದು ಇದು ಇನಿ ಕುಲಾಲ್ ಸರ್ನ ಪುದರ್ದ ವೇದಿಕೆಡು ಒಂಜಿ ನಾಟಕ ಅವೊಂದುಂಡು ಪನ್ಪುನ ಕೇನೇರ್ನೆ ಖುಷಿ ಆ ಬೇಲೆನು ಅಕಾಮಣಿದ ಅಧ್ಯಕ್ಷರು ದಯಾನಂದ್ ಕತ್ತಲ್ ಸರ್ ಅರ್ನೊಟ್ಟಿಗಿತ್ತಿನ ಮಾತ ಸದಸ್ಯರನ್ನು ಒಟ್ಟು ಸೇರಿಗೆಡು ಈ ಮಲ್ಲ ಬೇಲೆನ ಮಲ್ತೊಂದುಲ್ಲೇರು ದಯಣ್ಣ ಇರೆಗು ಉಡಲ್ ಜಿಂಜಿ ಸೊಲ್ಮೇಲು ಇನಿಯ ನಾನು ಉಂದುವೆ ವೇದಿಕೆಡೆಂಕ್ 2 ದಿನದ ದುಂಬು ಮಾನಾದಿಗೆ ಮಲ್ತದೇರು ಪುರ್ಲುದ ಮಾನಾದಿಗೆ ಕೋಡೆಂಕ್ ಮುರಣೆ ಪಂತೇರು ಕುಲಾಲ್ ಸರ್ನ ವೇದಿಕೆಡು ಸರ್ನ ಶಿಷ್ಯರ್ನ ಸಾಲಡು ಸುರೂಟು ಈ ರುಲ್ಲಾರು ಸರ್ನ ಬಗ್ಗೆ ಒಂಜಿ 2 ಪಾತೆರಡೊಂದು ಸರ್ನ ಬಗ್ಗೆ ಪಾತೇರ್ನಾಥ ಮಲ್ಲ ಜನ ಯಾನತ್ತು ಆ ಯೋಗ್ಯತೆಲ್ಲ ಎಂಕಿಜ್ಜಿ
ಅಂಡ ಅರ್ನ ಬಗ್ಗೆ ಪಾತೇರ ಪನ್ನೆಕ್ ಇಂಕ ಖುಷಿ ಒಂದುಂಡು ಅವೆ ಎನ್ನ ಯೋಗ ಅಂದೆ ಎನ್ನುವೆ. ಇಂಕ ಸುಮಾರು 23 ವರ್ಷದ ದುಂಬು ಕುಲಾಲ್ ಸರ್ನ ಪರಿಚಯ ಅಂಡು ಒಂದುವೇ ಶರಬೇಶ್ವರನ ಸಾನ್ನಿಧ್ಯ ಶರವ್ ದೇವಸ್ಥಾನಡ್ ಅನಿ ಒಂಜಿ ಕನ್ನಡ ನಾಟಕ ಮೇವಾಡದ ಒಂದು ಕತೆ ಎಂದು ಆನಿಮುಟ ಕುಲಾಲ್ ಸರ್ನ ಪುದರ್ನಿ ಅನ್ ಕೇಂದೆ ಯಾನರನ ಆನಿಮುಟ್ಟ ತೂತುಜಿ ಐಟ್ ಒಂಕೆ ಒಂಜಿ ಎಲ್ಲಿಯ ಪಾತ್ರ ಆನಿಡ್ದು ಬೊಕ್ಕ 2014 ಜುಲೈ 28 ಸಾರ್ ತೀರು ಪೋಪು ನಡೆಮುಟ್ಟ ಆ ಆತ್ಮೀಯತೆ ಅಂಚೆನೆ ಇತ್ತನು ಸುರುಕು ತಿಕ್ಕನಗಾರ ಏತು ಮೋಕೆಡೆ ನನ್ನ ಪಾತಿರೊಂದಿತ್ತೇರ ಕಡೆ ಕ್ಷಣ ಮುಟ್ಟಲ ಒಂಜಿ ದಿನ ಲಡಾಯಿ ಮಲ್ತದ ಉಪ್ಪಯ್ಯರಾರೆ ನಡ ಅವೇ ಆತ್ಮೀಯತೆ ಇತ್ತಂಡು ಆನಿಡ್ದು ಬೊಕ್ಕ ಪ್ರತಿ ಒಂಜಿ ಶರವದ ಉತ್ಸಾಹದ ಪೊರ್ತುಡು 9 ದಿನದ ಕಾರ್ಯಕ್ರಮ ಪ್ರತಿ ಒಂಜಿ ನಾಟಕದ ಮೂರ್ತಗಳೇ ನಾನು ಎತ್ತೊಂದಿತ್ತೇರು ಐಟೊಂಜಿ ಪಾತ್ರ ಇಂಕೊ ಕೊರೊಂದಿತ್ತೇರು ಸರ್. ಮಣ್ಣದ ಮಗಲ ಹಬ್ಬಕ್ಕ ನಾಟಕ ಅನಗ ಹಬ್ಬಕ್ಕನ ಪಾತ್ರಗೂ ಬೇತಿನ ಒಂಜಿ ಕಲಾವಿದರ ಆಯ್ಕೆ ಆದಿತ್ತೇರು ಶಾಲಿನಿ ಪಂದ್ ಅಂಡಾರಿಗೆ ಪರದೇಶಗೂ ಪೋಯಿನ ಇತ್ತಿನೆರ್ದ ಹತ್ರ ಆ ಪಾತ್ರ ಎನ್ನ ಪಾಲ್ಗೆ ಬತ್ತನು ಇಂಕ ಸುರು ತಿಕ್ಕ ದಿನ ಪಾತ್ರ ಹಬ್ಬಕ್ಕನ ಬೇಲೆದಾಲು ಅಣ್ಣ ಸರ್ ಪಂಡೇರು ಈ ಪಾತ್ರ ಈ ಮಲ್ಪ ಒಂದು ಏನು ಪಂಡೆ ದಾದ ಸರ್ ಇರು ತಮಾಷೆ ಮಲ್ತೊಂದುಲ್ಲರ ಹಬ್ಬಕ್ಕ ಓಲು ಯಾನು ಓಲು ಆ ಪಾತ್ರ ಏನಾರ್ದು ಸಾಧ್ಯ ಇಜ್ಜಿ ಅಂಡ ಸರ್ ಒತ್ತಾಯ ಮಲ್ತದ್ದು 2 ತಿಂಗೋಲು ಇಂಕ ಅಭ್ಯಾಸ ಕೊಡ್ತೇರು ಕಡೆಕ್ಲ ನಾಟಕ ಅದು ನಾನು ವೇದಿಕೆರ್ದು ತಿರ್ತು ಜತ್ತೊಂದು ಪೋನಾಗ ದೇವಸ್ಥಾನದ ಮುಖ್ಯಸ್ಥರಾಯಿ ನಂಚಿನ ಶೀಲೆ ರಾಘವೇಂದ್ರ ಶಾಸ್ತ್ರಿಲು ಎದುರು ಬತ್ತದು ಹೊರಗು ಇಂಕ್ ನಿನ್ನಂತೂನಗ ಹಬ್ಬಕ್ಕನೇ ಲಕ್ಕದ ಬತ್ತಿ ನಂಚ ಆಂಡಂದು ಪನ್ನಗ ಆ ಪೊರ್ತುಡಾಯಿನ ಆ ಖುಷಿ ಇತ್ತೆಗ್ಲವು ಮರಪೆರ ಅಪ್ಪುಜಿ ಅವು ಆರು ಎಂಕ ಪಂಡಿನತ್ತು ಐತ ಪಿರೋಡಿತೀನಿ ಎನ್ನ ಸರ್ನ ಶ್ರಮ ಆರೈಕೆ ಇತ್ತು ಬಂಗ ಬೈದೇರು ಅವಿ ನಾನು ಇತ್ತೆಲ್ಲ ಮರೆಪೆರೆಜ್ಜಿ ಸರಿ ಏಪಲ ಕಲಾವಿದಿರೇನು ಮಸ್ತ್ ಮೋಕೆ ಮಲ್ತೊಂದಿತ್ತೇರು ಆರ್ ಕಲೆನಿ ಏಪಲ ಮಾರೊಂದಿಜ್ಜಾಂಡ್ ಆರ್ ಏಪಲ ಪನ್ಪೇರು ಎಂಕ್ಲೆಗ್ ಕಲೆ ಏಪಲ ಮಾರೋನ ವಸ್ತತ್ತು ಅವಿನ ದಾನ ಮಲ್ಪೊಡೊಂದು ಆರ್ ಎಂಕಂದತ್ತೆ ಎನ್ನೊಟ್ಟಿಗಿತ್ತಿನ ಪ್ರತಿ ಒಂಜಿ ಕಲಾವಿದರೆಲ್ಲ ಒಂಜೆ ರೀತಿಡು ತೂವೊಂದಿತ್ತೇರು ಅಡ ಆರ್ ಒಂತೆ ನಿಷ್ಠುರವಾದಿ ಸರ್ ಮಾತೆರೆಗ್ಲ ಗೊತ್ತುಂಡು ಆರ್ ಎಂಚಿನ ಉಂಡ ಅವಿನ ನೇರವಾದ ಪನ್ಪುನಾರು ಆರ್ ಮನಸ್ಸುಡು ಓಲ ದೆಂಗಾದಿ ಪೂಜೇರು ఒక ಕರ್ತವ್ಯ ಪ್ರಜ್ಞೆ ಸಮಯ ಪ್ರಜ್ಞೆ ನಿಷ್ಠೆ ಪ್ರಾಮಾಣಿಕತೆಗೆ ನಾನೊಂಜಿ ಪುದರಂದು ಪನ್ನಂಡ ಅವು ಎನ್ನ ಗುರುಕುಲು ಸೀತಾರಾಮ್ ಕುಲಲಂದು ಪನೆಯರೆ ಎಂಗೆ ಹೆಮ್ಮೆ ಆವೊಂದುಂಡು ನಾಟಕದ ಅಭ್ಯಾಸ ಆಪುನ ಆ ಪುರ್ತುಡು ಏರಣಲ ಪಾತಿರೊಂದಿತ್ತರು ಪಂದಾಂಡ ಆರು ಖಂಡಿತವಾದಲ ಪನ್ಪೇರೆ ನಿಕ್ಲಿಗೆ ಪಾತೆರೆ ಎತ್ತಿನ ಲಕ್ಕದ ಪೋದು ನಿಕ್ಲು ಪಿದೈ ಪೋಲೆ ಪಾತೆರ ದಾಯಿ ಬೊಕ್ಕ ಬಲ್ಲೆ ಆತು ಪೊರ್ತುಲ ಆರಕ್ಲೇನ ಕಡಪುರ್ದು ಅಕುಲು ಪಿರ ಬನ್ನೇಟ ಕಾತೊಂದಿತ್ತೇರು ಅರಡ ತಾಳ್ಮೆ ಇತ್ತಂಡು ಕಡೆ ಕಾರ ಅಂಚ ಮಲ್ಪೇರೆಂದು ಗೊತ್ತಾದು ಅರ್ನ ಒಟ್ಟುಗು ಅಭಿನಯ ಮಲ್ಪುನ ವಾ ಕಲಾವಿದೇರ್ಲ ಅರ್ನ ಅಭ್ಯಾಸದ ಪುರ್ತುಡು ಪಾತಿರೊಂದಿಜ್ಜಾಂಡ್ ಅರ್ನ ಶರವಡಾಯಿನ ಪ್ರತಿ ಒಂಜಿ ನಾಟಕಲ ಅವು ನಾಟಕ ಆಯರೆ ಬೇತೆ ಸಂಘ ಸಂಸ್ಥೆದಕ್ಕಲು ಕಾತೊಂದಿತ್ತೇರು ದಯಪಂಡ ಶರವಡು ಫಸ್ಟ್ ಪ್ರಯೋಗ ಆಯಿ ಬೊಕ್ಕ ಬೇತೆ ಊರ್ದಕ್ಕಲು ಬತ್ತದು ಅರ್ನ ನಾಟಕದ ಪುಸ್ತಕನ ಪತ್ತೊಂದು ಪೋದು ಅಕಲ್ನ ಊರುಡು ನಾಟಕನ ಮಲ್ಪ ಹೊಂದಿತ್ತೇರು ಅಂಡ ಒಂಜಿ ದಿನ ಒಂಜಿ ಸಂಘ ಸಂಸ್ಥೆಡಾರು ₹1 ದೆತ್ತೊಂದು ದಿನ ರತ್ತು ನಾಟಕ ಬುಡ್ದು ಅರೊಂಜಿ ಸುಮಾರು ಇರುವ ಕನ್ನಡ ಸಾಮಾಜಿಕ ನಾಟಕ ಬರೆತೇರು ಪತ್ತು ಪದ್ರಾಡು ತುಳು ಸಾಮಾಜಿಕ ನಾಟಕ ಇರುವ 22 ಜನಪದ ಪೌರಾಣಿಕ ಐತಿಹಾಸಿಕ ನಾಟಕಗಳನ್ನು ಬರೆತೇರು ಅವು ಅತ್ತಂದೆ ಅಚ್ಪ ಕೃತಿಕ್ಲೇನು ಎನ್ನ ಗುರುಕುಲ್ ಬರೆತೇರು ಆರೆ ನಾಟಕ ಮಾತ್ರ ಅತ್ತಂದೆ ಒಂಜಿ ಪುಗೆತ್ತ ಪಗೆರ್ದು ಬತ್ತಿನ ನಿರೇಲು ಮುಟ್ಟ ಪದ್ರಾಡು ಸಿನಿಮಗು 27 ಪದಕ್ಲೇನು ಬರೆತೇರು ಆರು ಬರೆತಿನ ಪ್ರತಿ ಒಂಜಿ ಪದಲ ಇತ್ತೆಲ ಪ್ರತಿ ಊರಿನ ಬಾಯ್ಡು ಅವಕ್ಕೇನೊಂದು ಉಪ್ಪುಂಡು ಇತ್ತೆ ಕಡು ಭೋಜನೆ ಪಂಡಿಲಕ್ಕನೆ ಮೋಕೆದ ಸಿಂಗಾರಿ ಪಕ್ಕಿಲು ಮೂಜಿ ಒಂಜೇ ಗೂಡುಡು ಪಗೆತ ಪುಗೆನ ಬ್ರಹ್ಮನ ಬರವು ಮಾಜಂದೆ ಪೋವ ಡಿಂಗಿರಿ ಮಾಮ ಇಂಚ ಪನೆರೆ ಪೊಂಡ ಸುಮಾರುಂಡು ಇಂಚ ಎತ್ತೇತೋ ಪದಕುಲು ನಾರು ಬರೆತಿನಾರೆನ್ನ ಗುರುಕುಲು ಬೊಕ್ಕೊಂಜಿ ಮಲ್ಲ ವಿಷಯದಾದ ಪಂಡ ಹಬ್ಬಕ್ಕ ನಾಟಕ ದೇಶೋಡೆಂಚಲ ಆತಂಡು ಮಾತಾ ರಾಜ್ಯೋಗ್ಲು ಎಂಕುಲು ಸಾಧಾರಣವಾದ ಒಂಜಿ ಪೋತ ಆ ನಾಟಕನ್ ತೂದು ವಿದೇಶೋಡ್ಲ ಆ ನಾಟಕ ಆತನು ಸುರೂತ ಸರ್ತಿ ದಯಪಂಡ ಸಾಮಾಜಿಕ ನಾಟಕ ಬೇತೆ ತಂಡದಕ್ಕಲು ಸುಮಾರು ಸಲ ಪರದೇಶಕ್ಕೂ ಪೋದು ಬೈದೇರು ಆಂಡ ಸುರೂತ ಸರ್ತಿ ಎನ್ನ ಗುರುಕುಲ್ ಬರೇನ ಮಣ್ಣದ ಮಗಲ ಹಬ್ಬಕ್ಕ ಕತಾರ್ಡ್ ಪ್ರಯೋಗ ಆತಂಡು ಬೇತೆ ಚಾರಿತ್ರಿಕ ನಾಟಕ ಓಲ ಪೋತುಜಿ ಪರದೇಶಗು ಅವು ಪನ್ನೇರೆಂಕ ಮಸ್ತ್ ಖುಷಿ ಆಪುಂಡು
ಸರ್ ಇನ್ಶೂರೆನ್ಸ್ ಕಂಪನಿಡ್ ಮಲ್ಲ ಅಧಿಕಾರಿ ಆದಿತ್ತೇರು ಆರು ಅರ್ನ ಬೇಲೆದ ಅವಧಿ ಮುಗಿಬೊಕ್ಕ 2005 2008 ಮುಟ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತೇರು ಅರ್ನ ಅವಧಿಡ್ ತುಳು ಭವನಗ್ ಒಂಜಿ 50 ಸೆನ್ಸ್ ಜಾಗೆ ತಿಕ್ಕಣಂದು ಪನ್ಯರೆ ಅವು ಹೆಮ್ಮೆದ ವಿಷಯ. 5 ಬೊಕ್ಕ ಬತ್ತಿತ್ತಿನ ಅಧ್ಯಕ್ಷರು ಅವೇನು ಮುಂದುವರಿತೊಂದು ಪೋದು ಇನಿಕ ಮೂಲು ತುಳು ಭವನ ಆಂಡ್ ಐಕ್ ಅಡಿಪಾಯ ಪಾಡ್ನಾರು ಎನ್ನ ಸರ್ ಎಂದು ಪನ್ಯರೆ ಇಂಕ್ ಮಸ್ತ್ ಖುಷಿ ಆಂಡ್. ಇನಿ ಸರ್ ಎನ್ನೊಟ್ಟಿಗೆ ಇಜ್ಜೇರು ಅಂಡ ಆರು ಎಂಕ್ಲೆ ಕಲ್ಪಾದು ಕೊಡ್ತೀನಿ ಆದರ್ಶ ಅವು ಏನಡ ಏಪಲ್ ಒಪ್ಪುಡು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯ ದಂಡ ಮುಕುತಿ ಪಂಡಿಲಕನೆ ವಾ ಶಿಷ್ಯೆ ತಾನು ಕಲ್ಪಾಯಿನ ಗುರುನ ಆ ಆದರ್ಶನು ಪರಿಪಾಲನೆ ಮಲ್ತದು ಸಮಾಜಗ ತೀರ್ಪವೇನ ಅವೇ ಆ ಶಿಷ್ಯರಿ ಗುರುಕು ಕೊರ್ಪುನ ಮಲ್ಲ ಗುರು ದಕ್ಷಿಣೆ 5 ಮಿರ್ತು ಓಲೆ ಇಜ್ಜಿ ಗುರುಕುಲೆಗೆ ಮಸ್ತ್ ಶಿಷ್ಯರು ಉಲ್ಲೇರಾಂಡ ಎನ್ನ ರೇಪಲ ಪನೇರುಂಡು ಎನ್ನ ಪಟ್ಟ ಶಿಷ್ಯದಿ ಈ ಪಂಡದು ಆ ಮೋಕೆ ನೆಂಗೆ ಕಾರು ಕೊಡ್ತೇರು ಇಂಕೇದೋ ಸಲ ತಪ್ಪು ಮಲ್ಪನಾಗ ನಿರ್ತಿನಾರು ಎನ್ನ ಗುರುಕುಲೆಗೆ ಜೋಕುಲಿಜ್ಜಿ ಅಂಚಾದು ಪುನಗಾರೆ ನಾನು ಅರೆಗೆ ಜೋಕಲಿತ್ತನೆ ಏತು ಮೋಕೆ ಮಲ್ಪರ ಗೊತ್ತಿಜ್ಜಿ ಅಂಡ ಅನ್ನ ಮಗಲಿಡ್ದಿಲ್ಲ ಜಾಸ್ತಿ ಮೋಕೆ ಕೊಡ್ತಿನಾರೆ ಎನ್ನ ಗುರುಕುಲು 2019 ಜುಲೈ 28 ಗುರುಕುಲ ಎಂಕ್ಲೇನ್ ಬಿಡ್ದು ದೂರ ಆಯರು ಇತ್ತೆಲ್ಲ ನಾನು ಅರ್ನ ಬಡಿದಿ ಅರೆ ನಾನು ಆಂಟಿಂದೆ ಲೆಪ್ಪುನು ಇತ್ತೆಲ್ಲ ಬಿಸಿ ರೊಡ್ಡುಲ್ಲೇರು ಕುಡ್ಲಾಗ ಬತ್ತನಕ್ಲಿ ಇಲ್ಲುಂಡು ಯಾನ್ ಪೋಯ್ಜಿಂಡ ಅದಕ್ಕೆ ಬೇಜಾರು ಆರು ಬನ್ನಗನೆ ಫೋನ್ ಮಲ್ಪೇರು ನೆಂಕ್ ನಾನು ಬರ್ತಿದ್ದೆ ನಮ್ಮ ಬಾ ಅಂದು ಆರು ಲಂಚೆನೆ ನನ್ನ ಮಗಲ್ಲಕ್ಕ ಮೋಕೆ ಮಲ್ತಿನಾರು ಪ್ರತಿಯೊಂದು ಎಂಚಿನೆತ್ತು ನಾಡಲಾಕಲ್ಲ ಕುಟುಂಬದವಾ ಕಾರ್ಯಕ್ರಮಲು ಪಡು ಯಾನ್ ಇಜ್ಜಿಂಡ ಆ ಕಾರ್ಯಕ್ರಮ ಇಜ್ಜಿಂದ ಲೆಕ್ಕ ಯಾನ್ ಅಲ್ಪ ಬೋಡೆ ಅರ್ನ ಮಿಗ್ಯನ ಮದ್ಮೆ ಆವಡು ಮರ್ಮಲ್ಲ ಮದ್ಮೆ ಆವಡು ಓ ತಮ್ಮನ ಆವಡು ಸಾವು ಆವಡು ಮರಣ ಆವಡು ಹೆಂಗೆ ಒಂಜಿ ಫೋನ್ ಮಲ್ತದು ನೀನು ಬರಲೇಬೇಕು ಒಂದು ಅರಿಗೆ ಏತು ಮಾತ ಎನ್ನ ಮಿತ್ತು ಮೋಕೆ ಪಂಡ ಒಂಜಿ ದಿನ ರಾತ್ರಿ 13:15 ಗಂಟೆ ಹೆಂಗೆ ಫೋನ್ ಆಂಟಿನ ಎಲ್ಲಿದ್ಯಾ ನೀನು ಬಾ ಅಂದು ಅರೆ ಏಪಲ ಹುಷಾರಿಜ್ಜಂದೆ ಹಾಸ್ಪಿಟಲ್ ಏನೋ ಪಾಯ್ಡ್ ಅಡ್ಮಿಟ್ ಆಪನು ಎಂತಾಯ್ತು ಅರೆ ಅಡ್ಮಿಟ್ ಆತಿನಲ್ಲ ಹೆಂಗೆ ಗೊತ್ತಿಜ್ಜಿ ಸರಿಗೆ ಹುಷಾರಿಲ್ಲ ನೀನು ಬಾ ಅಂದು ರಿಕ್ಷಾ ಮಲ್ತದ್ದು ಬಲ್ತೆ ಬಲಿಪುನಾಗ ಕಿಶೋರಣ್ಯಾರ್ನ ಕಾರು ಒತ್ತೊಂದು ಇಲ್ಲೇರು ಸರ್ ಎಂತಾಯ್ತು ಕೇಂಡೆ ಎಂತ ಆಗ್ಲಿಲ್ವಾ ನನಗೆ ಎಂತಾದ್ರೂ ಆದರೆ ನಾನು ಸತ್ತರೆ ನಿಮ್ಮನ್ನು ನೋಡದೆ ಸಾಯ್ತೇನೆ ಅಂತೇಳಿ ನಿಮ್ಗೆ ಇಬ್ಬರಿಗೆ ಫೋನ್ ಮಾಡಿದ್ದು ಅವು ಆರಿಂದ ಮಿತ್ತದೀತಿನ ಮೋಕೆ ಇನಿ ಸರ್ ನಮ್ಮೊಟ್ಟಿಗೆ ಇಜ್ಜೇರು ಅಂಡ ನಾ ನೆಂಪೆನ್ನೊಟ್ಟಿಗೆ ಏಪಲ್ ಒಪ್ಪುಂಡು ಆರು ಬಂದುಕೋರ್ ನಾ ಸಮಯ ಪ್ರಜ್ಞೆ ನಾನು ಆಪು ಜೋರ ಆಂಡಲ್ಲ ಅవి ನಾನು ಹೊರ್ತೊಂದುಲ್ಲೆ ಅಭ್ಯಾಸ ಸರಿಯಾಯಿನ ಪೊರ್ತಿಗೆ ನಾನು ಪೋಂದಿಲ್ಲ ವಿಂಕಾರ ಕಲ್ಪದು ಕೊರ್ನಿ ಎರಡೆಲ್ಲ ಲಡೈ ಮಲ್ಪೆರೆ ಬಲ್ಲಿಂದ ಬಂತೇರು ಅವೆಲ್ಲ ಐನಾತಿ ನಾನು ಹೊರ್ತೊಂದುಲ್ಲೆ ಇನಿ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿಯ ಮುಖಾಂತರ ಎನ್ನ ಸರ್ನು ಕುಡ್ಡರ ನೆಂಪು ಮನ್ಪೆರೆ ಹಿಂಗೆ ಅವಕಾಶ ಕೊರಿಯರು ಆಯ್ತು ಅಧ್ಯಕ್ಷರಾಯಿನ ದಯಾನಂದ್ ಕತ್ತಲ್ ಸರ್ ಅಂಚೆನೆ ಮಾತ ಸರ್ವ ಸದಸ್ಯರಿಗ್ಲ ನಾನು ಉಡಲ್ಜಿಂಚಿನ ಸೊಲ್ಮೆನ ಸಂದ ಒಂದುಲ್ಲೆ ಅವಕ್ಕೋಸ್ಕರ ಧನ್ಯವಾದ. ಹಿರಿಯ ರಂಗ ಕಲಾವಿದೆ ಕಲಾ ಸಂಘಟನೆ ನಾಟಕಕಾರೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಖರ್ಲ ಅಂಚಿನ ಸೀತಾರಾಮ್ ಕುಲಾಲ್ ಮೇರಿನ ಪೊಲಬನ್ನು ಪೊರ್ಲುಡು ಮಲ್ತೊಂದು ಅರ್ನ ಜೀವನದ ಬಗ್ಗೆ ಒಂಜಾತ್ ಭಾವನಾತ್ಮಕ ನುಡಿನ ಪಣ್ಣಿಂಚಿನ ಶೋಭಕ ಸೊಲ್ಮಿನ ಸಂದಾಯತ ಮಲ್ತೊಂದುಲ್ಲೆ ಬಂದುಲೆ ನಮ್ಮ ಇನ್ನಿತ ಕಲಾಮೃತ ಕಲಾವಿದರು ವಾಮಂಜೂರು ನೆತ್ತ ಕಲಾ ಪೋಷಕರ ಅಂಚಿನ ಶ್ರೀತ ರಾಜೇಶ್ ಕೊಟ್ಟಾರಿ ಆರ್ ಬೈದೇರು ದಯಮಲ್ತದ ಇರು ವೇದಿಕೆ ಬರೋಡು ಬಂದು ಇರಡ ಭಿನ್ನಪ ಮಲ್ತೊಂದುಲ್ಲೆ ಅರೆಗೆ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆ ಒಂಜಿ ಗೌರವಾರ್ಪಣೆ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ ವೇದಿಕೆಡು ಇರು ಬಂದುಲೆ ಕಲಾವೇದಿರು ಇತ್ತಂಡ ಮಾತ್ರ ಕಲಾವೇದಿಕೆ ಜಿಂಜಿಜಿ ಆಂಡ ಆ ಕಲಾವೇದಿಕೆನ ನಿರ್ಮಾಣ ಮಲ್ಪುನಕುಲು ಕಲಾ ಪೋಷಕರು ಇಂಚಿತ್ತಿನ ಕಲಾ ಪೋಷಕರನ್ನ ನೆಲೆಟ್ಟು ನಮ್ಮೊಟ್ಟಿಗೂ ಇನಿ ಬಿನ್ನಿರಾದು ಪುನಂಚಿನ ಶ್ರೀಯುತ ಸತೀಶ್ ಶೆಟ್ಟಿ ಮೇರೆ ರಡ್ಡು ಶುಭ ಹಾರೈಕೆ ಮಲ್ಪಡು ಬಂದು ಕೇನೊಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ಒಟ್ಟು ಸೇರಿಗೆಡು ತುಳು ನಾಟಕ ಪರ್ಬ ಪಂಪಿನ 2022 ಎನಿತಾ ದಿನೊಟ್ಟು ತುಳು ಭವನಡು ನಡಪುನಂಚಿನ ಈ ಕಾರ್ಯಕ್ರಮದ
ವೇದಿಕೆ ಇಡುಪುನ ಮಾತೆರೆಗಳ ಎನ್ನ ಸೊಲ್ಮೇಲ ಸಂದಾವಂದು ಅವೇನ ಚಾವಡಿ ಹಿಡಿತಿನ ಮಾತೆರೆಗಳ ಎನ್ನ ಉಡಲ್ ಜಿಂಜಿನ ಸೊಮೇಲ ಸಂದಾವಂದು ಇನಿ ಓಮಂಜೂರದ ಕಲಾವಿದೇರ್ನ ಕಲಾಂಬ್ರದ ಮಂಡಳಿ ಮೊಗಲು ಇನಿತ ಈ ಚಾವಡಿಡು ಈ ವೇದಿಕೆಡು ಅವಿನ ಪ್ರದರ್ಶನ ಮಲ್ಪೆರವಲ್ಲೇರು ಅಗಲು ಪ್ರದರ್ಶನ ಮಲ್ಪಡ್ದ ಅಂಡ ಕಲಾವಿದರು ಆವಡ್ದ ಅಂಡ ಕಲಾವಿದರನ್ನ ಪೋಷಕರು ಅಗಲ ಬೆರಿಯ ಇತ್ತಂದ ಅಂಡ ಕಲಾವಿದರಿಗೆ ಓ ವೇದಿಕೆಡು ಆ ರೀತಿದ ನಾಟಕ ಮಲ್ಪೆರೆ ಅವಕಾಶ ತಿಕ್ಕೊಂಡು ಆ ಪ್ರಕಾರವಾದ ನಮ್ಮ ಉಮೇಶ್ ಕೋಟಿಯರ್ನ ಸಂಚಾಲಕತಡು ಇನಿ ಅವೇತೋ ಕಾಲುದಿಂಚಿ ವಾಮಜೋರದ ಅಲ ವಿದ್ಯಾರ್ಥಿ ಸಂಘದ ಒಟ್ಟಿಗೆ ಇತ್ತೊಂದು ಸೇರಿಗಡೆ ಇತ್ತೊಂದು ಆ ಕಲಾಮೃತ ಹಂಪಿನ ಆ ಒಂಜಿ ಮಂಡಳಿನ ಬದೊಂದು ಅವೇತೋ ನಾಟಕಲಿನ ಪ್ರದರ್ಶನ ಮಲ್ತದು ಆ ಅಮೃತೇಶ್ವರ ದೇವಿಯರ್ನ ಸಾನ್ನಿಧ್ಯೋಡು ಪ್ರತಿ ವರ್ಷಲ ತಿರುವಾಯಲ್ದ ಆ ಶಾಲೆಡ್ಲ ಆ ಒಂಜಿ ನಾಟಕಲಿನ ಅಕಲು ಮಲ್ತೊಂದು ಬೈದೇರು ನಂಡ ಆ ಊರ್ದ ಆ ದೇವಿಯರ್ನ ಅನುಗ್ರಹಲ ಹಿರಿಯ ಅಕಲ್ನ ಆಶೀರ್ವಾದಲ ಅಕಲ್ನೊಟ್ಟಿಗೆ ಖಂಡಿತವಾದ್ಲ ಇತ್ತಂಡು ಆನಿ ಇನಿ ಅಕಲಿಗೆ ಒಂಜಿ ಎಡ್ಡ ರೀತಿದ ಆ ವೇದಿಕೆ ತಿಕ್ಕೊಡದ ಅಂಡ ನಮ್ಮ ತುಳು ಸಾಹಿತ್ಯದ ಅಕಾಡೆಮಿದ ಅಧ್ಯಕ್ಷರಾಯನ ದಯಾನಂದ ಕತ್ಲ ಸರ್ ಮೇರು ಅವಕ್ಕೆ ಅಕಲಿಗೆ ಒಂಜಿ ಎಡ್ಡ ರೀತಿದ ಪ್ರೋತ್ಸಾಹಗಳು ಅಕಲಿನ ಒಂಜಿ ಎಡ್ಡೆ ವೇದಿಕೆ ಕನೋಡು ಎಡ್ಡೆ ಕಲಾವಿದರನ್ನು ಮಲ್ಪಡು ಪಂಪಿನ ಆ ಉನ್ನತ ಸ್ಥಾನಮಾನಕ್ಕೆ ಅಕಲಿನ ಕೊನೋಡು ಪಂಪಿನ ಅಭಿಲಾಷೆನ ಆರ್ದಿ ಹೊಂದಿದ ಅಂಡಲ ಇನಿತ್ತಾದಿನ ಮಾಡೋಡು ಅಕಲು ಇನಿ ಈ ವೇದಿಕೆಡು ಅಭಿನಯ ಮಲ್ಪಡ್ದ ಅಂಡ ಪೋಷಕರಿನ ಲೆತ್ತದು ಅಕಲು ಎಂಕಲಿನ ಚಾವಡಿಡುಕುಲ್ಲಾದ ಎಂಕಲ್ನ ಪೋಷಕರ ನಿಕಲು ಇನಿ ಎಂಕಲಿಗೆ ವೇದಿಕೆ ತಿಕ್ಕೊಡ್ದ ಅಂಡ ನಿಖಲ್ ಎಂಕಲಿಗೆ ಎಡ್ಡೆ ಪ್ರೋತ್ಸಾಹ ಮಲ್ದರು ಇನಿ ಆ ನಿಲೆಟ್ಟು ಎಂಗ್ಲಿಗೆ ಆ ದಯಾನಂದ ಕತ್ತಲ್ ಸರ್ ಮೇರೆ ಕೊರ್ತಿನಂಚಿನ ಆ ಒಂಜಿ ಕೆಲಸನು ಬಾರಿ ಪೊರ್ಲೋಡು ಮಲ್ಪೆರೆ ನಿಖಲ್ ಎಂಗ್ಲಿಗೆ ಆಶೀರ್ವಾದ ಬೋರ್ಡು ಪಂಪಿನಂಚಿನ ಆ ನೆಲೆಟ್ಟು ಎಂಗ್ಲಿನ ಲೈದೇರು ಇನಿ ತುಳುತ್ತ ಕಾರ್ಯಕ್ರಮನು ಮಲ್ಪಡ್ದ ಅಂಡ ನಮ್ಮ ಅಧ್ಯಕ್ಷರಾಯನ ದಯಾನಂದ ಕತ್ತಲ್ ಸಾರ್ ಮೇರೆ ಬಾರಿ ಪೊರ್ಲುಡು ಆ ತುಳುನು ಪಾತೆರ್ನಾಗ ನಂಗೆ ಮಾತೆರೆಗಲ ಅವನು ಕುಡರಕ್ಕೆ ಏನಗ ಪನ್ಪಿನ ಅಂಗ ಒಂದುಪಂಡು ಇನಿ ಆರು ಆ ತುಳುಟು ಓ ಮಾತ ಕಾರ್ಯಕ್ರಮ ಮಲ್ತಿಡಲ ಎಂಗಲು ಅವನ ಕಿವಿ ಕೊಡ್ದು ಕೇನೆರಂಡು ಆ ದಾಯಿ ಬಂಡ ನಮ್ಮ ತುಳುನಾಡದ ಮನ್ನಡು ಆ ತುಳು ದೈವಾರಾಧನೆದ ತುಳುವೇರ್ನ ಆ ಭಾಷೆ ಬಾರಿ ಪೊರ್ಲು ಪಂಡದು ಅವಿನ ಒರಿಪಡು ಎನ್ನ ಆ ಗುರುಕಾರ್ಮೇಡು ಅವರು ಎಡೆ ಸ್ಥಾನಮಾನಕ್ಕೆ ಬರಡು ಐಕೆ ನಮ್ಮ ಕರ್ನಾಟಕದ ಪರಿಚಯ ಎದುಡು ಎಡ್ಡೆ ಸ್ಥಾನಮಾನ ತಿಕ್ಕೋಡು ಪಂಪಿನಂಚಿನ ಆ ಉದ್ದೇಶದಿ ಒಂದು ಆರು ಐತ ಪಿರಾಡು ಅವು ಏತು ಭಂಗ ಬರೊಂದು ಇನಿ ಈ ಕಾಲುಡು ಯಾರನ್ನ ಗುರುಕಾರ್ಮೇಡು ಅವು ಒಂಜಿ ಎಡ್ಡೆ ರೀತಿದ ವೇದಿಕೆಗೆ ಬರ್ತದೆ ಇನಿ ನನ್ನ ಮಿತ್ತಗೆ ಅವು ನಾಲ್ವರ ಮೇಲೆ ಇನಿತ ಮಾಧ್ಯಮದ ಕಲ ಮುಖಾಂತರ ಪಸರಿಸವನಂಚಿನ ಆ ಒಂಜಿ ಕೆಲಸ ಆರು ಮಲ್ತದ್ದು ಅವು ಮುಲ್ತೊರ್ದು ಓಡೆಮುಟ ಎತ್ತುಂಡು ಪಂಪಿನಂಜಿನ ನಂಗೆ ಗೊತ್ತುಜಿ ಆಂಡಲ ಭಾರಿ ದೂರ ಮುಟ ಪೋವು ಪಂಪಿನಂಜಿನ ಎನ್ನ ಅನಿಸಿಕೆ ಅಂಚೆ ಅದು ಪುನಗ ಈ ತುಳುಕು ಆರು ಬರ್ಪಂಜಿನ ಬಂಗ ಅವಿನ ಒರಿಪೆರೆ ಅರೆಗೆ ನಮ್ಮ ಊರುಡು ಆರಾಧನೆ ಮಲ್ಪಂಜಿನ ಮಾತ ದೈವಲ್ಲ ದೇವೆರ್ಲ ಅರೆಗೆ ನನಾತ್ ಶಕ್ತಿ ಜಿಂಜಾದ ಕೊರಡು ಆ ಬೇಲೇನ ಮಲ್ಪೆರೆ ಅರೆಗೆ ಆಯಾಸ ಇಜ್ಜಂದೆ ಪೊರ್ಲೊಡೆತಿಡು ನಳಬಾದು ಐಕ್ ಬೋಡಾಪಿನಂಚಿನ ಮಾನ್ಯತೆ ನಮ್ಮ ರಾಜ್ಯ ನಂಗೆ ತಿಕ್ಕಾಡು ಪಂಪಿನಂಜಿನ ಆ ಆಸೆ ನಮ್ಮದಿ ಒಂದು ನಮ್ಮ ಮಾತೇರ್ನೆಲ್ಲ ಸಪೋರ್ಟ್ ಅರೆಗೆ ಉಣ್ಣಂದ ಆರು ಮಿತ್ತದ ನಟ್ಲ ಅವಿನ ಎಡ್ಡ ರೀತಿಯ ಪ್ರೋತ್ಸಾಹ ಮಲ್ತದ್ದು ಆ ತುಳುನು ಒಂಜಿ ಕಾರ್ಯರೂಪವು ಕನ್ಪೇರ್ ಪಂಪಿನ ನಂಬಿಕೆ ನಂಗುಂಟು ಇನಿ ಕಲಾವಿದರು ಯಾನ ಒಂಜಿ ಕಲಾವಿದೆ ಪಂಪಿನಕ್ಕೆ ಒಂಜಿ ವರ್ಷ 82ನೇ ಇಸೇಡು ನಂಜಿದ ನಾಲ್ಕು ಪಂಪಿನಚಿನ ಆ ನಾಟಕನು ಪೊಣ್ಣ ವೇಷಡು ಮಲ್ತದು ಆ ಒಂಜಿ ಅಭಿನಯ ಮಲ್ದೆ ಐದು ಪಕ್ಕ ಅವೇನು ಐತ ಬಿರಾಡು ಪಕ್ಕ ಪೋವಂದೆ ನಮ್ಮ ಪೊಪ್ಪನ ಅಕ್ಲ ಕಾಲೋಡು ಐಕ ಬಂಗದ ವ್ಯವಸ್ಥೆ ತಿನ್ನದ ಹತ್ರ ಅವೇನು ಪೂರ ಬುಡ್ದು ನಮ್ಮ ಸಾಗೋಲಿದ ಪಿರಾವಡೆ ಪೋದು ಇತ್ತೆ ಒಂಜಿ ದೇವೇರ ಕೈಪತ್ತಿರ ಒಂಜಿ ಬಿಸ್ನೆಸ್ ಮಲ್ಪೆರೆ ಅವು 80 ವರ್ಷ ಬಕ್ಕ ಆ ಬಿಸ್ನೆಸ್ ಪಿರಾವಡೆ ಪೋದು ದೇವೇರು ಕಲಾವಿದರೇನು ಪ್ರೋತ್ಸಾಹ ಮಲ್ಪೆರೆ ಮನಸ್ಸು ಕೊಡ್ತೀರಿ ಆ ಅಂಚೆನೆ ನಮ್ಮ ಊರ್ದ
ಜವನೇರು ಮಾತ ಅವನ ಕಲಾವಿದರು ಆಟೋಡು ಆವಡು ಯಕ್ಷಗಾನೋಡು ಆವಡು ನಾಟಕಡು ಆವಡು ವಾ ಮಾತ ರಂಗಡುಲ್ಲೆರ ಅತ್ಯಂತ ಜಾಸ್ತಿ ಸಪೋರ್ಟ್ ಕೊರ್ಪಿನ ಬಂಡ ಎಂಕ ಸುರೂಕಾದ್ಯಾನ ನಮ್ಮ ದೇವರೇನು ಸ್ತುತಿ ಮಲ್ಪೆರೆ ದಯಪಂಡ ಸಂಸ್ಕಾರ ವರಿವಡು ನನ್ನ ದೇವರನ್ನ ಆ ಜಾಗೃತಿ ಮಲ್ಪಡ ನಮ್ಮ ಎಲ್ಲಿ ಜೋಕುಲಿರ್ದವನ ಕಲ್ಪವಂತ ಉದ್ದೇಶದ ಇದು ಆ ಒಂಜಿ ಭಜನೆದ ಮುಖಾಂತರ ಶ್ರೀರಾಮ ಭಜನೆ ಓಮಂಜುರುಡು ಅಧ್ಯಕ್ಷ ಆದ ಆ ಒಂಜಿ ಕೆಲಸನೂ ಮಲ್ತೊಂದುಲ್ಲ ಐದು ಬಕ್ಕ ಐತೆ ಐದು ಮಸ್ತ್ ವರ್ಷ ಈ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರೊಂದು ಎಡ್ಡ ರೀತಿದ ಆಕಲು ನಮ್ಮ ಕೊರ್ಪಿನಂಚಿನ ಪ್ರೋತ್ಸಾಹಗೂ ಎಡ್ಡ ರೀತಿದಾಗಲು ಕಷ್ಟಪಟ್ಟದ್ದು ಆ ಒಂಜಿ ಕೆಲಸವನ್ನು ಪೊರ್ಲುಡೋ ರೀತಿ ನಿಭಾವನೆ ಮಲ್ತೊಂದುಲ್ಲೇರು ಐತ ಒಟ್ಟಿಗೆ ರಾಜೇಶ್ ಕೊಟ್ಟಾರಿ ನಮ್ಮ ಓಮಂಜೂರ್ದಾರ್ ಐತೊಟ್ಟಿಗೆ ರಾಜ್ಕುಮಾರ್ ಶೆಟ್ಟಿ ತಿರುವಾಯಲ್ ಗೊತ್ತು ಮೇರ್ಲ ಮೊಕ್ಕಲು ಮಾತ ಎಂಗಳೊಂದು 2-3 ಜನ ಆಕಲ ಬೆರಿಯೇ ಉಲ್ಲ ಅಕಲು ಪಂಡಿನಕ್ಕೆ ಮಾತೆಕ್ಕಲ ಸೈ ಬಂಡದ ಅಕಲಿಗೆ ಒಟ್ಟು ಸೇರೊಂದು ಅಕಲ ಮಲ್ಪುಣಂಚಿನ ಕಾರ್ಯಗೂ ಎಂಗಲ ಪಿರೋದ ಆ ಬೆರಿಸಾಯ ಕೊಡೆಮುಟ್ಟಲ ಇತ್ತನೆ ನನಲ ಉಪ್ಪುಂಡು ನಮ್ಮ ಮಿತ್ತಕ್ಲ ಉಪ್ಪುಂಡು ಐತ ಒಟ್ಟಿಗೆ ಯಾನ ಮಸ್ತ್ ಪಾತ್ರ ಅಣ್ಣ ಬೋಪುಜಿ ದಯಬಂಡ ಹಿರಿಯ ಆ ಸೀತಾರಾಮ್ ಕುಲಾರ್ನ ವೇದಿಕೆ ಇನ್ನಿತ್ತ ಆ ದಿನಮಂಡು ಆ ಕರಿಪೊಯ್ನಂಚಿನ ಚೇತನಗೂ ಇನಿ ಮಾತೆರ್ಲ ಆರ್ನ ಪುದರ್ನ ಬಂಡದ ಕೊಂಡಾಡೊಂದು ಈ ವೇದಿಕೆಗೆ ಮಹತ್ವಪೂರ್ಣವೆಂಚಿನ ಆ ಒಂಜಿ ಮಹತ್ವವನ್ನು ಕೊಡ್ತೇವೆ ಅಂಚಿನ ಆ ಸೀತಾರಾಮ್ ಕುಲಲಿಗೆ ದೇವರಿಗೆ ಸದ್ಗತಿನ ಒದಗಾದುಪ್ಪೇರು ಒದಗಾದ ಜಡ ನನ್ನ ಮಾತೇನಲ್ಲ ಆರ್ನ ಶಿಷ್ಯನಕಲ್ನ ಧರ್ಮದ ಫಲವನ್ನು ದುಮ್ಮದಿ ಒಂದು ಅಕಲ್ ಮಲ್ತಂಪು ಇರಂಡ ಅವರಿಗೆ ಸದ್ಗತಿನ ದೇವರು ಖಂಡಿತವಾದ ಕರೀನ್ ಸಾವಿರ ಪಂಪಿನ ಪಾತ್ರಣ ಬಂಡದು ಕರಿಪೋಯಿನ ಕಲಾವಿದರನ್ನ ಹಿರಿಯಾಕಲಿಗಲ ಐತೆ ನಡ್ತೊಂದು ಬರ್ಪಂಚಿನ ಕಲಾವಿದರಿಗಲ ಅಂಚೆ ನಣ ಬರ್ಪಂಚಿನ ಕಲಾವಿದರಿಗಲ ಮಾತೆರಿಗಲ ಎನ್ನ ಸೊಲ್ಮೇಲ್ ತಂದ ಒಂದು ಈ ವೇದಿಕೆಡು ನಮ್ಮ ರಡ್ಡ ಅಕ್ಕನಕಲು ಕೋಡಲ ಏನಿಲ್ಲ ಆ ಒಂದು ಅಕಲ ಸನ್ಮಾನವನ್ನು ತೆತ್ತೊಂದಿರು ಐತೆ ಒಟ್ಟಿಗೆ ನಮ್ಮ ತಿಮ್ಮಪ್ಪ ಕುಲ ಅಲ್ಲ ಬಕ್ಕ ಸರ್ ಶ್ರೀಧರ್ ಪ್ರಭು ಕುಲ ಅಲ್ಲ ಆ ನೆಕ್ ಬತ್ತದ ಅವ್ರನ್ನ ಅಕಲ ಜೀವನಡು ಅಕಲಿಗೆ ಸಂಪಾದನೆ ಮಲ್ದಿ ನೆಕ್ ದೇವೇರು ಕೊರಿನಂಚಿನ ಫಲಾಪಣ್ಪಿನೇನು ನೆಮ್ಮದಿ ಒಂದು ಎನ್ನ ಎರಡು ಪಾತ್ರ ಅವಕಾಶ ಮಲ್ದ ಕೊರಿನ ನಿಗಲಿಗೆ ಮಾತೆರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲ್ ಸಂದಾದ ಎನ್ನ ಪಾತ್ರ ಮುಗಿತಂದಿಲ್ಲ ಜೈ ಶ್ರೀರಾಮ್ ಜೈ ತುಳುನಾಡ್ ಸೊಲ್ಮೇಲು ಸತೀಶ್ ಅಣ್ಣ ಇರ್ನಂಚಿನ ಕಲಾ ಪೋಷಕರಿತ್ತಲ್ಲ ಕಲಾವಿದರಿಗೆ ನನಾತ್ ಸಕಾಯ ಆಪುಣು ಪನ್ಪಿನ ಆಶಯದಿ ಬಂದುಲೆ ನಮ್ಮ ಈ ಒರ್ಮ ದಿನತ್ತಲ ತುಳು ನಾಟಕ ಪರ್ಬ 2022 ಮುಂದಿನ ನೇರ ಪ್ರಸಾರ ಮಲ್ಪುನು ನಮ್ಮ ಟಿವಿದ ಚಾನಲ್ ಯೂಟ್ಯೂಬ್ ಚಾನಲ್ದ ಮೂಲಕ ನಮ್ಮ ಟಿವಿ ಪಂಡ ಕಲಾವಿದರಿಗೆ ವಿಶೇಷ ಆಶ್ರಯದಾತ ಅನ್ಪನೊಲಿ ದಯಪನ್ನಗ ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಪನ್ಪಿನಂಚಿನ ವಿಭಿನ್ನ ರಂಗ ಪ್ರಯೋಗನ ಮಲ್ತೊಂದು ಕಲಾವಿದರಿಗೆ ಎಡ್ಡೆ ರೀತಿದ ಸಕಾಯ ಕೊರ್ಪಿನ ಈ ಒಂಜಿ ನಮ್ಮ ಟಿವಿ ಸಂಸ್ಥೆಗೆ ಈ ಸಂದರ್ಭ ನೆನಪು ಮಲ್ತೊಂದುಲ್ಲೆ ಮೂಜಿ ದಿನಟ್ಟು ನಮಕ್ ಇತೊರ್ತು 40,500 ಜನ ಈ ನಾಟಕನ ತೂತೇರು ಬಂದರೆ ಬಾರಿ ಪೆರ್ಮೆ ಒಂದುಂಡು ತಿಮ್ಮಪಂಡೆ ಪಂಡೇರು ಎದುರುಡು ಕೊಲ್ದಿನ ಪ್ರೇಕ್ಷಕರಿಗೆ ಕಮ್ಮಿ ಇಪ್ಪು ಆಂಡ ವೀಕ್ಷಕರಿಗೆ ಮಸ್ತುಲ್ಲೇರು ಅಕಲ್ನಕಲ ಮೊಬೈಲ್ಡ್ ದೇಶ ವಿದೇಶಡ್ಲ ಈ ನಾಟಕ ತೂವೊಂದು ಅಕಲ ಒಂಜಿ ಆ ಕಲಾ ಆಸ್ವಾದನೆ ಮಲ್ತೊಂದುಲ್ಲೇರು ಅಕಲ್ನಕಲ ಊರದ ಕಲಾವಿದರು ಅಕಲ್ನಕಲ ಕಲಾ ಪೋಷಕರಾದ ಉಪ್ಪುನಚ್ಚಿನ ಈ ಒಂಜಿ ನಮ್ಮ ಟಿವಿದ ಸಕಾಯಿಗೆ ಇಂಕಲು ವಿಶೇಷವಾದ ನೆನಪು ಮಲ್ತೊಂದು ಬಂದುಲೆ ಅಂಚಿತ್ತಿನ ಒಂಜಿ V4 ಚಾನಲ್ಡ್ ಎಡ್ಡೆ ರೀತಿದ CPL ಪನ್ಪಿನ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೊಂದು ಇನಿ ಕನ್ನಡ ಬಕ್ಕ ತುಳು ಚಿತ್ರರಂಗಗ ಒಂಜಿ ಎಡ್ಡೆ ಪ್ರತಿಭೆ ಆತೆರು ಪನ್ರೆ ಬಾರಿ ಪೆರ್ಮೆ ಪುಂಡು ಆರೆ ವಿನೀತ್ ಕುಮಾರ್ ರಾಜ್ ಸೌಂಡ್ಸ್ ಬಕ್ಕ ಲೈಟ್ಸ್ದ ಮೂಲಕ ಮಸ್ತ್ ಶಬ್ದಲ ಕೇನೊಂದುಂಡು ವಿಶ್ವಮಟ್ಟಡೆ ಬಾರಿ ಆ ಒಂಜಿ ತುಳು ಸಿನಿಮಾನ ತುಳು ಲಿಪಿತ ಮೂಲಕ ತುಳು ಭಾಷೆಗೆ ತುಳು ಸಂಸ್ಕೃತಿಗೆ ವಿಶೇಷವಾದ ಒತ್ತು ಕೊರ್ದು ಇನಿ ಆ ಸಿನಿಮಾನ ಪ್ರದರ್ಶನ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ವಿನೀತ್ ಕುಮಾರ್ ನಮ್ಮೊಟ್ಟಿಗೂ ಇನಿ ಬಿನ್ನೆರಾದ ನಮ್ಮೊಟ್ಟಿಗುಲ್ಲೇರು ರಡ್ಡು ಬಿನ್ನೆರಾದ ರಡ್ಡು ಮದಿಪು ಮಲ್ಪಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ ವೇದಿಕೆ ಉಪ್ಪುನಂಚಿನ ಗುರ್ಕಾರ್ ದಯಾನಂದ್ ಕತ್ತಾಲ್ ಸರ್ ಅಂಚೆನ ಐತೊಟ್ಟಿಗೆ ಉಪ್ಪುನಂಚಿನ ಅತಿಥಿ ನಕಲು ಐತ ಒಟ್ಟಿಗೂ ಎಂಕಲು ಜೋಕ್ಲೆಡ್ದಿಂಚ ಸ್ಟೇಜ್ ತೂದು ಮುಕುಲ್ನ ಅಭಿನಯ ತೂದು ಬುಳೆತಿನ ಅಂಚಿನ ಹಿರಿಯ ಕಲಾವಿದರು ಅಕ್ಕ ಉಲ್ಲೇರು 2 ಜನಲ ಅಂಚೆನೆ ಸೇರಿದಿನಂಚಿನ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಇನಿದಾದ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈ ಒಂದು ಸಿನಿಮಾ ಜನಕುಲ್ ತೂದು ಆಶೀರ್ವಾದ ಮಲ್ತೆರ ಸೊ ಐಕ್ಯಾನ್ ಚಿರನುಡಿ ಆದುಲ್ಲೆ ಅಂಡ
ನಮ್ಮ ಸಾಧನೆದ ಒಂಜಿ ಎಲ್ಲಿಯ ಸ್ಟೆಪ್ ಒಂದು ಮಲ್ಲದಾಲ ಯಾನ್ ಮಲ್ದಿಜಿ ಈ ಒಂಜಿ ಎಲ್ಲಿಯ ಕಲಾವಿದ ಈತ್ ಮಲ್ಲ ವೇದಿಕೆ ತಿಕ್ಕುನೇ ಒಂಜಿ ಮಲ್ಲ ಭಾಗ್ಯ ಅಂದೆನ್ನ ಪನ್ಪೆ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಬಹುಶಃ ಇನಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಈ ವೇದಿಕೆ ಒಂದುಂಡು ಈ ನಿಜವಾದ ನೆತ್ತ ಪರಿಕಲ್ಪನೆ ಉಂಡತೆ ಪಂಡ ಈ ರೀತಿದ ಮಲ್ಪೋಡು ಈ ರೀತಿ ತುಳು ಸಾಹಿತ್ಯ ಅಕಾಡೆಮಿ ಪಂಡ ಒಂಜಿ ಸರ್ಕಾರ ಆಯ್ತಲ್ಲ ಒಂಜಿ ಗೌರ್ಮೆಂಟ್ ಹಿಡಿದು ಬರ್ಪುನಂಚಿನ ಒಂಜಿ ತುಳುಕು ತಿಕ್ಕುನಂಚಿನ ಒಂಜಿ ಮಾನಾದಿಗೆ ಅಂದು ಪನೋಲಿ ನೆತ್ತ ಒಂಜಿ ಉಸ್ತುವಾರಿನ ಗೆತ್ತೊಂದು ನೆತ್ತ ಪಿರೋಡು ಸುಮಾರು ಬೇಲೆ ಉಂಡು ಆತು ಸುಲಭದ ಬೆಲೆ ಇತ್ತು ಈತ್ ನಾಟಕ ತಂಡಲೆ ನಾಡ್ದು ಅವತ್ತಂದೆ ಒಂಜಿ ಆತು ಪುದರ್ ಪೋಯಿನ ನಾಟಕ ತಂಡಲು ಉಂಡು ಅಕ್ಲಿಗೆ ಅವಕಾಶ ಉಂಡು ಅವತ್ತಂದೆ ಗ್ರಾಮೀಣ ಪ್ರದೇಶದ ಅವಡು ಅತ್ತು ಪೊಸಾತು ಒಂಜಿ ನಾಟಕ ಮಲ್ಪನಂಚಿನ ತಂಡನ ಕಲಾವಿದರ್ನಕ್ಲೇನು ಪೂರ ಎದುರುಕಂತದ್ದು ಒಂಜಿ ಪ್ರದರ್ಶನ ಮಲ್ತದ್ದು ಒಂಜಾತು ಜನಕ್ಲೆಗೆ ತೋಜವನಂಚಿನ ಕೆಲಸ ನಿಜವಾದ ಮಲ್ಲ ಮಟ್ಟದ ಕೆಲಸ ಐಕೋಸ್ಕರ ಯಾನು ತುಳು ಸಾಹಿತ್ಯ ಅಕಾಡೆಮಿ ಐತ ಒಟ್ಟುಗು ನೇನು ಉಸ್ತುವಾರಿದೆ ತೋ ನೀರು ಇಜಿನಿಂದ ಹೆಂಗೆ ಗೊತ್ತುಜಿ ಎಂಚ ನಡಪುಂದಾದ ಅನ್ಬಂದು ಆಡ ಇತ್ತೆ ಒಂದು ತುಳು ಸಾಹಿತ್ಯ ಅಕಾಡೆಮಿ ತೋಜೊಂದುಂಡು ಯಾಕಡೆ ಆರ್ಲ ಪಂಡೇರು ಮಾವೊಂದಿತ್ತು ಬಟ್ ಎದುರು ಜನಕ್ಲೆಗೆ ಒಂಜಿ ಕ್ಯಾಶುವಲ್ ಜನಕ್ಲೆ ಬಣ್ಣ ನಮ್ಮ ಏಪಲ್ ಅಂಚಿ ಪೋನಾಗ ಅತ ದಿನನಿತ್ಯದ ಒಂಜಿ ಆಕ್ಟಿವಿಟೀಸ್ ಇಡು ತುಳು ಸಾಹಿತ್ಯ ಅಕಾಡೆಮಿ ದುಂಬು ತೋಜೊಂದುಂಡು ಸೊ ಅಂಚ ಅದೊಂದು ಅಣ್ಣ ಇರೆಗೆ ಸೇರೋಡು ಆಯ್ನ ಅಂಚಿನ ಒಂಜಿ ಕೀರ್ತಿ ಇದೆ ಬಣ್ಣ ಏರಲ್ಲಿ ಒಂಜಿ ಲೀಡರ್ ಬೋಡತೆ ದುಂಬು ಕೊನೆಯರೆ ಅವು ಇರಡ ಉಂಡು ಐದಕ್ಕೆ ಈರೊಂಜಿ ಬಳಗ ಕಟ್ಟಿದ್ದಾರೆ ಈರೊಂಜಿ ಟೀಮ್ ಕಟ್ಟಿದ್ದಾರೆ ಆ ವಿಷಯನ ಯಾನ್ಲ ಬನ್ನಿ ಯಾರು ಇಷ್ಟ ಮಲ್ಪದ ಅದ ಮನಗ ಇನಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಂದ ಈ ಸಿನಿಮಾ ಈತ ಒಂಜಿ ಪ್ರಚಾರಡ್ ಬರುಡುಂದಾಂಡ ನೆಕ್ ತುಳು ಸಾಹಿತ್ಯ ಅಕಾಡೆಮಿಲ ಬಾರಿ ಕಾರಣ ದಾದನ್ ಬನ್ನಗಂದು ರಿಲೀಸ್ ಆಪಿನಡ್ ದುಂಬು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ 11 ಕಡೆಟ್ 11 ದೇಶಡ್ ಪ್ರೀಮಿಯರ್ ಶೋ ಆದ್ವತ್ತಂಡು ಸೊ ಅಂಚ ಅದು ಸುರೂತ ಒಂಜಿ ಸ್ಟೆಪ್ ನಮಕ್ ಪ್ರೀಮಿಯರ್ ಶೋ ಮಲ್ಪೆರ ಆವ 11 ಕಡೆಟ್ ನಮನ್ ಏರಣ್ಣ ನಂಬೇರ ಸರ್ ಎಂಗುಲು 11 ಕಡೆಟ್ ಎಂಗುಲು ಪಿಕ್ಚರ್ ಪಾಡೋ ಬಣ್ಣ ಏರ್ಮಾರ ಇವತ್ತು ಬರ್ತೀನಿ ಇನ್ನೊಂದು ಕೇನುವೇರ ಅಂದತ್ತೆ ಅಪಗ ಎಂಗ್ಲೆಗ್ ಸುರುಕು ರೋಷನ್ ರೆನಾಲ್ಡ್ ಕೋಡ್ಯಾರೆಗೆ ಸನ್ಮಾನ ಆಡ ಭಾರಿ ಖುಷಿ ಆಡ ಕಾರಣ ಅರೆಗೆ ದಯಪನ್ನಾಗ ಆರ್ಲ ಒಂಜಿ ಈ ತುಳುಕೋಸ್ಕರ ಆರ್ ಪ್ರೊಟೆಸ್ಟೆಂಟ್ ಆಂಡಲ ಆರು ತುಳುಕೋಸ್ಕರ ಒಂಜಿ ಬೆನ್ನಿ ಬುನೆ ತೆರ್ತುಲೆ ಅವು ಭಾರಿ ಸೂಪರ್ ಆರ್ನ ವಿಷಯ ಸನ್ಮಾನ ಆಡ್ ಕೋಡೆ ಭಾರಿ ಖುಷಿ ಆಡ್ ಅಂಚ ಅರಡ ಪನ್ನಾಗ ಆರ್ ಸೀದ ಇಡಲೆ ತೊಂದು ಗಂತೇರು ಆಯ್ದಕ್ಕ ಈ ವಿಷಯನ ಸರ್ಗೆ ಪನ್ನಾಗ ಅರೆಗ್ಲ ಭಾರಿ ಖುಷಿ ಆಂಡ್ ಆರ್ ಸೀದ ಧರ್ಮಸ್ಥಳಗಲೆ ತೊಂದು ಕೊನೇರು ಅವು ಲೆಗಡೇರ್ನೊಟ್ಟಿಗೆ ಎಂಗೊಲು ಪಾತೇರಿಯ ಐಡ್ದು ಬೊಕ್ಕ ಆತಿನ ವಿಚಾರನೇ ಬೇತ ಮಾತ ಕಡೆಟ್ಲ ಮಾತ ತುಳು ಸಂಘದಕ್ಕಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ನಿಕಲ್ನೊಟ್ಟಿಗೆ ಉಂಡು ಬಣ್ಣಕ್ಕೆ ಮಾತ ಕಡೆಟ್ಲ ಆರಾಮ್ ಸೈಡ್ 11 ದೇಶದ ಪ್ರೀಮಿಯರ್ ಆಡೆಂಗಿಲ್ಲ ಅಂಚ ಅಂದೊಂಜಿ ವೇದಿಕೆ ಎಂಗ್ಲೆಗೆ ಇರೆಗೆ ಸೊಲ್ಮೆ ಸಂದಾಯರ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಉಡಲ್ ಜಿಂಜಿನ ಸೊಲ್ಮೇಲ್ ಸಂದವನಲ್ಲ ಒಂಚೂರು ಅಂಚಿಂಚಿ ಬಂದ ಇಂಗ್ಲೀಷ್ ವರ್ಡ್ಸ್ ಎಲ್ಲ ಎಂಗುಲು ಬರ್ಪುಣು ಅದಕ್ಕೆ ಆ ರೆಕಾರ್ಡನೆ ಬಂಡ್ಯಾರ ಬೆರಕೆ ಬತ್ತನದಾಲ ತೊಂದರೆಜ್ಜಿ ಬರೋಲಿ ಬೆರಕೆಗೆ ಅಂಡ ನಿಜವಾದ್ಲ ಪ್ರೀತಿ ಭಾಷೆದ ಮಿತ್ತು ಬೋರ್ಡು ಬಂದು ಏಪಲ್ಲ ಎಂಕ್ ನಿಜವಾದ್ಲ ಉಂಡು ಭಾಷೆದ ಮಿತ್ತು ದಯಬನ್ನಾಗ ಇತ್ತೆ ನಮ್ಮ ದಾಯ ಪಿದಾಯಿ ಪೋಪಿನಿ ಕನ್ನಡ ಸಿನಿಮಾ ಮಲ್ಪುನ ಅಥವಾ ಬೇರೆ ಭಾಷೆದ ಸಿನಿಮಾ ಮಲ್ಪು ನಮಕ್ ಗ್ರೋ ಆವಡು ನಮ್ಮ ಒಂಜಿ ಮಲ್ಲ ಮಸ್ತ್ ಜಾಸ್ತಿ ಜನ ತೂವೋಡು ಅಂತ ಬಂದ್ಬಿಡು ಒಂಜಿ ಆಶೆ ನಮ್ಮ ಪಿದಾಯಿ ಪೋಪ ಆ್ಯಕ್ಚುಲಿ ಭಾರಿ ಬೇಜಾರ್ ಒಂಜಿ ಮೆಟ್ಟು ಬಂದಾಗ ಒಂಜಿ ದಕ್ಷಿಣ ಕನ್ನಡ 30 ಲಕ್ಷ ಜನ ಒಪ್ಪೇರಣ್ಣ ಅಂದಾಜಿ ಒಂದು 30 ಲಕ್ಷ ಜನ ಒಪ್ಪೇರ ಹೆಂಗೆ ಗೊತ್ತುಜಿ ನಾನೊಂಜಿ ಅಂದಾಜು ಪಡ್ತೀನಿ ಐಡೊಂಜಿ 15 ಲಕ್ಷ ಜನ ತುಳು ಪಾತೆರ್ವೇರೆ ಪಾತೆರೇನತೆ ಒಂಜಿ 15 ಲಕ್ಷ ಪಾತೆರು ಜೇರು ನೀರಿಯನ್ನಲ್ಲಿ 15 ಲಕ್ಷ ನಮ್ಮ ಒಂಜಿ ಸಿನಿಮಾ ತೂಪಿನಿಯೇತು ಜನ ಗೊತ್ತು ನಿತ್ಯ ಇಡೆ ಮುಟ್ಟದ 1.5 ಲಕ್ಷ ಜನ ತೂದುಪ್ಪೇರು ಅಡ 10 ಜನ ಏರ್ಲ ತೂಪುಜೇರು ನಮ್ಮ ಭಾಷೆದ ಸಿನಿಮಾ ಅಂತ ಬಂದು ಒಂಜಿ ವೇಳೆ ಯಾನು ಎನ್ನು 10 ಲಕ್ಷ ಜನ ಮಿನಿ ಒಲ್ಲ ತೂಯೇರು ಒಂಜಿ ಎಡ್ಡೆ ಸಿನಿಮಾ ಒಂಜಿ ಯಾನು ಒಂಜಿ ದಾದಾಳ ಒಂಜಿ ಕಾಸು ಕೊರ್ದವರಿಗೆ ಥಿಯೇಟರ್ಗೆ ಅಥವಾ ಓಡೆಗೆಲ್ಲ ಬರ್ಪುನು ಒಂಜಿ ಎಡ್ಡೆ ಪೋಡು ಅಂದತ್ತೆ ಎಡ್ಡೆ ಸಿನಿಮಾ ನಮ್ಮ ಮಲ್ತನಂದಾಡು ಒಂಜಿ 10 ಲಕ್ಷ ಜನ ತೂಣ ಉಂಡತೆ ನಮಗೆ ಕನ್ನಡಲ ಬರ್ಚು ನಮಗೆ ತಮಿಳ್ಲ ಬರ್ಚು ನಮಗೆ ಹಿಂದಿಲ ಬರ್ಚು ಮೂಲೆ ಉಂಟು ನಮಗೆ ಆರಾಮ್ಸೆ ಒಪ್ಪೋಲಿ ಅವು ಅತ್ತಂದೆ ಮೂಲ ಮಲ್ಪುನಂಚಿನ ಸಿನಿಮಾ ಮಲ್ಲ ಬಜೆಟ್ ಬಾರ್ದು ಮಲ್ಪೋಲಿ ಅವಾಗ ಬೇತೆ ಭಾಷೆ ಇಡ್ಲ ನಮಗೆ ಡಬ್ ಮಲ್ಪೋಲಿ ತುಳು ಸಿನಿಮಾ ಅವಾಗ ನಮ್ಮ ಭಾಷೆ ಓಡೆ ಮುಟ್ಟೆ ಇತ್ತು ಪಂಚದ್ರಾವಿಡ ಭಾಷೆ ನಮ್ಮ ತುಳು ಲಾಂಚನೆ ಮಲಯಾಳದಲ್ಕ ಕನ್ನಡದಲ್ಕ ಮಿತ್ತು ಉಂಟು ಡೆಫಿನೆಟ್ಲಿ ಮಾತ ನಮ್ಮ ಕೈ ಸಾಧ್ಯ ಉಂಡು ನಮ್ಮ ಮಾತ ಒಟ್ಟಿಗೆ ಇತ್ತಡ ಅಂಚ ಪಾತ್ರೆ ಪೋಂಡ ಸುಮಾರು ಉಂಡು ತುಳುತ ಬಗ್ಗೆ ಬಟ್ ಎಂಕೊಂಜಿ ಭಾರಿ ವಿಶೇಷ ಅಭಿಮಾನ ಉಂಡು ತುಳುತ ಮಿತ್ತು ಎಂಕಲ್ನ ಈ ಪ್ರಾಯಕ್ಕೆ ತಕ್ಕ ಬೊಕ ಎಂಕ್ಲೆಗೆ ತಿಕ್ಕುನ ಸೌಕರ್ಯ ಈ ತುಳು ಭಾಷೆಗೆ ದಾದ ಮಲ್ಪ ಹಾಪುಂಡ ಸಿನಿಮಾ ರಂಗದ ಮುಖೇನ ಎಂಗಳು ಖಂಡಿತವಾದ ಎಂಗಳ ಜೀವ ಪೂರ್ಣ ಮುಟ್ಟ ಎಂಗುಲು ಮಲ್ಪ ಬೇತೆ ಭಾಷೆದ ಪಿಕ್ಚರ್ ಮಲ್ತನಲ್ಲ ತುಳು ಭಾಷೆದ ಪಿಕ್ಚರ್ ವರ್ಷಗ ಒಂಜಿ ಆಯ್ತಿನ 2 ವರ್ಷಗಂತೂ ಎಂಗುಲು ಮಲ್ಪನೆ ಲಾಸ್ ಆವಡು ಲಾಭ ಆವಡು ಡೆಫಿನೆಟ್ಲಿ ಮಲ್ಪ ಪನ್ಯಾರ ಯಾನ್ ಇಷ್ಟ ಮಲ್ಪ ಈ ಒಂಜಿ ವೇದಿಕೆ ಅಂಚಂದನ ನಾಟಕ ಪುರ ಆಯರುಂಡು ಒರ್ಮ ದಿನದ ಈ ಕಾರ್ಯಕ್ರಮ ಎಡ್ಡೆಡ್ ಆವಡ್ ಒಂಜಾತ್ ಜನಕುಲು ಸೇರಡ್ ಅವತ್ತಂದೆ ತಿಮ್ಮಪಣೆ ಪಂಡೇರಿ ಜನ ಜಾಂಡ ಮಾತೆರ್ಲ ಮೊಬೈಲ್ ಐದು ಬೊಕ್ಕ ಹಾಕಲ ಕಂಪ್ಯೂಟರ್ ತೂಂದೇ ಉಲ್ಲೇರು ಕಾರ್ಯಕ್ರಮ ದಯಪಣ್ಣಗ ಮಾತೆರ್ನೆಲ್ಲ ಉಲಾಯಿಡು ಒಂಜಿ ಕಲಾವಿದ ಒಪ್ಪುವೆ
ಒಂಜಿ ಆಸೆ ಡಾನ್ಲ ತೂಪೇರು ಅಂಚಾದ ಲೈವ್ ನಮ್ಮ ಟಿವಿ ಇರ್ದಾದ ಇರ್ ಮಲ್ತಾರ ನಿಜವಾದ್ಲ ಮಸ್ತ್ ಎಡ್ಡೆ ರೀಚ್ ಜನಕ್ಲೆಗ್ ಅಂಚ. ಸೊ ನನ್ನ ದುಂಬದ ಕಾರ್ಯಕ್ರಮ ಅಲ್ಲ ಅಕಾಡೆಮಿ ದಾಪಿನಂಚಿನ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮ ಆವಡು ತುಳು ಒರಿಪಾವನಂಚಿನ ಎಲ್ಲ ಕೆಲಸ ಆವಡು ಬಂದು ಎಂಕಿ ಒಂಜಿ ಅವಕಾಶ ಕೊರ್ನೇಕ್ ಈ ವೇದಿಕೆ ಕುಲ್ಲ ಏನಕ್ ಯಾನ್ ಅಕಾಡೆಮಿಗ್ಲ ಗುರುಕಾರ್ಯರಿಗಲ ಅಂಚನೆ ಮಾತೆರೆಗ್ಲ ತುಳುವೆರಿಗೆ ಯಾನ್ ಸೊಲ್ಮೆ ಸಂದಾವನಿಲ್ಲ. ವಿನಿತಣ್ಣಗ ಸೊಲ್ಮೆನ ಸಂದಾಯತ ಮಲ್ತೊಂದುಲ್ಲೆ ತುಳು ನಾಟಕ ಬರ್ಬರ 2022 ಎಲಂಜಿ ಜುಲೈ 22 ಮುಟ ಆವರೆ ಬಂಡು ಪ್ರತಿದಿನಲ ನಾಟಕ ಪ್ರದರ್ಶನ ಆವರೆ ಬಂಡು ಐತ ನಡುಟು ಗುರುಕಾರ್ಲು ಒಂಜಿ ತುಳು ಲಿಪಿತ ಚಾರ್ಟನ್ಲ ಮಾತ ಬಿನ್ನೆರೆಗ್ಲ ಪಟ್ಟೊಂದುಲ್ಲೆರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ MCF ಸಂಸ್ಥೆ ಸಕಾಯಡು ಕೊರ್ತಿನ ಒಂಜಿ ಅಧಿಕೃತ ಒಂಜಿ ತುಳು ಲಿಪಿತ ಭಾಷೆದ ಈ ಒಂಜಿ ಪಲಬನು ಮಾತೆರೆಗ್ಲ ಕೊರ್ತಿರ ಅಂಚನೆ ಎಲ್ಲಂಜಿ ಜುಲೈ 30 ಆಗಸ್ಟ್ 10 ತಾರೀಕು ಮುಟ್ಟ ಯಕ್ಷ ಜಾತ್ರೆ ಪನ್ಪಿನ ಅಂಚಿನ ತುಳು ಯಕ್ಷ ಜಾತ್ರೆ ಪನ್ಪಿನ ಯಕ್ಷಗಾನ ಪ್ರದರ್ಶನ ಪ್ರತಿದಿನಲ ಬೈಯಡು ಆವರೆ ಬಂಡು ಒಂದೇ ಸರಿ ಚಾವಾಡಿಡು ಐತೊಟ್ಟುಗು ವಿನಿತಣ್ಣಗ್ಲ ಒಂಜಿ ನೆನಪು ಮಲ್ತೊಂದುಲ್ಲೆ ನಮ್ಮ ಮೂಲು ತುಳು ಭವನಡು ಮಿತ್ತೊಂಜಿ ಆಡಿಟೋರಿಯಂ ಆವೊಂದುಂಡು ಅವು ಒಂಜಿ ಸಾರತ್ತ 200 ಕೆಪಾಸಿಟಿ ಜನಕಲ್ನ ಕೆಪಾಸಿಟಿ ಇತ್ತಿನ ಆಡಿಟೋರಿಯಂ ಐಟ್ ನಾಟಕ ಬೊಕ ಸಿನಿಮಾಲ ಪ್ರದರ್ಶನ ಮಲ್ಪುನಂಚಿನ ವ್ಯವಸ್ಥೆ ನಮ್ಮ ಮಲ್ತೊಂದುಲ್ಲ ಅವೇನು ನಮ್ಮ ಅಧ್ಯಕ್ಷರಾಯನಂಚಿನ ದಯಾನಂದಜಿ ಕತ್ತಲ್ ಸರ್ ಮೇರೆ ಬೇರೆ ಪತದ ಇನಿ ಒಂಜಿ ಹಂತಗ ಬೈದಂಡು ಅವು ಎಲ್ಲಂಜಿ ಅಕ್ಟೋಬರ್ 2ನೇ ತಾರೀಕು ದಾನಿ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿಲಾಯನಂಚಿನ ಬೊಮ್ಮಾಯಿ ಸರ್ ಬತ್ತದು ಮೂಲ ಉದ್ದೀಪನ ಮಲ್ಪರೆವಲೇರು ಅವು ಆಡಿಟೋರಿಯಂ ನಾಟಕಗಳ ಆಪುಂಡು ಅಂಚನೆ ಫಿಲ್ಮ್ಗಳ ಆಪುಂಡು ಸಿನಿಮಾಗಳ ಆಪುಂಡು ಪನ್ಪಿನ ಒಂಜಿ ಆಶಯಂದಿ ಒಂದು ಈ ತುಳು ನಾಟಕ ಪರ್ಬ 2022 ಒರಂಬ ದಿನದ ನಾಟಕಡು 200 ಎಲ್ಪ ಜನ ಕಲಾವಿದರು ಇನಿ ಈ ವೇದಿಕೆಡು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಅಕಲೆಗೆ ಅವಕಾಶ ಮಲ್ತು ಕೊರಿಯ ಪಂದು ಪೆರ್ಮೆ ಅವೊಂದುಂಡು ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ಜಂಟಿ ಕಾರ್ಯಕ್ರಮ ಪನ್ನೊಂದು ಇದು ನೇರವಾದ ಅಕ್ಕೇರಿಗೆ ಬರೊಂದಲ್ಲ ಗುರ್ಕಾರ್ಮೆದ ಮದಿಪು ಈ ಮಾತಾ ಕಾರ್ಯಕ್ರಮಗಳ ಚುಕ್ಕಾಣಿ ಪತ್ತೊಂದು ಅವ್ರು ನಿಖಲು ಇಂಚ ಮಲ್ಪೆ ನಮ್ಮ ಇಂಚ ಮಲ್ಪುಗ ಪನ್ಪಿನ ಆ ಒಂದು ಪಾತೆರ ಕತೆ ಮಲ್ತೊಂದು ಇನಿ ಪೊರ್ಲುಡು ಕಾರ್ಯಕ್ರಮ ಮಲ್ತೊಂದು ಪುನಂಚಿನ ಆತೆ ಆತು ಒಂಜಿ 20 ವರ್ಷದ ದುಂಬು ಆರ್ಲ ರಂಗ ಕಲಾವಿದೆ ಆದ ಈ ವೇದಿಕೆಡ ಇಂಚಿನ ವೇದಿಕೆಡ ಅಭಿನಯ ಮಲ್ದಿನಾರು ನಮ್ಮ ದಯಾನಂದಣ್ಣೆ ಅರೆಗೂ ಗೊತ್ತುಂಡು ಒಂಜಿ ಕಲಾವಿದನ ಭಂಗ ಏತು ಬೇಸರ ಏತು ಆಯ್ಗ ದಾಯಿಗೆ ಅವಕಾಶ ದಿಕ್ಕೊಂದು ಪನ್ಪಿನೇನು ಪೂರ ತೆರೆಯೊಂದೇ ಬಹುಶಃ ದೇವೇರನ ಅಭಯನೋ ದೈವದ ಕೊಡಿಯ ಆತನು ಗೊತ್ತುಜ್ಜಿ ಆರಿನಿ ಅಧ್ಯಕ್ಷರಾಯ್ಬಕ್ಕ ಕಲಾವಿದರಿಗೆ ಮಸ್ತ್ ರೀತಿದ ಸಹಾಯ ಕೊರೊಂದುಲ್ಲೆ ದಯಪನ ಕೋವಿಡ್ ಸಮಯಡ್ ಒಂಜರೆ ಸಾರ ಕಲಾವಿದರಿಗೆ ಬೇರೆ ಬೇರೆ ರೀತಿದ ಕಿಟ್ಟನ್ನು ಕೊರ್ಪಿನ ಅವಲ ಗೌರ್ಮೆಂಟ್ ದೆತೊನಂದೆ ದಾನಿಲ್ಲ ಕಲ ದೆತೊಂದು ಆರು ಕಿಟ್ಟಿಡ್ ಕೊರ್ಪಿನಂಚಿನ ಕೆಲಸನ್ಲ ಇನಿ ಕಲಾವಿದರಿಗೆ ಮಲ್ದೆ ಅಂಚೆ ಅತ್ತಂದೆ ಸರ್ಕಾರದ ಒಂಜಿ 2 ಸಾರ ತಿಕ್ಕುನಲ್ಲ ಬೇತೆ ಬೇತೆ ರೀತಿಯ ವ್ಯವಸ್ಥೆ ಮಲ್ಪುನಂಚಿನ ಕೆಲಸ ಕಾರ್ಯಗಳ ಆರು ಚುಕ್ಕಾಣಿ ಬಾಡ್ದಿತ್ತೇರು ಇಂಚಿತ್ತಿನ ದಯಾನಂದಜಿ ಕತ್ತಲ್ ಸರ್ ತುಳುವಬಳ್ಳಿ ಪನ್ಪಿನ ಪುದರಾಂಕಿತ ಮೇರು ಇನಿತ್ತ ಮೂಜಿನ ದಿನದ ಗುರ್ಕರ್ಮೆದ ಮದಿಪು ಮಲ್ಪಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲೆ ಆಯ್ತೊಟ್ಟುಗು ಸೊಲ್ಮೆನ ಸಂದಾಯತಲ್ಲ ಮಲ್ಪಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲೆ. ಅಪ್ಪೆ ತುಳುವಪ್ಪೆ ಸರಸ್ವತಿಗೆ ನಮ್ಮ ನೀಟ ಪಡ್ಡ ಬರೋಡು ಭಾರಿ ಸಂತೋಷ ಆಪುಂಡು ಕುಟುಂಬದಕ್ಕಲು ಕುಟುಂಬದಿಲ್ಲಲ ಬರ್ತದೆ ಕುಟುಂಬದ ತಮ್ಮನ ಪಡೆದು ಕುಟುಂಬದ ಐಸಿರನ ಆಚರಣೆ ಮಲ್ತಂದು ಪಪ್ಪ ನಾವು ಕುಟುಂಬದೆಡೆ ಬನ್ನಗ ಕೆಲವೊಂಜಿ ರೀತಿದ ವಾಕ್ ಕೆಲವೊಂಜಿ ಹೆಜ್ಜಿನ ಪಂಡ್ಪೇರು ಮಸ್ತ್ ಸಮಸ್ಯೆಲಿಪ್ಪುಂಡು ಈ ಪೂರ ಬಾಧೆಲಿನ ಮಾತೆಕ್ಕಲ ಪರಿಹಾರ ಅಂತುಂಡು ವಾಗ್ದೋಷ ನಿವಾರಣೆ ಇಂಚ ಪೂರ ಸಂಗತಿ ಪುಂಡು ಕಾರಣ ಮನುಷ್ಯನ ಬದುಕಡು ನಾಲ ಹಿಡಿದು ಬರ್ಪುನಂಚಿತ್ತನ ಎಡ್ಡೆ ಬೊಕ್ಕ ಹಾಳು ಈ ರಡ್ಡೆಕ್ಕೆ ಮೌಲ್ಯ ಬರ್ಪುನಿಯ ಪಂದಕೇಂಡ ಆಯನ ಬೈಡ್ ಎಡ್ಡೆ ಬತ್ತಂಡ ಆಯನ ಮಾತೆರ್ಲ ತರ್ಕೊಂದು ಪೋಪೇರು ಆಯನ ಬೈಡ್ ಹಾಳು ಬತ್ತಂಡ ಆಯನ ಮಾತೆರ್ಲ ದೂರದಿಡ್ಡೊಂದು ಪೋಪೇರು ಇಂಥ ದಿನ ಮನುಷ್ಯ ಆಯನ ಬೈಡ್ ಬೊಕ್ಕೋರಿ ಏತೆ ತಪ್ಪು ಮಲ್ತೇಡಲ್ಲ ತನಕಾಯ ಮಸ್ತ್ ಅನ್ಯಾಯ ಮಲ್ತೇಡಲ್ಲ ಭೂಮಿ ಅಪ್ಪೆ ಎಂಚ ಅವೇನು ಸಹಿಸೊಂದು ತಾಂಗೊಂದು ಮಾತೇನಿಲ್ಲ
ಕಳುವೆರುಳ್ಳೇರು ಕೊಲೆಗಟ್ಟಿಕೊಳ್ಳುಳ್ಳೇರು ಅನ್ಯಾಯಗಾರುಳ್ಳೇರು ಒಂಜಿಗಡೆ ಗರ್ತದು ಬೊಕ್ಕೊಂಜಿಗಡೆ ಪಾಡ್ನಾಕುಳ್ಳೇರು ಅಂತರ್ಜಲವನ್ನು ಲಗಾಡಿದೆಪ್ಪುನಕುಳ್ಳೇರು ಈ ರೀತಿ ಮಲ್ಪುನಕುಲು ಇತ್ತಂಡ ಭೂಮಿಯ ಪೆಂಚ ತಾಂಗೊಂಡು ಮಲಗಿ ಅಂಚ ತಾಂಗೊಂದು ಅಕಲ್ನ ಬಗೆಟ್ ಎಡ್ಡೆ ಪಾತಿರನು ಮಾತ್ರ ಪಂಡೊಂದು ಹಾಳನ ಪಿರ ಮದೆ ಮಲ್ತೊಂದು ಆಯಲ ಪಗೆನಾಯಲ ನಮನ್ ಎಲ್ಲದ ದಿನ ಒಪ್ಪಿನಲ್ಕ ನಡಪನವು ಆತ ಸುಲಭತೆ ಅಂಚಿತ್ತಿನ ಬದುಕು ನಂಗೆ ಬರಡು ಪಣಪನ ಅಂಚುತ್ತಿನ ಸಮಾಜದ ಸ್ವಾಸ್ಥ್ಯನು ಕದಡಂದಿನಲ್ಕ ಸಮಾಜದ ಹಾಳುವವು ಎಡ್ಡೆವು ಪಣಪನಕ್ಕೆ ಕನ್ನಡ ಅಂಚತನ ಕೆಲಸ ರಂಗಭೂಮಿ ಮಾಡಿಕೊಂಡು ಆ ರಂಗಭೂಮಿ ದಿನ ರಂಗಭೂಮಿಗೆ ಮರಳು ರಂಗಭೂಮಿಗೆ ಮಾತೆಲ್ಲ ಕಟ್ಟೊಂದು ಪೋಪೇರು ಐಟೊಂಜಿ ಮರಳುಂಡೋ ಅವಿನ ದೂರ ದೀಪೇರು ದಾಯಂದಿಗೆ ಮಾತಿರ್ಲ ಕೆಲವು ಸರ್ತಿ ಡಾಕ್ಟರ್ ರಾಜ್ಕುಮಾರಿ ಬಂತ್ರಿಗೆ ಅಲ್ಲಿ ಬಂದರೆ ಅಷ್ಟು ಇಲ್ಲಿನಾಗೆ పేరు మైపును ఐకు పూజ మల్పును ಧೂಪದೀಪ ಕೊರ್ಪನು ಅವಿಜ್ ಅಂಚಂದು ನಮ ಕಮ್ಮಿಂಡು ಒಂದು ಅನ್ಪನ್ಪನೆ ಉಡಲ ಶ್ರೀಮಂತಿಗೆದ ಕಲಾ ಒಂಜಿ ಪೋಷಕರು ಪಂಡ ಕಾಸ್ಕೊರ್ದೆ ಪೋಷಕರು ಅಂದತ್ತು ಚಲನಚಿತ್ರನಾದಿಪ್ಪು ನಾಟಕನಾದಿಪ್ಪು ತೂಪುನಂಚಿತ್ತಿನ ಒಂಜಿ ಸಂಖ್ಯೆ ಕಮ್ಮಿ ಆದ ಪೋತುಂಡು ನೆಕ್ ಕಾರಣದಾದ ಆಲೋಚನೆ ಮಲ್ತಂಡ ಅವು ನಮ್ಮಲ ತಪ್ಪುಂಡು ಕಲಾವಿದರೆ ನಮ್ಮ ತಪ್ಪುಂಡು ಯಾನೊಂಜಿ ಕಲಾವಿದೆ ಆದ ಪಂಪನೆ ನಮ್ಮಲ ತಪ್ಪುಂಡು ದಾದಂದ ಕೇಂಡ ಶ್ರೀಧರಣ್ಣೆ ಉಳ್ಳೆರು ತಿಮ್ಮಪ್ಪಣ್ಣೆ ಉಳ್ಳೆರು ಅಕ್ಕ ಉಳ್ಳೆರು ಪೂರ ಉಳ್ಳ ನಮ್ಮ ಕಲಾವಿದರು ಇತ್ತೆ ರಂಗಭೂಮಿ ಪಣಪುನವು ಅವೊಂಜಿ ವೃತ್ತಿ ಆತಂಡು ರಂಗಭೂಮಿ ಪಣಪುನವು ಅವೊಂಜಿ ರೀತಿದ ಎಂಜ ಪಣಪೇರೆ ಐತ ಉಳೈ ಬೊಕ್ಕೋರಿನ ಕಾರು ಒಯ್ತದು ನನ್ನದಿ ಪೋಪನೆ ಬೊಕ್ಕೋರಿಗೆ ತೊಂದರೆ ಮಲ್ತದು ಬೊಕ್ಕೋರಿಗೆ ಮಾನಸಿಕವಾಯಿನ ಚೆತ್ತನ ಹಿಂಸೆ ಕೊರ್ಪನ ಪರಿಸ್ಥಿತಿಯನ್ನು ಮಸ್ತ್ ತೂಪೆ ಒರಿಯನ ಚಲನಚಿತ್ರ ಬರ್ಪುಂಡೋ ಬೊಕ್ಕೊರಿ ಅಡ್ಡ ನಾ ಆಯನ ಬರ್ಪುಂಡೋ ಇವೆ ಸಮಸ್ಯೆ ಮಲ್ಪನು ಒಗ್ಗಟ್ಟಿಜ್ಜಿ ನಾಟಕ ರಂಗೋಡ್ಲ ಅಂಚನೆ ಯಾನು నేను దాయ పణం తుళ్ళకేండ యానేపల పండ్రంజని పుగ్గమార్న పుగ్గద కథ పండ్రండు ఆరు నిరూపకే వినీత్ యాన్ల నిరూపకే ಒಂಜಿ ಈ ಉದ್ಯಮಗೂ ಬೋಡಾದು ಶಿಕ್ಷಣ ಪಡೆಯಿನಕ್ಲಿಗೆ ಒಂಜಿ ತರಬೇತದ ನೆಟ್ಟು ತರಬೇತುಗಾರೆ ಅದು ನಿರೂಪಕೆ ಮಲ್ಪನಾಗ ಎಲ್ಲದಿನ ತರಬೇತ ತಿರ್ನನ ಉದ್ಯಮ ರಂಗೋಗಕ್ಕೂ ಜಪ್ಪುಡು ಆ ಸಂದರ್ಭಡು ತರಬೇತು ಕೊರ್ಪನ ಚೊತ್ತನ ಸಂದರ್ಭ ಆರು ಪಣಪೇರು 10 ಜನನ ವೇದಿಕೆಯಲ್ಲಿ ಎಪ್ಪೇರು 10 ಜನ ಕೈಟ 10 ಪುಗ್ಗ ಕೊರ್ಪೇರು 10 ಪುಗ್ಗ ಕೊರ್ದು ನಿಗುಲು ಮಾತೆಲ್ಲ ಗಾಳಿ ಪಾಡೋಡು ಬನ್ಪೇರು ಮಾತೆಲ್ಲ ಗಾಳಿ ಪಾಡ್ಬೇರು ಮಾತೆರ್ನ ಕೈಟ ಒಂಜೊಂಜಿ ಟೂತ್ ಪಿಕ್ ಎಂಚಿನ ಕೂಲಿಗೆ ಪಾಡ ಕಡ್ಡಿ ಪಿನ್ ಕೊರ್ಪೇರು ಇವೆ ಗಾಳಿ ಬಾರ್ದು ಪತ್ತೊಂದೇ ಒಂಜಿ ಕೈಟ್ ಪಿನ್ನು ಕೊಡ್ತೇರು ಅದನ್ನ ನಿರೂಪಕ್ಕೆ ಬಣಪುನೆ ಏರ್ನ ಕೈಟ್ ಪುಗ್ಗ ಒರಿಂಡೆ ಅಕುಲು ಗೆಂದಿಯಾರು ಪೆದಾಯನ ಪುಗ್ಗ ಬಿಡುತ್ತೆ ಅಕೇರಿಗೆ ಒರಿನಾಯನ ಪುಗ್ಗನು ಪೀರಾಡು ಬತ್ತಿನೆಲ್ಲ ಹಾಕಿದ್ದು ಪುಡ ಬಿಡುತ್ತೆ ಮಾತೇರಲ್ಲ ಪುಗ್ಗ ಡಿಬ್ಬ ಏರ್ಗೆಂದಿನಿ ಎನ್ನ ಅಕೇರಿ ಮುಟ್ಟ ಒರಿದ ಅಂಡ ಪುಡಾಂಡತ ಲಾಗಿದು ಪುಡತ್ತೆತ್ತ ಆಕೆ ನಿರೂಪಕ್ಕೆ ಬಂಡೆ ಯಾನ್ ಮಾತೆರಡ್ಲ ಪುಗ್ಗ ಕೊರ್ತೆ ಪುಗ್ಗೋಗು ಗಾಳಿ ಪಾಡ್ಲೆ ಬಂತೆ ಮಾತೆರ್ನ ಕೈಟ್ ಸೂಜಿ ಕೊಡ್ತೆ ಅಂಡ ಯಾನು ಬಂತೀನಿ ಪುಗ್ಗೊನು ಪುಡಪ್ಲೆ ಬಂತಜಿ ಏರ್ನ ಕೈಟ್ ಪುಗ್ಗ ಒರಿಂಡ ಅಕುಲು ಗೆಂದಿಯರನ್ನ ಬಂತನೆ ನಿಕುಲು 10 ಜನಲ ಒರಿಯನೋರಿ ಪುಡಪಂದೆ ಒರಿದುಂಡ ಮಾತೆರ್ಲ ಗೆಂದು ದ್ವಾರ ಮಾತೆರ್ನ ಕೈತಲ ಪುಗ್ಗ ಒರಿದು ಮಾತೆರ್ನ ಕೈತಲ ಪುಗ್ಗ ಒರಿದು ಇನಿ ಮಾತೆರ್ಲ ಗೆಂದೊಡು ಪಣಪುನಂಚೆತ್ತನ ಮನಸ್ಥಿತಿ ನಮ್ಮಡ ಬರಡು ದಾಯ್ಕೆಂಡ ಉದಿನ ನಮ್ಮ ಜೀವನಡು ಸಮಾಜದ ಓರೆ ಕೋರೆನು ನಮ್ಮ ತೇರ್ತು ತೋಚ್ಪಾವ ಓರೆ ಕೋರಿನ ತೇರ್ತು ತೋಚ್ಪಾವ ಅವೇ ನಮ್ಮ ಬದುಕಡು ಓರೆ ಕೋರೆ ಅವು ಇಪ್ಪೇರೆ ಬಲ್ಲಿ ನೈತಿಕ ಮೌಲ್ಯ ನಮ್ಮ ಬೋಡು
ಐಕ್ಯಬೋಡಾದ ಪಣಪನೆ ಇನಿತ ದಿನ ನಮ್ಮ ಕಲಾವಿದರು ಒಂಜಾತ್ ನಮ್ಮ ರಂಗ ಕಲೆಟ್ಟು ಪ್ರತಿ ಒರಿದ ಬುಳೆವಿಡೋ ಪಣಪನ ಚಿತ್ತನ ಮನಸ್ಥಿತಿ ಬರೋಡು ನಮಡ ನಮ್ಮ ಊರುಡೊಂಜಿ ಎಡ್ಡ ಪ್ರತಿಭೆ ತಂಡ ಅಜತ್ತದು ಆಯಗೊಂಜಿ ವೇದಿಕೆ ಕಲ್ಪಿಸೋಡು ಪಣಪನ ಚಿತ್ತನ ಗುಣ ನಮಡಬೋಡು ಬಂದುಳೆ ಸುರು ಬರ್ಸಬೂರುಂಡು ತೆಡ್ಲಬೂರುಂಡು ತೆಡ್ಲಬೂರು ಅನಗ ಹಳ್ಳಿದಾಕಲೆ ಗೊತ್ತುಂಡು ಅಲ್ಪ ಅಲ್ಪ ಕಲಲಾಂಬು ಅಲ್ಪ ಅಲ್ಪ ಪೆರ್ಗಡೆಲಾಂಬು ಅಲ್ಪ ಅಲ್ಪ ತೆಡ್ಲಾಂಬು ತಿಕ್ಕೊಂಡು ನಂಗೆ ಆಂಡ ಆ ಲಾಂಬು ಕನತದ ಕಜಿಪ್ ಮಲ್ತಂಡ ಏತು ರುಚಿ ಏತು ಪೊರ್ಲುದ ಅಟ್ಟಿಲು ತಿಕ್ಕಿನ ಲಾಂಬು ಮತ್ತು ಕಜಿಪಾಂಡ ಹಾಕಿದಕ್ಲೆ ರುಚಿಕರವಾಯಿನ ತೆನಸಾಂಡು ಆಂಡ ಅವೇ ರೀತಿ ರುಚಿಕರವಾಯಿನ ಕೆಲವು ಲಾಂಬು ಮಣ್ಣಿಡು ಮಣ್ಣ ಅದೇ ಒಪ್ಪುಂಡು ಅಂಚೆನೆ ಒಂಜೆಟ್ಟೆ ಕಲಾವಿದರು ನಮ್ಮ ತಳಮಟ್ಟಡು ಹಳ್ಳಿಡು ಅತ್ತಂಡ ಈ ಗ್ರಾಮೀಣ ಪ್ರದೇಶಡು ಮಸ್ತ್ ಕಲಾವಿದರು ಉಳ್ಳೇರು ಅಕಲಿನ ಅಜಪುನಂಚೆತ್ತನ ಕೆಲಸ ಪ್ರತಿ ಒಂಜಿ ನಿರ್ಮಲ ಮನಸ್ಸದ ಹೃದಯ ಶ್ರೀಮಂತಿಕೆದ ಕಲಾ ಪ್ರೇಕ್ಷಕಡ ಕಲಾ ಪೋಷಕಡ ఇప్పుడు ಇತ್ತಂಡ ಮಾತ್ರ ಕಲಾವಿದರು ಬುಳೆಯರೆ ಸಾಧ್ಯ ಹೊಸ ಒಂಜಿ ಕಲಾವಿದರು ಪುಟ್ಟುದು ಆ ಕಲಾ ಸಾರಥ್ಯದ ಕಲಾ ರಂಗಭೂಮಿದ ಆ ಕಲಾ ಮಾತೆ ಆರು ಮೆನ್ಕೆರೆ ಸಾಧ್ಯ ಎಡ್ಡೆ ಪಾತೆರ ವಿನೀತ್ ಪಣ್ಣ ಪಾತೆರ ಒಂದು ಮಾತ ಒಂಜಿ ತುಳುನಾಡದ ಒಂಜಿ ಕೂಟದಕ್ಲೆಗೆ ಒಂಜಿ ಆದರ್ಶ ಅಂದ್ಯಾನ್ ಪನ್ಪೆ ಓವು ನಮಕೊಂಜಿ ಮೌಲ್ಯ ಅಂದುಂಡು ಐಕ್ ಆಂಗ್ಲೋಡ ಬ್ರ್ಯಾಂಡ್ ಎಂದು ಪನ್ಪೇರು ಬ್ರ್ಯಾಂಡ್ ತುಯರೆ ಬೊಂಡ ಮಾತಲ ಧಾನ್ಯಗಳು ಒಂಜೇ ಲೆಕ್ಕ ಇಪ್ಪುಂಡು ಇತ್ತೆ ಸಿರಿಧಾನ್ಯ ಹಳ್ಳಿಡಿ ಎನ್ನಮ್ಮ ಪೆದ್ಮೆದಿ ತಾಂಕುನ ಕೆಲಸ ಮಲ್ತೊಂತೀರು 350-400 ಮಿತ್ತು ಜನನ ಪೆದ್ಪಾದೇರು ಅರೆಗೊಂದು ಮಲ್ತೊಂದಿತ್ತೇರು ಇಲ್ಲ ಲಾಕ್ಲೆ ಕೊರೊಂದಿತ್ತೇರು ಆಂಡ ಐಕ ಬ್ರ್ಯಾಂಡ್ ಇಜ್ಜಾನ್ ಆರು ಮಲ್ತಿರಡೆ ಮುಗಿನ್ ಅವೇ ಜೀನಿ ಪಣದಂಜಿ ಬ್ರ್ಯಾಂಡ್ ಬತ್ತನ್ ಇತ್ತೆ ಬತ್ತದಾನ ತೂಲೆಗೆ ಪುರ್ಸೊತ್ತಿಜ್ಜ ಅರಂಟದಿದೆ ತಂದು ಬೇರೆ ಕಲಾವಿದರು ಒರ ನಿಖಲ್ ಮಿತ್ತು ಬರಡ ಒವಾಲೊಂಜ ಎಡ್ಡೆ ಬ್ರ್ಯಾಂಡ್ ದೊಟ್ಟಿಗೆ ನಿಖಲ್ ಪೋಡು ತುಲೆ ಯಾನು ಬನ್ನೆ ಕತ್ತೆದ ಊರುಂಡು ಕತ್ತೆಲೆ ಇಪ್ಪುನು ಅವಳು ಬೆತ್ತದಾಲಜ್ಜಿ ಆ ಊರು ಕತ್ತೆಲೆ ಇಪ್ಪುನು ಆ ಊರದ ದೇವರಿಗೆ ಕುದುರೆ ಅಜ್ಜಿ ಕೊನೆರೆ ಆನೆಜ್ಜಿ ಆ ಊರದ ದೇವರನ್ನ ಮೆರವಣಿಗೆ ಕೊನಪನಿ ಕತ್ತೆಲೆ ಮಿತ್ತೆ ಒಂಜೆಡ್ಡೆ ಕತ್ತೆನ ಕನಪನಿ ಮೀಪಾವನು ಅವಳ ಪನ್ನೀರಡು ಮೀಪಾವನು ಮನದನಿ ಕಾಂಡೆ ಕತ್ತೆನ ಅಲಂಕಾರ ಮಲ್ಪನು ಐತ ಮಿತ್ತು ದೇವರನ್ನು ಕೊನದು ಬೋಪನೆ ದೇವರನ್ನು ಕೊನ ಕತ್ತೆ ನಿನಗೆ ಯಾನ್ ಏತು ಮಲ್ಲ ಜನ ಇನಿ ಎನ್ನ ಮಿತ್ತು ದೇವರು ಸಾದಿಡುವನಗ ಮಾತಿರಲ್ಲ ಅಡ್ಡ ಬರುನುದಾನೆ ಕೈ ಮುಗ್ಗಿನುದಾನೆ ಎಂಗ ಪೂದಕ್ಕುನುದಾನೆ ಏನರ್ಥಮಲ್ಲ ಜನ ಏರು ಕತ್ತೆ ಎನ್ನುನಿಗೆ ಕತ್ತೆ ಎನ್ನುನು ಆನಿದಾಂಡು ದೇವರನ್ನು ಕೊನೆಯರು ಕತ್ತೆಯನ್ನು ಕೊನದು ಕತ್ತೆದ ಕೊಟ್ಟಿಯಡ ಕಟ್ಟಿಯರು ಕತ್ತೆದ ಕೊಟ್ಟಿಯಡ ಕಟ್ಟದು ಮನದನಿ ಕತ್ತೆ ಕಾಪು ಇನಿಯೇರು ನನ್ನ ಮೀಪಾವೇರು ಇನಿಯೇರು ಎಂಗ ಪನ್ನೀರು ಮಾಡುವರು ಬರ್ಪುಜರು ಕತ್ತೆ ಪೋಯರ್ನೆಗೆ ಕುಂಟಾಡ್ತಾರೆ ಆಗಸೆ ಬರ್ಪೆ ಜಿಬುಕ್ಕರಡ್ಡು ಬಿಡುಪೆ ಓಡೆ ಬರ್ಪುಜ ಕತ್ತೆ ಎನ್ನೋಡು ನಮಕ್ ಏನು ಬಿಲ ತಿಕ್ಕದನಂದ ಅವು ನಮ್ಮ ಬೆರಿತ ಮಿತ್ತಿತ್ತನ ದೇವರೆಡ್ದು ಕಲಾವಿದಗಿನ ಮೌಲ್ಯ ತಿಕ್ಕದನಂದ ನಮ್ಮ ಉಲ ಇತ್ತಿನಂಚೆತ್ತನ ಕಲಾ ಮಾತೇರ್ದು ಒಂದೇನು ತೆರೆಯೋ ನೋಡು ಕಲಾಪ್ಯ ಬಂಡ್ಬನ ಮಾತೆರೆಗಳು ಒಂದೇ ಕತೆ ಅಂಚ ಈ ರೀತಿ ತುಳು ಅಕಾಡೆಮಿದ ಮೌಲ್ಯ ಕೊರಿಯರೆ ಇಂಕುಲು ಏಪಲ ತಾಯಿರಲ್ಲ ಬಲೆ ಇನೇ ಅಕಾಡೆಮಿದ ವೇದಿಕಡೆ ಪ್ರದರ್ಶನ ಮಲ್ತನ ಚಿತ್ತ ನಾಟಕನು ನರೇಂದ್ರನೇ ಬಂಡೇರು ಅಂಕಿಅಂಶ ಸಮೇತ ಏತು ಜನ ತೂಯೇರು ಬಂಡದು ಆ ರೀತಿ ತೂಪೇರು ತೂದು ಗುರುತಿಸವೇರು ಬಲೆ ತೆರಿಪಾಲೆ ಪಣಪನಂಚೆತ್ತಿನ ಒಂಜಿ ಎಡ್ಡೆ ಒಂಜಿ ಯೋಚನೆ ಎಂಕಲ ನಮ್ಮ ಟಿವಿದ ಗುರುಕಾರ್ಯಗೆ ಬರಂದೆ ಬೋತುಂಡ ಅತ್ತಂಡ V4 ಚಾನಲ್ದ ಗುರುಕಾರ್ಯಗೆ ಅಂಚೆತ್ತನ ಬರಂದೆ ಬೋತುಂಡ ಇನ್ನು ಎತೋ ಜನ ಪ್ರತಿಭೆಲ ಅವಲೇ ಅಕ್ಕಲು ಬೆತೆ ಬೆತೆ ರಂಗೋಡು ಪೋತುವೇರಿ ಅಂತ ಅಕ್ಕಲೇನು ಅಜತ್ ಕನಪನ ಕೆಲಸ ಅಂಡು ಅಕಾಡೆಮಿ ಅಂಚೆತ್ತನ ಕೆಲಸ ಮಲ್ತದಂಡು ಎನ್ನ ಶ್ರೀಧರನ್ನಂಗೆ ನೆನಪುಂಡ ಗೊತ್ತುಜ್ಜಿ ಆರ್ನೊಟ್ಟಿಗೆ ನಾನು ಮಸ್ತ್ ನಾಟಕೊಡು ನಟನೆ ಮಲ್ತದೆ ಅರೆ ಮದತ್ತು ದಿಪ್ಪೋಡು ಯಾನು ರಂಗನ ಮದಿಮೆ ನಾಟಕಡು ಆರ್ನೊಟ್ಟಿಗೆ ಸಹ ನಟೆ ಅದು ಹಾಸ್ಯಡು ಯಾನು ನಟನೆ ಮಲ್ತಿದ್ದೆ ಸಂಗೀತ ಮಾಸ್ಟರ್ ಅದು ಕಾಂತುನ ಕಿತಾಪತಿ
ಬದಿದಾಂತೆ ಮದಿಮೆ ಮಸ್ತ್ ನಾಟಕೊಡೇನ ಹಾಸ್ಯ ನಟೆ ಅದು ಯಾನು ನಟನೆ ಮಲ್ತನಾಯಿ ಪೌರಾಣಿಕ ನಾಟಕೊಡ್ಲ ನಟನೆ ಮಲ್ತನಾಯಿ ಯಾನು ಇತ್ತೆ ದಾದಂಡ ಐಡೋಕ ಉಪನ್ಯಾಸ ಪೋದು ಎಂಕಲ್ ನಂಗೆ ವರ್ಗನೆ ವೇತೆ ಅಂಡು ಇಂಚಿ ತಿರ್ಗತ್ತು ಬಂದಿನಲ್ಲಿ ಕಾತಂಡು ಐದು ಒಕ್ಕ ಯಾನು ಮಲ್ತನ ನಾಟಕ ಎತ್ತಂಡ ಧರ್ಮರಸು ಆ ನಾಟಕಡು ಶಿವಾಜಿನ ಬಗ್ಗೆ ಟಿಪ್ಪನ ನಾಟಕಡೆ ಯಾನು ಪಾತ್ರ ಮಲ್ತದಿತ್ತೆ ಮೂಜಿ ಚಲನಚಿತ್ರಡೆ ಯಾನು ಪಾತ್ರ ಮಲ್ತದೆ ಮೂಜಿ ಚಲನಚಿತ್ರಡು ಆರು ನೇರ ಕೇಂದ್ರೀಡ ಚಲನಚಿತ್ರ ನಟನೆ ಮಲ್ತದೆ ಮದಿಪು ಚಲನಚಿತ್ರಡ್ ಮಲ್ತದೆ ಆಯ್ತಾ ಲಿರಿಕ್ಸ್ ಎಂಚಿನ ಪದೋ ಎಂಚಿನುಂಡ ಪೂರ ಯಾನ ಬರೆದು ಕೊಡ್ತಾನವು ಮದಿಪು ಬಣ್ಣದ ಪುದರ್ ಕೊಡ್ತೀನಿ ಯಾನೈಕ್ ಮದಿಪು ಬಣ್ಣದ ಪುದರ್ ಕೊಡ್ತೀನಿ ಯಾನ್ ಅವು ರಾಜ್ಯ ఒక ರಾಷ್ಟ್ರಮಾನ ಅಧಿಗತಿಕದಂಡು ಬಲಿಪೇ ಬಣ್ಣಪನ ಚಲನಚಿತ್ರ ಅನ್ನ ಬೊಳುಪಗು ಬರಡು ಐಕಲ ಪುದರ್ ಕೊಡ್ತೀನಿ ಯಾನು ಬಲಿಪೇ ಬಂಡ ನೂದು ಪಿಲಿತ ತಾಕತ್ತದ ಒಂಜಿ ಪಿಲಿ ಬಲಿಪೇನ್ ಪುದರ್ ಕೊಡ್ತೀನಿ ಯಾನು ಮಸ್ತ್ ಕತೆಕ್ಲಿನ ಬರತೆ ಇನ್ನಿತ ದಿನ ಖುಷಿ ಆಪಣದಾದಕ್ಕೆ ಎಣ್ಣಗ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಅಡಿಪಂಚಾಂಗ ಅಂದು ಬಣ್ಪೇರು ಅಡಿಪಂಚಾಂಗ ಬಂಡ ಭೂಮಿ ಅವೇನು ಪ್ರಪ್ರಥಮವಾದ ಸರಕಾರ ನಂಗೆ ಒದಗಿಸಾದ ಕೊರ್ತುಂಡ ಆಯ್ತಾ ಪಿರವುದ ಪೊರ್ಂಬಾಟದ ಕರ್ತಾರಿಯರ್ ಕೆಂಡ ನಮ್ಮ ಗೌರವಾನ್ವಿತ ದಿವಂಗತ ಸೀತಾರಾಮ್ ಕುಲಾಲ್ರು ಆರು ಮಲ್ತಿನೊಂಚೆತ್ತನ ಪ್ರಯತ್ನದ ಹತ್ರ ಏನೇ ತುಳು ಅಕಾಡೆಮಿದ ಈತ ಪೊರ್ಲ ಕಂಠದ ಸೌಧ ಅವನಂಗೆ ತಿಕಂಡು ಅಂಚಾದು ಸೀತಾರಾಮ್ ಕುಲಾಲ್ರನ ಬಗೆಟ್ ಬಾರಿ ಪೊರ್ಲುಡು ಬುಡುಪಾದ ಬಂಡ್ರೆ ಯಾನವಿನ ಚರ್ವಿತ ಚರ್ವಣ ಖಂಡಿತ ಮಲ್ಪು ಯಾನು ಮುಂದೇನ ಆರು ಪನಂದಿನ ಯಾನು ತೆರಿಪಾಯಿ ಯಾನು ತೆರಿಪವಳು ಎಂಕ್ಲಿಗೆ ಕೃತಜ್ಞತೆ ಬೋಳು ಅಂಚಾದು ಸೀತಾರಾಮ್ ಕುಲಾಲ್ರ ಆನಿ ಮಲ್ತಿನಂಚೆತ್ತನ ಆ ಒಂಜಿ ಪ್ರಯತ್ನದ ಹತ್ರ ಇನಿ ನಮ್ಮ ಮಾತೆರೆಗಳ ಕಲಾವಿದರಿಗೊಂಜಿ ಅವಕಾಶ ಆತಂಡು ಅವೇತೋ ನಾಟಕ ರಂಗಭೂಮಿದ ಕಲಾವಿದರು ಈ ವೇದಿಕೆಡು ಅಕಲ ಪ್ರದರ್ಶನ ಚಾತುರ್ಪು ತೆರಿಪೇರೆ ಸಾಧ್ಯ ಆತಂಡು ಇನಿ ಯಾನು ಖಾಲಿ ಕೈಕಂಬ ಮಾತ್ರ ಅಂಡ ನೆತ್ತ ಪಿರವುದ ಕೈ ತುಡರುಲು ಏಲ್ಕೆಂಡ ನರೇಂದ್ರ ಕೆರೆಕಾಡು ನಾಗೇಶ್ ಕುಲಾಲ್ ನಮ್ಮ ಕಡಬ ದಿನೇಶ್ ರೈಕುಲು ಚೇತಕ್ ಪೂಜಾರ್ಲು ಆತ ಮಾತ್ರ ತೆಂಕಲ್ನ ಅಕಾಡೆಮಿದ ಬಾಕಿ ಪೂರ ಎಂಕಲ ಸದಸ್ಯರನಾಗಲು ಅವನ ಎಂಕಲ್ನೊಟ್ಟಿಗೆ ಸಕ್ರಿಯವಾದ ಯಾಂಬರ್ ಪೂಜಾಧ್ಯಕ್ಷರು ಎಂಕಲಿಲ್ಲ ವೇಲೆಜ್ಜ ಎಂಗ್ಲೇ ಪುರುಸೋತಿ ಎಂಗ್ಲೇ ಐತ ಬೇಲಂಡು ನೆತ್ತ ಬೇಲಂಡು ಇಚ್ಚೆ ಬರೋಡಿ ಈ ಸರ್ತಿ ಯಾವಳು ನಾನು 4 ತಿಂಗಳತ್ತ 3 ತಿಂಗಳತ್ತ ನಮ್ಮ ಮುಗಿಬುಗ ಪನ್ನಗ ಮನದನಿ ಕೂಡ ಲಕ್ಕೊಂದು ಪಾಪ ಪುಲ್ಯ ಕಣೆ ಲಕ್ಕದು 1 ಗಂಟೆ 2 ಗಂಟೆ 3 ಗಂಟೆ ನಿದ್ರೆ ತಿಕ್ಕಲ್ಲ ಅಕಾಡೆಮಿದೊಟ್ಟಿಗೆ ರಾತ್ರಿ ಬಗೆಯಲ್ಲಿ ಬೆಣ್ಪೇರೆಂಕಲ ಸದಸ್ಯರು ಕಟ್ಟು ತುಂಬುದು ಎಂಕುಲ ಅಕಾಡೆಮಿದ ಸದಸ್ಯ ಬಣ್ಣದ ಅಕ್ಲಿಗಿಜ್ಜಿ ಆ ಹೆಮ್ಮೆಜ್ಜಿ ಆ ಬರ್ಮಜ್ಜಿ ಅಕಾಡೆಮಿದ ಕಟ್ಟು ತುಂಬೇರ್ಲ ತಯಾರು ಅಕಾಡೆಮಿದ ಎದುರು ಶಾಲು ಪಾಡ್ದೆಡ್ಡೆ ಮದಿಪು ಕೊರೆಲ್ಲ ಎಂಕಲ್ನ ಸದಸ್ಯರು ತಯಾರು ಅಂಚಿತ್ತಿನ ಸದಸ್ಯರು ಇತ್ತಿನಟ್ಟು ಅಕಾಡೆಮಿ ಈತು ಮಾತ್ರ ಕಾರ್ಯಕ್ರಮ ಅಲ್ಪರೆ ಎಂಗ್ಲೆ ಸಾಧ್ಯತೆ ಆತಂಡು ಬಂದ್ರೆ ಯಾನು ಆ ಕಾರಣಗಳು ಎಂಕಲ್ನ ಸದಸ್ಯರನ್ನ ಮದಪೇರ್ನಜ್ಜಿ ಈತ ಮಾತ ಕಾರ್ಯಕ್ರಮದ ಪಿರವುಡು ಎಂಗ್ಲ ಸದಸ್ಯರನ್ನ ಒಂಜಿ ಮಲ್ಲ ಒಂಜಿ ಬೆಗರುಂಡು ಪಣದ ಯಾನು ಪಂಡೊಂದು ಲೋಕೇಶ್ ಅಣ್ಣೆ ಎಂಕಲ ಮತ್ತರ್ಮಿಡು ವಾಲಗಾತಿರು ಇನಿ ಮಹಾನಗರ ಪಾಲಿಕೆ ಅವು ಎಂಕ್ಲೆ ಪೂರ್ತಿ ಸಹಕಾರ ಕೊರನುಂಡು ಲೋಕೇಶ್ ಅಣ್ಣ ಕುಡರ ನೆನಪು ಮಲ್ಪೆ ಸುರೂ ಕೊಂಜಂಕಲು ಓಲೆ ಕೊಡ್ತಾ ಎಲ್ಲಂಗಿ ತುಳು ಭವನ ಉದ್ಘಾಟನೆ ಆಪುಂಡು ಖುಷಿ ಆಪುಂಡು ಎಂಕ್ಲೆ ಅಕ್ಟೋಬರ್ ತುಳು ಭವನ ತುಳು ಬಯಲು ರಂಗಮಂದಿರ ಇತ್ತೆ ಬಣ್ಪನೆ ಮಟ್ಟಾರ್ ರತ್ನಾಕರ ಹೆಗ್ಡೇರ್ನ ಒಂದು ಹೃದಯ ವೈಶಾಲ್ಯತೆ ಆರು ಕೂಡ 5 ಲಕ್ಷ ಬಿಡುಗಡೆ ಮಲ್ತಿನಂಚಿತ್ತನ ಲೋವಾಲೇನಿ ಕಾಂಡೆ ಬತ್ತನ್ 5 ಲಕ್ಷ ನಮಕ್ ಕೂಡ ಬಿಡುಗಡೆ ಮಲ್ತೀರ ಅಕಾಡೆಮಿಗೆ ಬಯಲು ರಂಗಮಂದಿರಗೆ ಅಂಚೆನ ಸೋಲಾರ್ಗೆ ಬಿಡುಗಡೆ ಮಲ್ತೀರ ರತ್ನಾಕರ ಹೆಗ್ಡೇರ್ ಮಟ್ಟಾರು ಯಾರು ನೆನು ಪಣಪುನಿ ಎತ್ತು ಖುಷಿ ಆಪುಣತುಲೆ ಎಲ್ಲಂಜಿದ ದಿನ ನಮ್ಮ ಮುಖ್ಯಮಂತ್ರಿಗಳು ಬರ್ತದೆ ಈ ತುಳು ಭವನ ಬಯಲು ರಂಗಮಂದಿರ ಉದ್ಘಾಟನೆ ಮಲ್ತದೆ ಎಂಗಳೊಂದು ಆಶೆಂಡು ಗರಿಷ್ಠ 3 ದಿನ ಕನಿಷ್ಠ 1 ದಿನ ತುಳು ಸಮ್ಮೇಳನ ವಿಶ್ವ ತುಳು ಸಮ್ಮೇಳನ ಆವಡನುಂಡು ಮಾತ ರಂಗಭೂಮಿದ ಕಲಾವಿದರು ಮಾತ ಚಲನಚಿತ್ರದ ಕಲಾವಿದರು ನಿಖಲು ಪಣವುದ ಆಸೆದಿ ಒಂದೇ ತುಳುವಪ್ಪೆನ ಚಾವಡಿ ಎಂಕಲ್ನ ಒಂಜಿ ಸೇವೆ ಪಣಬನಲ್ಲ ಒಗ್ಗಟ್ಟಾದ ಬರ್ತದೆ ನಮ್ಮ ಅವೇನು ಐಸಿರೋನು ಜಗತ್ತಿಗೆ ತೊಚ್ಪಾಡು ಐ ತೊಟ್ಟಿಗೆ ಯಾನು ಈರ್ನ ಮುಖೇನ ಮೇರಡು ಬನ್ನಗಲ ಪಣಪೆ ಇಡೀ ಕುಡ್ಲ ಮಹಾನಗರ ಪಾಲಿಕೆ ಅವು ತುಳುಲಿಪಿ ನಗರಿ ಆವಡು ತುಳುಲಿಪಿ ಮಹಾನಗರ ಪಾಲಿಕೆ ಆವಡು ಅವೇನ ಆನಿ ಎಂಕಲ್ನ ಮುಖ್ಯಮಂತ್ರಿ ಅವಿನ ಘೋಷಣೆ ಮಲ್ಪನಲ್ಕ ನಿಗಲ ಮಲ್ಪೋಡು ಒಂದು ಭಿನ್ನಪ್ಪ ಯಾನ ಮಲ್ತಣ್ವೆ
ಇನ್ನು ಕಲಾ ಪೋಷಕರಾದ ಇನ್ನು ಬೈದಿನಂಚೆತ್ತನ ಎಂಗಲ್ನ ಗುತ್ತುದಾರ್ ಆರು ಪಂಡೇರು ಅದ್ಭುತವಾದ ಕಲಾವಿದರನ್ನ ಸಮಸ್ಯೆ ಕಲಾ ಪೋಷಕರನ್ನ ಬಗೆಟ್ ತೆರಿಪಾಯಿರಿ ರೆಗ್ಯುಲರ್ ಸೋಲ್ಮೇಲು ಎಂಗಲ ಅಣ್ಣೆ ಇನಿ ವಾಲಗಾತೆರಿನಿ ಬಾರಿ ವಿಶೇಷವಾದ ಅಕ್ಕಲ್ನ ಸಹಕಾರ ಇತ್ತಿನಿಟ್ಟ ಹತ್ರ ಇನಿ ಅಕುಲು ಕಲಾ ಪ್ರದರ್ಶನ ಮಲ್ಪೆರ ಸಾಧ್ಯತೆ ಆತಂಡು ಒಂಜಿ ಓಡೆ ಮುಟ್ಟು ಒಂಜಿ ಸಂಬಂಧ ತೊಲೆ ವಾಮಂಜೂರದ ತಂಡ ಇನಿ ಈ ಪ್ರದರ್ಶನ ಮಲ್ತಂದುಂಡು ಭೋಜರಾಜ್ ವಾಮಂಜೂರು ಬರ್ತದೆ ಅಕ್ಕಲಿಗೆ ಮಾನಾದಿಗೆ ಮಲ್ತಂದುಳ್ಳಿ ರೇಣು ಉದ್ಘಾಟನೆ ಮಲ್ತೀರು ಭಾರಿ ಅದ್ಭುತ ಆತು ಮಾತ್ರ ತಂದು ಸೀತಾರಾಮ್ ಕುಲ್ಲಾಲ್ರನ ಪದವು ಬಂಡೇರು ರೋಮಾಂಚನ ಪುಣ್ಣಂಕ್ ಅಣ್ಣನ ಪುದರ ಹರೀಶ್ ರಾಜೇಶ್ ಸತೀಶ್ ಶೆಟ್ರು ಬೊಕ್ಕೋ ರಾಜೇಶ್ ಅಣ್ಣೆ ಅಕ್ಕಲಿ 2 ಜನ ಇನ್ನು ಪರಿಪೂರ್ಣವಾದ ನಂಗೆ ಬೆಂಬಲ ಕೊಡ್ತೀನಿ ಅಂತ ನಾಟಕ ತಂಡದ ಕಲಾವಿದರನ್ನ ಭಾರಿ ಪ್ರೋತ್ಸಾಹ ಮಲ್ತಂದಿಲ್ಲ ಅಕ್ಕಲಿಗೆ ಅಂಚನೆ ಎಂಗಲ್ನ ಅಕ್ಕ ಶೋಭಕ್ಕ ಮುರಣಿ ಬತ್ತಿತ್ತೇರು ಎಂಕ್ಲೆಲ್ಲ ಬುಳಿಪಾಯರು ಆರ್ಲ ಬುಳಿತೇರು ವಾಸ್ತವ ಸತ್ಯ ಸೀತಾರಾಮ್ ಕುಮಾರನ ಬಗೆಟ್ ಮನುಷ್ಯನ ಒಂಜಿ ಅಪ್ಪೆಮ್ಮಗೆ ಕಡ್ಡನಿ ಬಡದಿಗೆ ಅಕ್ಕಲಿಗೊಂಜಿ ಸಂತಾನ ಸತ್ಸಂತಾನ ದುಸ್ಸಂತಾನ ಅಂದಿಜ್ಜಿ ಸಂತಾನ ಪಣಪುನ ಭಾರಿ ಪ್ರಾಮುಖ್ಯ ಆಂಡ ಕಲಾವಿದರನೇ ಎನ್ನ ಸಂತಾನ ಅಂದದೆ ತಂದು 6 ಸೀತಾರಾಮ್ ಕುಲಾಲ್ರು ತನ್ನ ಬದುಕನೇ ಗಂಧದೋಪಾದಿಡು ಇಡೀ ಕಲಾ ಅಪ್ಪೆನ ಸೇವೆಗೆ ಬೋಡಾದ ತರೆತಿದ್ದೇರು ಸೀತಾರಾಮ್ ಕುಲಾಲ್ರು ಆರ್ನೊಟ್ಟಿಗೆ ಬೊಂಬೈಡಾಯನಂಚತನ ಪ್ರದರ್ಶನಗೂ 6 ಗಣೇಶವಿನ ಸಂಕವರನೊಟ್ಟಿಗೆ ಯಾನವಳು ತಿರುತ್ತ ಬೇಲೆ ಅನ್ಪೆರೆ ಯಾನ್ ಆರ್ನೊಟ್ಟಿಗೆ ಪೋದಿತ್ತೆ ಇನಿ ಯಾನ್ ಅಕಾಡೆಮಿದ ಅಧ್ಯಕ್ಷ ಅದು ಯಾನಿನ್ನು ಬರೋದಿಲ್ಲ ಯಾನ್ ಪನ್ಪುನೆ ಇಂಚಿತ್ತಿನ ಒಂಜಿ ಘಟನೆಲು ಯಾನು ಭಾರಿ ಪೊರ್ಲುಡು ತೆರಿಪಾಯರು ಇನಿ ಮಾನಾದಿಗೆ ಪಡೆಯನಂಚೆತ್ತಿನ ಎಂಕಲ್ನ ತಿಮ್ಮಪ್ಪ ಕುಲ್ಲಾಲ್ರು ಎಂಕಲ್ನ ಅಕ್ಕ ಯಾನಿಕಲ್ನ ಭಾರಿ ಮಲ್ಲ ಅಭಿಮಾನಿ ನಿಕಲ್ನ ನಾಟಕ ಅನಗ ಯಾನ್ ಎದುರುಡು ಕಲ್ದ ತೂಪನೆ ಭಾರಿ ಖುಷಿ ಆಪಣ ಆಯ್ತೊಳೆ ಸಂದೇಶ ಉಂಡು ಸತ್ಯ ಪಾತೆರ ಬಂಡರು ದೇವದಾಸ್ ಕಾಕ್ಪೆ ಆಡ್ರೆ ಇನ್ಯಾರಿಗೆ ನಿಜವಾದ ತಿಕ್ಕಿನವು ಡಾಕ್ಟರೇಟ್ ತಿಕ್ಕೊಡಿತ್ತುಂಡಾರಿಗೆ ತಿಕ್ಕಂಡು 6 ನಿಜವಾದ ವೈದ್ಯ ರಂಗಭೂಮಿದ ವೈದ್ಯ 6 ಅವೇತೋ ಕಲಾವಿದರನ್ನು ಪುಟ್ಟದು ಪಾಡ್ನಾರು ಮಸ್ತ್ ಕಲಾವಿದರಿಗೊಂಜಿ ಅಕಲ ಪ್ರತಿಭೆನ ಬುಳ್ಪುಗು ಕಣತಿನಾರು ಅಂಚನೆ ನಮ್ಮ ಟಿ ವಿಲ ಅಂಚನೆ ಅನೇಕ ಕಲಾವಿದರನ್ನು ಬೊಳ್ಪುಗ ಅಂತನಂಚತನ ಸಂಸ್ಥೆ ಒಂದಿನ ಏಪಲ ನಮ್ಮ ಮದಪೆರೆಜ್ಜಿ ಅಕ್ಲಿಗೆ ಮಾತೆರೆಗಳ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ಸೇತಿನಂಚತನ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತಂದು ವೇದಿಕೆಡ್ತಿನಂಚತನ ಮಾತೆರೆಗಳ ಯಾನು ಸೊಲ್ಮೆ ಸಂದಾಯಿತ ಮಣ್ತಂದು ನೆನೆಪುದಿಲೆ ಆಗಸ್ಟ್ 21 ತಾರೀಕಿಗೆ ಕುಡ್ಲದ ಪುರಭವನಡು ನಮಕ್ ಗೌರವ ಪ್ರಶಸ್ತಿ ಪ್ರದಾನ ಲೇಸ ನಡಪೆರಂಡು ಪ್ರತ್ಯೇಕ ಲೆಪ್ಪು ಕೊರ್ರೆಜ್ಜೆ ಮಾಧ್ಯಮದ ಮಗನ ಮಾತೆರೆಗಳ ಅಣ್ಣ ಪಂಡರೆ ಎಂಗ್ಲ ಇನ್ವಿಟೇಷನ್ ಬರ್ಪುಜಿ ಅವು ಪಂಡ್ರೆಜ್ ನಮ್ಮ ಅಪ್ಪೆ ಇಲ್ಲ ಪತ್ರಿಕೆಡೆ ಮಾಧ್ಯಮಡು ಸಾಮಾಜಿಕ ಜಾಲತಾಣಡು ಪೂರ ಪ್ರಚಾರ ಮಲ್ಪ ಹಕ್ಕಡು ಬತ್ತನ್ ತೊಡಿ ಎಂಕುಲ್ದಾದ ಎಂಕುಲು ಬೇಲೆಗಿತ್ತಿನಕಲು ಒಂದು ನಿಕ್ಕಲ್ನ ಅಕಾಡೆಮಿ ಮಾತ ಕಲಾವಿದಿರ್ಲ ನಿಕ್ಕಲ್ನ ತುಳುಟ್ಟು ಎಂಚಿನ ಕಾರ್ಯಕ್ರಮ ಮಲ್ಪರು ಅಕಾಡೆಮಿಡ್ ಕಾಲಿಪ್ಪೋಡು ಉಚಿತವಾದ ಎಂಚಿನ ಅಳ್ಳಮಲ್ಲೆ ಎಂಚಿನ ಅಕಾಡೆಮಿದ ಕಾರ್ಯಕ್ರಮ ಮಲ್ಪರ ಅಕಾಡೆಮಿ ನಿಖಲಿಗೆ ಉಚಿತವಾದ ಅಕಾಡೆಮಿ ಕೊರ್ಪಂಡ ನಿಖಲಿಗೆ ಉಚಿತವಾದ ಕೊರಪ ಆತ ಮಾತ್ರ ತಂದೆ ನಿಖಲ್ ಎಂಚಿನ ಬುಡುಗಡೆ ಮಲ್ಪೆರುಂಡು ಬಲ್ಲೆ ಯಾನ್ ಎಂಚಿತ್ತಿನ ಪುರ್ಸೊತ್ತು ಕೊರ್ದು ಯಾನ್ ನಿಖಲ್ನ ಅವು ಒಡ್ಡ ಪದ್ಯ ಬುಡುಗಡೆ ಮಲ್ಪಲೆ ಅತ್ತಂಡ ನಿಖಲ್ನ ಬ್ಯಾನರ್ ಬುಡುಗಡೆ ಮಲ್ಪಲೆ ಎಂಕಲ್ನ ಅಕಾಡೆಮಿ ಮುಕ್ತ ಅವಕಾಶ ಕೊರ್ಪಂಡು ತುಳುತ್ತ ಒಂಜಿ ಬಗೆಟ್ ಒಂಜಿ ಪಾತೆರ ಒಂಜಿ ತಿದ್ದುಬಡಿ ಮಲ್ಪಡು ಅಕ್ಕ ಎಕಡೆ ಬಂಡೇರು 2 ಜನ ಬಂಡೇರು ಅನ್ನು ಮಾಧ್ಯಮಡು ಸ್ಪಷ್ಟೀಕರಣ ಕೊರಡಾಪುಂಡು ಇತ್ತೆ ಕತ್ತಿರ್ದು ಜೋಡಿಸವನಿಟ್ಟ ಹತ್ರ ಬಾರಿ ಪೋಡಿಗೆ ಆಪುಂಡು ಅಧ್ಯಕ್ಷರು ಕನ್ನಡ ಪಾತೆರವೆಲ್ಲಿ ಬಂಡಿರಿಂದ ಬಂದಾಗ ಅವು ಎಲ್ಲ ದಿನ ಅವು ಒಂಜಿ ಸಂದೇಶ ತಪ್ಪು ಸಂದೇಶ ಪೋಪುಂಡು ಖಂಡಿತ ಯಾನ ನಿರರ್ಗಳವಾದ ಕನ್ನಡ ಪಾತೆರನಾಯ್ ನಿರರ್ಗಳವಾದ ಕನ್ನಡ ಪಾತೆರನಾಯ್ ಬೆಂಗಳೂರು ಕಲಾಕುಂಭದ ಒಂಜಿ ಪ್ರದರ್ಶನ ಕನ್ನಡಡು ಪ್ರದರ್ಶನಗ ಅಲ್ತ ಉದ್ದಾಮ ಪಂಡಿತರನಕ್ಲು ವೇದಿಕೆ ಏನ್ರಿ ಡಿಕ್ಷನರಿ ಕನ್ನಡ ಮಾತಾಡ್ತೀರಲ್ರಿ ಬಂಡದು ಬೇರೆ ಬೊಟ್ಟದ ಆಶೀರ್ವಾದ ಮಾಡ್ತಿದ್ದಾರೆ ಕನ್ನಡ ಎಂಕಲ ನೇಲಪ್ಪೆ ತುಳು ಎಂಕಲ ಪೆದ್ಯಪ್ಪೆ ಕನ್ನಡ ಎಂಕಲ ನೇಲಪ್ಪೆ ತುಳು ಎಂಕಲ ಪೆದ್ಯಪ್ಪೆ ನಮ್ಮ ಅಪ್ಪೆ ಭಾರತಿ ಎಂಕಲ ಅಜ್ಜಿ ಆರ್ನ ನಿರಲ್ಡು ಎಂಕಲಿಪ್ಪನು ಅಂಚಾದ ಎಂಕಲಿಗೆ ವಾ ಕಾರಣಗಳ ಭಾಷಾ ದ್ವೇಷ ಖಂಡಿತ ಇಚ್ಚಿ ಎಂಕಲ ಮಾತ ಭಾಷಾ ಪ್ರೇಮಿಲೆ ಎಂಕುಲು ಆಂಡ ಪಿದೈ ಪೂರ ನಿಕಲು ಮಾತ ಭಾಷೆ ಪಾತಿರ್ಲೆ ಪಣ್ಪುಜಿ ಇಲ್ಲ ಅಲ್ವತ್ತ ಅಪ್ಪೆ ಭಾಷೆ ಪಾತಿರ್ಲೆ ಅಂತ ಪಂಡ ಒಂದು ನಿಕಲೆ ಇಲ್ಲ ಒಂದು ನಿಕಲೆ ಇಲ್ಲ ಇಲ್ಲದುಳೈ ಮಾತ್ರ ಪಾತಿರ ಹಚ್ಚಿ ಬಂತಿನತ್ತಂದೆ
ಪಿದೈ ಪಾತಿರಚಿಂದ ಖಂಡಿತ ಯಾನ ಕತ್ತಲ್ಸಾರ ಪಣ್ಪುಜಿ ಎಲ್ಲ ದಿನ ತಪ್ಪು ಸಂದೇಶ ಪೋಪುಂಡು ಅಂಚೆನವರ ಆತಂಡಿಯೇ ಮರನೆ ಪೊಲೀಸ್ ತಕ್ಲಿಗೆ ತರಬೇತು ಕೊರಪನಂಚೆತ್ತನ ಸಂದರ್ಭಡು ತುಳು ತರಬೇತು ಕೊರಪನ ಸಂದರ್ಭ ಏನು ಬಂತನಿ ತುಳುನಾಡಿನಲ್ಲಿ ಸಂಸ್ಕೃತಕ್ಕೆ ಲಿಪಿ ಕೊಟ್ಟ ಭಾಷೆ ತುಳು ಒಂದು ಬಂತನಿ ಆ ಮಾಧ್ಯಮದಕ್ಕಲು ತುಳುನಾಡಿನಲ್ಲಿ ಕಟ್ಟು ಮಾಡ್ತೀನಿ ಸಂಸ್ಕೃತಕ್ಕೆ ಲಿಪಿ ಕೊಟ್ಟ ಭಾಷೆ ತುಳು ಅಂತ ಕತ್ತಲ್ತಾರೆ ಪಂಡು ಬೋಡ ಬೆರಿಕು ಪೆಟ್ಟು ಒಂಜಿ ವಾಡ್ದು ಜೇರು ಯಾನು ಬಣ್ಪೋನೆ ಇಂಚ ಕತ್ತೇರ್ದು ಗೋಡೆ ಅವನ ನೇರ್ದ ಹತ್ರ ಸಮಸ್ಯೆ ಆಗ್ಬಿಟ್ಟು ಅಂಚಾದ ಎಂಕಲ್ನ ಅಕಾಡೆಮಿಡ್ ಕನ್ನಡದ ಕಾರ್ಯಕ್ರಮ ಮಲ್ತದ ಯಕ್ಷಗಾನದ ಅಕಾಡೆಮಿಗೆ ಎಂಕಲ್ ಅವಕಾಶ ಕೊಡ್ತಾ ಎಲ್ಲಂಜಿ ಕನ್ನಡ ತುಳು ಚುಟುಕು ಸಾಹಿತ್ಯ ಪರಿಷತ್ ಕಾರ್ಯಕ್ರಮ ಅದ್ಭುತವಾದ ಸಂಪನ್ನ ಆಪುಂಡು ಈ ಮೂಲು ಮಾತಲ ನಡಪುಂಡು ಆಂಡ ಎಂಕಲ್ನ ತುಳು ಕಾರ್ಯಕ್ರಮ ನನಗ ತುಳು ಚಾವಡಿಡು ಅತ್ತಂಡ ಎನ್ನ ಕಚೇರಿ ದುಳೈ ಎಂಕಲ್ನ ನೆತ್ತೊಳೆ ತುಳುಟೆ ಪಾತಿರಡು ಅಂತ ಭಿನ್ನಪ್ಪ ಏನು ಪಂಡ್ರೆಂಡು ನಿಗುಲು ಕೆಲವು ಜನ ಮಿಸ್ಸೆಸ್ ದಾದಾ ಕೆನ್ನು ಬಡಿದೀನಿ ಅಂಚ ಅಂಚ ನಾವಿನ್ನು ತಿದ್ದುಬಡಿ ಮಲ್ಪುಂಡು ತಮಾಷೆಡತ್ತಂದೆ ವಾ ಕಾರಣಗಳ ಬೇದೋಡತ್ತೆ ಮಣಪನ ಪಾತಿರ ಪಂಡೊಂದು ಇನ್ನಿತ ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನ ಮಾತೆರೆಗಿಲ್ಲ ಮಾಧ್ಯಮ ಮಿತ್ರರಿಗಾದಿಪ್ಪು ಒಂದಿನ ದಾಖಲೀಕರಣ ಮಲ್ತದು ಸಮಾಜಕ್ಕೂ ಪಟ್ಟುನಂಚ ನಮ್ಮ ಟಿವಿಗಾದಿಪ್ಪು ವೇದಿಕೆ ತನ್ನ ಗಣ್ಯರಿಗಾದಿಪ್ಪು ಮಾತೆರೆಗಿಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದೇತ ಮಲ್ತೊಂದು ಎನ್ನ ಪಾತೆರೆಗೂ ಮುಗಿತಲ ಚುಕ್ಕಿದಿಪ್ಪೆ ಮಾತೆರೆಗಿಲ ಸೊಲ್ಮೆ ಬರೀ ಪೊರ್ಲುಡು ಗುರ್ಕಾರ್ಮೆದ ಮದಿಪು ದೊಟ್ಟುಗು ಅಖೇರಿದ ಸೊಲ್ಮೆನ ಸಂದಾಯತ ಮಲ್ತಿನಂಚಿನ ತುಳುವ ಬಳ್ಳಿ ದಯಾನಂದ್ ಜಿ ಕತ್ತಲ್ ಸಾರ್ ಮೇರೆಗೆ ಸೊಲ್ಮೆನ ಸಂದಾಯತ ಮಲ್ತೊಂದೊಲ್ಲೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿರೇಳ್ಡು ನಡಪುನಂಚಿನ ತುಳು ನಾಟಕ ಪರ್ವ 2022ನೇ ಈ ಬಂಚಿ ದಿವಂಗತ ಸೀತಾರಾಮ್ ಕುಲಾಲ್ ವೇದಿಕೆಡು ಕಲಾಮೃತ ಕಲಾವಿದರ ವಾಮಂಜೂರು ಮಕುಲು ಬರೆತಿನ ಮಕುಲು ಅಭಿನಯ ಮಲ್ದಿನ ಕತೆ ಏರ್ ಬರೆಪೇರು ಬಂದಿನ ತುಳು ನಾಟಕ ಪ್ರದರ್ಶನ ಐತೆ ಕೆಲವೇ ಪೊರ್ತುಡು ಆವರೆ ಬಂಡು ಎಲ್ಲದ ದಿನಟ್ಟು ದಿವಂಗತ ಶಾಂತಾರಾಮ್ ಆಚಾರ್ಯ ಕಲ್ಲಡ್ಕ ಮೇರ್ನ ವೇದಿಕೆಡು ಸಿಂಗಾರ ಕಲಾವಿದರು ಬಜಗೋಳಿ ಮಕುಲು ಅಭಿನಯ ಮಲ್ಪುನ ನಂಬುಗೆದ ಬೊಲ್ಪು ಪಂಪಿನ ತುಳು ನಾಟಕ ಪ್ರದರ್ಶನ ಬಂಡು ಎಲ್ಲದ ದಿನಟ್ಟು ಉದೀಪನ ಮಲ್ಪರೆ ಬುಲ್ಲೆರು ಮಂಗಳೂರು ಮಹಾನಗರ ಪಾಲಿಕೆದ ಪದುಕೆರಾಯನಂಚಿನ ಶ್ರೀಯುತ ಗಣೇಶ್ ಕುಲಾಲ್ ಬಿನ್ನೆರ್ನ ಮಂಟಪಡು ಹಿರಿಯ ರಂಗ ಕಲಾವಿದೆ ಶ್ರೀಯುತ ವಿಜಿ ಪಾಲ್ ಅಂಚನೆ ತುಳು ಸಿನಿಮಾ ಬೊಕ್ಕ ರಂಗಭೂಮಿದ ಕಲಾವಿದರಾಯನಂಚಿನ ಶ್ರೀಯುತ ಪ್ರಸನ್ನ ಶೆಟ್ಟಿ ಬೈಲೂರು ಸುಧಾರಿಕೆಯನ್ನು ಮಲ್ಪರೆ ಬುಲ್ಲೇರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರಾಯನಂಚಿನ ಶ್ರೀಮತಿ ತಾರಾ ಆಚಾರ್ಯ ಉಡುಪಿ ಬೊಕ್ಕ ಶ್ರೀ ಸಂತೋಷ್ ಪೂಜಾರಿ ಕಾರ್ಕಳ ಮಕ್ಕಳು ಸುಧಾರಿಕೆ ಮಲ್ಪರೆ ಬಲ್ಲೇರು ತಮ್ಮ ನಡು ಹಿರಿಯ ಕಲಾವಿದೆ ಶ್ರೀಯುತ DS ಬೋಳೂರು ಅಂಚನೆ ಶ್ರೀಮತಿ ಚಂದ್ರಾವತಿ ಪಿತ್ರೋಡಿ ಮೊಕಲೇನು ತಮ್ಮನ ಬೊಲ್ಮನ ಮಲ್ಪರೆ ಬುಲ್ಲ ಈ ಮಾತ ಕಾರ್ಯಕ್ರಮಗಳ ನಿಕಲ್ನ ಪಾಲು ಉಪ್ಪಾಡು ಪಂಡು ಪನೊಂದು ಇತ್ತೆ ಕೆಲವೇ ಪೊರ್ತುಡು ತುಳು ನಾಟಕ ಪರ್ವ 2022ನೇ ಸಾಲದ ಮೂಜಿನಿನತ ತುಳು ನಾಟಕ ಪಂಚಾಮೃತ ಕಲಾವಿದರು ವಾಮಂಜೂರು ಮಕ್ಕಳು ಅಭಿನಯ ಮಲ್ಪುನ ಕತೆ ಏರ್ ಬರೆಪೇರು ತುಳು ನಾಟಕ
ಶ್ರೀಮತಿ ಶಾಲಿನಿ ಕುಮಾರಿ ಹರಿಣಿ ಕೆಂಜಾರ್, ಹರೀಶ್ ಮೂಡುಶೆಡ್ಡೆ. ಕಥೆ, ಸಂಭಾಷಣೆ, ಸಂಗೀತ ಬರೌದ ಬಳ್ಳಿ ರಾಜೇಶ್ ಆಚಾರ್ಯ ಪರ್ಕಳ. ಮೋನೆಗೆ ಬನ್ನ ಸೋಮನಾಥ್ ಸಂಕೋಳಿಗೆ. ರಂಗಾಲಂಕಾರ ಅಬ್ದುಲ್ ಅಮೀರ್ ಬೆದ್ರಾ. ಸ್ವರಬ ಕಬಲ್ಪು ವಿಶ್ವಾಸ್ ಸೌಂಡ್ಸ್ ಮರವೂರ್. ನಿರ್ದೇಶನ ಶ್ರೀಧರ್ ಶೆಟ್ಟಿ ವಾಮಂಜೂರ್. ನನದೊಂಬು ನಿಖಿಲನ ಎದುರು. ಕತೆ ಏರು ಬರೆಪೇರ್. ಸುರುತ ಸುಗಿಪು ಆನೆ ಮೋನೆದ ಗಣಪಗ ಸುಗಿಪು ಕಲಾ ಮಾತೆ ಅಪ್ಪೆ ಶಾರದೆಗೆ ಬೊಳ್ಳಿ ಮಾಡಿದ ಅರಸು ಧರ್ಮ ತೊಲತ ಮಂಜುನಾಥಗೆ ಊರುದ ಸರ್ವದೈವ ದೇವರಿಗೆ ಅಡ್ಡಬೂರುದು ಸೊಲ್ಮೆಲು ಕಷ್ಟದ ಜೀವನ ಜೀವನ ಈ ಪೊನ್ನನ ಬಾಳದ ಪ್ರೀತಿನೇ ತಪ್ಪಾದು ತೆಲಿಪುವೆರು ವ್ಯತನೆ ತುಂಬಿನ ಕತೆಗೇರು ಬರೆಪೆರು ಸುರು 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 ತಾಪನಿ ಜಾರಡು ಭೂಮಿಗೆ ಮುತ್ತು ತಾಪನಿ ಸುರು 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 ತಾಪನಿ ಜಾರಡು ಭೂಮಿಗೆ ಮುತ್ತು ತಾಪನಿ ಉಡಲು ಸಂಪಾಡಗೆ ಮಲ್ಲಿಗೆ ಚೆಂಡಾಡಗೆ ಮದಿಮಾಲೆ ಸಿಂಗಾರುಗೆ ಭೂಮಿಯೇ ತಾಂಡಗೆ ಊರೊಮ್ಮೆ ಉಲ್ಲಾಸಗೆ ದಾನಿ ದಾನಿ ಪೊರ್ಲುಗೆ ಸುರು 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 ತಾಪನಿ ಜಾರಡು ಭೂಮಿಗೆ ಮುತ್ತು ತಾಪನಿ. ಅಂಚತ್ತು ಮಗ ಅವ್ ರಾಜದ ಖುಷಿ ಬಂದ್ರಿ ಅವ್ ಹೆಂಗು ಗೊತ್ತು ಮಗ ನಿನ್ನ ನೀನಿ ಆನ ಕಡತಗಳು ತೀಯರೆ ಬರ್ಬೇಕಂತ ಅಂಚತ್ತ ಮಗ ಜೋಕುಲು ಯಾಪಲ ಖುಷಿ ಕೊಡು ಮಗ ಜೋಕುಲು ಖುಷಿ ಕಿತ್ತಿರಡ ಅಪ್ಪೆ ಮದು 5 ಮಿತಿ ಬೇತೆ ದಾದಂಡು ಕೊಡು ಮಗ ಸಾಮಾನ್ಯ ಇಚ್ಚಿಗೆ ಬರೋದಿಲ್ಲ ಮಗ
ತೀರ್ಲ ದಾಲ ಮಂಡೆ ಬೆಚ್ಚ ಮಲ್ಕೊಳ್ಚಿ ಈ ಪೊದುತ್ತ ವಿಚಾರನೇ ಹಿಂಚ ಒಂಜಿ ಬರ್ಪುಂಡು ಒಂಜಿ ಪೋಪುಂಡು ಅವಿನ ಮಾತ ಮಂಡೆ ಬೆಚ್ಚ ಮಲ್ಕೊಳ್ಚಿ ಆಯ್ನ ಮಾತ ಎಡ್ಡೆಗೆ ಆನಂದ ಎಲ್ಲಿದೆ ಹೌದಪ್ಪ ಬಾಬಣ್ಣ ಎಂಕೊಂಚೂರು ಕಾರ್ಲ ಮುಟ್ಟ ಪೋಯಾಡುಂಡು ಯಾನು ಬರ್ತಾರೆ ಬಾಬಣ್ಣ ಜಾಗ್ರತೆ ಸುರೇಶೆ ಬರ್ತೀರಾ ಆಗಿ ಚಾದಿದು ಕೊಡು ಮಗ ಯಾ ಬರ್ಪೆ ಮಗ ಆವು ಮಗ ಓ ಮಗ ಬಾಲೆ ನನ್ನ ಯಾನು ಹೋಯಿನ ಕೆಲಸ ಗೋಲ ಆಪುಜಿ ಮಗ ಈ ಮಾರಿನು ಇಚ್ಚಿಗೆ ಬರೋದಿಲ್ಲ ಬಾಲೆ ಅಮ್ಮ ಉಲೈ ಹೋಯ್ ಗಂಗೆ ಗಂಗಾಧರಿ ಬೇಕೆ ಆ ಸೇಬಿನ ಒಯ್ಟಲ್ ಬಲದ ಈ ದಾಲ ಮಂದಿ ಜೊತೆ ಮನ್ಪುರೈನ ಬೆಲೆ ಮಸ್ತುಂಡು ಲಕ್ಕತೇಟೆ तुला ಈ ಪೇಪರ್ಗೆ ಪೇಪರ್ ಸೈನ್ ಸೈನ್ ಯಾರು ಮಾಡಿದ್ಯಾ ಸೇಟೆ ದೀನದಯಾಳ್ ಎತ್ತಡೆ ಪಾನಲ್ಲ ಈ ಪೇಪರ್ಗೆ ಸೈನ್ ಪಾಡು ನಿಕ್ಕು ಹೊರಪಣ್ಣ ಕೇಳಿದೆಯಾ ನಾನು ಸೈನ್ ಪಾಡಿದ್ಯಾ ಎಂಗಿನ ಬರ್ಪೇರು ತೀರು ಬರ್ಪಿಯಾ ಕೇಳ್ಕೊಳ್ಳ ಕೇಳಿಯ ಸೈನ್ಸಿ ಬೊಕ್ಕ ಲೇಖನಿಂದ ಸೈನ್ ಆಗತ್ತಿದ್ದಿ ಪಂಡ ಈ ಸೈನ್ ಪಾಡು ಜತ ಜಾನ್ ಪಾಡುಜಿ ಜಾನ್ ಸೈನ್ ಪಾಡೆ ಕೋರ್ಟು ಕಾನೂನು ಬಂದು ನಮ್ಮ ನಡೆ ಕಾನೂನು ಪಾತ್ರವೇ ನಂಗೆ ಸವಾಲ್ ಪಾಡುವೆ ನಮ್ಮನ್ನು ಕುಯಿ ಕೂಡ್ಲೆ ಕಾಲುವೆ ತಕ್ಕ ತೆಂಗಿದು ಕುಲ್ವೆ ಈ
ಯಾನ್ ಈ ಒಂಜಿ ಎಡ್ಡೆ ಎಡ್ಡೆ ಗುಣಾಡಿತದ ಪೊನ್ನು ಪಂದಿ ಎನ್ನುತ್ತಿದ್ದೆಯ ಅಡ ಈ ಪೊನ್ನತ್ತಿಯ ಈ ಪೊನ್ನ ರೂಪದ ರಕ್ಕಸಜಿ ಮಾರೇನೆ ರಕ್ಕಸಜಿ ಇನಿಯಾನು ಪೊನ್ನಾದುಪ್ಪುನೇಟೆ ಎನ್ನ ಪಿರವಡು ಜವಾನ್ ಹಿಡಿದು ಪರಬೆ ಮುಟ್ಟಲ್ಲ ಬರ್ಪುನು ಏ ಪೋಸ್ಟ್ ಮ್ಯಾನ್ ಸಾರಿ ಎನ್ನ ಕೈ ಪತ್ತಿನಾರೆ ಸರಿಟು ಕೇರ್ಲೆ ಎಂಕು ಬೋಡ ಇದಿ ಇರ್ನ ಬೋಡದಿ ಪಂಪುನ ಮೂಜಕ್ಷರದ ಪಟ್ಟತ್ತಿಯೇ ಕಾಸು ಪಂಪುನ ರಡ್ಡಕ್ಷರದ ಸುಖದ ಸುಪ್ಪತ್ತಿಗೆ ದಾದ ಪನ್ಲೆ ಓನ್ಲಿ ಕ್ಯಾಶ್ ಪಕ್ಕದ ಪೂರ ಬಕ್ವಾಸ್ தாயக்கிய காசு காசு பண்ணுது தன்னை மானோನು ಮಾತು ಕಾಡು ಮೃಗತಲಕ ಜೀವನ ಮಲ್ಪುವ ಒಂದು ಪೊನ್ನಗ ಬೋಡೈನಿ ಅಲ್ಲ ಶೀಲಗೆ ಆ ಶೀಲನೆ ಮಾರಿಬೇಕ ಈ ಜೀವತ್ತಿದಲ್ಲ ಸೈತಿನ ಪುನತಲೆಕಾಗೆ ಯಾನಿರಡ ಒಜ್ಜೆ ಕೇಳಿಯ எங்கு பொடிதி ஆயிடுச்சுனால மல்லேச்சி என்ன ஜோக்லேக்கு அப்பே ஆயிடுச்சுனால மல்லேச்சி அடா இந்த கை முக்கிட்டு கேள்வியா கொஞ்சம் பொண்ணாது பதுக்கலாம் பொண்ணாது பதுக்கலாம் பொಣ್ಣು ಈ ಕಾವೇರಿ ಎಂಚಿನ ಪೊಣ್ಣೊಂದು ಇರಗೆ ದೋಷಕ್ಕೆ ಕೊರ್ಪೆ ಬೋರ್ಡ್ ಬರ್ದಿನ ಪಟತ್ತ ಆರೋಗ್ಯ ಮಾತ್ರ ತೇಲ್ತೋದಿಲ್ಲ ಅತಿ ಕತ್ತಲೆ ಬಣ್ಣಗ ನೆನೆಪಾನು ಎನ್ನ ಬದಿಗೆ ಕತ್ತಲೆ ಅದನ್ನು ಬಂದ್ವೆ ಪಟದೆ ಪವೇರಿ ಕಾಸು ಬರ್ಪುಜಿ ಈ ಪುಣ್ಯಾತ್ಮ ಕಾಸಾವ ಹಲೋ ಅಣ್ಣ ಏನ್ ಮಂಜೆ ಬಾತಿರ್ನು ಮಂಗೆ ಅತ್ತಿ ಫೋಟೋಗ್ರಾಫರ್ ಮಂಜೆ ಬಾತಿರ್ನು ಅಣ್ಣ ಅವು ಇನ್ನ ಮದುವೆ ಒಂಜಿ ಆಲ್ಬಮ್ ಸಾಂಗ್ ಹಚ್ಚಿ ಆಲ್ಬಮ್ ಇನ್ನೆ ಇನ್ನ ಮದುವೆ ಫೋಟೋ ಮಾತ ಇನ್ನ ಪಿಂಡು ಪಿಂಡು ಮಾತ ದೇಯ್ಜ ಮಾರೆ ಆಯ್ತು ನೀ ಕಾಸ ಹೊಡತ್ತೆ ಅಣ್ಣ ಎಂಜ ಇನ್ನ ಮದುವೆ ಅದು ಬೊಡೆದಿಗೆ ಬಾಯಕ್ಕೆ ಮಾಡಿದ್ರೆ ಇರ್ ಕಾಸು ಓ ಬೊಂಬೆ ಹಿಡಿದು ಮತ್ತೆ ಬರ್ಕೊಂಡು ಬರ್ಚಿ ಎಂಕಿಂತ ಕಾಸು ಬೋರ್ಡು ಬಂಡ ಬೋರ್ಡ್ ಅವ ಆಮ್ಜನ್ನ ಶಕ್ತಿ ಖರ್ಚು ಮಾಡ್ತೀವಿ ಹೆಚ್ಚಿನ ಒಂದು ಜನಗಳು ಮಾರ ಅದು ಯಾನ್ ಈತ ಬಣ್ಣದೆ ಆಯ ಬಂದ್ಬಿಡಿ ಆಲ್ಬಮ್ ಈ ದೀವನುಂದು ಯಾ ನನಲ ಒಂದು ಚರ್ಚೆ ಮನ್ಪೆ ಆಯ ಬಂದ್ವಿ ನೀನು ಎನ್ನ ಬೊಡೆದಿಲ್ಲ ಈ ದೀವನುಂದು ವಾಡಮ್ನದ ಬಂದ ಜನಗಳು ಮಾರ ಎನ್ನ ಕಷ್ಟ ಏನ ಬಂದ್ಬಿಡಿ ಮೂಲೆ ಎತ್ತೇನ ಆಯ ನಮ್ಮ ಗೀಟ್ ಗಿಟಾಗಿ ಮಾಡೋದು ಗಿಟಾರ್ ಬಾರ್ಸೋಣ ಸೋನು ನಮ್ಮ ಓ ಬಡೆ ಓಲಬೆ ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳುವೋ ಚೆಲ್ಲುವೆ ಚೆಲುವಿನ ಹೂವೆ ಸೌಗಂಧ ಹೂವಲ್ಲಿ ಕೂಡಿಕೊಂಡಿತ್ತಂತೆ ಸೌಂದರ್ಯ ಹೆಣ್ಣಲ್ಲಿ ತುಂಬಿಕೊಂಡಿತ್ತಂತೆ ಸಂಗೀತ ನನ್ನಲ್ಲಿ ಸೇರಿಕೊಂಡಿ ಕರೆಂಟ್ ಕೊಂಡು ಹೋಜು ಛೇ ಸಚ್ಚೇ ಓ ಮಂಜು ಟಿಯಾ ಬರಲ್ಲ
ಹಿಡಿದು ಬರ್ತಿರತ್ತ ನಾನು ಅಪ್ಪಗನೆ ಬೈದೆ ಅವು ಪುಲ್ಲೇನಾ ಅವು ಕೊರೋನಾದ ನಾಲ್ನೇ ಅಲ್ಲೇ ಹೋದ ಸಮಯ ತಾನೆ ಅವು ಮಾತ್ರ ಸೈಯಾಗಿದ್ದ ಈ ಸೋನಿ ಹೆಚ್ಚಿನಂದು ಎಣ್ಣಿದ್ದಾನೆ ಹೆಚ್ಚಿನವೇ ಕಾಲಿಂಚ ಗಿಟಾರ್ ಬಾತ ಇಂಚ ಬಾರಿ ಸಂಡೆ ಇಂಚ ಬಾರಿ ಸಂದ ಓ ಪೊಣ್ಣಿನ ಲೈಡ್ಬೆ ಒಯ್ತಬೆ ಚಿಕ್ಕಣ್ಣಗ ಚಿಕ್ಕ ಮರ್ತು ಹತ್ತಬೆ ದೂರ ಚೆಕ್ಕಿಡ ಹೌದೇ ರವಿಚಂದ್ರನ ಹಾಕಿ ವ್ಯಾಪಾರ ಕೆಂಪದ ಗುಲಾಬಿ ಇತ್ತು ನಿನ್ನದ ಪಂಜಾಲ ಏನು ಮಂಜ ರವಿಚಂದ್ರನ್ ಮಲ್ಪನಾಗ ಜವಾನ್ ಇತ್ತು ಅಪಗಾರ ಗುಲಾಬಿ ಕೆಂಪಿತ್ತು ಇತ್ತೆ ಅರ್ನ ಕುಜಾರ್ ಬರ್ತಿಜ ಮಗ ಈ ಗುಲಾಬಿ ಬರ್ದಂದ ಮಾರೆ ನಿನ್ನ ಗಿಟಾರ್ದ ದಾದವು ಹೆಚ್ಚಿನ ನೆಬೆ ಗಾನುಂಡದ ಪುರಟಿ ಚೇನೆ ಅವ್ರ ಆಮ್ಲೆಟ್ ದಂಗಡ್ದಿದ್ದು ಗಿಟಾರ್ ಇಂಚ ಬದ್ದು ಬಾರಿಸೆ ಇಂಚ ಬಾರಿಸದ್ಮೆ ನಮ್ಮ ಕೈತಲ್ಲ ಬಿಲ್ಡಿಂಗ್ ಉಂಟಲ್ಲ ಇಂಚ ಬಿತ್ತು ತಿಗೆ ಮೂನಾಗ ಒಂಜಿ ಪೊನ್ನಿಯ ಏನನ್ನದು ಇಂಚ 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 ಮಲ್ಪುನತ ಬಹುಶಃ ನಿನ್ನ ಪದ ಬೊರ್ಚಿ ಬರ್ಪಿನ ಅಂದು ಚೆಗಿ ಅಂತ ಹತ್ತು ಮಾರೆ ಎಂಕಲ ಬಾರಿ ವಿಷಯ ಅಂದು ಯಾರಲ್ಲೇ ತೂದು ಬಿರ ಬಾರಿಸೋದು ಬಾರಿಸೋದಿಂಚೆ ಮಿತ್ತು ದೂಪೆ ಮಂಚ ಒಂದು ಬಂದಿನ ಹತ್ತಮೆ ಬಹುಶಃ ನೀನಾಡು ತುಂಬೆ ಅಲ್ಲಿಗೆ ಗಿಟಾರ್ ಬಾರಿಸದಿರ ಎಂಕಲ ಕೋಪ ಬರ್ತದೆ ಬರ್ತದ ಯಾಲ ಸೀರೆ ಬಿಲ್ಡಿಂಗ್ ಹೋಯ್ ಓದ್ ಕೇಂಡ ಅತ್ಯ ಈ ಎಕಡದಿಂಚನ್ನ ಗಿಟಾರ್ದ ಪದಕ್ಕೆ ಏನು ಅಂತಿನಾದು ಇತ್ತೆ ಸಡವನ್ ಬಲ್ತತ್ತ ದ ಎಂದಿಗೆಂಡೆ ಕೇಂಡ ದಾನೆಂಡಲ್ ಐಕಾಲ್ ಬಂದಿನಿ ತುಲೆನ್ನ ಯಾನಿನ ಗಿಟಾರ್ದ ಪದಕ್ಕೆ ಏನು ಅಂದಿತ್ತಿನ ಅತ್ತು ಯಾನು ಕಂಡಿದ ಗ್ಲಾಸ್ ವಚ್ಚೊಂದಿದ್ದೀನಿ ಬನ್ನಿ ಅತ್ತುವೆ ಅಲ್ಲ ಗ್ಲಾಸ್ ಅರಿಯಾದಿನ ಮುಂಡ್ಯ ನಮೆ ನಿಕ್ಕ ಅಲ್ಪ ಪದವನ್ನು ಮಾಡಿದ್ದು ಓ 100 ವರ್ಷ ಮೈದಾನ ನೀನು ಪನ್ಪ ಕೊಡಿ ಚಿಲ್ಲರೆ ಕಾಸನ್ನ ಬೂರ್ದಂತ ನಮೆ ನಂಗಿರು ಸೈಪ ಮಾರ ಹೆಚ್ಚಿನ ಬೇಕ ಯಾತ ಸತಾರಬನ ಮಲ್ಪನ ಬುಡ್ಚಾವ ತಾನೆ ಸಂಗತಿ ನೀರ ಬುಡ್ತಿಯ ಅದಕ್ಕೆ ಕೂಡ ಅಂಗಡಿ ಎದುರು ತಿರೋ ಗಿಟಾರ್ ಬರ್ಸೆ ಇಂಚೆ ಬಾರಿಸದು ಎದುರು ಕೂತೆ ನನಗೆ ಪೊನ್ನತ್ತೆ ಮಂಚ ಹೆಚ್ಚಿನ ರಸಿಕೆ ಬೇಯಿ ಯಾಲ ತೀಯ ಹಾಲ ತೀಯಲ್ಲ ರಜ್ಜನ್ನ ತಿಳ್ತೆ ಎಲ್ತೆ ಆ ಕೈ ತಲ್ಗೋಯ ನಮಗೆ ಸಟ್ಟ ಅಂದೆನ್ಯ ಅಲ್ಲ ಹೋದ್ ಕೇಂಡೆ ಮೇಡಮ್ ಇರಡ ವಾಟ್ಸಪ್ ಉಂಟು ಅದು ಕೇಂಡೆ ಐಕಾಲ್ ಬಂದಿನ್ಯಾ ಎಂದು ವಾಟ್ಸಪ್ ಮಾತೆಚ್ಚಿ ಇಲ್ಲ ಬೈಟ್ ಅಂತ ಬೇಸೊಪ್ಪು ನನ್ನ ಬೇಸೊಪ್ಪು ಮತ್ತೊಂದು ಸೀದಾ ಬೈದೊಡ್ಬೆ ಇಲ್ಲಡು ಒಗ್ಗರಣೆ ಆಡ್ರೆ ಒಗ್ಗರಣೆ ಎಲ್ಲ ಪಾಡ್ಗ ಎಂಕು ಎಂಕುಲ ವೆಚ್ಚಾಡ್ಯಾ ಯಾನ್ ಹೋಯ ಹೋದಲ್ಲ ಮೊಬೈಲ್ಗೆ ಹೋದು ರೀಚಾರ್ಜ್ ಮಲ್ತೆ ರೀಚಾರ್ಜ್ ಮಲ್ತ ಮೆಸೇಜ್ ಬಿಡಿಯತ್ತಿಲ್ಲ ಮಂಜ ಮುಲ್ಕೇನಿ ಸಮಾಕೇನಿ ಜೀವನ ಇಡೀ ಕಲಿಸಿದ್ದು ಸೊನ್ನೆ ಯೋಚಿಸ್ತಾ ಕುಲಿಸೆ ಬಾರಲ್ಲಿ ಮೊನ್ನೆ ಖಾಲಿ ಆಯ್ತು ಒಂದು ಕ್ವಾಟ್ಲು ಎಣ್ಣೆ ಕೊನೆಗೂ ಸಿಗಲಿಲ್ಲ ಒಂದು ಕನ್ಯೆ ಹೆಚ್ಚು ಅವು ಕವನ ಕವನ ಬಣ್ಣ ಅಂಚತ್ತವು ಕವನ ಯಾನ್ ಬಂದ್ಬೇಕೆ ನೀ ಬಂದ್ಬಾರ್ದು ಯಾನ್ ಬಂದ್ಬೇಕು ಮದುವೆಯಾದ ಕನ್ಯೆಗೆ ಕಣ್ಣು ಹಾಕಿದರೆ ನಿನ್ನ ಕಣ್ಣು ಗುಡ್ಡೆ ತೆಗೆದು ತಾರ್ದ ಕಟ್ಟೆಯಲ್ಲಿ ಕೌಪೆರು ಸರ್ವಜ್ಞ ಅತ್ತಬೆ ಈ ಬೆರಕೆ ಮಾರಾಯ ನಿನ್ನ ಪಲ್ಲ ಇವರಿಲೇರು ನಾತೆ ಪ್ರೇಮನ ಪ್ರೇಮನ ಕಲಬೆರಕೆ ಮಲ್ಲಗ ಓಡಿದ್ದೇವೆ ವಿಷಯ ಗೊತ್ತಿಲ್ಲ ಪೊರ್ತು ಬಾಕಂಡ್ ನಾನೇ ವೈತಿ ಆಯ್ ದೂರ ಹೋಯ್ ಆಯ್ ಓಲಾ ನೈತೆ ಓಟ್ ಬರ್ತೀನಂತ ಅದೇನು ಒಂದ್ಕೊಂಡ್ರೆ ಭಾಷಣ ಮಲ್ತಂದು ಅವಾಗ ಆಯನ ವಿಷಯ ಪಂಡ್ರ ಪಡ್ಸೋತಿನ್ನ ಮಾರಲ್ಲ ಅವ್ತುಲೆ ಬರ್ಬಿಡ ಸಮಾಜ ಸೇವಕ ನಿಸ್ವಾರ್ಥ ರಾಜಕಾರಣಿ ಪ್ರೇಮ್ನಾಥ್ ಪಾಟೀಲ್ ನಾನೇ ಪಂಡ್ಲಿ ಪಂಡ್ಲಿ ಓ ಇರಗಿದೆ ಮೂಜಿ ಸೆನ್ಸಿಡು ಇಲ್ಲು ಕಟ್ಟು ನಿಂಚಂದು ಮಂಡೆ ಬೆಚ್ಚನ ಓಡಚ್ಚಿ ಸುರೂಟು ಗುವೆಲ್ ತೋಡ್ಲಿ ಐತ ಮಿತ್ತು ಚಪ್ಪಳಿ ಪಾಡ್ಲಿ ಐತ ಮಿತ್ತು ಇಲ್ಲು ಕಟ್ಲಿ ನಾನೇ ತಂಡಸ ನೀರು ಓಡಿ ಬರ್ಬಿನ್ ಮಂಡೆ ಚನೆ ಓಡಚ್ಚಿ ತಂಡಸ ನೀರಿನ ಸೀದಾ ಗುವೆಲ್ ಬರ್ಲಿ ನೀರು ಬರ್ಬಿನ ಮಂಡೆ ಬೆಚ್ಚನೆ ಓಡಚ್ಚಿ ಸಮಾಜ ಸೇವಕ್ಕೆ ನಿಸ್ವಾರ್ಥ ರಾಜಕಾರಣಿ ಪಾತ್ರನು ನೀರಿನ ಬೆಚ್ಚ ಮತ್ತು ಬರಲಿ ಆವ ದೀಪೆ ನಿನ್ ಕುಡೋಜ್ ಫಂಕ್ಷನ್ ಬರೋಣ ಬರೇ ಆವ ಹೇಳೋ ಅಣ್ಣ ನಾನು ನಮ್ಮಿನ ಅಕ್ಕ ಪೋಯರ್ ಅತ್ಯ ಕಾಂಡ ಒಂಜಿ ಪಕ್ಷದ ಟಿಗಿತ್ತು ಬಯ್ಯನ ಕುಡಂಜಿ ಪಕ್ಷದ ಟಿಗೆ ಅವ್ರು ಮಾಲ್ಬಾರ್ದು ಅತ್ಯ ಮುರುಣಿ ಪೊಟ್ಟನ್ನು ಬಲ್ಲೆತ್ತ ಪೋಯತ್ತ ಮಾಸಿಕ ವೇತನ ಅತ್ಯ ಉಂಚು ವಾರಾಡು ಮಾರೆ ಇನ್ನಲ ಬತ್ತೆ ಜಾ ಪೊನ್ನನಲ್ಲ ಬತ್ತೆ ಆ ಪೊನ್ನಗ ಮಾಸಿಕ ವೇತನ ಕೊರಿಯನ ಅಂತ ವೇತನೇ ಕೊರಿಯನ ಮಾರೆ ದುಃಖ ಬರ್ಪುಣ್ಣ ಸೋನು
ಆ ಪೊಣ್ಣನ ಪರಿಸ್ಥಿತಿ ತೂನಗ ಯಾನ ಅಪ್ಪಗನೆ ಆಲೋಚನೆ ಮಲ್ತೆ ಅಲ್ಲ ಕೈ ಕೊಂಜಿ ಕೊರೋಡುಂದು ದಾದ ಬಾಲೆನ ಚೆಕ್ 1 ಲಕ್ಷ ರೂಪಾಯಿದ ಚೆಕ್ ಚೆಕ್ ತುಲಮೆ ಯಾಪಲ ಸಸರ ಮಲ್ಪರಲ್ಲಿ ಯಾಪಲ ಸಸರ ಮತ ಪಾತ್ರ ಬಲ್ಲಿ ಆನಿ ಮಹಾತ್ಮ ಗಾಂಧಿ ಒಂಜಿ ಪಾತ್ರ ಬಂದರು ದಾದ ಚೆಕ್ ಕೊರ್ಪೆ ಅಂತೀರ ಚೆಕ್ ಚೆಕ್ ಕತ್ತುವೆ ಮಹಾತ್ಮ ಗಾಂಧಿ ಒಂಜಿ ಪಾತ್ರ ಬಂದರು ಯಾಪ 12 ಗಂಟೆ ರಾತ್ರಿಯಾಗಿ ಒರ್ತಿ ಪಣ್ಣು ನಡು ಮಾರ್ಗಡು ನಡೆದು ಪಾಪಲ ಆನಿಗೆ ನಂಗೆ ಸ್ವಾತಂತ್ರ್ಯ ದಿಕ್ಕುನುಂದು ಸೋಣ ನಂಗೆ ಸ್ವಾತಂತ್ರ್ಯ ತಿಕ್ಕದನು ಬೇ ಅವೇ ಬೇ ಮುರಣಿ ಮೂರು ನಮ್ಮ ಮೈದಾನ ಆಟ ಎತ್ತಿನದ ಬೇ ಕಾಲಮಿತಿ ಆಟ ಮುಗಿದ್ಯಾನು ಕೋಪೆ ಮಾರಾಯ 12 ಗಂಟೆ ರಾತ್ರಿಗೆ ಪೊಣ್ಣು ಒರ್ತಿಯ ನಡ್ಕೊಂಡು ಹೋದಿಲ್ಲ ಸಮಾಬಂಧ ಅಪ್ಪಗಂಟೆ ಮೇಲೆ ಒಟ್ಟಿಗೆ ಎಪ್ಪೋಡು ಐಕ್ಯತೆ 16 ಗಂಟೆ ಮತ್ತೊಂದಿಲ್ಲ ಕಪ್ಪೆಣ್ಣೆರಬಲ್ಲಿ ಮೇ ಕಪ್ಪೆಣ್ಣೆರಬಲ್ಲಿ ನಾನು ಒಂಜಿ ನಿಸ್ವಾರ್ಥ ರಾಜಕಾರಣಿ ಸಮಾಜ ಸೇವಕ್ಕೆ ಪ್ರೇಮನಾಥ್ ಮಣ್ಣ ಮಾತನಾಡ ಗೊತ್ತುಂಡು ನಾನು ಅಲ್ಲ ಮೂನೊಟ್ಟೆ ಅಧ್ಯಾಯ ಮಲ್ಪುರ ಬಿದರ್ದಿನ ಒಂಜಿ ನಿಸ್ವಾರ್ಥ ರಾಜಕಾರಣಿ ಒಲ್ಪಮೆ ಆ ಮೂಲ್ಯ ಕುಡ್ಲದ ಲಾರ್ಜ್ ಉಂಟದ ಹೈಟ್ ಬಗ್ಗೆ ಹೆಚ್ಚಿನೆ ಅದೇ ಮುರಾಡಿ ಪೊಣ್ಣಲ್ಲಿ ನೆನಪೋಯನೆ ಅಂದು ಆಲ್ಮಿ ನೀಡಿ ಸೀದಾ ಬತ್ತಲ್ಲ ನಿನ್ನ ಮೂಲ ಕೈ ಹೆಚ್ಚಿನ ಮಾತೆ ಬಗ್ಗೆ ಹೆಚ್ಚಿನ ಮಾರೆ ಅಂಚಪುರ ಬಂಟದಲ್ಲಿ ಗೊತ್ತುಂಟ ಅವನು ವಿಷಯ ಗೊತ್ತಿದ್ದ ಈ ನಮ್ಮ ಸಮಾಜ ಈ ನಮ್ಮ ಟಾಟಾ ಬಂದು ಕೋಪ ಮಾರೆ ರಾಜಕೀಯ ಆತ್ಮಂತನೆ ಸಮಾಜ ಇಂದಲೇ ಗೊತ್ತು ಬೋಡು ನಮ್ಮ ಕಿದಡಿತಿನ ಪೆತ್ತ ನಾಪತ್ತೆಗೆ ಉಗ್ರವಾಗಿ ಖಂಡಿಸವೆ ಓ ಪ್ರೇಮ ಒಂಜಿ ಪಟದ ಪೆರಲ್ಲ ಪಟ್ಟದ ಪೆರತ್ಯ ಪೆತ್ತ ಲಕ್ಕದ ಕೊಡ್ಬಿಡಿ ಒಟ್ಟಾಜಿ ಪಾತ್ರ ಮರ್ಲೇ ಲಕ್ಕ ನಾನು ಖಂಡಿಸವೆ ಮುಂದಿನ ಯಾನು ಕಠಿಣ ಶಬ್ದೋಡು ನಿಂದಿಸವೆ ಯಾನು ವಿಧಾನಸೌಧ ಹೋದು ಗಲಾಟೆ ಮಲ್ಪೆ ಇತ್ತದ ಸರಕರ ಮೂರ್ಪಾದಿ ಎನ್ನ ಸರಕರ ತರ್ಪವೆ ಪ್ರೇಮ ಒಂಜಿ ಗೊರ್ಚಿವೆ ನಮ್ಮ ಇತ್ತದ ಸರ್ಕಾರ ಚಾವಡಿ ದಾಂಡಲ ಚೆತ್ತೋದಿಲ್ಲ ನನ್ನ ನಿನ್ನ ಸರ್ಕಾರ ಬತ್ತಂಡ ನಮ್ಮ ಕಿದಿಟ್ಟೆ ಚೆಪ್ಪಡವ ಮಾರೆ ಎನ್ನ ಉಗ್ಗೆಲು ಪಕ್ಷದ ಕಡೆತ ಅಜೆಂಡನೆ ಗೋವ ರಕ್ಷಣೆ ಈ ಗೋವ ರಕ್ಷಣೆ ಅನ್ಕೊಂಡ ಸೀದಾ ಗೋದ ಬೀಚಿಗೆ ಹೋದಲ್ಲ ಗೋವು ರಕ್ಷಣೆ ಬೆತ್ತ ಜನ ಮಂಡ್ಯ ಗೋವು ರಕ್ಷಣೆ ಗೋವತ್ತ ಅಂದು ಓ ದೇವರೇ ನಿನ್ನ ಗೋವನ್ನ ಕಾಲದ ಹೋಯ್ತೇನೆ ಕಂಜಿ ಮಾಲೋದು ಮಾಲೋದು ದೇವಸ್ಥಾನ ಬೋಡೆಯ ಜೀವರು 32 ಬಗ್ಗ 30 ಮೂಜಿ ಕೊಟ್ಟಿದ್ದೇವೆ ಸುರೇಶ 30 ಮೂಜಿ ಕೋಟಿ ಒಟ್ಟಿಗೆ ಒಂಜಿ ವೇಳೆ ಕಮ್ಮಿ ಅಂಡ 5 ಸೇರ್ಪಾಯಿ ಇತ್ತೆ ಒಂಜಿ ಬೆತ್ತದ ರೋಮನ್ ಮುಟ್ಟೋಡಂಡ ನಮ್ಮ ಸಾರಜಲ ಗೋಮಾಯನಮ್ಮ ಗೋಮಾಯನಮ್ಮ ಅಂಚಿತ್ರ ಒಂಜಿ ಬೆತ್ತನು ஒரு நட்டுனாயே ஒரு லப்பந்து ஒரு மூஜிகாத்த லக்கோந்து போபೆ ಈ ಎಂಕಲಾದ ಈ ಇಂಚಿ ಮೇಲೆ ಲಕ್ಕೋந்து போபೆ ಮಣ್ಣು ನಂಗೆ ಮಣ್ಣ ವೆಚ್ಚ ಬಿಜಾವನ್ ಪನು ಇತ್ತೆ ಸತ್ಯಮಂತ್ರೆ ನಾ ಎಂಗ್ಲ ಬೆತ್ತೋಗು ಏತು ಮಲ್ಲ ಇಷ್ಟ ಎಂಗ್ಲ ಬೆತ್ತೋಗು ಏತು ಮಲ್ಲ ಇತಿಹಾಸ
ಇತ್ತೆ ಇದು ನಮ್ಮ ಬೆತ್ತದ ಜಾಗೆ ನಿನ್ನ ಮೆಗ್ಗೆ ಈ ನಿನ್ನ ಮೆಗ್ಗೆ ಮೋನುಳ್ಳೆ ಬತ್ತಿದ ಏರಿಯಾ ಮೋನು ಸೋನು ಮಾರೆ ಸೋನು ಸೋನು ಮೋನು ಈ ಹಬ್ಬ ಬುದರ್ ಚೇಂಜ್ ಮಾಡಿ ಅವೇ ಬುದರ್ ಮಾರೆ ದುಂಬಿಡ್ಚಲ ಸೈತ್ಕೋ ಇತ್ತೆ ಎನ್ನ ಬೆತ್ತದ ಜಾಗೆ ನಿನ್ನ ಮೆಗ್ಗೆ ಸೋನುಳ್ಳೆ ಬತ್ತಿದ ಆಯನ ಒಂಜಿ ವೇಳೆ ಹಾಕೋದು ಬದ್ರು ಇದಾದ ಮದ್ವ ಓಯ್ನ ಮಾರಿ ಹೊಡೆದು ಕಾರ್ಗುತ್ತ ಮತ್ತೆ ಜೈದ್ವೆ ನೆತ್ತ ಬಗ್ಗೆ ಹೋರಾಟ ಮಲ್ಪುವೆ ಅಲ್ಪ ಗಂಟ ಲೆಕ್ಕವೆ ತೋಡುಡು ಜಪ್ಪೆ ನೀರುಡು ಪೊರಲ್ಲೆ ಯಾನು ಪೊಲೀಸ್ ಸ್ಟೇಷನ್ ಇರ್ಬೋದು ಎನ್ನ ಮೇಲೆ ನಾಡ್ದು ಬರ್ಲೆಂದು ಕಂಪ್ಲೇಂಟ್ ಬರೆದು ಗಲಾಟೆ ಮಲ್ಪುವೆ ಎಲ್ಲ ಬೇರೆ ಮಾಡ್ತೀನಿ ಎಲ್ಲ ಗಲಾಟೆನೆ ಮಾಡ್ತೀನಿ ಗಲಾಟೆ ಓಡೆ ಮುಟ್ಟು ಎತ್ತಂಡು ಬಂಡ ಮೇಕ್ ಕೈ ಬಾಟಿನ ಟೈಮ್ ಎನ್ನ ಪಿರವರು ಒಂಜಿ ಸಾರ ಜನ ಸತ್ಯ ಒಂಜಿ ಸಾರ ಜನ ಸುರೇಶಿಗೆ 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 ಅಪ್ಪ ಗಮತ್ತಿನತ್ತ ಪೊಲೀಸ್ ಚೀಫು ಒಂದು ಸುರೇಶ ಅವ್ ಬತ್ತೀನಿ ಪೊಲೀಸ್ ಚೀಫ್ ಪೊಲೀಸ್ ಚೀಫೆ ದತ್ತರು ದತ್ತರು ಯಾರ್ದು ಬೆತ್ತಾಗೆ ಸೈಲೆಂಟ್ ಇನ್ನು ಇಲ್ಲಿ ಬಿರೌಡು ಜೈಗಾರ ಮಾಡ್ತೀನಿ ಸಾರ ಜನನ ನಂಗೆ ನಮ್ಮ ಬಿಡ್ತಾನ ನಮ್ಮ ಜುಲ್ಪಿನಿಟ್ಟು ಬಾಳ್ದ ನಮ್ಮ ಒಂಜಿ ಸ್ಟೆಪ್ ಎದುರು ಹೋಯ ಪೆತ್ತ ನನ್ನದೇ ಬಂಡೆ ಪೊಲೀಸ್ ರೌಂಡ್ ಪಡೇರು ನಿನ್ನ ಪೆತ್ತವನ್ನು ಎಲ್ಲಿ ಕಟ್ಟಿದ್ದು ಸುರೇಶ ಈ ಒಂಜಿ ಪಾತೆರ ಬಂತೊಡ್ಮೆ ಪೊಲೀಸ್ ತಗಲ ಮತ ಕೋಡೆರ ಬಲ್ಲಿ ಈ ಬಂತೊಡು ನನ್ನ ಪೆತ್ತವನ್ನು ಕಿದೆಯಲ್ಲಿ ಕಟ್ಟಿ ಅಗಿಲ್ಲ ಕೋಣೆಯಲ್ಲಿ ಕಟ್ಟಿದ್ದು ಇದು ನಿನ್ನ ಪೆತ್ತವನ್ನು ಅಗಿಲ್ಲ ಕೋಣೆಡು ಕಟ್ಟು ನಿಕ್ಕದಾಗಿ ಆ ತೊಟ್ಟದ ಬೇರೆ ಬರ್ಪುನ ಯಾನು ಬಂಡೆ ಎನ್ನ ಪೆತ್ತವು ಎನ್ನ ಇಲ್ಲದ ಬಿರೋಡು ಇಲ್ಲಿ ಕಟ್ಟಿದೆ ಅವಿನ ಅಂಗಲ್ ಕೊಟ್ಟಿ ಅಂದ್ರೆ ಸುರೇಶ ಅವು ಕಿದೆ ಅಂತಂದ್ರೆ ಅವು ಕಿದೆ ಅಂತ ಇತ್ತೆ ಪೆತ್ತೆ ನಿನ್ನ ಅವನ್ ಕಟ್ಟದಿನಿ ಇತ್ತೆ ಪೆತ್ತೆ ಅಂಕಲ್ ನಿನ್ನ ಕಟ್ಟದಿನಿ ಅಂಕಲ್ ಅವನ್ ನಾನು ಕೊಟ್ಟೆ ಬಂದ್ಪೆ ಅತ್ತನ ನನೊಂಜಿ ಬಂದ್ಪೆ ಈ ಏರಿಯಾ ಜಾಳಿ ಜಪ್ಪನ ನಾನು ಬಂದೆ ಪೆತ್ತು ನಾನು ಕೊಟ್ಟೆ ಕಟ್ಟದೆ ಬಂದ ಆಯ್ತು ಓದ್ದಾಗ ದೆತ್ತು ಬ್ಯಾಂಕಿಗೆ ನಿನ್ನ ಕೊಟ್ಟೆವನ್ನು ನೀನು ಯಾವಾಗ ಲಾಸ್ಟ್ ನೋಡಿದ್ದು ನಾನು ಬಂಡೆ ನನ್ನ ಪೆತ್ತು ನನ್ನ ಕೊಟ್ಟೆ ನಾನು ಗಡಿ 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 ತೂರ್ಪೆ ಬಂದದೆ ಎಲ್ಲ ಪೆತ್ತಲಕ್ಕ ಒಂದು ಐದಕ್ಕ ಕುಡಗೇಂಡು ನಿನ್ನ ಪೆತ್ತವನ್ನು ನೋಡಿದ ಲಾಸ್ಟ್ ಯಾವಾಗ ನಾನು ಬಂದೆ ಎನ್ನ ಪೆತ್ತು ನೀನು ಬೊರಿಯುವಾಗ ನಾನು ನೋಡಿದ ಐದಕ್ಕ ಕುಡಗೇಂಡು ನಿನ್ನ ಕೊಟ್ಟೆದಲ್ಲಿ ಪೆತ್ತವನ್ನು ಬಿಟ್ರೆ ಏನುಂಟು ಬೆತ್ತವನ್ನು ಬಿಟ್ಟರೆ ಅಮ್ಮಿ ಉಂಟು ಬೆತ್ತವನ್ನು ಬಿಟ್ಟರೆ ಅಮ್ಮಿ ಉಂಟು ಈ ಬೆತ್ತಲಕ್ಕವನೊಟ್ಟಿಗೆ ಇದ್ದಾನ ಅದೇ ಮೇಲಿಂಚ ಗೊತ್ತಪ್ಪನು ಎನ್ನ ಕೊಟ್ಟೇಡು ಅಮ್ಮೆಂಡು ಮಾಡಿದ್ದು ಇತ್ತೆ ಸತ್ಯ ಬಂದ್ಬೇನು ಸತ್ಯ ಬಂದ್ಬೆ ಇತ್ತೆ ನಮ್ಮ ಭಾರತದ ಇತಿಹಾಸನೇ ದೂರ ಭಾರತದ ಇತಿಹಾಸನೇ ದೂರ ಬ್ರಿಟಿಷರು ಮುಟ್ಲ ಮುಟ್ಟ ಬತ್ತುಪೆ ಅಂಡ ಉರುವಸ್ತವ್ರದ ಸಾರಿ ತೋಜೋಡು ಅಂಡ ನಮ್ಮ ಮಗ್ಲೇ ಕಾರಣದ ನಮ್ಮ ಮಗ್ಲೇ ನಂಬರ್ ಕುಡಗೇಂದ್ರ ನನ್ನ ಪೆತ್ತ ನೋಡ್ಲಿಕ್ಕೆ ಹೇಗುಂಟು ಯಾನು ಬಂಡೆ ನನ್ನ ಬೆತ್ತದ ಮಂಡೆ ಹೇಳಿ ಆ ಕಡೆ ಈ ಕಡೆ ಎರಡು ಮುಕ್ಕಲಿಂಚು ಕೊಮ್ಮುಂಟು ಬೆತ್ತ ನೋಡ್ಲಿಕ್ಕೆ ಸೀದಾ ಪ್ರೇಮಣ್ಣನಾಗಿ ಮೇಲಿಂದ ಕೆಳಗಡೆ ಕಪ್ಪು ಪ್ರೇಮಣ್ಣ ಕುಡಗೇಂದ್ರ ನಿನ್ನ ಬೆತ್ತದ ಇದು ಉಂಟ ಸಾವಿರ ಒಂದು ಪಾಸ್ಪೋರ್ಟ್ ಸಹಿತ ಫೋಟೋ ಉಂಟು ಪಕ್ಕ ನೆನಪು ನಮ್ಮ ಬೆತ್ತ ದೇಶಪಾಲ ನಿಲ್ಲೋಕಿಲ್ವ ಇವನು ದೇಶಪಾಲ ಬಂಡೆ ಎನ್ನ ಬೆತ್ತದೊಂಜಿ ಪಾಸ್ಪೋರ್ಟ್ ಸಹಿತ ಫೋಟೋ ಎತ್ತಂದ ಕಂತು ಕೊರ್ಪರ ಪಾಪ ಪುಣ್ಯಾತ್ಮೆ ದೇಶಪಾಲನೆ ಫೋಟೋ ಎತ್ತೆ ಪುಟ ಪೊಲೀಸ್ ದಾಖಲೆ ಮಾರ್ಚಿಯ ಇನ್ನ ಕೊಟ್ಟೆದು ಫೋಟೋ ಉಂಟು ಈ ಬಿಡು ಮಾರ್ರೆಯ ಇತ್ತ ಸರಿದ ಫೋಟೋ ಎನ್ನ ನೆಚ್ಚಿ ನನ್ನ ಕೊಟ್ಟೆದ ಫೋಟೋ ಬೋಲ್ತು ಪಕ್ಕ ನೆನಪಾಯಿನಿ ನನ್ನ ನನ್ನ ಬೆಂಗಳೂರಿದ ಫೋಟೋಗ್ರಾಫರ್ ಸಂಜು ಮಂಜು ಫೋಟೋಗ್ರಾಫರ್ ನಿನ್ನ ಪುದರಿ ಅಪ್ಪ ಚೇಂಜ್ ಮಾಡ್ತೀನಿ ಎನ್ನ ಪುದರ್ನ ಅಪಗ ಈ ಬದಲು ಇದು ಅಪ್ಪ
ಫೋಟೋ ಒಂದು ವಾಟ್ಸಪ್ ಸೆಂಡ್ ಮಲ್ಪೋದು ಇನ್ನೇ ಮೂಜಿಗಾತೆ ವಾಟ್ಸಪ್ ಸೆಂಡ್ ಮಲ್ಪನ ಬಿಡುದು ಮೂಲಿಗಾತದ್ದು ಪುಣ್ಯ ಬೈ ಬಂದಿಲ್ಲ ಮಾತಿಗೆ ಫೋಟೋ ಕೊರಿಯಾ ಫೋಟೋ ಕೊರ ಅಂದು ಬಂದ್ಬಿಡ ಫೋಟೋ ಕೊರಿಯಾ ಫೋಟೋ ಕೊರು ಸುರೇಶ ಸೈಲೆಂಟ್ ಸೈಲೆಂಟ್ ನಮ್ಮ ಅಮ್ಮೇರ್ ಬರ್ತಾರೆ ಓಡೆ ಬೋದಿತ್ತವೆ ಮತ್ತೆ ಓದು ಓರ್ ಮೋರಡಿ ಬೂದಿತ್ತವೆ ಎನ್ನ ಅಮ್ಮೇನು ನೀಗೆ ಪ್ರಶ್ನೆ ತಿಳಿಯಲ್ಲ ಬೆತ್ತ ಬೋದಿನ ಮಂಡೆ ಬೆಚ್ಚೋಡು ಯಾನುಲ್ಲೆ ಎನ್ನ ಅಮ್ಮೆಗೆ ಓಡೆ ಬೋತೀನಿ ಏನು ಬಂತುವೆ ಏನು ಗಂಗಾಧರ ನಿಂಗಾರೆ ಬೋತೀನಿ ಬಂತುವೆ ಅಂಡ ಪನೀರ್ ಅಭಿಷೇಕ ಏತು ಬಂಡಲ ಎನ್ನ ಪೆದ್ದಿ ಅಮ್ಮೆ ಮಾರ ಓ ಸುರೇಶ ಹೆಚ್ಚಿನ ಬೆತ್ತಿನ ಪುಟ್ಟೇನ ಮೇತ ಮಾರ ಇದು ರೆಡ್ಡೇಟ್ಲ ಅಮ್ಮೆ ಉಂಡದ ಒಂದೇನ ಡಿಲೀಟ್ ಮಾಡ್ತೀಯ ನಿಮ್ಮ ಒಂಜಿ ಪೆದ್ದಿ ಅಮ್ಮೆಗೆ ರೆಸ್ಪೆಕ್ಟ್ ಕೊಟ್ಟು ಒಂದೇ ಒಂದು ಪ್ರಶ್ನೆ ಪ್ರೇಮಣ್ಣಗೆ ಅಂತ ನೆನಪಂತವೆ ತೂಲೆ ತೂಲೆ ಒಂದು ಹಿರಿಯಾಗಲಿಗೆ ಪ್ರಾಯದಾಗಲೇ ಕೊರ್ಪಿನ ಮರ್ಯಾದೆ ಸುರೇಶ್ ಅವರ ತೂದು ಕಲ್ಪೋಡು ಹಿಂದೆ ಪ್ರಶ್ನೆ ಯಾನಿತ್ತ ಕೇಂದುಂಡ ದಾದ ಬಂತು ಸುರೇಶ ಇನ್ನು ಅಮ್ಮನೇ ಬರ್ತೀನಿ ಅಮ್ಮೇರಿಗೆ ಹಬ್ಬದ ರೆಸ್ಪೆಕ್ಟ್ ಸುರೇಶ ಇಲ್ಲಡೆ ಬರಂದೆ ರಡ್ಡು ದಿನ ನಿನ್ನ ಕುರ್ತಿಯಲ್ಲಿ ಜವರನೊಟ್ಟಿಗೆ ಸೇರಿ ಗಂಗಸರ ಪಾರ್ದು ಇಲ್ಲಡೆ ದಾಯ ಬರ್ಪಮೆ ನಿಕ್ಕ ಬಾರಿಡೆ ಜೈದೋಲೆತ್ತ ಎನ್ನ ಅಮ್ಮೆಗೆ ಎನ್ನ ಪ್ರಶ್ನೆ ರಡ್ಡು ದಿನ ಇಲ್ಲಡೆ ಬೈಜ ನಿಕ್ಕ ಬಾರಡೆ ಜೈದೋಳೆ ಏನು ಇಲ್ಲಡೆ ಬೈಜಿ ದಾಯ ಬೈಜಿ ಎಲ್ಲ ಕೇಳಿಲ್ಲ ಏನು ಇಲ್ಲಡೆ ಬರಿಂದ ರಡ್ಡು ದಿನ ದೇಪಂಡ ಮುರನಿ ನಾಟಕ ಮುಗಿತದ ಸಾಧಿಡೆ ಪೋನಾಗ ಎನ್ನ ತಂಡದ ನಾಟಕದ ಕಲಾವಿದವರಿ ಆಕ್ಸಿಡೆಂಟ್ ಆದ ಸಾಧಿಡು ಪೂರ್ತಿತ್ತೆ ಒಂದು ರಡ್ಡು ಮುಚ್ಚನ್ನ ಸುತ್ತ ಉಂಟೊಂದು ಫೋಟೋ ತೆಪ್ಪನಿಗೆ ವಿಡಿಯೋ ತೆಪ್ಪನಿಗೆ ಅದ್ಲ ಅಮ್ಮಲ್ಲೇಗೆ ಸೆಂಡ್ ಮಾಡ್ತಾರೆ ಯಾರು ಈ ಸುರೇಶ್ ఆయన ಲೆತ್ತಂಬೋದು ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ತೀನಿ ಡಾಕ್ಟರ್ ಬಂದಿದ್ದು ಸತ್ಯ ಬಂದ್ಬಿಟ್ಟು ಡಾಕ್ಟರ್ ಬಂದಿದ್ದು ನಿಮಗೆ ಉರಿಯೋಡು ನಿಮಗೆ ಅರ್ಜೆಂಟ್ ರಟ್ಟು ಬಾಟಲ್ ನೆತ್ತರ್ ಬೋರ್ಡ್ ಒಂದು ಕೇಳಿ ಯಾನು ಬಂಡೆ ಡಾಕ್ಟರ್ ಎದುರುಂದೊಂದು ನೇ ಡಾಕ್ಟ್ರೆ ಆಗಿತ್ತೆ ರಡ್ಡು ಬಾಟಲ್ ನೆತ್ತರತ್ತ ಯಾನುಲ್ಲೆ ಏನಡ ರಡ್ಡು ಕೊಡಪನ ನೆತ್ತರದೊಲ್ಲೆ ಬಂಡೆ ಸುರೇಶ ಈಗ ಡಾಕ್ಟರ್ ಡಾಕ್ಟರ್ ಬಂದಾದ ಏನೋ ನನಗೆ 10 ನಿಮಿಷ ಮಿತ್ತುರ್ದು ತಿಳಿದು ಮುಟ್ರೆ ತುಯ್ಯರು ಮೆಲ್ಲ ಎತ್ತು ಬಂಡೆ ನಿನ್ನ ರಡ್ಡು ಕೊಡಪನ ನೆತ್ತರಿದೆ ತೊಂಡ ಈ ಲಕ್ಕೂದು ಬೋರ್ಡ್ ಕೂಡ ಮೂಜು ಕೊಡಪನ ನೆತ್ತೆರೆಂಗುಲು ಕೋರುಡು ಯಾನು ಈ ಒಟ್ಟರಗೂ ದಯ ಬರ್ಪು ಯಾನು ಈ ಒಟ್ಟರಗೂ ದಯ ಬರ್ಪಿನ ಬಂದು ನಿಕ್ಲಿಗೆ ಗೊತ್ತು ಬಂದು ಪಾಪ ಏನೋ ಎಡೇನು ಅರ್ಥ ಮಾಡ್ಕೊಂತೀನಿ ಪ್ರೇಮನ್ನ ಗೊತ್ತುಂಟು ಪ್ರೇಮನ್ನ ಹೆಂಗ್ ಗೊತ್ತುಂಡು ಸುರೇಶ ಬಲ್ಲೆ ಪ್ರೇಮನ್ನ ಹೆಂಗ್ ಗೊತ್ತುಂಡು ಇಲ್ಲಡೆ ದಯ ಬರ್ಪಿನಿಂದು ಉಣಿಯರತ್ತ ಯಾನು ಸತ್ಯ ಬಂದ್ಪೆ ಈ ಒಟ್ಟರಗೂ ದಯ ಬರ್ಪೆ ಬಂದ ಎನ್ನ ತಂಗಡಿನ ಲಕ್ಷ್ಮಿನ ಮೋನೆ ತೂದು ಪೋಯಿಂದು ದಾಯೆ ಪಾಪ ಅಲ್ಲ ಮೋನೆ ತೂನಾಗ ಪರ್ಪಿನ ಬುಡುಕ ಅಂತ ಅದ ಸತ್ಯ ಬಂದ್ರೆ ಗುಡಂಜಿ ಈ ಅನ್ನ ಅಮ್ಮೇಲೆ ಇರುತ್ತ ಈ ಅನ್ನ ಅಮ್ಮೇನ ಪಾತ್ರಕ್ಕೆ ಎನ್ನಾಗ ಪರ್ಕ ಅಂತ ಹಾಕೊಂಡು ಸುರೇಶ ಎನ್ನ ಬದುಕೆ ನರಕ ಅದು ಸುರೇಶ ನಮ್ಮ ಜೀವನ ಪರ್ರ ಬಲ್ಲಿಮೆ ಜೀವನ ಮತ ಲೆಕ್ಕೊಡೆಚ್ಚ ಪರಿಹಾರ ಬಲ್ಲಿ ಪರ್ನ ಸೈಪೇರ್ ಇದೆ ಬರ್ಜಿಡ ಸೈಪೇರ್ ಸುರೇಶ ಈಂಡತ ಈತ ಪೂರ ಪರ್ಪಿನ ಕಾಸಿನ ದೀತುಂಡ ಇತ್ತೆ 4 ಮಾಲಿಗೆ ಇಲ್ಲು ಕಟ್ಟದೊಲಿ ಈ ಪರ್ಪಿನ ಕಾಸಿನ ದೀತುಂಡ ಇತ್ತೆ 4 ಮಾಲಿಗೆ ಇಲ್ಲು ಕಟ್ಟದೊಲಿ ಅದೇ ಪ್ರೇಮಣ್ಣ ಇದೆ ಈರ್ ಬರ್ಪುಜ ಯಾನ ಬರ್ಪುಜ ಯಾನಂದು ಇದೆ ಈರ್ ಬರ್ಪುಜ ಹೆಚ್ಚಪ್ಪ ಇದೆ ಈರು ಬರನಿನಾರ್ನ 4 ಮಾಲಿಗೆ ಇಲ್ಲು ಸತ್ಯ ಬನ್ನೋಡು ಪನ್ಪೆ ಹೆಂಗನ ಬಾಡಿಗಿದಿಲ್ಲ ಅಲ್ಲೇ ಇದನ್ನ ಹೆಂಗ ಬುದ್ಧಿವಾದ ಮಾಡ್ರೆ తెలుపు ఇక్తే ఓజి చూరాడాల మంట పెంచుంటామే ప్రాయకు బయటిన ఒట్టి తంగడి ఉన్నది ఇనియా ఎల్లెన సైపిన ఒరి అమ్మే ఉల్లే పంపిన ಒಂಜಿ చూరాడాల మంట ఉండామే దిక్కు ఇరేగ మంట వెచ్చున్నాను అంటే ఇరేగ మంట వెచ్చుండే ఇరేగ మంట వెచ్చెత్తునుంట జన్న అప్ప తీర్నే
ಒಂಟಿ ಚಿಕ್ಕೊಂದುಲೆ ಉಡಂಗಿ ಮದ್ವೆ ಅದು ಬರ್ತಾರೆ ಮಂಡೆ ಬೆಚ್ಚ ಉರಿ ತೆರೆದಿನಾರು ಬಂತರಿಗೆ ಉರಿ ತೆರೆದಿನಾರು ದಾದ ಬಂತೇರು ಬಂಡ ಹುಳ್ಳಾಗು ಬೆಟ್ಟದಡಿ 2 ಕ್ವಾರ್ಟರ್ ಹಾಕು ಮನೆಗೆ ಹೋಗಿ ಡಬಲ್ ಆಮ್ಲೆಟ್ ಹಾಕು ಉಳಿದ್ರೆ 90 ಹಾಕು ಮಂಗು ತಿಮ್ಮ ಅದು ಬಂತೇರಿಗೆ ಸುರೇಶ ಅವು ಅಂಚತ್ತು ಬೇ ಅವು ಅಂಚತ್ತು ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿಸುರಿಯೇ ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಗೆ ಎಲ್ಲರಲ್ಲಿ ಒಂದಾಗು ಮಂಕುತಿಮ್ಮ. ಆ ಕವಿ ಏನು ಶೋಕ ಬರೆತಿರ್ಬೆ ಇವರಿ ಮಹಾನ್ ಕಲಾವಿದೆ ಬೇ ನಿನ್ನಡ ಮಸ್ತ್ ಪ್ರತಿಭೆ ಉಂಟು. ನಿನ್ನ ಅಭಿನಯನು ಎದೋ ಸರಿ ಯಾಲ ಎದುರು ಮುಂದೆ ತೂಚಿನಾಯಬೆ. ಈ ಕಾಲಿ ನಾಟಕದ ಸ್ಟೇಜಿಗೆ ಬಂದಳ ಯಾವೇ ಅವು ಎಷ್ಟು ಜನ ವಿಸಿಲು ಪಾಡುವರಿ ಅವು ಎಷ್ಟು ಜನ ತಾಟಿ ಕೊಟ್ಟುವರ್ಬೆ. ಅಂಚಿತ್ತಿನ ಮಹಾನ್ ಕಲಾವಿದೆ ಇನಿವರಿ ಕುಚ್ಚಲೆ ಇದಡಿ ಬೇತಕ್ಕೂ ಮಲ್ಪುನ ತಪ್ಪುದು ಅವು ಅಂಚತ್ತು ಇಂಚ ಬಂದು ಮಲ್ತು ತೋಜವನ ಅಭಿನಯ ಮಲ್ತು ತೋಜವನ ಈ ಇನಿ ನಿನ್ನ ಜೀವನದ ಕತೆ ದಾದ ಬಂದು ನಿಂಗೆ ತೆರೆಯದೆ ಪೋಡಬೇಕು ತೆರೆಯದೆ ಪೋಡ ಓದು ಓದಿ ಅದು ನಿಂತ ಮನ್ಪೆತ್ತ ಅಲ್ಲರ್ತೇರಿ ಕೀರ್ತನೆ ಮುಗಿದು ಇತ್ತೆ ಗುಂಡಾಜೇರಿ ಯಾರು ಇಲ್ಲದನ್ನ ಕೊಂಡ ಕೀರ್ತನೆ ಬೀಳದು ಬಾಬು ನಂಗೆ ಗಡಂಗೆ ನಮ್ಮ ಅಂಚಿಗೆ ಹೋಗಪ್ಪ. పోయిన జన్మడు ఎన్న అప్యాతతో ಐಕೆ ಈ ಜನ್ಮಡು ಎನ್ನನ್ನು ಬೇರೆ ಬತ್ತೊಂದು ಬೈದಿನ ತಂಗಡಿ ಆತ ಅಪ್ಪ ನಿನ್ನ ಮೋಗೆ ತುನಾಗ ನಮ್ಮ ಅಪ್ಪನ ಜೋ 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 ಲಾಲಿ ಪದ ಪಂಡದು ಜೆಪ್ಪಾಯೇರು ಆನಿ ಕುರುಬಾಲೆನು ಬರುವಾಗ ಕತ್ತಲೆ ಹೋಗುವಾಗ ಕತ್ತಲೆ ಬರುವಾಗ ಕತ್ತಲೆ ಹೋಗುವಾಗ ಕತ್ತಲೆ ಬತ್ತಲೆ
ರಾಮಚಾರಿ
ಮೂರು ಶೆಡ್ಡೆ ಬಿಟ್ಟು ಅದಿಲ್ಲವೇ ಊರಷ್ಟು ಬಕ್ಕವು ಆಯ್ತಾರೆ ಗುರುಜಿ ಯಾರಿವಲು ಯಾರಿವಲು ಮೂಗು ಮುಸಟ ಗಾರಿದವಲು ಪದ್ಯ ಬಂದ್ರೆ ಈ ಗಿಟಾಟೆ ಬಂಡೆ ಮಾಡು ಏರ್ಲ ಬಂದ್ರೆ ಮಂಡೆ ಹೋಗ್ಕೊಂಡು ಮಂಡೆ ಸಂಗಡಿ ಗಿಟಾರ್ ಕೊಂಡ ಮಂಡೆ ಮಲ್ಲಜಿ ಕುಡಿಬೇಕು ಎನ್ನ ಸ್ವರ ಪೂರ್ಣ ಏರ್ಲ ಮಣಿ ಅದು ಬರೋದಿಲ್ಲ ಇದನ್ನ ಪದ ಏರ್ಲ ಪದ ಎಡ್ಡೆ ಜಾಗೆಗೆ ಬೈದ ಬಾರಿ ಶೋಕದ ಪದ ಬಂದ ಅದನ್ನ ಮೆಚ್ಚವು ಹೆಚ್ಚಿನ ಸರ್ ಬೊಂಬೈ ಬಂದು ಹಿಂದಿ ಪದ ನಿನ್ನ ಮೆಕ್ಕೆ ನಾಯಿ ಮೇಯ್ದು ಬೈತೆ ಅದು ತುಲ್ಲಾರ ಮುಂಡು ಜಾರೋದು ಸರಿ ಬಂತಲ್ಲ ಅವು ಪರಾತ್ ಬೋರಿ ಅಂದ ಪರಾ ಪದ್ಯನು ಮಾಡಿ ಬೇಗ ಬ್ರಹ್ಮನ ಬರವು ಮಾಯನೆ ಗೋವ ಗುಮ್ಮನ ಗೊಪ್ಪು ಇನಿಸುವ ಆಂಡ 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 ನಟ್ಟು ನಾಯಂಡ್ಲ ತೀರ ಬಾರಿ ಬುರ್ರುಳ್ಳೆ ಅಲ್ಲೇ ಗುರುದಾಕ್ಷಿಣಿ ಗುರುದಾಕ್ಷಿಣಿ ನಿಕ್ಕಲ್ವಲ್ಲ ಬ್ರಹ್ಮನ ಬಳಿ ಬಿಡ್ರಿ ಬ್ರಹ್ಮಾನ್ ಬಣ್ಣ ಬಿಟ್ಟು ಬಾಕ 90 ಮ್ಯಾಚ್ ಏನು ಗೊತ್ತಿಲ್ಲ ನಿಖಿಲ ಹೆಚ್ಚಿನ ಗುರು ಶಿಷ್ಯರ ಕತೆ ಆಜಂತ ಯಾಕೆ ಮಾತಾಡ್ಬೇಕು ಅಣ್ಣ ಈರು ಬಣ್ಣಗ ಒರಿಯ ಬತ್ತಿನ ಓ ಈರು ಬಣ್ಣಗ ಒರಿಯ ಬತ್ತಿನ ಓ ಇತ್ತು ಒತ್ತು ಕಂದಿಕ್ಕ ಭಾಷೆ ಬೇಡ ಬಿಡಿ ಬೇಡ ಅಂಗಡಿಗೆ ಇರಬೇಕು ಒರಿಯ ರತ್ನಣ್ಣ ಮೂಲ ಉಡಾರೊಂದು ಬಂತೇರಿ ಐಗೆ ಏಸಿ ಇರಿಸ್ಕೊಂಡು ಬರ್ತೀನಿ ಅವು ಏಸಿ ಇರಿಸ್ಕೊ ರಸ್ಕತ್ಯ ಮೂಜಿ ಚಕ್ರದ ರಿಸ್ಕ ಒಟ್ಟಿಗೆ ಎಲ್ಲ ಬೈತಾರ ಓ ಒಟ್ಟಿಗೆ ಎಲ್ಲ ಬೈತಾರ ಅಂದು ಓಲುಂಡನ್ನ ಬೊಟ್ಟು ಗಂಡ ಪೂರ ಇಲ್ಲಿ ಕಡ್ದು ಕುಲ್ದಿರತ್ತ ಆ ರಿಕ್ಷೆ ಗೌರ್ಮೆಂಟ್ ಉಲ್ಲೇಖ ಚಟ್ಟಿಗಾರಿ ಆಗ ಕಾಸ್ಕೋರು ಆರ ಪಾತ್ರೋಚಿ ತಲೀಚೆ ಏನ ಮಗನು ಓ ಅಲ್ಲೇ ಅವನು ಸೋಡು ಬರ್ಪುಡ ಪೊರ್ಲದಲ್ಲ ಮೇ ಅಣ್ಣ ಪುಣ್ಯಾತ್ಮ ಇದು ಪೇಂಟರ್ ಆಗಿತ್ತಾನ ಹೆಚ್ಚಿನ ಮೇ ಮಗ ಕಲಡ ಕಲಪುಣ ಬರ್ಪುಣ ಪೊರ್ಲದ ಮೇ अरे ये कसका ये कसका ये कसका ಒಳ್ಳೆ
ಬ್ರಹ್ಮೆ ಸುರುಕ್ಕೆ ನಿಗಂಟು ಮಲ್ತುಪೆಗೆ ಒಂಜಿ ಯಾನಗೆ ಒಂಜಿ ಪೊನ್ನನು ಸುರುಕ್ಕೆ ನಿಗಂಟು ಮಲ್ತುಪೆ ಅವು ಸತ್ಯ ಕಿಡಿ ಗೊತ್ತಾನೆ ಮೇಡಮ್ ಏ ಬಕ್ಕೊಂಜಿ ಗೊತ್ತಿಲ್ಲ ఆయన బొజ్జన దినాల బ్రహ్మ నిర్ధార మల్తుపెగు ಬೊಜ್ಜ ವಾಯ್ ಬೊಜ್ಜ ದಟ್ ಈಸ್ ಮಂಡೆ ವೆಚ್ಚ ನಿಕ್ಲಿಯಂತೆ ಬೊಜ್ಜನ ಅಲ್ಪ ಮಾ ಕೊಂಚಿ ಕೊಡಿ ಮೆ ಏ ಅಮ್ಮೇರೆಂದಾಲೆ ಕೊಂಚವನದಲೆಂಗಿ దా ఇంచినల పని అమ్మేరే నన్ను నడుట్లే అమ్మేరు నా కిరికిరా అమ్మేరు బర్కు నన్ను పంపిదాయి అమ్మ యాన్ బక్కతిక్వే హాయ్ अरे ये कसका ये कसका ये कसका ಬಾಬಣ್ಣ ಕೋಡೆ ಬಂದಿದ್ದಾರಂತ ಬಾಡಿಗೆ ಜನವರಿ ವೈದ್ಯರು ವಾಂಗ್ ಕೇಶವಣ್ಣೆ ನಿಕ್ಲೆ ಬಣ್ಣಗದಾಲ ತೊಂದರೆ ಆಯ್ತಂತೆ ಇಂಚಂತ ದಾದ ಪ್ರಾಬ್ಲಮ್ ಆಯ್ತು ತುಲೆ ಮಗ ದಿಕ್ಕಲ ಅವೇ ಬಾಡಿಗೆ ದಿಲ್ಲಿ ತುಲೆ ಎಂಗ ಬಾಡಿಗೆ ತಿಂಗೋಲ್ದ 1 ತಾರೀಕಿಗೆ ಕರೆಕ್ಟ್ ತಿಕ್ಕೊಡು ಮಗ 2 ದಿನ ಹೆಚ್ಚು ಕಮ್ಮಿ ಅಂತ ಮಲ್ಲೇಜ್ ಅಣ್ಣ ಕೊರ್ಪಿನ ಬಾಡಿಗೆ ಕರೆಕ್ಟ್ ಕೊರಡು ನಮ್ಮ ಸೋನು ವಾರ್ಡನ್ ಇಂಡಿಯನ್ ಐತೆ ಕೀ ಕೊಡ್ತೆ ಅಂತ ಅವೇ ಹಾಕ್ಲಿ ಕೊರ್ಮೆ ಹಾ ಸರಿ ಸರಿ ಬಾಬಾ ನೆನಪೇಜಿ ಅಂಕಲ್ ಇಂಕ್ ಮುಂದೆ ಕಾಲೇಜ್ ಪೇರ್ ಮತ್ತೆ ಈಸಿ ಆಗ್ಬಿಡು ಓಕೆ ಇಂಕ್ಲಿಗೆ ಇಲ್ಲಿ ಕೊಟ್ಟಿದ್ದು ಮಸ್ತ್ ಥ್ಯಾಂಕ್ಸ್ ಅವ ಮಗ ಇದ್ದಾದ ಅಂಕಲ್ ಓದಿ ತಿಂಗೋದ ಬಾಡಿಗೆ ಎಲ್ಲ ఎన్నదాల ఒబ్జెక్షన్ ఇచ్చి నిక్లెగ్ ఎంచబోడ అంచ ముల్పోలి ఆండ ಒಂಜಿ ವಿಷಯ ಎನ್ನ ಪರ್ಮಿಷನ್ ಇಚ್ಚಂದೆ ಎನ್ನ ಇಲ್ಲದುಲೈ ಬರ್ರ ಇಚ್ಚಿ ಎನ್ನ ವಿಷಯಗು ತರೆ ಪಾಡ್ರೆ ಲೆಟ್ಸ್ ಎಂಜಾಯ್ ಗಂಗಾಧರ ಭಾರಿ ಪೊರ್ಲುಲ್ಲ ಆಮೇಲೆ ಅದೇ ಬರ್ಲಲ್ಲಿ ನಪ್ಪುದರ್ ಇದರ ಸರಳ ಮೋಕೇಡಿ ಸರೊಂದು ಲಿಪ್ಪೇರು ಅಚ್ಚಂಡ ಯಾರಿಗನು ಮೋಕೇಡು ಶರ್ವ ಬಂದು ಕೊಡ ಕೈ ತೆಪ್ಪ ಮುಜ್ಗಷ್ಟೆ ಏಯ್ ಹಾಯ್ ಅಣ್ಣ ಕಿರ್ಕೊಂದಿಲ್ಲ ಒಟ್ಟ ಓಕೆ ಬಾಯ್ ಇತ್ತೆ ಉನಾಯ ಪಲ್ಲಲ್ಲಿ ಅಲ್ಲಿನ ಬಡಿದಿ ಕಾವೇರಿ ಬಂದು ಹಾ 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 ಹೂ ಅಣ್ಣ ಈರ್ ದೂರಣ್ಣ ಮೊನಸುಂಡಿಗೆ ಈರ್ ಬನ್ನಿ ಮನಸ್ಸುಂಡು ಈರ್ ಬಾಡಿಗೆ ಗತ ಬೈದಿ ಬಲೆ ಮುಳುತ್ತಲೆ ಇತ್ತೆ ಉಲೈ ಪೋಯತಿ ಅವಲ್ಲ ಮೆಗ್ಗೆ ಗಂಗು ಬಂದು ಆ ವಾ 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 ಅಣ್ಣ ನಾನೇ ಕಜಿಪುನ ನಾ ಓಡಿಗೆ ಹಿಂಗೆ ಇರುತ್ತೆ ಬೈದಿನಿ ಮಾ ಬಲೆ ಮೇರಡ ಮಾತಿದ್ದು ದಾಲ ಬೇಜರಿ ನಮಗ ನಿಕ್ಕ ಬಾಡಿಗೆ ದಿಲ್ಲಿ ಅವೇ ನಮ್ಮ ಸೊನು ಅಕ್ಕಿ ಕೊರ್ಬೆ ಅಯ್ಯೋ ಎಕ್ಕಡ ಪಂತ ನಿನ್ನ अरे ये कसका ये कसका ये कसका ನಮೆ ನಿಕ್ಕುಲ್ ದೂರ ಮಾರಾಯ ಅವು ಬಾಬಾ ನಾನು ಸುಚ್ಚಿ ತೋಜಾಗ ಅಂದ್ರೆ ಸುಚ್ಚಿ ಅಪ್ಪನಿ ಎಂತ ಪನ್ವೆ ತುಲಬೆ ಸೋನು ನ ಇಂದು ಪೊನ್ನು ಜೋಕುಲು ಪುನಂಚಿನ ಮರ್ಯಾದಸ್ತಿಯರ್ನ ಒಟಾರಬೆ ಮೂಲು ನಿಕ್ಕಲ ಮರ್ಲಾಟಿಗೆ ಬರುವಂತ ಕಮ್ಮಿ ಮಾಡ್ಕೊಡ್ತಾನೆ ಸರಿ ಬಾಬಾ ಹೋಗ್ಬೆ ಓಲೆ ಬೇಕಿದೆ ಸೋನಾ ಅರೆ ಅನ್ನೇರು ಬಣ್ಣಗೆ ನಡಿಕೆ ಇನ್ನೇರು ಇದು ಮರ್ಯಾದೆಸ್ತಿನ ಜಾಗೆ ಒಂದು ಬಂಜೋಳಿತ್ತಿನ ಜಾಗೆ ನಿಕ್ಕದಾನ ಬೇರೆ ಸ್ಥಿರವೋ ನಿಕ್ಕೆ ಅಂದ್ರೆ ಬೇತೇನೆ ಬರೋಡಮೆ ನಡಪ್ಲೇ ಬಿದೆ ಚೆಕ್ ಎಕ್ಕಲವೇನಾ ಐ ವಾಂಟ್ ಯು ನೋಡ್ತಾ ಬಂದೆ ಬಾಲಲಕ್ಷ್ಮಿ ಎಂಕೊಂಚು ಇದೆ ಕೆಲಸವನ್ನು ಮಗ ಯಾನು ಓದು ಬರ್ತೆ ಮಕ್ಕ ಸುರೇಶ ದಾಲ ಪಂತೆ ನಮಗ ಅಣ್ಣೆ ಕಾಣದೆ ಕೂತಿರ್ಪಪ್ಪ ಹೂವ ನಾಟಕದ ಬ್ಯಾನರ್ ಕಟ್ಟಿರೋ ಓ ಆಯ್ತು ಇತ್ತಿನೇ ಮಗ ಬಲೆ ಇಲ್ಲದೆ ಜಾಗ್ರತೆ ಯಾರು ಬರ್ಪೆ ಮಗ ಅವ ಇರಗಿಂತ ಕಚ್ಚದು ಕಾಸಿ ಆಯಿಚಿಡ ಇಂತ ಜೋಕಲಿನ ಬೆನರೆ ಬಂದೆ
ಪೋ ಮಾರೈತಿ ಯಾರು ನಿನ್ನ ಕಾಸು ದೇಚಿ ಮಾರೈತಿ ಥೂ ಎನ್ನ ಜನ್ಮದು ಕಾಸ್ ತೆತ್ತದ ಇಜ್ಜಿ ಪನ್ಪರತ ವಾ ನಟ್ಟು ನನ್ನ ಬಂಜಡ್ ಬೈದಾರ ತಾಯಿ ಚಿಕ್ಕಮ್ಮ ಪಪ್ಪಗ ಬಾಯಿಗೆ ಬಂದಿಲ್ಲಕ ನೆನಪರು ಅವ್ರ ಕಾಸ್ ತೀರ್ಚಾರು ಚಿಕ್ಕಮ್ಮ ಕಾಸ್ ತೀರ್ಚಾರು ಆಹಾ ಅಮ್ಮದು ತಕ್ಕ ಜೋಕುಲು ಆರು ಕಾಸ್ ತೇಜಿದ ಈ ತೆತ್ತನದೆ ಪನದೆ ಕಾಸ್ ಕಟ್ಯಾನ ಪನ ಅಂದ ಚಿಕ್ಕಮ್ಮ ಯಾನ ಕಾಸ್ ತೆತ್ತಿರು ಚಿಕ್ಕಮ್ಮ ಲಕ್ಷ್ಮಿ ಲಕ್ಷ್ಮಿ ಈ ಅಲ್ಲ ಕಾಸು ತಿಂತಾನ ಮಗ ಈ ಅಲ್ಲ ಕಾಸು ತಿಂತಾನ ಅಲ್ಲ ಕಾಸು ಮುಟ್ಟು ನನ್ನ ವಂಚೆ ಕುರ್ತಿಯಲ್ಲಿ ಕೈ ಪಾಟರ ವಂಚೆ ಮಗ ಲಕ್ಷ್ಮಿ ಇಕ್ಕ ನಿನ್ನ ಅಮ್ಮೆ ಬದುಕೊಂಡು ಬರ್ತೀನಿ ಆಸೆ ಇದ್ದೆ ಮಗ ಚಿಕ್ಕಮ್ಮನ ಕಾಸನ್ನ ಗೊತ್ತಿದ್ರೆ ಆಹಾ ಒಕ್ಕಲ್ದ ಸೋಗಲನೆ ದಾನದೆ ಕುದ್ರೆ ಕಾಸು ಲಕ್ಕವನ ನಿನ್ನಮ್ಮೆ ಇಲ್ಲಿ ಕಾಕಸ್ಕೊಂಡಳ ಮೋಜು ಕಾಸದ ಸಂಪಾದನೆ ಇಜ್ಜಿ ಬೇರೇನು ಕಟ್ಟೊಂದಿನ ದುಂಬುದಾಲು ಕಾಯಿಲೆ ಮುರಿದು ಸೈತಾಲು ನಿನ್ನ ಅಣ್ಣೆ ಕುರ್ಚಲಿ ನಾಟಕ ಅಂದು ಊರೂರು ಪೊಣ್ಣನ ಪಿರಾವುದು ಬಲಿ ಬರೊಂದಿಲ್ಲ ನಿಕ್ಕ ಕತ್ತೆದ ಪ್ರಾಯ ಅಂಡಲ ನನಲ ಮದುವೆಯ ಸನ್ನಿ ಈ ಇದು ತೋಜಾಯತ ನಟ್ಟು ನಕಲ್ನ ಜೋಕುಲು ನಟ್ಟು ನಕಲಿ ಹಾಕಿನಿದ್ದು ದಾಯಕ್ಕೆ ಈ ನಮ್ಮನೆ ಪಾತ್ರನೆಲ್ಲ ಮಾರೈತಿ ಜೋಕ್ಲೆಗೆ ಅಕ್ಲೆ ದುಡ್ಡು ಅಕ್ಕನ ಅಪ್ಪಗೆ ನೆರ್ದ ಅವೇನು ಸಹಿಸೋನ ಶಕ್ತಿ ಅಕ್ಲೆಗೆ ಇಚ್ಚಿ ಮಾರೈತಿ ಅಕ್ಲೆಗೆ ಇಚ್ಚಿ ತುಲ ನಿನ್ನ ಕಾಸತ್ತ ಅವನ್ ಯಾನ್ ಕೊರ್ಪೆ ಮಾರೈತಿ ಯಾನ್ ಕೊರ್ಪೆ ರಟ್ಟು ದಿನದ ಹಣ ಅವಕಾಶ ಕೊಡು ಯಾನ್ ನಿನ್ನ ಕಾಸನ್ನು ಕೊರ್ಪೆ ಇರಿ ಪಂಡಿನ ಅರ್ಥ ಪೂಜಾ ಎಂಗ್ ಇತ್ತನೆ ಬೋಡು ಪಂಡ ಇತ್ತನೆ ಬೋಡು ಇಜಿಡ ಇರ್ನ ಮಗನ ಮಾನ ಮರ್ಯಾದೆ ಹರಾಜು ಮಲ್ಪೆ ಮೊದಲಿಗಿಲಾವು ಸುರೇಶೆ ಟೈಟ ಅದು ಬೂರಿ ನಂಗ ಬರ್ತುಂಡು ನಮಗೆ ಜಸ್ಟ್ ಕಾರ್ ಕಟ್ಟಿ ನಂಗೆ ಲಾಂಗ್ ಎಂಗು ಒಂದು ಖುಷಿ ಆಯ್ತು ನಮ್ಮ ಏತು ಟೈಟ್ ಅದು ಇಲ್ಲಡೆ ಬರ್ತುಂಡಲ್ಲ ನಮ್ಮ ನಂಜಿ ಮೋಕೆಡೆದು ಕೊನ್ನ ತಂಗ ಒಂಜಿದೆ ಈಗ ಅದು ದಾತನ ಬತ್ತ ಬೈದು ಒಂದು ರಟ್ಟೆ ಸಾರ ಈ ಕಾಂಡೆ ಪೋನಾಗ ಕೊಡ್ತಂತ ಅನ್ನ ಬದಲು ಬದಲು ನೀವು ಎಲ್ಲೇ ಬದಲು ಒಂದು 100 ರೂಪಾಯಿ ಅಣ್ಣನಲ್ಲಿ ಸಬ್ಬಾಷ್ ತೂಲೆ ಇರ್ನ ಮಗೆ ಬೆಗರು ಸ್ನೇಟದ ಕನೆ ಇದೆ ಕಾಸು ಬೆನ್ನಿನ ಕಾಸ ಲಕ್ಕದಿನ ಕಾಸ ಏನೇ ಗೊತ್ತು ಕಾಂಡ ಇಲ್ಲದ ಲಕ್ಕೊಂಡೆ ಸೀದ ಪೋಯೆ ಬಾಡುಕುಲ್ಯೆ ಮೂರ್ತ ಜಿಂಜೆ ಬಾರುದು ಬಿದೈ ಬಣ್ಣಾಗ ಕೊರಿಯರೆ ಕಾಸಿಚ್ಚಂಡು ಕಾಂಡೆದು ಪಯ್ಯ ಮುಟ್ಟ ಬಾರ್ದಕ್ಲು ಇಮೇನು ಕ್ಲಾಸ್ಮೇಟ್ ದಕ್ಕೇರಿ ಪಯ್ಯಕ್ಕೆ ಬಣ್ಣಾಗ ಇಮೆನ ಪಾಪ ಬಣ್ಣತ್ತೇರಿ ಇಮೆ ನಾಟಕದ ಮಹಾನ್ ಕಲಾವಿದೆ ಬಾರ್ದಕ್ಲೆ 2,000 ರೂಪಾಯಿ ಕೊರಿಯರಿ ಸ್ಟೋರಿ ಸಿಂಪಲ್ ಗಂಗು ಏನ್ ಹೋಗದ ಕತೆ ಬಂದ್ವ ಗಂಗು ನಿನ್ನ ಈ ಕತೆನು ತೋನಾಗ ನಿಖರ ಒಲ್ಲ ಬಾರಡೆ ಗ್ಲಾಸ್ ಆಗಿದ್ ನಪ್ಪೇಸುಂಡ ಓ ನಾಟಕದ ಮಹಾನ್ ಕಲಾವಿದ ನಿನ್ನ ಕಥೆನೆ 4 ಜನಕ್ಕೆ ಗೊತ್ತಾವಡುಂಬೆ ಆಯ್ತು ಈ ಒಂದು ಕತೆ ಬರೆಯಲ್ಲ ಉದಾರು ಯಾನ್ ತಿಪ್ಪೆ ಸುರೇಶ ಕುಡುಕನಾದರೂ ಕೆಡುಕನಲ್ಲ ಅಂದು ಕಲೆಕ್ಷನ್ ಲಾಯ್ಕ್ ಆಂಬೆ ಹೆಚ್ಚ ನಿನ್ನೆ ಶುರು ಮಲ್ಪುಗನ ಇಲ್ಲ ಈ ತೆಲಿಗೊಂಡದೆ ಈ ತೆಲಿಗೆ
ಪರ್ಪೆ ಸುರೇಶೆ ಪರ್ತು ಸೈಟಾದ ಪೂರ್ವೆ ಪೂರ್ಣಾಲ್ಪನೆ ಕಕ್ಕುವೆ ಕಕ್ಕುನಾಲ್ಪನೆ ಪೂರ್ವೆ ಉನ್ನನ ಮಾತಕ್ಕೆ ಅಂದ್ರೆ ಏದೇ ಬೋಸಡಿ ದಾದ ಪಾತ್ರಡುದುಲ್ಲಬೆ ಆಲು ಇಕ್ಕೆ ಎಂಚಿನೇ ಪಾತ್ರಡುಬೆ ದಾದನೆ ನೆರಡಿ ಏ ತಾಂಡಲ ಆಲು ನಿನ್ನ ಚಿಕ್ಕಮ್ಮಬೆ ಚಿಕ್ಕಮ್ಮ ಈ ಚಿಕ್ಕಮ್ಮ ಬಂದ್ಬಿಡ ಮೂಜಿ ಪದತ ಅರ್ಥ ಗೊತ್ತುಂಡೆ ನಿಗ್ಲೇಗೆ ಅರ್ಥ ಗೊತ್ತುಂಡ ಅನ್ಕೇನು ಚಿಕ್ಕಮ್ಮ ಚಿಕ್ಕಮ್ಮ ಬಂಡುಂಡ ಅಪ್ಪೆ ದಾತಿನ ಜೋಗ್ಲೇಗೆ ಅಪ್ಪೆ ಮೋಕೆ ಕೊರ್ಪುಣಾದ ಚಿಕ್ಕಮ್ಮ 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 ಬಂಡುಂಡ ಬಡ ಅಪ್ಪಿನ ಜೋಗ್ಲೇಗೆ ಕೈ ತುತ್ತು ಕೊರ್ಪುಣಾದ ಚಿಕ್ಕಮ್ಮಗೆ ಚಿಕ್ಕಮ್ಮ ಚಿಕ್ಕಮ್ಮ ಬಂಡುಂಡ ಅಮ್ಮ ಬೋಡು ಒಂದು ಮುಳಿಪುಣ ಜೋಗ್ಲೇಗೆ ಪಾರ್ಬೋದು ಮುತ್ತು ಕೊರ್ತು ತಕ್ಕದ ಪತ್ತುನಾದ ಚಿಕ್ಕಮ್ಮಗೆ ಈ ಮೂಜಿ ಗುಣಟು ಒಂಜಿ ಗುಣ ಈ ಪೊಂಜ ಗುಂಡು ಮಲ್ಲೆ ಇತ್ತೆ ಕಾರು ಬರ್ತದೆ ಚಿಕ್ಕಮ್ಮ ಬಂದೆ ಅಗತ್ಯ ಚಿಪ್ಪೆ ಈ ನನ್ನ ಚಿಕ್ಕಮ್ಮ ಅಂತ ಎತ್ತಿನೆಟ್ಟು ಮಿತ್ತಡ್ದಲ್ಲ ಬಂಗಾರ ಮಿತ್ತಡ್ದು ಬಂಗಾರ ಉದುರಿಸಿಡಲ್ಲ ಮಲ್ಲೆ ಎತ್ತು ಓ ಪೊಂಜವೇ ಇವ್ನ ತರದ ಉದುರಿಸಿಡ ಮರ್ಯಾದಿ ಎಂಕ್ಯಾತು ಕೊರ್ಪನ್ಯ ನಿಕ್ಕು ಮರ್ಯಾದೆ ಕೊರಡು ಎಂಕ್ಯಾತು ಕೊರ್ಪನ್ಯ ನಿಕ್ಕು ಮರ್ಯಾದೆ ಕೊರಡು ಮಲ್ಲ ಸಂಭಾವಿತಲಕ ಪಾತೆ ರುಚಿ ನಿಕ್ಲಿಗೆ ಪುರ ಎನ್ನ ದುಡ್ಡು ಕಂಡು ನೆಡ್ದು ಓಲಾಡಲ ಪೊಟ್ಟುಕು ವೇಲಕ್ಕೆ ಸೈಯರ ಪೂಜಾ ಹಲೋ ಪೊಟ್ಟುಕು ವೇಲಿಗೆ ಬೋದು ಸೈಯರು ಉಂದಿಚ್ಚಿ ಇದ್ದದ ಕಾಲದಾದ ಪಂಡ ಮುಂದಿನ ಅಲ್ಪನೆ ದಿಡಿಕ್ಕ ಬರುದು ಸೈಪಿನ ಕಾಲ ಅಂತಂದ್ರೆ ಎಂಗದಾಲ ಸೈಪಿನ ಪರಿಸ್ಥಿತಿ ಹೋಯ್ತು ಸತ್ಯ ಅನ್ಬೆ ಎಂಗದಾಲ ಪರಿಸ್ಥಿತಿ ಹೋಯ್ತು ಮಕ್ಕೊಂಡಿ ನಾನು ಅಲ್ಪ ಬಂದಾಗ ಕಾಸಿ ಅರಬೈತಿ ಒಂತರತ್ತ ಓವಿಯೇ ಕಾಸಿ ಏನೇ ಇನ್ನ ಕಾಸು ಕಟ್ಟಿ ಏನೇ ಕಾಸು ಕಟ್ಟಿ ನಿಂದ ಕಾಂಡ ನಿಂಕು ನಿನ್ನ ಮೋಕೆದ ತಂಗಡಿ ಕೊರಿಯಲತ್ತ 2,000 ರೂಪಾಯಿ ಅವು ಎಣ್ಣ ದುಡ್ಡು ಬಲೆ ಕುಚ್ಚಲೆ ತಂಗಡಿ ಕಲ್ವೆ ಒಕ್ಕಲ್ನ ಕೂಟಗು ಮೇರೊಂದು ಮುಕ್ತ ಸೇರೆ ಚೋಟಿಕಲ್ನ ಜನ್ಮಗು ಏಡನಬೆ ಆಲು ದಾದ ಮಾತ ಪಾತೆರ್ದು ಪಾಯಲತ್ತು ಏಡನಬೆ ಸುರೇಶ ದಾಯಿಗಿಂಚ ಮಾತ ಮಾಡ್ಕೊಂಬೆ ಸುರೇಶ ಈ ಮಲ್ತಿನ ತಪ್ಪು ಎಂಟ್ಲಿಗೆ ದಾಯಿ ಶಿಕ್ಷೆ ಕೊಡ್ಕೊಂಬೆ ಸುರೇಶ ಯಾನಿಂದ ಬೇಕದಾಲ ಕೇಳಿದಿಮೆ ಯಾನಿಂದ ಬಚ್ಚೆ ಕೇಳು ಒಂಚು ವೇಳೆ ಯಾನು ಎಲ್ಲ ಸೈತೇಡ ಎನ್ನ ಪಾಲೆ ಕಂಡ ನಿನ್ನ ತಂಗಡಿನ ಕೈ ಕುಡಡ ಮಗ ಕೈ ಕುಡ ಸಾವ್ದ ಅಮ್ಮೆ ಮಾರ್ರೆ ಸೈಪೆ ಬಂದ್ಬಿಡು ಸೈಪೋಜಿ ನನ್ನಲ್ಲ ತಂಗಡಿನ ಕೈನು ಅದನ್ನು ಬಿಡೋಚಿ ಮುಡ್ಪಿನಂಡ ಅಪ್ಪಗ ಎನ್ನು ಅಪ್ಪ ತೀರ್ನೆ ಒಂಜಿ ತಿಂಗಳು ರೈ ಉಡಂಗಿ ಕೊಂಚ ಒಂದು ತಮಾಯ್ತಾರ ಅಪ್ಪಗನೇ ನಾನು ಹೋತುವೆ ದಯಪೂಜಿ ಎನ್ನ ತಂಗಡಿ ಒತ್ತಿ ಅಪ್ಪನೇ ನಂಗೆ ಒತ್ತಿಸಿ ಇಲ್ಲಿ
ಅಣ್ಣ ಇಲ್ಲದ ಸೀನೆ ಚೇಡಿ ಮುಟ್ಟ ಅಂಗಡಿಯ ಕನತದು ಅದಕ್ಕೆ ಪಾಪ ಏಂಡಲ್ಲ ದಾದ ಮಲ್ಪ ಬನ್ನಿ ಪೊಲೆ ಮಂಗಳೂರಿನಿಂದ ಗೊತ್ತಾನದ ಮಾರಬಹುದು ತಿಕ್ಕಿನ ಬತ್ತಿನ ಗಾತು ಕನತದು ಪಾತೊಂದನ್ನ ನಾನು ತಪ್ಪು ಲೇಪು ಮಗ ಇಜ್ಜತ ಯಾರು ಲೈಫ್ ಒಪ್ಪುಜಿ ಎಲ್ಲೇ ಕರ್ಮನೆ ನಾ ಕಥೆಲ್ಲ ಇತ್ತಿನಲ್ಲಿ ನೀ ಕೊಡೋದಲ್ಲ ಓ ಯಾರು ಲೈಫ್ ಓಡಾಂಡ ಈ ಎಂಕೊಂಜಿ ಭಾಷೆ ಕೊರಡು ಏರಡಲ ಕಾಸು ನಟ್ಟು ಎಂಕ ಭಾಷೆ ಕೊರಡ ಲಕ್ಷ್ಮಿ ಇನ್ನ ಅಂಗಡಿಯ ಅಪ್ಪನ ತೆಂಗ್ ಗೊತ್ತಾಪುಜಿ ಮಗ ನಿಕ್ಕಿ ಈ ಬಾಯಿನ ಬಿತ್ತು ಏತು ಮೋಕೆ ಮಗ ಇತ್ತೆ ಯಾನು ಎಲ್ಲ ಕಾಸು ನಟ್ಟರ ಬಲ್ಲಿ ಆತಕ್ಕ ಈ ದಾದ ಮಾರೋದಿ ಈ ತಂಗಡಿಗೆ ಎನ್ನ ಜೀವ ಕೊರ್ಪೆ ಭಾಷೆ ಬನ್ನಿ ಮಲ್ಲೈಸೇನ ನಿಂಗೆ ಭಾಷೆದ ನನ್ನೊಂದು ಮಿತ್ತು ಎರಡಲ್ಲ ಸಾಂಬಲಕ್ಕೆ ರುಚಿ ನಟ್ಟು ನಲ್ಲಜಿ ஜோலாலி பதா பண்டுது ஜெப்பாயேரு ஆனி குருபாலெனு யாரு நீண்டு ரோஜா ஹூவே யாரு நீண்டு மல்லிகை ஹூவே ಮೇಡಮ್ ಮೇಡಮ್ ಇವ್ರ ಬೈಕ್ ಯಾಕಂದ್ರೆ ನೀರುಂಟಾ ಪ್ರಿಯತಮೇ ಕರುಣೆಯ ದೊರೆಯ ಪ್ರಿಯತಮೇ ನಿನ್ನ ಹಣ್ಣೆ ತೀರುವೆ ಮನ್ಪಿನಿ ಮಾರಿ ನೀನಾದೇನ ನೀನೊಲಿದ ಈ ಕ್ಷಣ ಈ ನಾದುವಾ ಮೀ ಅಂದೆ ಏತ್ ದಿನ अरे ये कसका ये कसका ये कसका ಇದಕ್ಕೋಸ್ಕರ ನೀವು ಪದ ಬರುತ್ತೆ ಮೇಡಮ್ ರಾತ್ರ ಕುಲ್ಲಿನಿಯ ಪದ ಬರ್ತದೆ ಸನಿಯಕ್ಕೆ ಬಾರೆ ಸರಳ ಸನಿಯಕ್ಕೆ ಬಾರೆ ಸರಳ ಸರೈ ಸರಿ ಪೆರಳ ಸರಳ ಅಜಿಪುಗು ಕಡೆಲ ಸರಳ ಕಡೆಲ ಇಂಬೆ ಮರಳ ಮಗನಿಗೆ ಒಂಚೂರು ಮಣಿಪಾಲ ಉಂಟಿಲ್ಲ ಮಾರ ನಿಮಗೆ ಸೋನ ಪರಿಚಯ ಉಂಟು ನೀನೇನು ಗೊತ್ತಾಯ್ತು ಸಮಾಜ ಸೇವಕನ ಪರಿಚಯ ಯಾನಿನ ದಾದಲ್ಲೇ ಕೊಡು ಯಾನಿನ ದಾದಲ್ಲೇ ಕೊಡು ಈ ಉಂಡತ್ತ ಈ ಎರಡು ಎಂಚ ಬೋಡ ಆಮೇಲೆ ಆಹಾ ಇನ್ನೊಬ್ಬ ಧರಿಸ್ತಾರಲ್ಲ ಏನುಂಡತ್ತ ಭಾರಿ ಕೊಡಲ್ಲ ಅದೇ ಸ್ವೀಟ್ ಸ್ವೀಟ್ ಇದ್ದಿನಪ್ಪ ಬಿಜಿನ ಬರ್ತೀನಿ ಜಾಸ್ತಿ ಮಲ್ಲ ಎನ್ನ ಪರಿಚಯಗೆ ಎನ್ನ ಪುದರ್ ಸುರೇಶ್ ಎನ್ನ ಪುದರ್ ಸುರೇಶ್ ಎಂದು ಯಾರು ಅಸಿಸ್ಟೆಂಟ್ ಆಫ್ ಕಮಿಷನರ್ ಆಫ್ ಪೊಲೀಸ್ ಆವಣ ನಿಂತೆ ಲಪ್ಪುಣಾಗ ಅರ್ಧಂಜಿ ಕಮ್ಮೆಯ ಅಲಕ್ಕ ಬಿದ್ದು ಅದ ಬನ್ನಿ ಕುದೇರ ಒಂಜಿಲ್ಲ ಆಯ್ತು ನೀವು ಅಂತಾರೆ ಯಾನ್ ಏನೆಲ್ಲ ಮೆಕ್ಕೆ ಪರೆ ಅಂತ ಪೂಜಿ ಈಗ ಮಾತೆಲ್ಲ ಬೈ ಎತ್ ಸುಡಿಬೋದು ಕಿಡೆ ಸುಡಿ ದಬೆ ಓ ಮಾರಿ ಬೈ ಮಂಡು ಇಂಗ್ಲಿಷ್ ದ ನಿನ್ನ ಬಯ್ಯ ಇಂಗ್ಲಿಷ್ ದ ಬಯ್ಯ ಸರಿ ಅವಂದೆ ಎಂಗಂಜಿ ಕುಡನಿಗೆ ಇದ್ದ ನಿನ್ನ ಪುದರ್ ಅರ್ಥ ಇದೆ ನಿನ್ನ ಪುದರ್ ಲಕ್ಕಮ್ಮ ಸರಳ ಪುದರ್ ಸರಳ కొన్ని ಕಾಮಿಕ್ ಉಂಟು ಅವು ಸರಳ ಒಂದು ರಾಡ್ ಮೇಡಮ್ ಎಂಕುಂಡತೆ
ಗಿಟಾರ್ ಮಾತ್ರ ಅಂಚಿನ ಮಸ್ತ್ ಬರ್ಬಿಡಿ ಕೊಲ್ಲಲು ತಬಲ ವೀಣೆ ಅವತ್ತು ತರವಲ್ಲ ತಾಗಿ ನಿನ್ನ ತಂಬೂರಿ ಬಿಡದೆ ಬಾರಿಸದಿರು ಚರ್ಮೂರಿ ಆಜನ ಇತ್ತು ನೋಡು ಆಜನ ಕಾಡು ಬರ್ತನೆಲ್ಲ ಕಾಕು ಪದ್ಯ ಬಂದಿನ ಜನ ತಂಬುರಿ ಮಾಡ್ತು ಬಾರ್ದೇವಿ ತಂಬುರಿ ಇದ್ದಾಲಿಗೆ ಗಿಟಾರ್ ಸರಲ್ಲ ಖಾಲಿ ಗಿಟಾರ್ ದಾಳ ತಂಬುರಿ ಮಾತ್ರ ಕೊಂಚ ಬರಿಸ ಲೋಲಿತ ಮೂಲ ಮಾತ್ರ ಬಾರ್ಚೋದು ನಿಂಗಳ ಬೊಜ್ಜೋಗು ಡೋಲಿ ಬರ್ಚಿ ನಮ್ಮ ಡಿಜೆ ಫಿಕ್ಸ್ Open Gangnam Style. Gangnam Style. ಉತ್ತಲೆ ಮಾಡ ಅವು ಡಿಜೆ ಸೋನು ಯು ನೋ ವಾಟ್ ನಿಂಗೆ ಗಿಟಾರ್ ಮಾಡ ಮಸ್ತ್ ಇಷ್ಟ ಸೋನು ನಿಂಗೆ ಗಿಟಾರ್ ಕಲ್ಪವ್ರತ್ತ ಸೀರಿಯಸ್ ಅಗಿದಾಗಿ ತಿನ್ಕಂಡ ಒಂದು ನಿಮಿಷ ಪೆರಡಿನ ಅಗಿದಾಗಿ ತಿನ್ನು ಅವೇಳು ತುಂಬು ತು ಇನ್ನು ತೊಳ್ಳುದ ತಿನ್ನು ಇದನ್ನ ನಿಕ್ಕು ಮೆಗ್ಗಿನಪ್ಪ ಇಲ್ಲ ಪಂಡ್ರ ಬೇಜಂತ ಮೇಡಮ್ ಇರಿಗೆ ಗಿಟಾರ್ ಅತ್ತೆ ಖಂಡಿತ ಕಲ್ಪ ಎನ್ನ ಗುರು ಬಂತೇರಿ ಈ ಕಂತಿನ ವಿದ್ಯೆನು 4 ಜನಕ್ಕೆ ಪಟ್ಟಿಲ್ಲ ಮಗ ಎಂಗ್ಲೇ ಕಲ್ಪದ್ಯ ಅಂಚ ಪಿರಂಜಿ ಬಂತೇರಿ ಇನ್ನಾಗ್ಲೇ ಬಚ್ಚಲಿ ಇಬ್ಬರ ಕಲ್ಪ ಹಚ್ಚಿ ಅಲ್ಲಯ್ಯ ಬಲನ್ ಬಚ್ಚಲಿ ಬನ್ನಿ ಮೇಡಮ್ ಇರಿಗೆ ಇತ್ತಂತ ಕಲ್ಪ ರಾತ್ರಿ 10 ಗಂಟೆ ಶುರು ಆಗ್ತದ ಎಂಚಿನ ಅಲ್ಲಿ ಗಿಟಾರ್ ಕಲ್ಪ ಹೇಳಿ ಬನ್ನಿ ಮತ್ತೆ ನೀ ಹೇಳಿ ಬನ್ನಿ ಅವೇ ಮಾರೆ ಮಗ 10 ಗಂಟೆ ಆಗಿ ಇತ್ತಂತ ಕಲ್ಪಲಿ ಮಗ ರಾತ್ರಿ ಅಂತ ಕಲ್ಪಲಿ ಅಲ್ಲಯ್ಯ ತೆಟ್ಟು ಪೋತಿ ತಾರ ಕುರಿ ಪೋತಿ ಕುಂಬುಡ ಮುಂತಿಲೆ ಮಾ ನಾನ ಗಿಟಾರ್ ಬಂತ ಕಲ್ಪು ಅದೇ ಗಿಟಾರ್ ಉಂಟದೆ ತೀಯರು ಮಸ್ತ್ ಬರ್ಲುಂಟು ಹಾತೆ ದುನ್ನಲುಂಟು ಒಂದು ನಿಮಿಷ ಯಾವನ ತೂಂಕುವೆ ಈ ಫಸ್ಟ್ ತೂಂಕೊಚ್ಚಿ ಮಾರು ಅಚ್ಚ ಗುಜರಿಗೆ ಮಾರು ನೆಟ್ಟೆ ಕಾಸ್ತಿ ಮೇಡಮ್ ಗಿಟಾರ್ ಮಾತಾಡ್ರೆ ಅಭ್ಯಾಸ ಅನ್ಕೊಡಿ ಇಲ್ಲದ ಕೋಣೆಗೆ ಹೋದು ತರೆ ತಡಿಟ್ಟಿದ್ದು ಇದು ಜಪ್ಪೋಡು ಅಲೆ ಸಂಗೀತದ ಗಂಧ ಗಾಳಿ ನಿಮಗೆ ಮರಳಿ ಅಲೆ ಕಲ್ಪನೆ ಮೇಡಮ್ ಈ ದಾಲ ಮಂಡೆ ಚೆಂಡು ಐಕ್ ಲಂಚಿ ಅಂತೆ ಈ ರೀತಿ ಸಂಗೀತ ಕಲ್ಪೊಡದೆ ಒಂಚೂರು ಕೈತಲ್ವಲ್ಲಿ ಈ ರೀತಿ ಆಗಿ ನನ್ನಂತೆ ಪ್ರೇಮಣ್ಣ ಫಸ್ಟ್ ನೈಟ್ ಕೈತಲ್ಲಿ ಫಸ್ಟ್ ನೈಟ್ ಜಮಾರೆ ಆತು ದೂರ ಉಂಟುನಾ ನಾನು ತಂತಿ ಗಿಡನಲ್ಲಿ ಗೊತ್ತಾಗಲ್ಲ ಐಕಿ ಈ ದಾಲ ಕೊಡಿ ಕೈತಲ್ವಲ್ಲಿ ನನ್ನಂತೆ ನನ್ನ ಕೈತಲ ಪತ್ರ ತಂತಿ ಕಟ್ಟಾವು ಯಾವ ಸುರುಕಿ ಗಿಟಾರ್ ಬಾತನ್ನು ಸಮಾನ ಜಪ್ತಾರ ಇರಿಗೆ ಯಾನ್ ಕಲ್ಪದ ಆ ಬಿಜೆಪಿ ಅವು ಸಂಗೀತ ತುಳುಕಿನಿ ಈ ತುಳುಕೋಚಿ ಮಾರೆ ಓ ಪುಣ್ಯಾತ್ಮ ಮೇಡಮ್ ಈ ಸುರುಕುಂದದೆ ಗಿಟಾರ್ ಬೆಂಚ ಬಾತದ್ದು ಈ ಬಿರಿಯಲ್ಲಿ ಕೆಲಸ ಗುರು ತಿರ್ತೆ ಬಂದವರು ಅಂದನ ಗುಂಜಿನ ಮೂಡಿದ ನಾದವರು ಹೋಯ್ತ ಭೂತ ಇದನ ನಿನ್ನ ಮೇಯ್ತ ಹೆಂಚಿನ ಮಣ್ಣು ಸಂಗೀತದ ಈ ಗಾಲ ಮಂಡೆ ಚಂದ ಹೋಯ್ತು ಅಕ್ಕಲಂಚಿ ಗಮನ ಕೊರಿ ಖಂಡಿತ ಕಲ್ಪುಜ ಇದು ಎಂತಂಚಿದ್ವು ಅಂಚೆದ್ದು ನಂಗೆ ಈ ರಿಚ ಬಿರಿಯಲ್ಲಿ ಮಿತ್ತೆ ತಿರ್ತೆ ಬಿರಿಯಲ್ಲಿ ಬೇನೆ ಹಾಕೊಂಡು ಇತ್ತೇನೆ ಕಲ್ಸಲಾದ ಜಿಮೆ ಇತ್ತೇನೆ ಬಿರಿಯಲ್ಲಿ ಬೇನೆ ಹಾಕೊಂಡ್ಗೆ ದಾನ ಮಾಡ್ಕೊಂಡು ಮಾರ ಎನ್ನ ಬಿರಲ್ ನಂಗೆ ಈ ರೀತಿ ಫಾಸ್ಟ್ ತಂತಿ ಬೀಟ ಬಿರಿಯಲ್ಲಿ ಬೇನತ್ತು ಬಿರಿಯಲ್ದ ಕೆಪ್ಪೆರಟ್ಟು ಈ ಸುರುವುಕುಂಡತೆ ಏತ್ ನಿಧಾನ
ಮಿತ್ರದ್ದು ತಿರ್ತೆ ಪೋ ಏನು ಮರಿಪದೆ ಕುಲ್ಲು ಮಾರೆ ಪಕ್ಕದಾರೆ ಬೇಡ ನೀರು ಮುಲ್ಗೆ ಇಂತೆ ಕುದಿರೋದ ಇನ್ನ ಪಿ ತಾಲೆ ಪಿ ಗಟ್ಟಿ ಬರುಡು ಬೇಡ ಎಂತ ಗಟ್ಟಿಗೆ ಬರ್ಪುಣ್ಯ ಅಲ್ಲಿ ಕಾಂಡ ತಿಂತೀನಿ ನೀರ್ ಪುಣ್ಯ ಅಂತ ಅಚ್ಚಕ್ಕಿಯ ಸುರೇಶ ಎನ್ನ ಮಾಸ್ಟ್ ಪಂತೇರಿ ಪಿ ಏಪಲ ಗಟ್ಟಿಡು ಬರುಡು ಅಲ್ಲೋ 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 ಮಾಸ್ಟರ್ ಬನ್ನೋಡು ಪಿ ಗಟ್ಟಿಡು ಬರೋಡು ಅಂಡ ಕಾಂಡೆ ಮೈದೆಟ್ಟು ಕಲ್ಲತ್ತು ತಿನ್ನೋಡು ಇಜಿನಂಡ ಆರೋಟ ഞാൻ പണ്ട മുട്ട മണിപ്പന്റെ ഗുല്യ ഗുല്യ തിന്നോട്ടെ അച്ഛൻ ഉള്ളാക്കില്ല ಮೇಡಮ್ ഞാൻ ಈತ್ ಕೊಟ್ಟು ಕಲ್ಪ ಮಾತ್ರ ಎಲ್ಲ ಗೊತ್ತಾವ ನಾನು ಏತ್ ಕಲ್ಪದೆ ಈ ಸಂಗೀತ ಮಲ್ಲೆ ತಾಳ ಬಿಟ್ಟು ಸರಿ ಅದೇ ಮಲ್ಲೆ ಕಾನ್ಫಿಡೆನ್ಸ್ ಆದ ಪನ್ನೊಂಡ ನಮ್ಮೊಂಜಿ ಮ್ಯಾಗೆ ಚಾಲೆಂಜ್ ಚಾಲೆಂಜ್ ಕೊಡು ಚಾಲೆಂಜ್ ಇನ್ನೊಂದು ಚಾಲೆಂಜ್ ಚಾಲೆಂಜ್ ದಾದ ಚಾಲೆಂಜ್ ಮಾಡಿ ಎಂತ ನಲ್ಕೋಸ್ಕರ ದಾದ ಕೊಟ್ಟು ನಾವು ದಾದ ಚಾಲೆಂಜ್ ದಾದ ನಾನು ಆಕಾಶ ಹೋಗುದು ನರ್ತ ಕನ್ನಡ ಮತ್ತು ಭೂಮಿ ನುಗ್ಗುದು ನೀರು ಕನ್ನಡ ಪ್ರೇಮಣ್ಣ ನಿನ್ನ ಅಮ್ಮೆ ಬಾನೋಡು ಗಂಡವೇನಂತೆಯ ಎಷ್ಟು ಸಾವು ಮಾತೇನು ಮಾರೆ ಆಕಾಶ ನಕ್ಷತ್ರ ಪುಣ ಮಾರೆ ಒಂಜಿ ಸ್ಪಿರಿಟ್ ಪಂಡೆ ಮಾರ ಇತ್ತೆ ಸ್ಪಿರಿಟ್ ಬಾಯ್ತನ ಇದು ಯಾವನೊಂದು ಚಾಲೆಂಜ್ ಕೊರ್ಪೆ ಸಿಂಪಲ್ ಈ ಕಣ್ಣು ಮುಚ್ಚಿದ್ದು ಅಲೆಗ್ಬೋದು ಮೌತ್ ಕಿಸ್ಕೊರು ಇದೇ ಕಣ್ಣು ಮುಚ್ಚಿ ಮುಚ್ಚಿ ಈ ಕಣ್ಣು ಬುಳಂಡ ನಿನ್ನ ಬಲೆ ನಾಜ ಪಾಪುಂಡ ರಡ್ಡನ ಒಟ್ಟಿಗೆ ಕಣ್ಣು ಮುಚ್ಚಿ ತಿರ್ಗವೆ 1 ನಿಮಿಷ ರೆಡಿ 1 2 3 ಈಗ ನೀನು ನೇರವಾಗಿ ಹೋಗು ಸುರೇಶ ಯಾಕಂದ್ರೆ ಒಂಜಿ ನಮ್ಮನೆ ಲಕ್ಷದ ಕಮ್ಮೆರ ಅನ್ನುತ್ತಿಲ್ಲ ಇಂಥದ್ದಾನೆ ನನ್ನ ಕೂತ ಇದೆ ಕಮ್ಮೆರ ಅಲ್ಲಿ ಸೈಕಲ್ಗೆ ಹಾಕ್ಬಿಡ್ಬೋದು ಭೂತಾಯಿ ಮಲ್ತದ್ದು ಬರ್ತಾರೆ ಅಯ್ಯ ಸುರೇಶ ಇತ್ಯಾನ್ ಚಾಲೆಂಜ್ ನಿಗೆಂದು ಮೌತಿಗೆ ಇಸ್ಕೊರು ಕಣ್ಣು ಬಿಳಾರ ಗುಲಾಜಿಲ್ಲ ಆದನ್ನು ಚೀಪೆ ಜೇನುತುಪ್ಪ ಜೇನುತುಪ್ಪ ಹೆಚ್ಚು ಜೇನುತುಪ್ಪ ಚೀಪೆ ಇತ್ತೆ ಉಂಟಂತ ಈ ಕಣ್ಣು ಬಿಳಾದು ಜೇನುತುಪ್ಪದ ತಟ್ಟಿನ ತೂದಲ್ಲ ಗಂಗೆ ಗಂಗಾಧರಿ ಅಣ್ಣ ನಮ್ಮಕ್ಕ ಕಾವೇರಿ ಕೊಡ್ತಿನ ಡೀಲ್ ನನಲ ಮುಗಿ ಬರಾತಿಜ್ ಅವನಿಕ್ ಗೊತ್ತುಂಡತ್ತ ಏ ವಿಕ್ಕಿ ಈ ಗಂಗೆ ಏನು ಗಂಗನ ಕೆಪಾಸಿಟಿ ದಾದಪ್ಪ ಅಂತೆ ಲಿಕ್ ನನ್ನ ಗೊತ್ತು ಅಕ್ಕ ಕೊಡ್ತಿನ ಡೀಲ್ ದಾದ ಒಂಜಿ ತಿಂಗಳು ಇರುವ ಪೊನ್ನುಲೇನು ಫಾರಿನಿಗೆ ಸಾಗಾಟ ಮಾಡ್ಕೊಳ ಅಕ್ಕ ಕೊಡ್ತಿನ ಈ ಬೇಳೆ ಈ ಗಂಗೆ ಫಿನಿಶ್ ಮಾಡ್ಬೇಕಲ್ಲ ಆ ತೆತ್ತಣ್ಣ ಈ ಡೀಲ್ದ 50% ಅಡ್ವಾನ್ಸ್ ಎಲ್ಲ ತೆತ್ತೊಂದ ರಡ್ಡು ಪೊನ್ನುಲೇನು ಕಿಡ್ನಪ್ಲ ಮಂತದ ಡೀಲ್ದ ಪ್ರಕಾರ ನನಲ ಮಸ್ತ್ ಪೊನ್ನುಲ ಓಡು ಪೊನ್ನುಲೇನು ಪರದೇಶಕ್ಕೆ ಸಾಗಾಟ ಮಾಡ್ಕೊಳ ಲೇಟಾಂಡ ನಮ್ಮಕ್ಕ ಕಾವೇರಿ ನಮನು ಮಿತ್ತ ಸಾಗಾಟ ಮಾಡ್ಕೊಳ್ಳಿ ಜಾಗಿರ್ತೆ ಈ ಗಂಗಲ್ಲಿ ಈ ಫೀಲ್ಡ್ ಹೊಸ ಕಥೆ ಇಂಚಿನ ಫೀಲ್ಡ್ ಈ ಗಂಗೆ ಏತೋ ಮಂತಿದೆ ಅಕ್ಕ ಕೊರ್ನ ಈ ಬೇಳೆನು ಈ ಗಂಗೆ ಫಿನಿಶ್ ಮಾಡ್ಬೇಕಲ್ಲ
ಈಟೆ ಓ ಯಾನಿಕ್ಕೆ ಬೈಯಕ್ಕೆ ಮಾಮೂಲಿ ಬೇಕು ನಿಕ್ಕ ಓಕೆ ಅಣ್ಣ ನಿನ್ನ ಅಣ್ಣನ ಸ್ಥಿತಿ ಅಂಚ ಅಮ್ಮೆನ ಸ್ಥಿತಿ ಇಂಚ ಚಲೋ ಈ ಮನಸ್ಸು ಮಂಟ ಪಂದಾಂಡ ನಿನ್ನ ಕಷ್ಟ ಮಾತ್ರ ದೂರ ಈ ಇಲ್ಲದ 4 ಗೋಡೆದ ನಡುಟು ಈ ಪುಣ್ಯಗಟ್ಟಿದ ರೂಪ ಈ ಮನಸ್ಸು ಮಂಟ ಪಂದಾಂಡ ನಿನ್ನ ಆ ಪೂರ್ಣದು ನನವಂತೆ ಕೊಲೆ ಕೊಲೆ ಬಗೆಯರೆ ಲಕ್ಷ್ಮಿ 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 ದಾದಾ ಪಾತೆ ಲಕ್ಷ್ಮಿ ಯಾನ್ ಏನ್ ಬಂದು ನಿಕ್ಕು ಗೊತ್ತಿದ್ದ ಲಕ್ಷ್ಮಿ ಇನಿಯತ್ತು ಎಲ್ಲಟಲ ನಿನ್ನನ್ನು ಮತ್ತೆ ಹಾಕಿದೆಯೇ ಯಾನ್ ಲಕ್ಷ್ಮಿ ಎಲ್ಲ ಉಡಾಡಿ ಆಸೆ ಪಂಪಿರತ್ತು ಕೊಟ್ಟದು ಅರಡೊಂದು ಪುನಃ ಆ ತೋಲು ನಿನ್ನ ಈ ಕೊಲ್ಲ ಗಂಟದ ಕೈತು ಹೊಲ ಲಕ್ಷ್ಮಿ ಹೊಲ ಎನ್ನ ಚಿಕ್ಕಮ್ಮನ ಬೆಕ್ಕೆ ಬಂದಿನ ಒಂದೇ ಒಂದು ಕಾರಣದಾಗ ನೀನು ಮನೆಗೆ ಬಂದು ಕೊಡ್ತೇನೆ ನಿನ್ನ ಚಿನಾಯಿಗೆ ಹೆಚ್ಚಿ ಮದುವೆಯ ಈ ತಿರಟ ಈ ಗಂಗೆ ಕಾತಿನನೇ ತಪ್ಪಾದು ನನ್ನ ಅಂಚತ್ತು ನನ್ನ ನಿಕ್ಕು ಎನ್ನ ಸ್ಟೈಲೇ ಪನೋಡು ಬಲ ನಿನ್ನ ಈ ಪೊರ್ಲ ಕಲಿಸಿದ ರೈತ ಅಂಗಾಂಗಡು ಈ ಗಂಗನ ಪುದರ್ ಬರೀಕೆ ಈ ಗಂಗೆ ಗಂಗಾಧರನೇ ಅಂತೆ ಬಲ ಬಲ ಶ್ರೀ ಬಲ ಈ ಮೂರು ಆಯ್ಗ ಹಾಕ್ಯರೆ ಇನ್ನ ಕುರ್ತಿಯನ್ನು ಜವಳರೊಟ್ಟಿಗೆ ಸೇರ್ದು ಗಂಗಸರ ಬರ್ಪಿನ ಭಾರತ ಮೆಂದು ದಿಕ್ಕೆ ನಿನ್ನ ಅಪ್ಪೆ ಜನ್ಮ ಕೊರ್ನ ದೇವಸ್ಥಾನವೇ ಅಂಚಿತ್ತಿನ ದೇವಸ್ಥಾನ ಮೂರು ಬದದಿ ಆಯ್ಗ ಹಾಕೋತವೆ ದಾಯಕಮೆ ದಾಯಕ ಹಾಕ್ಯವೆ ಒವಿಯ ದೇವಸ್ಥಾನ ಪಪ್ಪ ಒವಿಯ ದೇವಸ್ಥಾನ ಇಲ್ಲಿ ಪುನಗ ಅಮ್ಮ ಬಡ ಪುಣಂದು ಬಂದಾಗ ನುಪ್ಪುನು ಪುಂಡಿ ಮಲ್ತದು ಬಾಯಿಗೆ ದೀದು ಅಮ್ಮ ನಿದ್ರೆ ಬರ್ಪುಣಂದು ಬಂದಾಗ ಮಾತಾದು ಚಪ್ಪಡದಿನ ಅಪ್ಪೆ ಎನ್ನ ದೇವೇರು ಅವೇ ಅಪ್ಪೆ ಬಂದಿನ ಇಲ್ಲಿ ಹೆಚ್ಚು ಕರ್ಮದ ದೇವಸ್ಥಾನ ಒಂದು ಇಂಚಿತ್ತಿನ ನಂಜಿನ ರಕದ ಪಿಶಾಚಿನ ದಿನ ಮಸಣ ಬಪ್ಪ ಮಸಣ ಅಂದು ಮೂಲು ನಂಜಿ ನರಕಟದಗಲುಪ್ಪುನು ಪಿಸಾಚಿನುಪ್ಪುನು ಈ ಪಲ್ಲೆಕ ಈ ಇಲ್ಲ ಮಸಣನೆಂಬೆ ಐದು ಈ ಓರಿ ಎಟ್ಟೆಂತಿನೆ ನಿಂದ ನಂಜಿ ನರಕಟ್ಟೆ ಎಂಚಿ ಈ ಆತಿ ಎಟ್ಟೆಂತಿನೆ ಅಂದು ಬಂದಾಂಡ ಪನಬೆ ಊಲಿತಯ್ಯಾಗ ಆಟ್ಯತ್ತ ದಾಯಗ ಹಾಕಿಡಿ ಪನು ಸುರೇಶ ಎನ್ನ ಮೆಗ್ಗೆಡ 500 ರೂಪಾಯಿ ಬೋರ್ಡ್ ಪರ್ರೆ ಅಂತ ಕೇಂಡೆ ಐ ಕಾಸನ ಏಪ ಪಿರ ಕೊರ್ಪೆಂದು ಪನ್ನೆಗೆ ಐ ದಾದ ಪಂಡೆ ಗೊತ್ತೇ
ഞാൻ ആ കാസന പിര കൊർപ്പന മുട്ട എന്നെ മെക്തി നീ ദീവോനത് കണ്ടേ ಅಂದಮ್ಮೆ ಸುರೇಶ ಚಿಕ್ಕಪ್ಪ ಯಾನು ಎನ್ನ ತಂಗಡಿಗೆ ಅಂತ ಪಟ್ಟಣ ಪಪ್ಪ ತನ್ನ ವ್ಯಕ್ತಿಗೆ ಅಂಚ ಪಂಡನವೇ ಇನಿ ನಿನ್ನ ವ್ಯಕ್ತಿಗೆ ಪಂಡಿನಾಯೇ ಒಂಜಿ ವೇಳೆ ನಿಕ್ಕಿ ಜನ್ಮ ಕೊರನ ಅಪ್ಪ ಇದ್ದದು ಅಲ್ಡ ಅಲ್ಲಲ್ಲ ಸೂಪರ್ ನಿನ್ನ ಆಕ್ಟಿಂಗ್ ಈ ನಾಟಕದ ಮಹಾನ್ ಕಲಾವಿದನು ನಿನ್ನ ಅಭಿನಯಡು ಬೀಡ್ಸಯಕ್ಕ ಬೀಡ್ಸಯ ಸುರೇಶ ಎನ್ನ ಅಕ್ಕ ಪಲ್ಲಕ ಕೇಂಡ ಪಂದಾಂಡ ನಾಲನ 4 ದಿನ ಈ ಭೂಮಿನ ಮಿತ್ತು ಬದುಕು ನಿಪ್ಪ ಇಜ್ಜಿ ಪಂದಾಂಡ ನಿನ್ನ ಇಲ್ಲದ ಕ್ಲಿನಿಕ್ ಮರಳಿನಾಗ ಹಾಕಿದ ಕೆರುವೆಲಿ ಜಾಗ್ರತೆ తెలుపులే మంచి తెలుపులే ಒಂಜಿ ಅಮ್ಮಲ್ಲ ಮಗಲ್ಲ ಬೇತೆ ಮಲ್ಬೇರೆ ಎಷ್ಟು ಸೌಕದ ಕತೆ ಕಟ್ಟುತ್ತದೆ ಎಷ್ಟು ಸೌಕದ ಕತೆ ಕಟ್ಟು ಕಾವೇರಿ ಒಂದು ಪೂರ ಎಟ್ಟೆ ಕತ್ತು ಕಾವೇರಿ ಒಂದು ಪೂರ ಎಟ್ಟೆ ಕತ್ತು ಎನ್ನ ಪಪ್ಪನ ಶಾಪ ಎನ್ನ ತಂಗಡಿನ ಕಣ್ಣೀರು ಒಂಜತ್ತು ಒಂದು ದಿನ ನಿಕ್ಕ ತಟ್ಟು చేయి ಎನ್ನ ಪುದರು ಸುರೇಶನ ಹತ್ತಿರ ಹಾನಿ ಅಧರ್ಮ ಹೆಚ್ಚಾನಾಗ ಆ ದೇವರ ಜತ್ತು ವೈದ್ಯರಿಗೆ ನನ್ನ ನಿಕ್ಕಲು ಲೆಕ್ಕ ನಿಕ್ಕಲು ಮಣ್ಣು ತಿಂದು ಬಾಬರು ನಿಕ್ಕಲು ನಿರ್ಸಂತನಾದ ಬಾಬರು ನಿಕ್ಕಲು ಮಣ್ಣು ತಿಂದು ಬಾಬರು ಈ ನಿರ್ಸಂತನಾದ ಬಾಬ ಕಾವೇರಿ ಈ ಆನಾದ ಬಾಬ ಫೋನ್ ಬೈ ವಾಟ್ ಅಂದ ನಿಖಿಲಪ್ಪ ಜಾಗ್ರತೆ ಓಕೆ ಫೋನ್ ಇಲ್ಲ ಅಕ್ಕ ನಾನಾ ಆಯಾರ ದಾಳ ಬಾಕಿದ್ದೆ ಅಕ್ಕ ದಾಳ ಬಾಕಿದ್ದಿ ನಮ್ಮ ಸೈಪಿನಂತೂ ಗ್ಯಾರಂಟಿ ಅಕ್ಕ ಗ್ಯಾರಂಟಿ ಅಕ್ಕ ನಿಕ್ಕು ನೆನೆಕೊಂಡ 10 ವರ್ಷದ ಮೂಲಕ ಬೊಂಬಾಯಿ ಹಿಡಿದಾಗ ನಡತಿನ ಘಟನೆ ಅವಳು ಇಂದಿನ ಮಲಮಲ್ಲ ಡಾನ್ಲೈನ್ ರೌಟ್ಲೈನ್ ಎನ್ಕೌಂಟರ್ ಮತ್ತೆ ಶೂಟ್ ಬಂದ ಕೆಲವೊಂದು ದಿನ ಶೂಟಿಂಗ್ ಸ್ಪೆಷಲಿಸ್ಟ್ ACP ಅರ್ಜುನು ಇತ್ತ ನಮ್ಮ ಊರಿಗೆ ಬೈದೆಗೆ ಅಂದಿ ಇತ್ತೆ ನಮ್ಮ ಊರು ಇತ್ತಿನ ಲಾಡ್ಜಿನ ರೈಲ್ವೆ ಸ್ಟೇಷನ್ ಏರ್ಪೋರ್ಟ್ ಅಲ್ಪ ಪೂರ ಎಂಕ್ವೈರಿ ಮಂತೊಂದಿಲ್ಲೆಗೆ ನಾನ ಪೊರ್ತುಡು ಏಪ ಇದೆ ಬರ್ತೆ ಬಂದು ಪನ್ನೀರ ಸಾಧ್ಯಚ್ಚಿ ಏ ಗಂಗು ನಮ್ಮ ಏನೊಂದು ಪುನಃ ಮಾತು ಆವೊಂದು ಪುನಃ ಈ ಪೊರ್ತುಡು ನಮ್ಮ ಸಾಧಿಗೂ ಮುಳ್ಳಾದು ಬರಂದಿಲ್ಲೇ ನನಗೆ ದಾದು ಮಲ್ಪುನು ಎನ್ನ ಕ್ಯಾಶ್ ಎನ್ನ ಪ್ರಾಜೆಕ್ಟ್ ದಾದ ಮಲ್ಪುನು ನೋ ಅಕ್ಕ ನೋ ನಿನ್ನ ದಾಯ ಪಂಡ ಆಯ ಸೆಂಟ್ರಲ್ ಹೋಮ್ ಮಿನಿಸ್ಟರ್ನ ಐ ಪೌಂಡ್ ಬೈತೆಗೆ ಐ ಬ್ಲಡ್ ಉಂಟು
ಪರದೇಶಕ್ಕೆ ಸಾಗಾಟ ಮನ್ಪುನ ಮೂಲ ಜಾಲನೆ ಮೂರುಂಡು ಬಂದು ಬಾಯಕ್ಕೆ ವರ್ತಮಾನ ತೆರೆದು ಬೈತನಿಗೆ ನಮ್ಮ ಓಲ್ಡ್ ಫೈಲ್ ರೀ ಓಪನ್ ಬಂದಾಗೆ ಆ ಏಸಿಪಿ ನಮಗೆ ಇಬ್ಬರಿಗೆ ಏಪ ಮಾ ಕೊಟ್ಟರು ಇದೇ ಬರ್ಪೇನಿ ಕೊನೆಯ ಸಾಧ್ಯತೆ ಕೊನೆಯ ಸಾಧ್ಯತೆ ನಿನ್ನ ಪರಿಚಯ ನಿಕ್ಕಾವಂದು ಕಾವೇರಿ ಅಂಡ ನಿನ್ನ ಪರಿಚಯ ಎಂಕ ಸರಿಯೇ ಉಂಡು ನಿನ್ನ ಜಾತಕನೇ ಎನ್ನ ಕೈಟುಂಡು ಓ ಅಪಗಂಡ ಇರು ಮಲ್ಲ ಜನನೇ ಆದಿಕ್ಕೋದು ಇನ್ನ ಪುದರ್ ಅರ್ಜುನ್ ಎಸಿಪಿ ಅರ್ಜುನ್ ನಾನು ಕುಲ್ಯರ ವೈದಿನಿ ಹತ್ತು ಕಾವೇರಿ ನಿಕ್ಲೇನೆ ಎನ್ಕ್ವೈರಿ ಮಲ್ಪರ ವೈದಿನಿ ಎನ್ಕ್ವೈರಿಯಾ ಎನ್ಕ್ವೈರಿ ಮಲ್ಪರೆ ಎಂಕಲ್ ದಾದ ತಪ್ಪು ಮಲ್ತ ದಾದ ತಪ್ಪು ಮಂದಾಂದಕ್ಕೇನು వచ్చి ದಾದ ತಪ್ಪು ಮಂದುಜಾಂದಕ್ಕೇನು ನಿಖಿಲ ನಾಟಕ ನಡಪಂದು ಎಂಕುಲು ಎನ್ಕೌಂಟರ್ ಮಾಡ್ತಾರೆ ಪಿದಾರ್ಥನ ಲೀಸ್ಟೆಡ್ ಸುರು ತಪ್ಪುದರೆ ನಿನ್ನ ಸರ್ ಇರಿಗೆ ರಾ ತಪ್ಪು ಮಾಹಿತಿ ಕೊಡ್ತೇನೆ ಈರು ಎನ್ನು ನಂಚಿನ ಕೊಂಡು ಯಾನತ್ತು ಯಾನೊಂದು ಸೀದಾ ಸಾದ ಸಭ್ಯ ಗೃಹಿಣಿ ಎನ್ನು ಕಂಡನಿ ಪೋಸ್ಟ್ ಮ್ಯಾನ್ ಎಂಕು ರಡ್ಡು ಜೋಕುಲು ಲಕ್ಷ್ಮೀಲ ಸುರೇಶಲ ಪಂದು ಇಂಬೆ ಎನ್ನ ಮೆಗ್ಗೆ ಗಂಗು ಪಂದು ಉದುವೆ ಎನ್ನ ಸಂಸಾರ ಯಾನ್ ಈ ಸಂಸಾರಡೆ ಮಸ್ತ್ ಖುಷಿಟುಲ್ಲೆ ಅಂಚಪ್ಪನಾಗ ಎಂಕು ದಾಯಿ ಈ ರೌಡಿಸಂ ಗ್ಯಾಂಗ್ ಕೂಡ ಈರೆ ಪಂದ್ಲೆ ಸರ್ ಎಕ್ಸಲೆಂಟ್ ಅಭಿನಯ ಬಾರಿ ಪೊರ್ಲು ಮಲ್ಪುವ ಒಂದುವೆ ಅಭಿನಯನು ನಾಟಕಡು ಮಿನಿ ಮಲ್ಕೊಂಡ ನಿಕ್ ಫಸ್ಟ್ ಪ್ರೈಸೇ ಬೈದು ಎಂಚ ಸೀದಾ ಸಾದಾ ಗೃಹಿಣಿ ಮುಕ್ತ ಪೊನ್ನುಡೇನು ಪರದೇಶಕು ಮಾರುಣಿ ಬಿಲ್ಡರ್ಸ್ ನಟ್ಲ ಅಪ್ಪ ವಸೂಲಿ ಮಲ್ಪುನಿ ಶಾಲೆ ಕಾಲೇಜಿದ ಜೋಕ್ಲೆಗೆ ಡ್ರಗ್ಸ್ ಸಪ್ಲೈ ಮಲ್ಪುನಿ ಯಾವ ಮತ್ತು ನನವ ಕೂಡ ಸೀದಾ ಸಾದಾ ಗೃಹಿಣಿಯ ಸಂಸ್ಕೃತಿ ಏಸಿಪಿ ಅರ್ಜುನ್ ಅಂದೆಯಾ ಅಂದೆ ಈ ಪಂಡತ ಅವೇಡ್ದು ಜಾಸ್ತಿ ಹಾಳ್ ಕೆಲಸ ಮಲ್ದೆ ದಾದ ಮಲ್ಪು ಹೇಳಿ ನಿಕ್ಕ ದಾದ ಮಲ್ಪಡ ತೀರಂಡು ಏ ಬೊಂಬೈಡು ಈ ಮಲ್ಲ ಆಫೀಸರ್ ಆದಿಪ್ಪ ಆಂಡ ಒಂದು ಎನ್ನ ಊರು ಈ ಇಡೆ ಬರ್ರೆ ನಿನ್ನ ಮರ್ಜಿನ ಬೈದ ಆಂಡ ಮುಲ್ತು ಪೋವಡಾಂಡ ಈ ಕಾವೇರಿನ ಮರ್ಜಿನೇ ಪೋಪ ಕಾವೇರಿ ಜಡಗಟ್ನ ನಿಕ್ಕೆ ಇದ್ದು ಅಹಂಕಾರ ಅಂದ ನನ ಮೀಸ ತಿರ್ಗವಳ ಎಂಕೇತ ಅಹಂಕಾರ ಕೊಡದೆ ಇದೇ ಮುಟ್ಟ ಈ ಮತ್ತು ನಾವು ಅಪರಾಧಗಳ ಕೇಸ್ ಪಾಡ್ನಲ್ಲ ಅವು ಕೋರ್ಟ್ ಮುಟ್ಟು ಮಿತ ರುಚಿ ಎಂಕ ಗ್ಯಾರಂಟಿ ಗೊತ್ತುಂಟು ಮಾಯಪಡ್ಡ ಅಂಚಿನ ಪವರ್ ಅಂಚಿನ ಇನ್ಫ್ಲೂಯೆನ್ಸ್ ನಿಂದ ಉಂಟು ಐಕೆ ಕಾನೂನು ರೀತಿಗೆ ಪಂಡ ನಿಕ್ಕೆ ಅರ್ಥ ಆಪುಜಿ ನಿಕ್ಕೆ ಎನ್ನ ಸ್ಟೈಲ್ಡೇ ಪಂಡದು ಪೋಯಿ ಎಂದು ಬತ್ತೆ ಸ್ಟೈಲ್ ಅವೇತೋ ಪೊಲೀಸ್ ಆಫೀಸರ್ ನಕಲು ಎನ್ನ ಎದುರು ಅಕಲ್ನ ಸ್ಟೈಲ್ ತೋಜಾಯ ಆಂಡ ಎನ್ನ ಒರಿಜಿನಲ್ ಸ್ಟೈಲ್ ಎದುರು ಆ ಪುರ ಟುಸ್ ಕಾವೇರಿ ಎನ್ನ ಕಣ್ಣುಡು ಉಪ್ಪುನಿ ಕಾಲಿ ಬುಲೆಟ್ ಹತ್ತು 40,000 ವೋಲ್ಟ್ದ ಕರೆಂಟ್ ಒಂದು ಚೂರೇ ಚೂರು ನಿಕ್ಕ ತಾಗಂಡಲ್ಲ ಈ ಸೈಪಿನ ಗುಡು ಆಕೆನಿಗೆ ಗೋಕರ್ ನೋಡಿದ್ರೆ ಬೊಣ್ಣೆಲ್ಲ ತಿಕ್ಕಂದು ಏಸಿಪಿ ಅರ್ಜುನ್ ನಿನ್ನ ಬೋಜನ ಗೋಕರ್ಣ ಯಾನ್ ಕೊಡ್ಪೆಯ
ನಾನು ಹೇಳೋದು ಕ್ವಶನ್ ಕೇಳೋದಿಲ್ಲ ಕೇಳುವೆ ಮಾತೆಲ್ಲ ಕ್ವಶನ್ ಏನು ಮಾಡಿ ಯೋಜಿದೆ ಬಗ್ಗೆ ಆನ್ಸರ್ ಮಾಡಿ ಬರತ್ತಾ ಅವಕ್ಕ ಸೋನು ಕಲೆಗೂ ಕೊಲೆಗೂ ಇರುವ ವ್ಯತ್ಯಾಸ ಏನು ಇದು ಆಸೆ ಕಲೆಗೂ ಕೊಲೆಗಿರುವ ವ್ಯತ್ಯಾಸ ಏನು ಕಲೆಗೂ ಕೊಲೆಗೂ ಇರುವ ವ್ಯತ್ಯಾಸ ಏನು ಮಂತದಲ್ಲ ಒಂದು ಮೇಸ್ತ್ರಿಯು ಒಂದು ಕಲ್ಲನ್ನು ಕೆತ್ತಿದರೆ ಅದು ಕಲೆ ಅದೇ ಕಲ್ಲಿನಿಂದ ಮೇಸ್ತ್ರಿಯನ್ನು ಕೆತ್ತಿದರೆ ಅದು ಕೊಲೆ ಅಲ್ಲಿಗೆ ಸಂಗೀತ ಕಲ್ಪೊಡು ಐ ಕೊಂಚ ಕಲ್ಪ ಉಂಟು ಆತಿ ಅಕ್ಕ ಫೈನ್ ಅಕ್ಕ ಅಕ್ಕ ದಾನಿ ಬಾರಿ ಪೊರ್ಲು ತೋಜುದಿಲ್ಲರೆ ಸೋರು ಪೋಯಾರೆ ಯಾನು ಮುಲ್ಪನೆ ಕೈತಲು ಗಣಪತಿ ದೇವಸ್ಥಾನ ಪೋದು ಬರ್ತೀನಿ ಇನಿ ಎನ್ನ ಅಪ್ಪೆ ಭೂಮೀಕರಣದಿನ ಜನ್ಮದಿನ ಅಚ್ಚ ಪೋದು ಮತ್ತೆ ಬರ್ತೀನಿ ಇನ್ನ ಪ್ರಸಾದ ಅಕ್ಕ ಬರ್ತ್ಡೇಗೆ ಕಾಲಿ ಪಸಂದ ಕೊಂಡೆ ಅವ್ರು ಕೊಂಚ ಪಾರ್ಟಿ ಲಾವ್ ಅಕ್ಕ ಪಾರ್ಟಿ ಮಾತ್ರ ಯಾವ್ದು ಅಕ್ಕ ಇನ್ನು ಮಾಯಿದ್ ಮತ್ತೆ ಕೋದೊಂಡಿಗೆ ಅಕ್ಕ ಇನ್ನೊಂದು ಶೋಕದ ಪದೇ ಪಲ್ಲೆ ಅರ್ಜುನ್ ಎಸಿಪಿ ಅರ್ಜುನ್ ಬಾಂಬೆ ಕ್ರೈಮ್ ಬ್ರಾಂಚ್ ಸ್ಪೆಷಲ್ ಆಫೀಸರ್ ಏನು ಉದರ್ ಲಕ್ಷ್ಮಿ ಬಂದಿದೆ. ಓ ನೈಸ್ ಕಾವೇರಿ ತಾನೆ ಅವಳು ಚಿಕ್ಕಮ್ಮ ಆ ದೇವೇರಿ ಪೊರ್ಲದ ಗುಲಾಬಿನ ಸೃಷ್ಟಿ ಮಾಡ್ಕೊಂಡಾಗ ಐದೊಂದು ಮುನ್ನೂರ ಸೃಷ್ಟಿ ಮಾಡ್ಕೊಂಡಾಗೆ ಯಾನ್ ಬರ್ಬೆ ಲಕ್ಷ್ಮಿ ಇರ್ಲೆ ಕಣೆ
ಈಗ ವಾಯ್ಸಲು ಕೊಡ್ಲಿ ಲಕ್ಷ್ಮಿ ಮಗ ಯಾರು ಮಾರ್ಗದರ್ಶಿ ಹೋಗಿದ್ದೆ ಮಗ ಬಂದಾಗ ತರಕಾರಿ ಕತ್ತೆ ನೀನು ಕೊಂದು ಇಲ್ಲ ಇದ್ದೀನ ಮಗ ಬಾಬನ್ನಿ ಈ ಪೋಸ್ಟ್ ಉಂಟ ಬಾಬನ್ನಿ ಅಂದು ಈ ಏರು ಬಂದು ಗೊತ್ತಾಯ್ತು ಓಹೋ ಬಾಬನ್ನ ಯಾನ್ ಅರ್ಜುನ್ ಇದೇ ಗುರ್ತದಿಕ್ಕಿಜ ಈಚೆ ಮಗ ಸರಿ ನೆನಪು ಮಾಡ್ಕೊಳ್ಳಿ ಇರುವ ವರ್ಷಕ್ಕೂ ತುಂಬು ನೇತ್ರಾವತಿ ಸುತ್ತ ಮುಟ್ಕೊಂತರ ಒಂದು ಆನಾನೇ ವಚನ ಮಾಡ್ತಾರಂತ ಅಂದು ಆ ಆನಿತೆ ಓರುಲ್ಲೆ ಓ ಬಾಬನ್ನ ಆ ಆನೆ ಯಾನೆತ್ತೆ ಬಾಬನ್ನ ಆನೆ ಈಯನ ಮಗ ಅಂದು ಬಾಬನ್ನ ಇದೇ ಗುರ್ತದಿಕ್ಕಿಜ ಇಚ್ಚಿ ಮಗ ಅಪ್ಪಗೆ ಎಲ್ಲಿ ಆಗ್ತೈತಿ ಇದಕ್ಕೆ ಬದಲಾವಣೆನ ಗೊತ್ತಾಗ್ತದ ಆತನ ಅಂದು ಬಾಬನ್ನ ಆ ನೀ ನೇತ್ರಾವತಿ ಸುತ್ತ ಈಗ ನಾನು ಬಚಾವ್ ಮಾಡ್ಕೊಂಡು ಅತ್ತಂದ ಅಂದ ಯಾನಿ ನೀರಿನ ಎದುರು ಉಂತೆ ಅರ್ಲಾಗ್ತಜಿ ಪೊಲೀಸ್ ಆಫೀಸರ್ ಆರ್ಲಾಗ್ತಜಿ ಹೆಂಗ್ ಪುನರ್ಜನ್ಮ ಕೊರಿಯಾದ ಬಾಬನ್ನ ಈಗ ಪುನರ್ ತಂದೆ ಲಕ್ಕ ದಾಯ ಮಗ ಅವು ಮಾತ ಎನ್ನರು ನಂದು ಪಂಪ ಅವು ಮಾತ ನಿನ್ನ ಅಪ್ಪೆಮ್ಮೆ ಮಂತಿನ ಪುಣ್ಯದ ಫಲ ಪಕ್ಕ ದೇವೇರ್ನ ಆಶೀರ್ವಾದ ಅಂದು ಬಾಬನ್ನ ಅಪ್ಪಮ್ಮನ ಪುಣ್ಯದ ಫಲ ಅಲ್ಲ ಅಂದು ದೇವೇರ್ನ ಆಶೀರ್ವಾದ ಅಲ್ಲ ಅಂದು ಅಂಡ ಆ ಸಮಯ ಈರು ಆಟೆ ಬರ್ಪುಣಿ ಅಂತಂದ ಯಾನ್ ಬಚಾವಾಯಿರ್ತದೆ ಪೂರ ಪೂರ್ವ ಜನ್ಮದ ಪುಣ್ಯದ ಫಲ ಅಂದ್ರ ಪಂಪೇರಿ ತೂಲೆ ಬಾಬನ್ನ ಆ ಬಣ್ಣಕ್ಕೆ ಯಾನ್ ಎನ್ನ ಕಥೆನೆ ಬಾಳಂದಲ್ಲೇ ಬಾಬನ್ನ ಒಂದು ಪುಣ್ಯರು ಒಂದು ಎನ್ನ ಮಗನ ಲಕ್ಷ್ಮಿ ಬಂದ ಒಟ್ಟಿ ಮಗನ ಅತ್ತೆ ಕುಡಿಯರಿಲ್ಲಿ ಸುರೇಶೇ ಬಂದು ಒಂದೇ ಬಾಬನ್ನ ಯಾನೊಂಜಿ ಇಂಚ ಪಂಪೆ ಅಂದಿರು ಬೇಜಾರ್ ಮಲ್ಪೆರ ಬಲ್ಲಿ ಇಚ್ಚಿ ಮಗ ಬಾಬನ್ನ ನಿಮ್ಮ ಮಗಲು ಬಾರಿ ಕೊಡಲಿಲ್ಲ ಆ ದೇವೇರಿ ಅಲೆಗೆ ಪೊರ್ಲನ್ನು ಕೊರಿಯರು ಅಡ್ಡ ಶುರು ಮಾಡ್ತಾರ ಯಾನ್ ಮದುವೆ ಆದ ಬೋಂಡ ಇರನೇರು ತೂಪಿರ್ಬೇಕು ಯಾನ್ ಯಾನ್ ಬಪ್ಪೆ ಬಾಬನ್ನ ಕೊಡ್ತಾನೆ ಯಾನ್ ಮಾರ್ಕೆಟ್ ಬಂದಾಗ ದೇವೇರಿಗೆ ಹಾಕೊಂಡೊಂದು ಹೂದೆ ತೊಂಡೆ ನನ್ನ ಯಾನ್ ಇಲ್ಲ ಕೊಡ ಕೊಡ್ತಾಪು ಹೂ ಬಾಡಿರೇ ಯಾರು ಇದು ದೇವೇರಿಗೆ ಪಾಡ್ಲೆ ಬಾಬಾ ಅಲೆ ಲಕ್ಷ್ಮಿ ಅವು ಇಚ್ಚಿಕೊಂಡು ಮಗ ದ, ಆ ಪೂಂದೆ ತಂದು ಮಗ ಓಟಾರಡು ಒಂಜಿ ಗಿಲಿತ್ತಿನ ವಾರ ಇಲ್ಲ ಗಿಡಿಗೋನು ಹಲೋ ಗುಡ್ ಮಾರ್ನಿಂಗ್ ಕೊಟ್ಟು ಜೋಗಲು ಇರುವ ಈ ಓಟಾರಕ್ಕೆ ಪೊಲೀಸ್ ಇನ್ಸ್ಪೆಕ್ಟರ್ ಬಂದಿದ್ದಾದರೂ ಯಾಕೆ ಇಲ್ಲಿ ಬಂದು ಲಕ್ಷ್ಮೀಕನ ಕೈಗೆ ಮಲ್ಲಿಗೆ ಹೂ ಕೊಟ್ಟಿದ್ದಾದರೂ ಯಾಕೆ ಲಕ್ಷ್ಮೀಕನ ಮೋಡೆಯಲ್ಲಿ ಪಂಚಿ ಪಂಚಿ ಹಾಸೆ ಹುಟ್ಟಿಸಿದಾದರೂ ಯಾಕೆ ವೀಕ್ಷಿಸಿ ಒಂದು ಬ್ರೇಕ್ನ ನಂತರ ಹೀಗೂ ಉಂಟೆ ಹೆಚ್ಚಿನ ಅವಸ್ಥೆ ಬರ ಓಡೆ ಬರ್ಕೊಂಡು ಹೆಚ್ಚಿನ ಅವಸ್ಥೆ ಎಂದು ಗೊತ್ತಾಗುದು ಶಕ್ತಿ ಯಾನ್ ದಾಯ ಬೈದಿಂದ ಮಾಡಿ ಪ್ರೇಮ ಓ ಪ್ರೇಮ ಸಾವಿಯ ಗೊಂಬೆ ಮಾಡಿ ನೋಡ್ತಾರೆ ಇದಾನೆ ಏಪರ್ ನ್ಯೂಸ್ ಪೇಪರ್ ಕೆತ್ತನೆ ನಿನ್ನ ಹೆಚ್ಚಿನ ಅವಸ್ಥೆ ಬೇ ನಿಮಗೆ ವಿಷಯ ಗೊತ್ತಿದೆ ಬೇ ನಮ್ಮೆ ನಮ್ಮ ಬಾಬಣ್ಣ ನಮಗೆ ಸುರೇಶ್ ಇಲ್ಲ ತಮ್ಮೆ ಪ್ರೇಮ ನಮ್ಮೆ ಮಂಜ ಆ ಸುರೇಶ್ ಏತ್ತು ಎಟ್ಟೆ ಒಂಜಿ ಕಲಾವಿದೆ ಏತ್ತು ಮಲ್ಲ ವ್ಯಕ್ತಿ ಆಯ್ದು ನಾಲ್ಕು ಮೆಂಟ್ಲು ಅಭಿಮಾನ ಕುಳ್ಳೇರು ಅಂಚಿನ ಸುರೇಶ್ ದಾದಾ ಎಂದ್ರೆ ಸುರೇಶ ದಾದ ಎಂಕ ದಾದ ತಿನ್ಬೆ ಅರಂಟ್
ಸುರೇಶದಾದ ವೇಲುಗುರಿ ಎಂದು ಬಂದ ಬಕದಾದ ಈ ದಾದ ಮೆಂಚ ಮತ ಬಕ ಒಳ್ಳೆ ಅಂಚಿನ ಮಾತ ದಾಲ ಆತುಜ ನಮ್ಮ ಸುರೇಶ್ ಇರ್ಲೆತ್ತ ಆಯ್ ಪಾಪ ಕಾಂಡಿರ್ದು ಒಂಜಿ ನಮೂನೆ ಪಾತಿರು ನಮ್ಮೆ ಹಾಗೆ ಸನ್ಯಾಸಿ ಆಪೆಗೆ ಮೆ ಸನ್ಯಾಸಿ ಇತ್ತೆ ಓಲುಲೆ ಓ ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ನಿಕ್ಲಾ ಸಾಸನೆ ಬರ್ಚಿಯ ಹೌದೇ ಮಾರೆ ಯಾನು ಈ ಸಲ ದಿಗಂಬರ ನಮ್ಮ ಸುರೇಶ ಈ ದಿಗಂಬರನ ತೂಪಿನೇ ಇರ್ಮೆ ಏದು ಎರಡೇ ಅವಿಯ ನೇಯ ನಂಗಿದ್ದೆ ತಪಸ್ಸು ಮಲ್ಪರೆ ಜಾಗಿಬು ಜಾಗ ಕೊಡಣ್ಣ ತಂಬೆ ರಾಜಕೀಯದಲ್ಲಿ ಅಡಿಕೆ ಲಿಕ್ಕಿದ ಜಾಗ ಬೋಡ ತಪಸ್ಸು ಮಲ ಜಾಗ ಬೋಡ ಲಿಕ್ಕ ತಪಸ್ಸು ಮಲ್ಪರೆ ಪುರ ಜಾಗ ಬೋಂಡ ಅವು ಚಿಲುಮಿದ ಗುಡ್ಡೆ ಅವು ಒಂಜಿ ಜಾಗ ಬರ್ಚಿ ಮಾರಾಯ ಈ ಪುಣ್ಯಾತ್ಮೆ ಕಾಂಡ ಅಡಿಗೆ ತಗೋಬಿ ಜಾಗಿಂಗ ಜಾಗಿಂಗ ಕಾಯ್ಕೋಬಿ ನೆಕ್ಕತ್ತ ಹಿಂಗ್ ತಪಸ್ಸು ಮಲ್ಪಡು ದೇವೇರಿ ಪ್ರತ್ಯಕ್ಷ ನೇಯ ಹಿಂಗ್ ರಪ್ಪ ಪ್ರತ್ಯಕ್ಷ ಆಪಿನ ದೇವೇರಿ ಸುರೇಶ ನಿನ್ನ ತಪಸ್ಸಿಗೆ ರಪ್ಪವರಿನ ದೇವರಿ ಬಂಡ ಬ್ರಹ್ಮದೇವಿ ಹೆಂಗಿದ್ದೆ ಬ್ರಹ್ಮೆ ಬೋಡ್ ಎಂತೆ ತಪಸ್ಸು ಮಲ್ಪುನೆ ಆತ ಬ್ಯಾಗ ಈ ಕಠಿಣ ತಪಸ್ಸು ಮಲ್ಪು ಎದುರು ಬರ ಯಾನ್ ಮಂತ್ರ ಬಂದ್ಪೆ ಈ ತಪಸ್ಸು ಮಲ್ಪಡು ಬಣ ಸುರೇಶ ನಿನ್ನ ತಪಸ್ಸಿನ ಇತ್ತೆ ಭಂಗ ಮಲ್ಪರೆ ವಾಯು ಬರ್ಪೆ ಅಗ್ನಿ ಬರ್ಪೆ ವರುಣೆ ಬರ್ಪೆ ಶಕ್ತಿ ದೇವತೆಲಿಯ ದೇವತೆಲ್ಲ ಬರ ಸೀದಾ ಬ್ರಹ್ಮನ ತಪಸ್ಸು ಇತ್ತ ನಿನ್ನ ತಪಸ್ಸಿನ ಭಂಗ ಮಲ್ಪರೆ ವಾಯು ಬರ್ಪಿನಿ ಇತ್ತ ವಾಯು ಏರ್ ಮಲ್ಪುನು ಜನ ವಾಯು ಸೋನು ಇತ್ತ ಯಾರು ವಾಯ ಅಲ್ಲವೇ ಯಾರು ವಾಯು ವಾಯು ಬರ್ರಿ ತಪಸ್ಸು ಮಲ್ಪನ ಬಿಡು ಸೈತಿನ ಪುನಃ ಕೊಂದು ಬಲಿ ಅವು ಚಂಡಮಾರುತ ಬಂದೆ ಎಂಜಿ ಕರ್ಮದ ಚಂಡಮಾರುತ ನಿನ್ನ ಅಂಡದ ಮಾರುತ ಉಚಿತಳ್ಳು ಯಾವ ಬ್ರಹ್ಮ ಇತ್ತ ನಿನ್ನ ತಪಸ್ಸಿನ ಭಂಗ ಮಲ್ಪರ ಅಗ್ನಿ ಬರ್ತೀನಿ ಅಗ್ನಿ ಅಗ್ನಿ ಮಂಜೆ ಈ ಅಗ್ನಿ ಸುರೇಶ ಈ ತಪಸ್ ಮತ್ತೋದೆ ಯಾ ನಿಂತ ರಪ್ಪ ಬರ್ಬೇವ ಮತ್ತೆ ದೂವಳ್ಳಿ ಮ್ಯಾನ ಈ ದೂರ ಬೆಂದ್ರ ದೊಡ್ಡ ಪೈಪ್ ಲೈಟ್ ಬಂಗ ಅನ್ಕೊಡತ್ತವೆ ತಪಸ್ಸು ಎಂಚಲ್ಲ ಬಂಗ ಅನ್ಕೊಡತ್ತ ರಾಜಯ ಕೋಂಕೆಗೆ ಪೇಟು ತಪಸ್ಸನ್ನು ಭಂಗ ಮಲ್ಪರೆ ವರುಣೆ ಬತ್ತಿ ಜೋರು ಚಂಡಮಾರುತ ಗಾಳಿ ಬೀಜುನು ವರ್ಷ ಬರ್ಪುನು ಒಂದು ಕಲ್ಪನೆ ತಮ್ಮನೆ ಕಲ್ಪನೆ ಬಿಡು ಸಂಜೆ ಅಂಡ ನಮ್ಮೆ ಗೋಸ್ ಮ್ಯಾನ್ ನೇರ್ಕೊಂಡಿಯ ಸೀತಾ ಬ್ರಹ್ಮೆ ಮಾಡುತ್ತಾ ಕಠಿಣ ತಪಸ್ಸು ಮಲ್ಪು ಇತ್ತನಿನ ತಪಸ್ಸು ಭಂಗ ಮಲ್ಪರೆ ಮೇನಕ್ಕೆ ಬರ್ತೀನಿ ಮೀನಕ್ಕೆ ಮೇನಕ್ಕೆ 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 ತೇರು ಮಲ್ಪುನು ಸರಳ
ಎಂಚಿನ ಬಪ್ಪುಡು ಮಾರೆ ಮೇನಕ್ಕೆ ನಾ ಈ ಮನೆಗೆ ನಿಂತ ಬ್ರಹ್ಮೆ ಬರ್ಚ ಬ್ರಹ್ಮೆ ಬರ್ಚ ನೋಡುತ್ತಾ ಅಪ್ಪ ಸರಳ ಈ ಇತ್ತೆ ಮೇನಕ್ಕೆ ಅದು ನರ್ತನ ಮಕ್ಕಳು ನನ್ನ ತಪಸ್ಸಿನ ಭಂಗ ಮಾಡ್ಕೊ ಬಲ್ಲು ಬ್ರಹ್ಮೆ ಬೋಡತ್ತ ಈ ಕಠಿಣ ತಪಸ್ಸು ನಿನ್ನ ತಪಸ್ಸಿಗೆ 1 ವರ್ಷ ಆಂಡು ನಿನ್ನ ತಪಸ್ಸಿಗೆ 2 ವರ್ಷ ಆಂಡು ನಿನ್ನ ತಪಸ್ಸಿಗೆ 5 ವರ್ಷ ಆಂಡು ಇವರು ಇಲ್ಲಡೆ ಬೋದು ಬರ್ಬನ ಏರ್ನಲ್ಲ ಕಾಕಾಜಿ ಬತ್ತು ಒಂದು ಕಲ್ಪನೆ ಮಾರೆ ಕಲ್ಪನೆ ಪುಣ್ಯ ಬ್ರಹ್ಮೆ ವರ್ಷ ಓಡತ್ತ ತಪಸ್ಸು ಸುರೇಶ ನಿನ್ನ ತಪಸ್ಸು 10 ವರ್ಷ ಆಂಡು ನಿನ್ನ ತಪಸ್ಸಿಗೆ 20 ವರ್ಷ ಆಂಡು 25 ವರ್ಷ ಆಂಡು ಸುರೇಶ ನಿನ್ನ ಇಡೀ ಜೀವನ ಮಿತ್ತಿರ್ದು ತಿರ್ತು ಮುಟ್ಟ ಗಡ್ಡ ಬೈದಿದ್ರಿ ಕಲ್ಪನೆ ಕಲ್ಪನೆ ಬಂದ್ವ 25 ವರ್ಷ ತಪಸ್ಸು ಮಾಡ್ತಿದ್ದ ಬ್ರಹ್ಮೆ ಬಂದಾಗ ಈ ತುದ್ದ ಗಡ್ಡ ಎತ್ತಂಡ ಸುರೇಶನ ಗುರ್ತ ತೆಗಿಚಿಡಲ್ಲ ವೇಸ್ಟ್ ಶಾಪ್ ತಪಸ್ಸು ಮಲ್ಪು ಇತ್ತ ಬ್ರಹ್ಮೆ ಬರಡು ಇತ್ತ ಬ್ರಹ್ಮೆ ಹೊಡತ್ತು ಮಾರೆ ಏನೇನು ಬ್ರಹ್ಮೆ ಜೀವನ ಏ ರಾಜನ ಇತ್ತ ಬ್ರಹ್ಮ ಬಂಜನ ನಮ್ಮಡ ಬ್ರಹ್ಮೆ ಅಲ್ಲ ಅಮ್ಮೆ ಏನು ಬಪ್ಪಯ ಚೆಕ್ಕ ಬಪ್ಪ ಅಲ್ಲವೇ ಈಗ ಬಪ್ಪ ಕೇಶವಣ್ಣ ಕೇಶವಣ್ಣ ಈ ರೀತ ಬ್ರಹ್ಮೆ ಓ ಈ ರೀತ ಬ್ರಹ್ಮೆ ಏನ ಎಂದಿನ ಅಮ್ಮೆ ಎಂತಿ ಸಾವಿಯೇ ದೇವಣ್ಣ ಈ ಬ್ರಹ್ಮೆ ಗಂಡಲ ಬಟ್ಟ ತಿಂಗಳ ಕತ್ತೆ ಸಾಣದೆ ಏನು ಮಾನೆ ಸಾಯಿ ಓ ಪುಣ್ಯಾತ್ಮ ಈ ಬ್ರಹ್ಮೆ ಆಗ ಮ್ಯಾಗ ವರ ಕೊರಡು ಓ ಏನು ಬ್ರಹ್ಮೆ ಆಗ ಮ್ಯಾಗ ವರ ಕೊರಡು ಇಟ್ಟಂಡ ಕೊಕ್ಕ ದಾದ ಇದೆ ಈತ ಬೊಬ್ಬೆ ಬಾ ನಗಲಾಜ ನಗೇನು ಯಾನಿದ್ದೆ ಮೆಲ್ಲ ಮಂತ್ರ ಬಂಡಕೇನು ನನ್ನ ಐದು ಮಿಷಿನ್ ದಿಕ್ಕ ಯಾನಿಜ್ಜನ ಬೇಗ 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 ಇದಲ್ಲ ಕೊಡಂಜಿ ಕೇಶವಣ್ಣ ಈ ರೀತ ಬ್ರಹ್ಮೆ ಆಗ ಆರೆಗೆ ವರ ಕೊರಡು ಅವು ಬರ್ಚಿಬೆ ದಾದ 90 ಬೊಕ್ಕ ಬಾ ನೆಚ್ಚಿನ ಸಮ 90 ವರ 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 ಕೊರಡು ಆಹಾ ಅತ್ತ ನತ್ತ ನತ್ತ ಅತ್ತ ನಿನ್ನ ತಪಸ್ಸು ಶುರು ಮಾಡು ಓಂ ಬ್ರಹ್ಮಾಯ ನಮಃ ಮಗನೇ ಸುರೇಶ ನಾನು ನಿನ್ನ ಅಮ್ಮೆ ಅಲ್ಲಲ್ಲ ಬ್ರಹ್ಮೆ ಬಾಯ್ ಬಿಡು ಬಾಯ್ ಬಿಡು ಬಾಯ್ ಬಿಡು ದೇವೋ ಅಣ್ಣ ಬಾಯ್ ಬಿಡು ನಾನು ಕಂದರಿ ಕಣ್ಣು ಬಿಡು ಕಣ್ಣು ಬಿಡು ಕಣ್ಣು ಬಿಡು ನಿನ್ನ ಮುದುಬತ್ತಿಗೆ ಮೆಚ್ಚ
ಆಚೆ ಕೊಡು. ಒಟ್ಟು ಕಂದ ಮಾರ್ರೆ. ನಾ ಒಂದು ಕರ. ಅಲೆ ಸೇಗೆ ಏನ್ ಮಾಡ್ತೀನಿ? ಇತ್ತ ಹೊರಗೆ ರೆಡಿ ಆಡಿ ಬ್ರಹ್ಮೆ ಮೋನ ತಿರ್ಗಡಿ ಎದುರ್ತು ಇದಕ್ಕೇನಮ್ಮ ನಮಗೇನು ಬ್ರಹ್ಮ ನನ್ನ ಮುಂದಿನ ಜನ್ಮದಲ್ಲಿ ಈ 3 ಜನ ಒಂದು ನಿಮಿಷ ಇತ್ತ ಸುರೇಶ್ 25 ವರ್ಷ ತಪಸ್ಸು ಮಾಡ್ತದೆ ನಮ್ಮ ಪರವಾದ ಹೊರಕೇನೊಂದು ಅವಾಗ ನಮ್ಮ ದೇವರ ಭಕ್ತಿ ನಟ್ಟೋಡು ಹಾಕೊಂಡು ಕೇನಿಗೆ ಇತ್ತಕೇನು ಸುರೇಶ ಆನಂದ ಬ್ರಹ್ಮ ನನ್ನ ಮುಂದಿನ ಜನ್ಮದಲ್ಲಿ ಈ 3 ಜನ ಮರ್ನಾಯಾಗಿ ಹುಟ್ಟಬೇಕು. ಒಂಚೂರು ಬಾಬಣ್ಣಲ್ಲೇ ಪೋರ ಏ ಎಂಕ್ಲಾರೆಗ್ಲ ಸರಿಜ್ಜಿಯೇ ಯಾನ್ ಲೆತ್ತನಾರ್ ಬರೇರ್ ಇರೆಗ್ ಟಿಕೆಟ್ ಅದ ಬಕ್ಕ ಬಕ್ಕ ಇತ್ತೆ ದೆತನ ಬರಿತಿತ್ತೆ ಜಿಜ್ಜೆರ ಒಂದು ಈ ಲೋ ಕೊಡಿಜ್ಜ ಛೆ ಯಾನೇ ಲೆಪ್ಪ ಬಾಬಣ್ಣ ಏ ಲೆತ್ತ ಬಾಬಣ್ಣ ಅತ್ತ ಬುಜಿ ಏನ್ ಸುಕ್ಕುಲ್ಲೇ ಓ ಅರ್ಜುನ್ ಬಲ ಮಗ ಬಲ ತಮೆ ಸುರೇಶ ಅರೆ ಕೊಂಚ ಬೊಂಡ ಕೊಡು ಅರೆ ಕೊಂಚ ಬೊಂಡ ಕೊರ್ಮೆ ಎನ್ನ ಪಾತ್ರ ಮಾರೆ ಇಡೀ ದಿನ ಗಂಗಾಧರ ಬರ್ಪಿನ ಯಾನೆ ಬೊಂಡ ಬರ್ಪುಜಿ ನನ್ನ ಅರೆಗು ಬೊಂಡ ಕನ್ನಡ ತಮೆ ಆರು ಏರ್ ಪಂದ್ಯ ಎಂದು ತಮೆ ಏ ಇರೇನ್ ಏರಕ್ಕೆ ಏನು ಬರ್ಪೇರಿ ಆಟದ ನಾಟಕದ ಟಿಕೆಟ್ ತಂಡ ಬರ್ಪಿನದ ಆಗ್ಲೇ ಕೂಡ ಬೊಂಡ ಬರ ಆರು ಏರ್ ಪಂದ್ಯ ಎಂದು ತಮೆ ನಮ್ಮ ಊರಿಗೆ ಬೈದಿನ ಹೊಸ ಪೊಲೀಸ್ ಆಫೀಸರ್ ಮೇಲೆ ಒಂದು ನಮತ್ತೆ ಸರ ಒಂದು ಬೊಂಡ ಒಂಜಾರಡ್ಡ ಬೊಂಡ ಕೊಡಿ ಸೆಕ್ ಬರ್ಚಿಗೆ ಬಾಬಣ್ಣ ಜಾನ್ 2ನೇ ಚೂರು ಪಾತ್ರಗ ಅಂತ ಬರ್ತಾ ಇದೆ ಈರ್ನ ಫ್ಯಾಮಿಲಿದ ಬಗ್ಗೆ ಮಸ್ತ್ ಆಲೋಚನೆ ಮಂತೆ ಬಾಬಣ್ಣ ಏತ್ಕೊಂಡಲ್ಲ ಎಂಕ್ ಪುನರ್ಜನ್ಮ ಕೊರ್ನಾರಿ ಈರ್ ಮಸ್ತ್ ಬಂಗಳೂರು ಅರಂದು ಗೊತ್ತಾಗ ಅದಕ್ಕೋಸ್ಕರ ಯಾನ್ ಹೇಳೋದು ಕೇಳಿರ್ಬೇಕು ಬಾಬಣ್ಣ ಇದು ಆಪುಷ ಪಣಿ ಇರ್ಬೇಕು ನಿಚ್ಚ ಪದ ದಾದ ಪಂದ್ಯಕ್ಕೆ ಖಂಡಿತ ನೆರವೇರಿಸಲು ಬರ್ಬೇಕು ಯಾಂದಲ್ಲ ಇದೇಟ್ ಅವನ್ನ ನೀವು ಕೇಳೊಂದಿಚ್ಚಿ ಬಾಬಣ್ಣ ಇದೇಟ್ ನಮ್ಮ ಆಪನ್ ದಾದ ಪಂಡ ಎಂಕ್ ಈರ್ನ ಮಗಲಿನ ಮದ್ದವಂತ ತಪ್ಪ ನಂಬೇನೆ ಸಾಧ್ಯ ಇಜ್ಜಿ ಇನಿ ಮಸ್ತ್ ಖುಷಿ ಆಗ್ಬಿಡ್ತು ಇನಿ ಮಸ್ತ್ ಖುಷಿ ಆಗ್ಬಿಡ್ತು ನಿನ್ನ ಈತು ಮಲ್ಲ ಬಿಡ್ತಾ ಇದ್ರು ಯಾನು ಮಸ್ತ್ ಎನ್ನ ಸಂಪೂರ್ಣ ಒಪ್ಪಿಗೆ ಉಂಟು ಅಡ ಲಕ್ಷ್ಮೀನ ಒಂಜಿ ಪಾತ್ರ ಕೇಳು ಅದೇ ಲಕ್ಷ್ಮಿ ಬಾರಿ ಖುಷಿ ಮಗ ಯಾನಿನ ದೇವಸ್ಥಾನಕ್ಕೆ ಬೊಕ್ಕ ಪೋಳಿ ಮಗ ನಂಗೆ ಮಸ್ತ್ ಖುಷಿದ ದಿನ ಯಾನಲ್ಲಿಂದ ಎಂಚ ಪಂಪಿನಿಂದ ಗೊತ್ತಾಗ್ಬಿಟ್ಟಿ ಮಗ ಅದೇ ನಿನ್ನೆ ಅರ್ಜುನ್ ಮದುವೆ ಬೇಕೆ ಮಗ ಬೇತೆ ಪಾತಿರ ಮಗ ತಪ್ಪು ಪಾತಿರ ಮಗ ಒಟ್ರಾಸಿ ಏನಂದ್ರೆ ಪೋಡಿಪಾದಿ ಥ್ಯಾಂಕ್ ಯು ಲಕ್ಷ್ಮಿ ಥ್ಯಾಂಕ್ ಯು ವೆರಿ ಮಚ್ ಇಂದು ಯಾನ್ ಮಲ್ಲ ಅದೃಷ್ಟವಂತೆ ಲಕ್ಷ್ಮಿ ನಿನ್ನ ಒಪ್ಪಿಗೆನೆ ಎಂಟು ನಿಶ್ಚಿತಾರ್ಥ
ನಂದ ಮುಂದಕ್ಕಿದೆ ಬೇಕಿದೆ ಮುಂದಕ್ಕಿದೆ ಎಂಗೇಜ್ಮೆಂಟ್ ಅಂಜಿ ನೂರು ಬಡವ ಮುಂಚೆ ಪಾರ್ಟಿ ಅವಚ್ಚ ಪಾರ್ಟಿ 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 ಆಗೋಡು ಪಾರ್ಟಿ ಆಗೋಡು ಇನಿ ಪಾರ್ಟಿ ಅನ್ನಲ್ಲ ಅಲ್ಲ ಪಾರ್ಟಿ ಪಾರ್ಟಿ ಮಾತು ಹೋಯ್ ಅಮರಣ್ಣ ಬನ್ನಿ ಮಾತು ಬಾಬಣ್ಣ ನಾವು ಪಾರ್ಟಿಗೆ ಇಚ್ಚಿ ಮಗ ಇಕ್ಕಳು ಪೋಲಿ ಎಂಕೊಂಚೂರು ಬೇರೆ ಮಗ ಒಡ್ಚಿ ಗೊತ್ತಾಗ ಇನಿ ಒಂದು ಎಂಟು ನೋಡ್ಬೇಕು ಬನ್ನಿ ಇಚ್ಚಿ ಮಗ ಎರಡನೇ ಒತ್ತೆ ಆಗ್ಬೇಕು ಒಂಚೂರು ಅರ್ಜೆಂಟ್ ಬೇರೆ ಮನೆ ಕುಡ್ಕೊಳ್ಳಿ ನಮ್ಮ ಮನೆ ಸಮಾಜ ಸರ್ ಸುರೇಶ ಇದೇ ಬಲ ಧರ್ಮೋಗು ತಿಕ್ಕುನೊಂದು ಏತಲ ಪಾಪನತ್ತ ನಮ್ಮ ಇಲ್ಲದ ಮರ್ಯಾದಿನ ಈ ಕಾಪೋಡು ಅವ ಬೇತೆ ಪೇಪರ್ ಬೋಡ ಮಾರಿ ಯಾನ್ ಬರ್ಪೆಂದ ಆ ಜನ ಗೊತ್ತುಂಡ ಈ ಪಾರ್ಟಿಗೆ ಲಕ್ಷ್ಮಿ ಬರ್ಚಿ ಆಯ್ತು ಅಲ್ಲೇನು ಸಪರೇಟ್ ಇಲ್ಲ ಬೋಲೆ ಬಾಲೆ ಬರ್ಚಿ ಬಾಲೆ ಬರ್ಚಿ ಬರ್ಚಿ ಹೋಯ್ಬೆ ಅಂಜನ ನಾವು ಹೋಯ್ ಅವೋಡಿಯ ಆಜನ ಲತ ವಡ ಸುಂದ ವಡ ಸುಂದ ಐಕೆಲ ಗಂಗಿಲ ಚಕ್ಕಿಲ ಲಕ್ಷ್ಮಿ ಬೇಗ ಬರ್ತಾರೆ ಐನೂರು ಮುಗುರು ತಿಳಿಪು ಮನಸ್ಸು ತಣಿಪು ಮುಗುರು ತಿಳಿಪು ಮನಸ್ಸು ತಣಿಪು ಕನಟು ಬರುವ ದಿನ ಪ್ರತಿದಿನ ಇರಗಾದೆ ಎನ ಜೀವ ಇರಗಾದೆ ಪ್ರೀತಿ ದೇವ ಪ್ರಾಣ ಸಕೈರೆ ಆಲೆ ಬಲದೆ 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 ಸುಕುಮಾರಿ ಈ ಎನ್ನ ಉಡಲದ ಅರಸಿ ಮುಗುರು ತಿಳಿಪು ಮನಸ್ಸು ತಣಿಪು ಮುಗುರು ತಿಳಿಪು ಮನಸ್ಸು ತಣಿಪು ಕನಟು ಬರುವ ದಿನ ಪ್ರತಿದಿನ ನಾಚುಂಡು ನವಿಲು ತಿಳ್ಕೊಂಡುಂಡು ಮುಗಲು ಆನೆಲಿ ಬಾನೋಡೆ ಪುರ್ಲುದ ಎನ್ನ ರೂಪದ ಸಿರಿಯೆ ತುಳುನಾಡುದಾಯಿ ಮುನ್ನಡೆ ಕೌಲವಾಲವ ಕುಮಾರ ಸುಂದರ ಸುಕುಮಾರ ಪ್ರೀತಿ ಪ್ರೇಮದ ಅರಮನೆ ಬಲದೆ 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 ಸುಕುಮಾರಿ ಪ್ರೇಮದಾಟದ ರಾಣಿ ಸಿಂಗಾರಿ ಲಕ್ಷ್ಮಿ ಗಾನದ ಕುದುರೆ
ಆಯನ ಮರಲಾಡಿಗೆ ಇಲ್ಲಡೆ ಮುಟ್ಟೆ ಬತ್ತಿ ಎತ್ತಿದ್ರು ಆಯನಿಗೆ ಇಂಕೆನೆ ಬಿಟ್ಟು ಬಂದ ನಮ್ಮ ಜೈಲಿಗೆ ಹೋಗಿ ಗ್ಯಾರಂಟಿ ಓದು ಆ ಅರ್ಜುನ್ ಮತ್ತೆ ಹೇಳ್ತಾಳ ಆಯ್ ಎಂಚಿನ ಜನ ಎಂಚಿನ ಎಂಚಿ ನಿಕ್ಕೆ ನಲ್ಲ ಗೊತ್ತಿದ್ಯಾ ಓದು ಆ ನಾಯಿ ಮತ್ತೆ ಬತ್ತ ಹರಣ ಬಗ್ಗೆ ಪಾತ್ರ ಜಾಗ್ರತೆ ಮಾಡ್ತು ದಯಬಂಡ ಆ ಪೊಲೀಸ್ ಎಲ್ಲ ನಿನ್ನ ಪಾತ್ರ ನಾಳೆ ಇದ್ದಲ್ಲ ಕಾವು ಜಾಗ್ರತೆ ಈ ಎಲ್ಲ ಜನಕ್ಕ ಗಂಗು ಬಾಯ್ ಮುಚ್ಚುಮೆ ಮನೆಗೆ ಬಂದು ಸ್ವಲ್ಪ ಮಗಲಕ್ಷ್ಮಿ ತೂ ಪೊರ್ಲುಂಡು ಪಾಂತೆ ಅವಿನ ಪತ್ತರ ಪೋಂಡ ಹಾಳಾಪಿನಿ ಪಾಂತ್ಯದ ಬದುಕತ್ತಂದೆ ತೂಪು ದಾರ ಆಪುಜಿ ಅಂಚಲೈತೆ ಅವನು ಏತು ಪಾಂತಲು ಬರ್ಪ ಸೈಪ ಮಗ ಈ ಎಲ್ಲಿಲ್ಲಕ ಅರ್ಜುನ್ ಸುಬರತ್ತು పొర్లుద పొన్నులను మరలు మలుపున ఒరి వికృత కాముకే ಇನ್ನರ್ಥ ತುಂಬ ವೇತು పొన్నులను ಹಾಳು ಮದಿನ ಏಡು ನಿನ್ನ ಮರಲು ಮಲ್ಪರೆ ಮತ್ತೆ ಪೊಟ್ಟು ತಾಗಂದು ఆయన ಫೇಸ್ಬುಕ್ ವಾಟ್ಸಾಪ್ ಪುರ ತೂಟ ಕಾಲಿ ಅರ್ಧಂಬರ್ಧ ಕೊಟ್ಟು ಪಾಡ್ದಿನ పొన్నులేపును ಲೇಡಿ ಕಾನ್ಸ್ಟೇಬಲ್ ನಮಿತ್ತು ಹಿಂಸೆ ಕೊರ್ನೆಕು ಆಯನ್ನು 1 ವರ್ಷ ಸಸ್ಪೆಂಡ್ ಮಾಡ್ತಿದ್ದೇರು ಪಾಪಕ್ಕೆಂದು ಮದುವೆ ಆಗ್ಬಿಟ್ಟು ಈ ಮದುವೆ ಆವಂತೆ ಫುಲ್ಲು ನೆಟ್ಟೆ ಮಗ ಮದುವೆ ಆವಂತೆ ಫುಲ್ಲು ನೆಟ್ಟೆ ఆయన రెక్కెని తుండు పట్టించి పొందాండ నమ్మ జైలు పోపిని గ్యారంటీ ఏ గంగు నమ ఎన్నిలక ఆయే మాత పోలీస్ కత్తుండే ఆయకు మినిస్టర్ గవర్నమెంట్ దగ్గర పవర్ ఉండు ఆయన దేహದ ಮಿತ್ತು ಗಾಯಮಲ್ತುಂಡ ఆయకు ದಾಲಾಗಂದು ఆయన ಮನಸ್ಸದ ಮಿತ್ತು ಬಲವಾಯಿನ ಗಾಯಮಲ್ಕೊಡು ಆ ಗಾಯ ಎಂಚೊಡು ಕಂಡ ఆయన ప్రతి నిమిష ప్రతి ಗಳಿಗೆಲ್ಲ ಕೊರೆಯೊಂದು ಕೊಡು ಆಗ ఆయనే ನಮರ್ದು ದೂರ ಮರಳು ಪತ್ತದು ಬರಿಪೆ ಅಂಚಿತ್ತಿನ ನಾಟಕ ಯಾರು ವಾ ಸೂಪರ್ ಐಡಿಯಾ ಅಕ್ಕ ನಿನ್ನ ಐಡಿಯಾ ಪೂರ ಸೂಪರ್ ಉಂಟು ಆಟ ಆತು ಟೈಮು ನಮಡಚ್ಚಿ ಅಕ್ಕ ಈ ನಿನ್ನ ನಾಟಕಕ್ಕೂ ಕತೆ ಏರು ಬರೆಪೇರು ಕತೆ ಯಾನು ಬರೆಪೆಮ್ಮೆ ಕತೆ ಯಾನು ಬರೆಪೆ ಅವೆಂಚ ಪಡೆಡೆ ಬಲ ಗೊತ್ತಂಡದ ಇತ್ತ ಆ ಎಸಿಪಿ ಅರ್ಜುನ್ದು ಹೋತಾಗವು ಓಕೆ
ಓಕೆ ಸರ್ ಹಲೋ ಏಸಿದ್ರಿ ಅರ್ಜುನ್ ಸಾಹೇಬ್ರಿ ಯಾನ್ ಕಾವೇರಿ ಪಾತೇರ್ನು ಇನಿ ನನ್ನ ಲೈಫ್ದ ಮಸ್ತ್ ಖುಷಿ ದಿನ ಈರಿ ನಮ್ಮ ಮಗಳ ಲಕ್ಷ್ಮಿನ ಮದುವೆ ಅಪ್ಪನ ವಿಷಯ ಗೊತ್ತಾದ ಎಂಕ ಮಸ್ತ್ ಖುಷಿ ಆಂಡ್ ಲಕ್ಷ್ಮಿ ಈರೇನು ಮದುವೆ ಅವಡಂಡ ಮಸ್ತ್ ಪುಣ್ಯ ಮಲ್ದಾಲು ಎಲ್ಲ ಏನಾಡ್ದು ನಿಕ್ಲಿಗೆ ದಾಲ ಪ್ರಾಬ್ಲಮ್ ಆಯ್ತು ಐಕ್ಯದ ಕೆಲವೊಂದು ಸೀಕ್ರೆಟ್ ಪಂಡ್ರೆ ఇది ఇలాగ పట్టారడా ఎండెత్తు నో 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 ఓన్లీ సరియా పూజి ఇలాగ ఓకే ఓకే ఆయన దేవ బలే అర్జున్ వరందులే నాన్న ఉప్పు అర్జున్ కತೆ ಕಾವೇರಿ ದಾದ ಡೀಟೇಲ್ಸ್ ಕೊಡ್ಬೇಕಣ್ಣ ದಾದಪ್ಪ ಡೀಟೇಲ್ಸ್ ಮಸ್ತ್ ಡೇಂಜರ್ಸ್ ಹಾರಿಬಲ್ ಅಲ್ಲೇ ಉಲೈ ಕುಂದು ಪಾಟ್ಯಾಕ ಉಲಾಯ್ ಮುಲ್ಪ ಸರಿಯಾ ಪೂಜಿ ಉಲೈ ಕುಂದು ಪಾಟ್ಯಾಕ ಓಕೆ ಹೋಯ್ ಈ ಗಂಡು ನನ್ನ ಬಾಳ ಕಷ್ಟನೇ ಐತಿ ಏ, ಲಕ್ಷ್ಮಿ ನಾನೇ ಅವಳು ಲಕ್ಷ್ಮಿ ತಪ್ಪಂತದಲ್ಲ ಲಕ್ಷ್ಮಿ ತಪ್ಪಂತಲ್ಲ ಏ ಗಂಗು ಓ ಸರಿದು ಓ ತಪ್ಪು ನಿನ್ನಡಕೆ ಅನ್ನೋದು ಹೆಡ್ಡಿ ಅನ್ನೋದು ಇವಳ ಎಂಚ ಬರ್ತದೆ ತೋಲ್ ಲಕ್ಷ್ಮಿ ಉಲಯ ಅಕ್ಕನೊಟ್ಟಿಗೆ ಏರಾ ಒಂಜನ ಸರಸ ಸಲ್ಲಾಪಗೋಗುವುದು ಎಂಜಾಯ್ಮೆಂಟಲ್ಲೇ ಈ ಕೊಟ್ಟುಡು ಈ ಉಲೈಪೋದು ಅಕ್ಲೆಗೆ ಡಿಸ್ಟರ್ಬ್ ಆಗಲ್ಲ ಸರಿ ಒಂಜಿ 10 ನಿಮಿಷ ಕನಸು ಬಂದೆ ಮನೆಗೆ ಬಂದವು ಥೂ ನಿಕಲ ಜನ್ಮನ್ ಇದೆಲ್ಲ ಹೇಸಿಗೆ ಬೇರೆ ಮೂಲ ಶುರು ಮಾಡ್ತಾರ ನೆಕ್ ಮಾತ್ರ ಯಾನ ಅವಕಾಶ ಕೊಡ್ಬುದಿ ರಾಜಿ ಮಾಡು ಕಿಡ ಈಗಿನ ನಾನು ಮಕ್ಕಳ ತೀರ್ರಿಕೆ ಲಕ್ಷ್ಮಿ ಕಡಲ್ದ ನೀರು ಏಪಲ ಉಪ್ಪೆ ಅವು ಆಯ್ತಾ ಹುಟ್ಟುವಣ ಐಕೆ ಏತ ಚಪ್ಪೆ ನೀರು ಮೈತನಲ್ಲ ಅವು ಉಪ್ಪೆ ಏ ಗಂಗು ನಾ ಜೀವನಲ್ಲ ಹೊಸ ಹೊಸ ರುಚಿನೇ ಬಯಕೊಂದುಂಡು ನಿನ್ನ ಹರಿಕತೆ ಕೇಳ್ರೆ ಅಲ್ಪು ಬೈದಿನ ಉಲೈಡಿ ಏರು ಕುಲ್ಪನ್ ಅಕ್ಕನೊಟ್ಟಿಗೆ ಎಂಜಾಯ್ ಮಾಡೋದಕ್ಕೂ ಬೇಟೆ ಲಕ್ ನಿನ್ನನ್ನು ಮದ್ಮಾವಿನ ಆನು ಎಸಿಪಿ ಅರ್ಜುನ್ ಸತ್ಯ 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 ಆಗಿ ಅಕ್ಕ ಅರ್ಜುನ ವಿಷಯನು ಅವತ್ತ ವಿಷಯನ ಪಂಡನು ಈ ಕೇಂಜ ತುಂಬದ ಒಂಜಿ ಗಾದೆಂಡಿಗೆ ಕಣ್ಣಾರೆ ಕಂಡರು ಪರಿಸಿ ನೋಡು ಬಂದು ಇತ್ತೆ ನಿನ್ನ ಕಣ್ಣರೆ ಇದ್ದುಲ ಓ ಸತ್ಯ ಓ ಸುಳ್ಳು ಬಂದು ನಿಮಗೆ ಗೊತ್ತಾಗ್ಬೋದು ಇತ್ತೆ ಗಲಾಟೆ ಮಾಡಿ ಬಂದೆ ಮತ್ತೆ ನಿಜ ಆದ್ರು ಪೂರ ವಿಷಯ ದಾದ ಗಲಾಟೆ ಅವಳು ಏನ ತೂಯಿಜೇರದ ಲಕ್ಷ್ಮಿ ಏನು ಮತ್ತೆ ಮಗ ಏ ನನ್ನ ಮಾಪ್ ಮಲ್ಪ ಮಗ ಎಂಕ ಬೇಟ ಸಾರಿಯೇ ಇತ್ತುಜಿ ಬಿಗಾಡು ಮಸ್ತ್ ಪ್ರಾಬ್ಲಮ್ ಐತಿ ಇಲ್ಲಡೆ ಲೆಕ್ಕೋಡಾಡು ಪಪ್ಪಡ ಪನೋಚಿ ಮಗ ದಯಮಾಲ್ತು ಪಪ್ಪಡ ಪನೋಚಿ
ಸಹಕಾರ ಕೊಡ್ಪಾದ್ನಿ ಥ್ಯಾಂಕ್ಸ್ ಅಪ್ಪ ಈಚೆನೆ ಎಂಕ್ ಬೋರ್ಡ್ ನಗೆ ನಿಮಗೆ ಬರೋದು ಈಚೆನೆ ಸಹಕಾರ ಕೊಡು ಅಯ್ಯೋ ದಾದೆ ಸರ್ ಮುಂದೆ ಏನ ಇಲ್ಲದ ಬಲೆ ಓಕೆ ಕವಿ ಓಕೆ ಕವಿ ಮತ್ತೆ ಲಕ್ಷ್ಮಿ ಏಪ ಬರ್ತೀನಿ ಈರೆಲ್ಲ ಚಿಕ್ಕಮ್ಮನೊಟ್ಟಿಗೆ ಕೋಣದಲ್ಲಿ ರಾಸಲಿಗೆ ಬಂದಿತ್ತಾರಂತ ಲಕ್ಷ್ಮಿ ನಿನ್ನ ನಾಳೆ ಮಿನಿಮೆ ಒಂದೊಂದು ನಿನ್ನ ನಾಳೆ ಕಂಟ್ರೋಲ್ ಮಾಡಿ ಕಂಟ್ರೋಲ್ ಎಲ್ಲ ನಾಳೆ ರೀತಿಯಲ್ಲಿ ಕಂಟ್ರೋಲ್ ಉಂಟು ಅಣ್ಣ ಇನ್ನ ಪ್ರಾಯದ ಮಿತಿ ಕಂಟ್ರೋಲ್ ಎನ್ನ ಪ್ರಾರಂಭಿತ ಕಂಟ್ರೋಲ್ ಇದ್ದ ಎನ್ನ ಕ್ಯಾರೆಕ್ಟರ್ ಬಗ್ಗೆ ಮಾತಾಡೋದಿಲ್ಲ ಎನ್ನ ಕಾರ್ಯ ಪರಿಶ್ರಮ ಪಡಿಸಿ ಪ್ಲೀಸ್ ವಿದೈನ ಮರ್ಯಾದ ಪುರುಷೋತ್ತಮೆ ಅವ್ವೇ ವಿಲೈನ ವಿಕ್ರದ ಕಾಮುಕೆ ಅರ್ಜುನ್ ಈ ಎನ್ನ ಮಗಳಿಗೆ ಹಾಕ್ಯನ ಈ ಎನ್ನ ಮಗಳಿಗೆ ಹಾಕ್ಯರೆ ಅದು ಈಟೆಪ್ಪೋ ಈಟ್ ಮಲ್ಲ ಇಡ್ತಾರ ಇಡಿ ಮುಟ್ಟ ಒಂಜಿ ಪೆಟ್ಟು ಮುಟ್ಟದಿದ್ದೀಯ ಇಡೀ ಹಾಕ್ಯನ ಈತನೇ ನಾನು ಕೊಚ್ಚ ನಿನ್ನ ಅದು ಪಾಯ ನಿನ್ನ ಮೋಕೆ ಈದೇನ ಬಾಲೆ ಮೂರು ದಾದ ನಡೆದ ಮಗ ಪಣ್ಣು ಮಗ ಪಣ್ಣು ಬಾಬಣ್ಣ ನೀವು ಲಂಚಿನ ಬಾವು ನಡ್ತೈತಿ ಬಾಬಣ್ಣ ಅಲ್ಲಿಂದ ಕುಡಿಪಡಿಸಿ ಬರಲಿ ಇಚ್ಚಿಯ ಇಚ್ಚಿ ಎನ್ನ ಬಾಲೆ ಪಕ್ಕಡೆ ಪಕ್ಕಡೆ ಮುಲಿ ಪೂಜೆ ಬಾಲೆ ಪನೆಗ ಉನದಾದ ನಡೆದಿಂದ ಪಲ್ಲೆ ಈ ಪನ್ನಜ ಬಂದಂಗ ಎನ್ನ ಆಚಂದು அக்கனொட்டிಗೆ ஏறோ சரச சல்லாப்பு மத்தொன்னிலிருந்து பண்டி நம்புஜி பப்பா நம்புஜி அண்ணா ಗಂಗು ಪಂಡಿನ ಸತ್ಯ ಬಪ್ಪ ಉಲೈಡೆ ಚಿಕ್ಕಮ್ಮನೊಟ್ಟಿಗೆ ತಿನಿ ಬೇಲಿ ಏರ್ಲ ಹತ್ತು ಬಪ್ಪ ಅವು ಮೇಲೆ ಮನುಷ್ಯ ರೂಪದ ಮೃಗ ಬಾಬಣ್ಣ ಪೋದು ಪೋದು ಎಡ ಮಗನನ್ನು ದಿಕ್ಕು ಕೊಡಿಯನೆ ಬಿದ್ದದಂತಯ್ಯ ಎಕ್ಕ ಬುದ್ಧಿದ್ಯಾ ಎಕ್ಕ ಬುದ್ಧಿದ್ದಿ ಈ ದಾಯ ತಪ್ಪು ಅರ್ಥ ಮಾಡ್ಕೊಂಡು ಬಾಬಣ್ಣ ಉಲೈ ಅಂಚಿನ ದಾರ ನಡತೈಜಿ ಯಾನ್ ಪ್ರತಿ ಒಂಜಿ ಕೊಣ್ಣಲೆಲ್ಲ ಮರ್ಯಾದೆ ಕೊಟ್ಟ ಬಾಬಣ್ಣ ಮೂಲು ಅಂಚಿನ ದಾರ ನಡತೈಜಿ ಕೊಡಂಡ ಕಾಲೇಜ್ ಲಕ್ಷ್ಮಿ ಪಂಡಿನಿ ನೋದಕ್ಕೆ ನೋದು ನಿಜ
ಕಾವೇರೆ ಸುರೇಶೇ ಅಕ್ಕನ ನಂಬರ್ ತೆಗೆದು ಇಂದರಿದ ಆದಮತ ಬಾತಿರದಿರು ಗೊತ್ತು ನೀವು ಕಾವೇರೆ ಕಾವೇರಿ ಈತ ಪ್ರಾಯಣಲ ತುಯಿನ ಏತು ಪುರ್ಲಿಲ್ಲ ಆಲ ಅಂತಿನ ಕೋರು ನನ್ನ ಏತು ಪುರ್ಲಿಲ್ಲ ಬಂದು ಬಂದಿರು ಕಾವೇರೆ ನೀನು ಅಕ್ಕ ಅವತ್ತನ ಬಂದಿರು ಯಾನ ಪನ್ನಕ ಕೇಂದ್ರ ಎಂಟು ಕೂರ್ಚಿನಂದ ಯಜ್ಞಾನ ಕೇಸು ಬಂದಿರು ಬಾಬಾ ಕಾವೇರೆ ಅಕ್ಕ ಪಾಪ ಐದು ಕೋಡಿದು ಬಾಬಾ ಅಕ್ಕ ಅಕ್ಕ ಈಗೇನ ಮಂದಿರಿ ಬಾಬಾ ತೂಲೆ ನನ್ನ ಬಿತ್ತಿಗೆಲ್ಲ ಚಿಕ್ಕ ಮಕ್ಕಳ ಪ್ರಾಬ್ಲಮ್ ಕೊಂಡ ಇರುವ ಬಿತ್ತಿಗೆ ಯಾರು ಮಾಡೋ ನನ್ನ ಬಿತ್ತಿಗೆ ಇಡೇ ಕಾರ್ತಿಯರ ಬಳ್ಳಿ ಬಲ್ಲೆ ಎಂಚೆತ್ತುಂಡು ಯಾರು ಬಂದ ಪೆಟ್ಟು ನಿನ್ನಂಚಿನ ಹೊರಕ್ಕೆ ಪೊಲೀಸ್ ಆಫೀಸರ್లకు ಮತ್ತೆ ನಮಗೆ ಮೂಲ ಬೈದೇನೆ ಈತೆ ತಿಂಬೇರು ತೊಡೆ ಬೊಟ್ಟಿರು ಸವಾಲ್ ಪಾಡಿಯರು ಕಡೆக்கு ಎಟ್ರಸ್ತಾಂತೆ ಊರು ಬಿಟ್ಟು ಮಾದ್ರಾಡು ಪಾಡಿಯರು ಏ ಎನ್ಸಿಪಿ ನಾನು ನಿನ್ನ ಸವಾಲು ಸ್ವೀಕಾರ ಮಾಡ್ತಾರೆ ಈ ಗಂಗು ಎನಿ ಟೈಮ್ ರೆಡಿ ಆದ ಪುಯಿ ಮಿಸ್ಟರ್ ಎನ್ಸಿಪಿ ಎನ್ನ ಅಕ್ಕ ಪಲ್ಲಕಕ್ಕೆ ಎಂದಪ್ಪಂದ 4 ದಿನ ಭೂಮಿಯಲ್ಲಿ ಬದುಕ ಈಚೆ ಬಂದಾಂಡ ಎನ್ನ ಅಕ್ಕ ಕೊಪ್ಪಿನ ಟ್ರೀಟ್ಮೆಂಟ್ ದಿಕ್ಕೆರ್ಲ ಬಲ್ಲಿ ಸಯ್ಯರ್ಲ ಬಲ್ಲಿ ಅಂಚನಿನ ಮೆಂಟಲ್ ಬಂದು ಪಾಡ ಜಾಗ್ರತೆ ಕಾವೇರಿ ದೇವೇಂದ್ರ ಜಡ್ಜ್ ಕೊಟ್ಟ ಶಿಕ್ಷೆ ತಪ್ಪವಳಿ ಅಂಟ ದೇವೇಂದ್ರ ಮಿತ್ತೋರಿಲ್ಲಂತ ಆಯ್ತು ಕೊಟ್ಟ ಶಿಕ್ಷೆ ನೀನು ತಪ್ಪಾಗ ಸಾಧ್ಯ ಕಾವೇರಿ ಏನು ನೀಡೆ ಬರ್ರ ಬಂಡದು ಯಾನ್ ಪಾಪ ಜ್ಯೂಸ್ ಅಮ್ಮಂತ ಮಾತ್ರ ಪಾಡ್ದು ಎನ್ನಲ್ಲ ಲಕ್ಷ್ಮಿಯಲ್ಲ ನಡು ಈ ನಮನೆ ಕೊಂಬಿಯಾನ ಆ ಲಕ್ಷ್ಮಿ ನಿನ್ನ ಬಂಜಿಡು ಬತ್ತು ತುಪ್ಪ ಅಲ್ಲ ಒಂಜಿ ವೇಳೆ ಹಾಲು ನಿನ್ನ ಬಂಜಿಡೇ ಬೈದಿನ ಹಾಲು ನಿನ್ನ ಮಗನೇ ಹಾಕೊಂಡಲ್ಲ ಈ ಒಂದುವೇ ಕೆಲಸ ಮತ್ವ ಅಂದ್ಯಾ ಅಂದ ಎನ್ನ ಬೇಲೆ ಓಡಾಂಡ ಯಾನ್ ಐತಲ್ಲ ರೆಡಿ ಓಯ ಓ ಆ ಉಂಗಿಲನ್ನು ಜಾಗೃತಿ ಹಿಡಿದೀವೋ ಡೇಟ್ ಏರಂಡಲ ತಿಕ್ಕಿರಡ ಪಾಡರ ಬೋಡ ಕಾವೇರಿ ಬರತಿನ ಕಥೆಯ ನೆಕ್ ಎಂಚ ಅಂತ್ಯ ಕೊರೋಡೊಂದು ಈ ಕಾವೇರಿಗೆ ಲಾಯ್ಗಳು ಗೊತ್ತುಂಡು ಕಾವೇರಿ ಇಡೆ ಮುಟ್ಟದ ಕಥೆನಿ ಈ ಬರೆಯ ನನ್ನ ತುಂಬದ ಕಥೆನು ಯಾರು ಬರೆಯುತ್ತೆ ಎನ್ನ ಜೀವನ ಗೊಬ್ಬು ನಡಿಕೋಗಿ ಎನ್ನ ಚಾಲೆಂಜ್ ಸರಿಗೆ ಈ ಉಂಗಿಗಳು ಯಾನು ಲಕ್ಷ್ಮಿಗೆ ಪಾಡ್ದು ಮದಿಮೆ ಆಯ್ಜಿ ಈ ಎದಿಪಿ ಅಪ್ಪನ ಬಂಜಿಡು ಪುಟ್ಟನ ಆನ ಮಗೆ ಅತ್ತು ನೆನಪುದಿಲ್ಲ ಅಪ್ಪಡ ಎನ್ನಲ ಒಂದು ಚಾಲೆಂಜ್ ಕೇಳು ಈ
ಅಧ್ಯಕ್ಷರೇ ಇಂಕ ಮಂಡೆ ಹೆಚ್ಚಾಪ ಮತ್ತೆ ಏತ ಅಧ್ಯಕ್ಷರು ನಮ್ಮ ವಿಷಯ ಬಾತರ ಎಲ್ಲಂಜಿ ಚೌತಿ ನಮ್ಮ ಅಧ್ಯಕ್ಷರು ಫೋನ್ ಮಾಡಿದ್ರು ನಾಟಕ ಗೋರಡು ಯಾರು ಒಂತೂರು ನಾಟಕ ಗೋರ್ಬಿಡಿ ಈ ನಮ್ಮನೆ ಟೀಮುಲು ಉಂಟು ಮಾರೆ ಒಂಜಿ ಟೀಮುಲ ಬುಡ್ಸೋತಿಗೆ ಮಾತಾ ಬುಕ್ಕಾತು ಯಾರು ಏನು ಏರೆಂಡಗೆನ್ನು ನಮ್ಮ ಮೂರಡ್ಡ ಅಧ್ಯಕ್ಷನಾಗಲಿಲ್ಲ ಓ ಮ್ಯಾ ಪ್ರೇಮ ಹೆಚ್ಚಿನ ಸಂಗತಿ ಚೌತಿಗೆ ನಾಟಕ ಬರುವಂತೀರಿ ನಾಟಕ ಮಾತ್ರ ಅವಳು ಯಾರು ವಯಸ್ಸು ಎಲ್ಲ ಚೌತಿಗೆ ಬೇ ಮತ್ತೆ ಅವು ನಿನ್ನ ಬ್ರಹ್ಮ ಕಪಾಲ ಮಾತ ಮಾತದ ಬಾರಿ ಶೋಕ ಆಗ್ತದೆ ಡೈರೆಕ್ಷನ್ ಮಾತ್ರ ಮಾತ ಈ ನಿನ್ನ ನಾಟಕವು ಮಾತ ಉಂಟು ಮನೆಗೆ ನಾಟಕ ಉಂಟು ಒಂದು ಪೇಮೆಂಟ್ ಕೊಡ್ತಾರಲ್ಲ ಎಂಚಿನ ಸಮಾಜ ಸೇವಕ ಈಗ ಸಮಾಜ ಸೇವಕ ಸಮಾಜ ಸೇವಕ ಪೇಮೆಂಟ್ ಕೊಡ್ತಾರೆ ನಿನ್ನ ಸೇವೆ ನಾಟಕ ಈ ನಮ್ಮ ಮತ್ತೆ ಮಲ್ಪವರ್ ಮಾರಾಯ ನಿಂಕ ಅವ ಮತ್ತೆ ಬಿಡು ನಿಂಗೆ ಪೇಮೆಂಟ್ ಅಂತ ಪೇಮೆಂಟ್ ಇದೆ ಪತ್ರಕ್ಕ ಎಂತ ನಾಟಕ ಮಾತ್ರ ಅವಳಿ ನಿಕ್ಕ ನಾಟಕ ಅವಳ ಏತು ನಿಮಿಷ ಏತು ಗಂಟೆ ಬರ್ತೀರಿ ಕಾಲ ಮಿತಿ 20 ನಿಮಿಷ ಅವು ನಾಟಕ ನಮ್ಮ ಅವು ಎಲ್ಲ ಸ್ಕಿಟ್ ಆವಡಮೆ ಒವ್ವಾಂಡಲ ಆಡಿ ಯಾನಿತ ವಯಸ್ಸು ಒಂದಾತಂದಿ ಆಪುಡೆ ಇತನಿಗೆ ನಾಟಕ ಸ್ಕಿಟ್ ಅವಳು ಅದ ಪೇಮೆಂಟ್ ಕೊಡ್ಬೇಕು ಹೆಣ್ಣೊಂದು 8 ಸ್ಕಿಟ್ ಉಂಟು ರಾತ್ರಿ ಬಗೆಯಲ್ಲಿ ನಿದ್ರೆ ಗುರ್ತು ಬರೀತೀರ ಚೆನ್ನಮ್ಮ ಚೆನ್ನಮ್ಮ ಬಂಡೇರಿ ಚೆನ್ನಮ್ಮ ಬಂಡ ಮಂಜಿನ ಸಿದ್ದಪ್ಪೆ ಸಿದ್ದಪ್ಪೆ ಮಾತ ಕಾಲೇಜಿನ ಕಾಲೇಜ್ ಬಂಡ ಚೆನ್ನಮ್ಮ ಗೊತ್ತು ಕಿತ್ತೂರು ರಾಣಿ ಚೆನ್ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರರು ಅವ ಮಿತ್ತು ಒಂಜಿ ಪಾರಿಶೋಕದ ಸ್ಕ್ರಿಪ್ಟ್ ಬರುತ್ತೆ ಎಡ್ಡಂಡ ತಾವು ಇತ್ತ ಡೈರೆಕ್ಷನ್ ನಿನ್ನನೆ ಏರೇರಿಗೆ ಪಾತ್ರ ಮಾತ ಪಟ್ಟು ಪಕ್ಕ ಪಟ್ಟು ಖಂಡಿತ ಅವು ಪುರಾಣೆ ಪಟ್ಟು ಏರಿ ಐಟು ಸುರೂಟು ಬರ್ಪಿನಿ ಬ್ರಿಟಿಷ್ ಅಧಿಕಾರಿ ಲಾರ್ಡ್ ವೆಲ್ಲೆಸಿನ ರೋಲ್ ಸೋನು ಮಲ್ಪು ಅವ ಲಾಕ್ ಅವಮೆ ಲಾಡ್ ಮನ್ ಬರತ ಲಾರ್ಡ್ ವೆಲ್ಲೆಸಿಯ ಬ್ರಿಟಿಷ್ ಅಧಿಕಾರಿ ಗಿಟಾರ್ ಕೊಡವ ಎಂಚಿನ ಚೆನ್ನಮ್ಮನ ಎಂಗೇಜ್ಮೆಂಟ್ ಸಿಗ್ತಿಲ್ಲ ಗಿಟಾರ್ ಈ ಲಾರ್ಡ್ ವೆಲ್ಲೆಸಿ ಈ ಬ್ರಿಟಿಷ್ ಅಧಿಕಾರಿ ಸೈಪಣ ಇತ್ತೆ ಈ ಲಾರ್ಡ್ ವೆಲ್ಲೆಸಿ ಇತ್ತೆ ಮಂಜೆ ಈ ಸಂಗೊಳ್ಳಿ ರಾಯಣ್ಣ ನಿನ್ನ ನಾಟಕ ಈ ಸಂಗೊಳ್ಳಿ ರಾಯಣ್ಣ ಊಂಬೆ ನಿನ್ನ ಅದೂರ ಮತ್ತೆ ಎಟ್ಟೆ ಅಪ್ಪುಜಿ ಮೇವು ಗಂಗೊಳ್ಳಿ ಮಾರ ಸಂಗೊಳ್ಳಿ ರಾಯಣ್ಣ ಆರ್ನವರಿಗೆ ಹೋರಾಟಗಾರ ಮರ್ಯಾದಿಗರು ಇತ್ತೆ ಸರಳ ಸರಳ ಸಂಗೊಳ್ಳಿ ರಾಯಣ್ಣ ಗುಪ್ತಚಾರಿ ಸಂಗೊಳ್ಳಿ ರಾಣಿ ಗುಪ್ತಚಾರಿ ಇತ್ತ ಈತ ಪುರಾಣಾಗ ಚೆನ್ನಮ್ಮ ಕೊಡುತ್ತ ಚೆನ್ನಮ್ಮ ಚೆನ್ನಮ್ಮ ಮಲ್ಪಲ್ಲಿ ಮಲ್ಪುಡಿ ತೊಂದರೆ ಆದ್ರೆ ಈ ನಮ್ನೆ ಪೀಂಡ ಈ ಲಾರ್ಡ್ ವೆಲ್ಲೆಸಿ ಅಟೆನ್ಷನ್ 1 2 3 ಆಗದು 10 ಮಕ್ಕಳಿಗೆ ಹಕ್ಕಿಲ್ಲ
ಮ್ಯಾಚಲ್ಲಿ ಸೋತಿದ್ದೇನೆ, ಇವನಿಗೆ ಕಪ್ಪು ಕೊಡಿ. ನೆಲವನ್ನು ಹುತ್ತವರು ನಾವು, ಬಿತ್ತುವವರು ನಾವು, ನಿಮಗ್ಯಾಕೆ ಕೊಡಬೇಕು ಅಪ್ಪ? ಜೈ ಭುವನೇಶ್ವರಿ. ಬೇಗ ಬೇಗ ಶೋಕೌಟ್ ಶೋಕೌಟ್. ರಂಗಭೂಮಿ ಕೈ ಮುಗಿ ನೆಲವನ್ನು ಹೊತ್ತವರು ನಾವು, ಬೀಜವನ್ನು ಬಿತ್ತುವವರು ನಾವು, ನಿಮಗೆ ಕೊಡಬೇಕು ಅಪ್ಪ. ಅಪ್ಪ ಸಂಕಷ್ಟಿಗೆ ಹೊರಕೊಂಡು ಈಗ ನೋಡು ನಮ್ಮದಿ ಎಂತಂತ ಗೊತ್ತಿಲ್ಲ. ಕಲಾವಿದೆ ಅಂತ ಮಾರೆ. ನೆಲವನ್ನು ಹುತ್ತವರು ನಾವು, ಬಿತ್ತುವವರು ನಾವು, ನಿಮಗ್ಯಾಕೆ ಕೊಡಬೇಕು ಕಪ್ಪ? ನೆಲವನ್ನು ಹೊತ್ತವರು ನಾವು, ಬೀಜವನ್ನು ಬಿತ್ತುವವರು ನಾವು, ನಿಮಗೆ ಕೊಡಬೇಕು ಕಪ್ಪ, ನಿಮಗೆ ಕೊಡಬೇಕು ಕಪ್ಪ. ಲಕ್ಷ್ಮಿಗೆ ಮತ್ತೆ ನಮ್ಮ ಮಾತು ಕೊಂಡು ಪರದೇಶಕ್ಕೆ ಮಾಡ್ನಾಗ ದಾದಾನ ಪಂದಕ್ಕೆ ಬರ್ತಾರೆ. ನಮ್ಮ ದಾದ ಪಂಡ ಲಕ್ಷ್ಮಿ ಪೊನ್ನನ ಪಟ ತುಯಿ ಕೊಡ್ಲೆ ಆನ್ ಪನ್ಪೆ ಯಾನು ಅಲ್ಲನೆ ಮದ್ಮೆ ಅಪಿನಿ ಬಂದು ಒಟಿಕಾಡು ಅಂತುವೆ ನನ್ನ ಪನ್ಪ ಅಪ್ಪೆ ಮಗು ಆಯ್ ಮೊರಿಯೇ ಆನು ಫಾರಿನ್ ಇಂಜಿನಿಯರ್ ಕೋಟಿ ಕಟ್ಲೆ ಆಸ್ತಿ ಉಂಡು ಅವಲಿ ಮದ್ಮೆ ಅಂಡ ಸುಖಂತ ಸುಖಪತಿ ಗಿಡುಪ್ಪುದು ಪನ್ಪ ಆನ ಸಾಫ್ಟ್ವೇರ್ ಇಂಜಿನಿಯರ್ ನಿನ್ನ ಫೋಟೋ ತೂಯಿನಿ ನಿನ್ನನೇ ಮದುವೆ ಆವೊಂದು ಹಠ ಪತ್ತದೆ ಹಂಚ ಬಂದು ಮದುವೆದ ನಾಟಕಕ್ಕೆ ಹೋಗುವ ಹೈಡ್ದು ಬಕ್ಕ ಪರದೇಶಗೂ ಮಾರಾಟ ಮಲ್ಪುವ ಅಂಚನೆ ನಡಪುಂಡು ಈ ಲಕ್ಷ್ಮಿನ ಬಾಳಡ್ಲ ಅಲೆನಿಯಾನು ಇರುವ ಲಕ್ಷದ ಪರದೇಶಗೂ ಮಾರಾಟ ಮಲ್ಪುತ್ತೆ ನನ್ನ ಲಕ್ಷ್ಮಿ ಈ ಇಲ್ಲದ ಒಂದು ದಿನ ಕಾತಿದ್ದಿ
ನಿನ್ನ ಪ್ಲಾನ್ ಸೂಪರ್ ಆಂಡ ನೇಕ್ ಸುರೇಶ ದಾಲ ಉಪದ್ರ ಮಂತೇಡ ಸುರೇಶ ಉಪದ್ರ ಮಂತೇಡ 51 ಪುಣ ಬೋರುಂಡು ಚಿಂತೆ ಬೊಡ್ಚಿ ಓಕೆ ಮದುವೆಗಿತ್ತೆ ಆನವಡ ಆಡಗಿ ದಾಯ ಮಂಡೆ ಬೆಚ್ಚ ಮಲ್ಪ ಅಲ ಅವಳು ಬರೋದುಲ್ಲೇ ನಮಸ್ಕಾರ ನಿನಗೆ ದಾಯ ಲೆಕ್ಕಿನಿ ಗೊತ್ತಾ ಐಕೆ ಸೂರಜ್ ಅಲ್ಲಕ್ಕ ಈ ದಾದ ಮಲ್ಪೊಡು ಯಾನ್ನಿಕ್ ಬಂದು ಗೊತ್ತೇ ಸರಿ ಅಕ್ಕ ಈ ಅಂಚನೆ ಮಲ್ತಾಡ ಇಡೆ ಬಲ ಓಕೆ ಅಕ್ಕ ಈ ಇತ್ತು ಬೇಲೆ ಮಲ್ತಾಡ ಈ ಕೇಂಡಿನ ಅಂತ ಕಾಸು ಯಾನ್ ಕೊರ್ಪೆ ಇಂದ ಇತ್ತ ಈ ಅಡ್ವಾನ್ಸ್ ಕೊಟ್ಟು ಈ ದಾಲ ಟೆನ್ಷನ್ ಮಾಡ್ಕೊಂಡಕ್ಕ ಮತಿಬೇಡ್ತೆ ಸೂರಜ್ಗೆ ಮತಿಬೇಡ ಸುರುತ್ತನ ನೆಟ್ಟುಂಬಲ ಎದ್ದು ಹಾಕೊಂಡಿಲ್ಲ ಮದ್ಮ ಮತ್ತಿನ ಅವರುಂಡು ಅಂಚಿನಕ್ಲೆ ನೀವು ಫಾರಿನಿಗೆ ಪಾರ್ಸೆಲ್ ಮತ್ತಿನ ಅವರುಂಡು ನನಗೆ ಇದ್ದ ಕೆಲಸ ಆಡು ಬಂದು ಎನ್ನಿದೆ ಯಾನ್ ಬರ್ಪೆ ಚೂರಿಡೆ ಬಲೆ ಏನೊಂದು ಪಾತ್ರೆ ಲಕ್ಷ್ಮಿ ಬಂದಿತ್ತು ಒದ್ದು ತೂದು ಬೈದೆ ಆನು ಸಾಫ್ಟ್ವೇರ್ ಇಂಜಿನಿಯರ್ ಲಂಡನ್ ಬೇಲೆ ಮಲ್ಪುನು ಯಾನ್ ಮುರನಿ ಬಾಂಬೆಡು ಕ್ಲಬ್ ಓದಿಪ್ಪುನಾಗ ಎನ್ನ ಫ್ರೆಂಡ್ ಒತ್ತಿ ಬಕ್ಕಿತ್ತಲ್ಲ ಅಲ್ಲ ಮಗ ಕಾಡ್ನಾಡು ಗುಣ್ಣನಾಡು ಮಿತ್ತಲು ಎಂಕಪ್ಪಗ ನಮ್ಮ ಲಕ್ಷ್ಮಿನೇ ನೆನಪಂಡು ಯಾನು ನಮ್ಮ ಲಕ್ಷ್ಮಿನ ಫೋಟೋ ತೂಜಾಯ ತೂಯಿದೆ ಅವಳಿಗೆ ಇಷ್ಟ ಅಂಡು ಇನ್ನು ಕಾಂಡ ಫೋನ್ ಬರ್ತುಂಡು ಅಲ್ಲ ಮಗಕ್ಕೆಲ್ಲ ಮಸ್ತ್ ಇಷ್ಟ ಅಂಡಿಗೆ ಮದುವೆ ಅಂಡ ಲಕ್ಷ್ಮಿನೇ ಮದುವೆ ಆಪುಂದು ಹಠ ಬರ್ತದೆ ಅಂಚ ಆ ಖುಷಿತ ವಿಷಯ ನೀರಡ ಪಂಕ ಅಂತ ಬತ್ತೆ ಅಣ್ಣ ಆನನ ಫೋಟೋದಲ್ಲ ಜಂತೆ ತುಲಿ ತುಲಿ ಭಾರಿ ಶೋಕುಲ್ಯ ಆನ ಮಾತ ಭಾರಿ ಶೋಕುಲ್ಲೆ ಅಂಡ ಲಕ್ಷ್ಮಿಡಲ ಒಂಜಿ ಪಾತೆರಕ್ಕೆ ನೊಚ್ಚ ಈ ರೈತದ ಆಲ ಮಂಡೆ ಬೆಚ್ಚ ಮಲ್ಕೋಚು ಅಲೇನು ಒಪ್ಪಿಸವನ ಬೇಲೆ ಎಂಕು ಕುಡ್ಲೆ ಯಾನ್ ತೂವಣ್ಣು ಪೂರ ಅಂಚಂಡ ಮಲ್ಲೆಂತ ಬಿಡು ಮಾತ ವ್ಯವಸ್ಥೆ ಈದು ಪಡ್ದಂಡ ಬಗ್ಗೆ ಎಂಕದ ಅದೊಂದು ಪಣಿಗೆ ಆಂಡಲ ಅಮ್ಮೆ ಅದು ಯಾನ್ ಮಲ್ಕೊಡ ಹೆಚ್ಚಿನ ಬೇಲಿನಿ ಅಪ್ಪೆ ಅದೊಂದು ಈ ಮತ್ತೊಂದಿಲ್ಲಂತ ಕಾವೇರಿ ಮಸ್ತು ಉಪಕಾರ ಅವ ಅಯ್ಯೋ ಒಂದೆಟ್ಟು ಉಪಕಾರದ ಆದ ಉಂಡಿಯೇ ಎನ್ನ ಮಗಲ್ನ ಮದ್ಮೆ ಮಲ್ಪನ ಕರ್ತವ್ಯ ಅಪ್ಪೇನ ಇಂಕಲ ಇಚ್ಛೆ ಅವಳ ಅಂದ್ಯ ಅದ ಮದುವೆ ಯಾಪಂದು ಬಂದಿರಿ ಇತ್ತೆ ಸಮಸ್ಯೆ ಉಪ್ಪುನೇ ಅಲ್ಪ ಆಡು ನನ್ನ 10 ದಿನ ಲಂಡನ್ ಬಿಗಾಡುದಿಲ್ಲ ಪಕ್ಕ ಬರ್ಪುನು ಒಂಜಿ ವರ್ಷ ಹಾಕೊಂಡು ಒಂದು ಪಂಡಾಲು ಒಂಜೇ ವಾರಡು ಮದುವೆ ದೀವಡೊಂದು ಪನೊಂದಿಲ್ಲ ಇಂಕಿಂತ ದಾದ ಮಲ್ಪುನೇ ಗೊತ್ತಾಗ್ತದೆ ಐಕೆ ನಮ್ಮ ದಾಯಿ ಚಿಂತೆ ಮಲ್ಪುನು ಕಷ್ಟ ಮಾತೆರೆಗಳ ಇತ್ತಿನಣಿ ಮದುವೆ ಒಂದೇ ವಾರದಲ್ಲೇ ಮಲ್ತು ಬಿಡುತ್ತ ಐಕೆ ಇದಾಲ ಚಿಂತೆ ಮಲ್ಪುನು ಪಕ್ಕ ವ್ಯವಸ್ಥೆ ಮಾತ ಈದು ಎಡಾನು ಇನ್ನು ಮಲ್ಲ ಸಮಸ್ಯೆಯನ್ನು ಇದು ಸುಲಭ ಪರಿಹಾರ ಮಾಡ್ತಾರೆ ಈ ರೈತ ದಾಲ ಮಂಡೆ ಬೆಚ್ಚ ಮಲ್ಪು ಪೂರ ವ್ಯವಸ್ಥೆ ಯಾಕೆ ಅದು ಈ ಉಪ್ಪುನಗೆ ಎಂಕ ದಾಯ ಮಾರಿದೆ ಮಂಡೆ ವೆಚ್ಚ ఇప్పుడు ವ್ಯವಸ್ಥೆ ಪೂರ ಮಲ್ಪಿ ಯಾನ ಉಲಾಯ್ಡು ದಾದ ಮಾತ ವ್ಯವಸ್ಥೆ ಯಾವುದು ಇದರ ವ್ಯವಸ್ಥೆಗೆ ದಾದ ತೂಗ ಪ್ರಾವಂತ ಈ ರಾರ ಮಾಡು ಅವೇ ಈ ಪುನಗೆ ಟೆನ್ಷನ್ ಹೆಚ್ಚಿ ಮಾರೇ ಯಾನ್ ಮತ್ತೆ ಒಂದು ಬೇರೆ
ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡಿ ಅಲ್ಲೇ ಊಡಲ ಬಾಕಿಲು ತಳಬಡ ಬೊಟ್ಟ್ಯಾಲೆ ನೀಡಿರದ ಕಣ್ಣದು ಏನನ್ನು ಲತ್ತಾಲೆ ಸರ ಸರ ಸರಗರೋಡು ಯಾರು ಬಾಗಿಲು ಜದ್ದೇನೆ ಮಟ್ಟದ ಪುಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟುಪಾಡಿ ಅಲ್ಲೇ ಕಟ್ಟುದ ಆಣೆ ನಿನ್ನ ಮಟ್ಟು ಯಾನು ತಿಂದೊಂಡೆ ತಜುಡೆ ಕುಲ್ಲಾದ ನನ್ನ ಮಣ್ಣು ಮತಾನೆ ಈ ಕುರ್ಚಲೆ ಸುರೇಶೆ ಇಡದೆ ಮತ್ತೆ ಬರ್ಪೆ ಕುರ್ಚಲೆ ಇಡೆ ಬರೋಡೆ ದಾಬರುಡು ಮುಲು ಎನ್ನ ತಂಗಡಿಗೆ ಮೋಸದ ಮದ್ವೆ ಹಾಕೊಂಡು ಮೋಸದ ಮದ್ವೆ ಉಂಟಾದ ಸತ್ಯ ಮನೆ ಉಂಟಂಕು What do you mean? Who are you? Have any call the police? Don't worry. I will manage. ಸುರೇಶ ಬಲ ಮಗ ಏತು ಸಪೂರ ತಾಯಿ ತುಲಾ ನಿನ್ನ ತಂಗಡಿಗಳ ಬಾವೇರೆಗಳ ಆಶೀರ್ವಾದ ಮಾಡು ಹಾಕಲಿ ನೀ ಲಂಡನ್ ಪಿದಾಡೊಂದುಲ್ಲೆ ಲಂಡನ್ಗೆ ಪಿದಾಡನ್ನ ಅತ್ತು ಲಂಡನ್ಗೆ ಮಾರ್ರೆ ಓ ಪುಂಜವೆ ಎಂಕಲು ದಾದ ತಪ್ಪು ಮಾಡ್ತಾರ ನಿಂತ ಶಿಕ್ಷೆ ಕೊರ್ಬರ್ರಿ ಎಂಕಲು ದಾದ ತಪ್ಪು ಮಾಡ್ತಾರ ಶಿಕ್ಷೆ ಕೊರ್ಬರ್ರಿ ಪುಂಜವೆ ಏನಂಜಿ ಪಾತ್ರ ಕೇಳ್ವೆ ಒಂಜಿ ವೇಳೆ ಎನ್ನ ತಂಗಡಿನ ಜಾಗೇಡಿ ಇರ ಸ್ವಂತ ಮಗನಿತ್ತುಂಡ ಆನ ಮಾನನ್ನ ಲಂಡನ್ಗೆ ಮಾರ್ತಾರೆ ಇಲ್ಲಡೆ ಬರ್ಪಿನ ಹಿಡಿದು ಹೋರಾಟದ ರೈತ ಪಟ್ಟೆಗೆ ತಲೆ ನೀತಿ ತಯ್ಯರಾಪುಜಬೆ ತನ್ನ ತಂಗಡಿನ ಮದುವೆ ಉತ್ತೇರ ವೈದ್ಯಂಬೆ ವಾಸೀಮೆದ ಪಲಯಬೆ ವಾಸೀಮೆದ ಪಲಯ ಈ ಪಲಯ ತುಂಬೆ ಎಂಕಲ್ನ ಪಾಲ್ದ ನೆತ್ತಿಯರ ವೈಪರ್ಯ ಬೈತಿನ ರಕ್ಕಸೆ ಬೈ ರಕ್ಕಸೆ ಸೋಡು
ಬಿದೈ ವರ್ಷಿ ಅಪ್ಪ ನನ್ನ ಎಂದು ಕೂರ್ಚಿ ತೇಗೊಂಡ ಈ ಸಮಾಜರು ಒಂದು ಎಟ್ಟೆ ಮರ್ಯಾದೆ ಉಂಟು ರೇಗು ಎಲ್ಲದಾನಿಗೂ ಜನಕ್ಕಲು ಮನಬೇರು ಪೋಸ್ಟ್ ಮ್ಯಾನ್ 400 ಬುದ್ಧಿ ಬಂದ್ಬಿಡೇ ಇನಿ ಇನಿ ಅಣ್ಣ ಮಗನು ಕೆಕ್ಕಿಲು ಕೈ ಬಾಳದ ಬಿದ್ದೇನೋಕೆ ಬಂದು ಅವ್ರದಾಕಲು ಮನಬೇರು ಅಪ್ಪ ಇದಕ್ಕೆ ಅಪ್ಪ ಓದ ಕುರ್ಚಿ ಯಾರು ಕುರ್ಚಿಯಲ್ಲೇ ಯಾರು ಪಾಪೆ ಪಾಪ ಯಾರು ಪಾಪೆ ಪಾಪ ನನ್ನ ಪಾತ್ರ ನಂಬಲೆ ಪಾಪ ಒಂದು ಲಕ್ಷ್ಮಿ ಕಾಪಿನ ಮೋಸದ ಮದುವೆ ಪಾಪ ಅಪ್ಪನ ಪಾತ್ರ ನಂಬುತ್ತೇವೆ ಈ ಅಣ್ಣನ ನಂಬಲ ಮಗ ಒಂದು ಆ ಪಂಜವು ನಿಕ್ಕು ಮೋಸದ ಮದುವೆ ಬಂತಂದ ಮಗ ಈ ಪಂಜವು ತೋಪಿಲ ಕತ್ತು ಎಡ್ಡೆ ಪೂಜ ಈ ಮಣ್ಣ ತಿಂದ ಪಾಪ ಈ ಎಲ್ಲ ಅಂಗಡಿಗೂ ಮೋಸದ ಮದುವೆ ಲಕ್ಷ್ಮಿ ನಮ್ಮ ಮಗ ಮೋಸದ ಮದುವೆ ಮಗ ಸರಿ ಸರಿ ಬಿದ್ದಾಳೆ ನಿಕುಲು ನೇನೆ ಪಾತಿರೋದು ಪೊರ ಎಂಚ ಲೇಟ್ ಆಗುಂಟು ಜೋ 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 ಲಾಲಿ ಪದ ಪಂಡೆ ವಿದ್ಯೆ ಕಲ್ಪಾದು ಬುದ್ಧಿ ಪಂಡೊಂದು ಮಲ್ಲೆ ಮಲ್ತನ ಅಪ್ಪೆನ ಬಾರೋ ಮುತ್ತೂದ ಪಾತೆರು ಅಪ್ಪೇನ ವಯ್ಯಾರು ನಮ್ಮ ಮಾತ ಆ ದೇವೇರ್ನ ಕೈಗೊಂಬೆಲು ನಮ್ಮ ಒಂಜಿ ಎನ್ನುಂಡ ಕುಡೊಂಜಿ ಆಪಂ ಕುಡೊಂಜಿ ಎನ್ನುಂಡ ಬೊಕ್ಕೊಂಜಿ ಆಪಂ ಅಂಚನೆ ಈ ಪೋಸ್ಟ್ ಮ್ಯಾನ್ ಬಾಬಣ್ಣನ ಬದುಕುಲ ಲಕ್ಷ್ಮಿಗೂ ಮದಿಮೆ ಆಂಡು ನನ್ನ ದುಂಬುಗು ದಾದಾವು ನಾಟಕದ ಅಕೇರಿದ ಒಂಜಿ ದೃಶ್ಯ ಬಾಕಿಂಡು ಕಲಾಭಿಮಾನಿಲೆ ನಿಖಿಲ ಪ್ರೋತ್ಸಾಹ ಇಂಚನೆ ಪಡು ಸೋಲ್ಮೇಲೆ
పొన్నులు మంది మేకలు పిదేవులకు పోయి ఒక్క ನಾಯಿ ತೋಚು ಸೇರು ಬಂದ್ಬಿಟ್ಟೇನು ಪೇಪರ್ಲು ಓದಿದ್ದೆ ಟಿವಿ ಹಿಡಿದು ಅಂದೆ ಅಣ್ಣ ಅಣ್ಣ ಇನ್ನು ಇಲ್ಲದೆ നടത്തുന്നു ನೆತ್ತ ಸತ್ಯ ಹೆಂಗ್ ಗೊತ್ತುಂಡು ನೆತ್ತ ಸತ್ಯ ಹೆಂಗ್ ಗೊತ್ತುಂಡು ಪಪ್ಪ ಓ ಸೋಡು ನಮೇ ಓ ಪ್ರೇಮ ಓ ಕೇಶವಣ್ಣ ನೀವು ರಪ್ಪಿದೆ ಬನ್ನಿ ದಾದಾ ಬಾಬಣ್ಣ ಸೋಡು ನಮೇ ಸಾರಿ ಇದು ಪಂಡೆ ಪಪ್ಪ ಬೊಚ್ಚಿ ಮದುವೆ ಈ ಬೊಚ್ಚಿ ಮದುವೆಯನ್ನು ನನ್ನ ಮಾತನ್ನ ಕೇಳಿದರು ಇತ್ತೆ ಎನ್ನ ತಂಗಡಿಗಳು ಜೀವಪ್ಪ ಕೆರಿಯರ್ ಪಪ್ಪ ಜೀವಪ್ಪ ಕೆರಿಯರ್ ಪಪ್ಪ ಜೀವಪ್ಪ ಕೆರಿಯರ್ ಪಂಪಿನ ಮಾತ ಸುಳ್ಳುಮೆ ಈ ಪಂಪಿನ ಮಾತ ಸುಳ್ಳುಮೆ ಸುಳ್ಳು ಸುರೇಶ ಪಂಡಿನ 100% ನಿಜ ಯಾನೆ ಅರ್ಜುನ್ ತೊಟ್ಟಿಗೂ ಲಕ್ಷ್ಮಿನ ಪೊದು ತಪ್ಪೈನಲ್ಲ ಯಾನೆ ಲಕ್ಷ್ಮಿಗೂ ಮದುವೆದ ನಾಟಕ ಗೊಬ್ಬುದು ಅಲ್ಲೇನು ಪರದೇಶಗ ಮಾರಿನಲ್ಲ ಯಾನೆ ಈ ತಿಂಗಳು 10 ಪೊಣ್ಣಲೇನು ಪರದೇಶಗೂ ಕಡಪುಡ ಬಂದಿತ್ತೆ ವರ್ತ ಆಗಿತ್ತು ಮುಂಜೆ ಒರಿದಿತ್ತು ಹಂಗಾಯ್ತು ಬೆಣ್ಣೆದಿ ಒಂದು ತುಪ್ಪಗೂ ಊರಿಡಿ ನಾಡಿಲ ಕಾಯರಬಲ್ಲಿ ಅಂತ ಐದು ಲಕ್ಷ್ಮಿಗೂ ಮದುವೆದ ಕತೆ ಕಟ್ಟಿಯೆ ಆ ಕತೆಗೂ ಅಮ್ಮೆಲ ಮಗಲ್ಲ ಕನ ಕಟ್ಟಿಯೆ ಕಾವೇರಿ ಕಡೆಕಲ ನಿನ್ನ ಕಂದೊಡಿ ಬುದ್ಧಿ ತೋಜಾಯ ಕಾವೇರಿ ಪಣಿಯ ಎಂತ ಬಾಳೆ ಲಕ್ಷ್ಮಿ ಓಡಲಿಯ ಪಣಿಯ ಪಣಿ ಕಾವೇರಿ ನಿಕ್ಕೊಂಜಿ ಗುಡ್ ನ್ಯೂಸ್ ನಿನ್ನ ಮೆಂಗೆ ಗಂಗು ಎನ್ಕೌಂಟರ್ ಸೈತೆ ಕಾವೇರಿ ಯಸ್ ನಿಕ್ಕೊಂಜಿ ಪಾತ್ರ ಬಂತ ನೆಪ್ಪುಂಡ ನಿಕ್ಕು ಕಡೆಕ್ ಸೈಪುನಿ ಎನ್ನ ಕೈಟೆ ಅಂದು ನಾನೇ ಬರ್ತ ಕಾನ್ಸ್ಟೇಬಲ್ ಆನಿಂಚಿ ಕಡಪುಟ್ಟಿ ಬಾಬಣ್ಣ ಓ ಆನ ಗುರ್ತೊಂಡ ಸರಿ ತುಳಿ ಈರ್ನ ಬಳಿದಿ ಕಾವೇರಿ ಈರ್ನ ಮಗಳಿಗೆ ನಾಡಿನ ಪೊರ್ಲ ಗಂಟದ ಜವಣಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಪಂಡ பொண்ணுலகு பரதேச குமார்ನ ಬ್ರೋಕರ್ ಪಡಿಯಾ ಪಡಿಯಾ ಎನ್ನ ಮಾಲೆ ಓದಲಿಯಾ ಎನ್ನ ಮಗಳು ಓದಲಿಯಾ ಪಡಿಯಾ ಪಡಿ ಬಾಬಣ್ಣ ಈರ್ನ ಮಗಳು ಲಕ್ಷ್ಮಿ ಈರ್ನ ಮಗಳು ಲಕ್ಷ್ಮಿ ಓದಲಚ್ಚು ಮಣಿಯನ್ನೇ ಬೇಜಾರಾಗ್ಬಿಡು ಬಾಬಣ್ಣ ಈರ್ನ ಮಗಳನ್ನು ಮೋಸೋಡು ಮದುವೆ ಆಯ್ನವೆಂಗ್ಲು ಒಂದು ನಿರ್ಜನ ಪ್ರದೇಶಗಳು ಎತ್ತೊಂದು ಬಪ್ಪೇರಿ ಪರದೇಶಕ್ಕೂ ಮಾಯರಿಗೋಸ್ಕರ ಒಂದು ಶಿಪ್ ದಂಡ ಎತ್ತೊಂದು ಬಪ್ಪ ನಡೆದುಂಬು ಮಲ್ಲ ಕೈ ಬಾಯಿ ಕಟ್ಟದು ಒಂದು ಗೋಡಂಡು ಕುಲ್ಲವೇರಿ ಎತ್ತ ಮಾಹಿತಿ ಅಂತ ದಿಕ್ಕೊಂದು ಅಪಗನಿ ಲಕ್ಷ್ಮೀ ಬಚಾವ್ ಮಲ್ದೋನಿ ಅಂಡ ಬಾಕಿದ ಪೊನ್ನ ಮಾಹಿತಿ ದಿಕ್ಕದ ಜಾಣ ಐಕೋಸ್ಕರ ಮೆಕ್ಕಲ ಬೆರಿತಾಗಿಯ ಶಿಪ್ಗೆ ರೈಡ್ ಮಾಡ್ತಾ ಅವನು ಶೂಟ್ ಔಟ್ ನಡತ್ತನು ಅವ್ನು ನಡತನ ಶೂಟ್ ಔಟ್ ಮಾತೆಲ್ಲ ಸೈತೇವಿ ಐತು ಈರ್ನ ಬಾವೆ ಗಂಗುಳವರಿ ಶ್ರೀವರಿ ತಪ್ಪಾಯಿ ಆಕೆ ದಿಕ್ಕದ ಗುರಿ ಈ ಊರುಡು பொண்ணுல நாற்பத்த ಪ್ರಕರಣ நடத்துವಂತಿರುತ್ತೆ ಇದಕ್ಕೆ ಮೂಲ ಕಾರಣ ಈ ಕಾವೇರಿ ನಿನ್ನಡ ಆಣಿ ಪಂಡದತ್ತೆ ನಿನ್ನ ಮಿತ್ತು ಒಂಜಿ ಸಾಕ್ಷಿ ತಿಕ್ಕೊಂಡ ಯಾವು ನಿಕ್ಲನ್ನ ಎನ್ಕೌಂಟರ್ ಮಾಡ್ಕೋಯ ಇನಿ ಒಂಜಿ ಸಾಕ್ಷಿ ಅತ್ತು ಅವೇದೋ ಸಾಕ್ಷಿ ಸ್ಟೇಷನ್ ರಿಜಿಸ್ಟರ್ ಆತನು
ಶಿಕ್ಷೆ ರಟ್ಟು ಬದಿಮೈನ ಎಂಕು ಶಿಕ್ಷೆ ಅಧರ್ಮ ನಡೆತಿನ ಗಂಗುಗೂ ಶಿಕ್ಷೆ ಅನ್ಯಾಯ ಮಲ್ತಿನ ಮೊಲೆಗೆ ಶಿಕ್ಷೆ ಪ್ರೀತಿ ಮಲ್ತಿನ ಎಂಕು ಶಿಕ್ಷೆ ಪರ್ದು ಬರ್ಪಿನ ಸುರೇಶಾಗಿ ಶಿಕ್ಷೆ ಆಡ ಎಂಗ ಬಾಲ ಪಾಪಯ ಐದು ಒಂಜಿಲ ತೆರೆಯಂದು ತಾಲ ತೆರೆಯಂದಿನ ಬಾಲೆಗೆ ತಾಯಿಗೆ ಶಿಕ್ಷೆ